Kiran Kumar Umamaheshwara Mahaganapati ದೇವರಿಗೆ ಶಿಲಸಾಷ್ಟಾಂಗ ಪ್ರಣಾಮದ ಮಂತ್ರವನ್ನು ಬೆಳಚುಂಡಿ ಗ್ರಾಮದ ಮಿತ್ತಗುತ್ತದ ರಾಜೇಂದ್ರ ಸುಮಾದಿ ಬಂಧನ ಪ್ರಸಾದ, ಬೆಳಚುಂಡಿ ಗುತ್ತದ ಮೂಲಮೈಸಂದಾಯಿ ಜುಮಾದಿ ಬಂತೆ ಸತ್ಯದೇವತೆ ಅನ್ನಪಂಜುರ್ಲಿ ಅಂಜಲಿ ವರ್ಷ ಪಂಜುರ್ಲಿನ ಪ್ರಸಾದ, ಕೋಟ್ನಾಯ ಗುತ್ತದ ಪುಣ್ಯದ ಮಣ್ಣದ ಜುಮಾದಿ ಬಂತೆ ಸತ್ಯದೇವತೆ ವರ್ಷ ಪಂಜುರ್ಲಿ ಅಂಜಲಿ ಪರಿವಾರ ಸತ್ತಿನ ಪ್ರಸಾದ. ಈ ಪುಣ್ಯದ ಮಣ್ಣರು ದೇವನ ಪೂರ್ಣಪುರ ಅಂಜಲಿ ಪರಿವಾರ ಸತ್ತಿನ ಮಹಾಪ್ರಸಾದ. ನೀವು ಕೂಡ ಈ ಕರೆಕ್ಟ್ ಇನ್ನೇನು ಎಲ್ಲವರೇ ಅಥವಾ ನಮ್ಮ ಈ ಪುಣ್ಯದ ಕಾರ್ಯಕ್ರಮವು ಏಳೇ ಒಂದು ರೀತಿಯ ವಿಘ್ನ ವೈಡೂರ್ಯ ಅತಿ ಆತಂಕಗಳು ಬರಂದಿಲೆಕ್ಕ ನಮ್ಮ ಮಾತೆಲ್ಲ ಒಟ್ಟುಗಾದ ನಮ್ಮ ಒಂದೊಂದು ಬಗೆಯ ಸತ್ಯಗಳನ್ನು ದಿನವರಿಕೆ ಮಾತ್ರ. ಗಣಪತಿ ದೇವರ ಪಾದಕ್ಕೂ ತರಗತಕ್ಕಾಗುವುದು. ಕಟ್ಟಿನ ತಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ತರತಕ್ಕಾಗುವುದು. ಈ ಜಾಗದಿಂದ ಉಂಟಂಚಿನ ಮಾತ ತುಳುನಾಡ ಸಿರಿಕುಲ್ಲ ಅಂಜನಿ ಈ ಮಣ್ಣು ನಿಲ ಉಂಟಂಚಿನ ಈ ಜಾಗಡು ನಿಲ ಉಂಟಂಚಿನ ಮಾತ ದೈವಲಿನ ದಿಂಬತ್ತ ದೇವೊಂದು ಬಪ್ಪನಾಡದ ದುರ್ಗಾ ಪರಮೇಶ್ವರಪ್ಪನ ಮನವರಿಗೆ ಮಂತೊಂದು ಬಲಕುಂಜದ ಕರಿಯ ದೇಸಿಂಗರಾಯ ಬೊಲ್ಯ ದೇಸಿಂಗರಾಯ ಜೋಡುಕರಾಯ ಕಂಬಳ ಕೂಟ ಇತತಾನೆ ಕರೆಕ್ ದೈವ ದೇವರನ ಪ್ರಸಾದನ ಪಾಡ್ನತ್ತ ಮೂಲಕ ದೀಪ ಬತ್ತನದ ಮೂಲಕ ಇವಂಜಿ ಕರೆತ್ತ ಉದಿಪನದಲ್ಲಿ ಸಾತಂಡು. ಇತ ಬಲಕುಂಜ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಇವರು ಕರೆಕ್ ಜಪ್ಪನತ ಮೂಲಕ ಕರೆತ್ತ ಉದಿಪನಾದ ಐದು ಪಕ್ಕ ನಾಯರ್ದ ಎಲ್ಲೋ ಭಾಗದ ಕೆಲ ಕಟ್ಟುತ್ತಾರದ ಬರಡು ಅಣ್ಣ ನಾಯರ್ದ ಎಲ್ಲೋ ಭಾಗದ ಯಜಮಾನರ ಗಮನಿಸಲಿ. ಬಲಕುಂಜದ ಕರಿಯ ದೇಸಿಂಗರಾಯ ಬೊಲ್ಯ ದೇಸಿಂಗರಾಯ ಜೋಡುಕರೆ ಕಮಲ ಕೊಟ್ಟಗ ಬತ್ರಂಚಿನ ಮಾತ ನಾಯರ್ದ ಎಲ್ಲೋ ಭಾಗದ ಯಜಮಾನರನ್ನ ಬಲಕುಂಜ ಕಂಬಳದ 2ನೇ ವರ್ಷದ ಕಂಬಳ ಕೊಟ್ಟಗ ಸ್ವಾಗತ ಮಂತೊಂದು 10 ಗಂಟೆ 10:30 ಗಂಟೆದ ಒಳಗಡೆ ನಾಯರ್ದ ಎಲ್ಲೋ ಭಾಗದ ಯಜಮಾನರ ಕಟ್ಟುತ್ತಾರದ ಬರಡು 10 ಗಂಟೆ 10:30 ಒಳಗಡೆ ನಾಯರ್ದ ಎಲ್ಲೋ ಭಾಗದ ಯಜಮಾನರನಕಲು ಕಟ್ಟುತ್ತಾರಾದ ಮಂಜರ್ದ ಬೋರ್ಡನ್ನು ಸಹಕಾರ ಕೊರಡು. ಒಂದು ಬಲಕುಂಜ ಕಂಬಳದ ವ್ಯವಸ್ಥಾಪನಾ ಸಮಿತಿ ಪಂಡಂಚಿನ ಸಮಯ ಆ ಪೊರ್ತಗು ಸರಿಯಾದ ಮಾತೆರ್ಲ ಕಟ್ಟುತ್ತಾರಾದ ಬರಡು ವಾ ಕಾರಣಗ ತಡಮನ್ ಪರೆಜ್ಜಿ 10 ಗಂಟೆ 10:30 ಒಳಗಡೆ ಮಾತೆರ್ಲ ಕಟ್ಟುತ್ತಾರಾದ ಬರಡು ಸಹಕಾರ ಕೋರ ಪಂಡಿಕಲ್ಡ ವಿನಂತಿ ಮಂಬತ ಮೂಲಕ ಪೆರಿಯರ ನಿಕ್ಲಿನ 2ನೇ ವರ್ಷದ ಕಂಬಳ ಕೊಟ್ಟಗು ಪ್ರೀತಿ ಬರೋಕವಾದ ಸ್ವಾಗತ ಮಂತೊಂದುಲ್ಲ. ಬೆಳಕೊಂಡ ಕಂಬಳದ ಕರಿಯ ದೇಶಿಂಗರಾಯ ಬೊಲ್ಯ ದೇಶಿಂಗರಾಯ ಜೋಡುಕರ ಕಂಬಳ ಕೂಟದ ತಾತ ಉಡುಪಿನ ಬೆಳಕೊಂಡ ಗೊತ್ತು ಮಲ್ಲಿಕ ಯಶವಂತ ಶೆಟ್ಟನ ಎರಡು ಡಪ್ಲೇಟ ಮೂಲಕ ಕರೆತ ಉಡುಪಿನ ಪುಂಡು ಡಪ್ಲಿ ಬೆಳಕೊಂಡ ಗೊತ್ತು ಮಲ್ಲಿಕ ಯಶವಂತ ಶೆಟ್ಟನ ಬೆಳಕೊಂಡ ಗೊತ್ತು ಮಲ್ಲಿಕ ಯಶವಂತ ಶೆಟ್ಟನ ಬಿ ಮಲ್ಲಿಕ ಬೆಳಕೊಂಡ ಗೊತ್ತು ಮಲ್ಲಿಕ ಯಶವಂತ ಶೆಟ್ಟನ ಮೊದಲ ನಂಬರ್ದ ಅಂಚನೆ ನಾಲ್ಕನೇ ನಂಬರ್ ಜರ್ಲು ಕರೆಕ್ಟ್ ಜತಂಬಲ್ಲಿ ಕರೆಕ್ಟ್ ಡಬ್ಬಿನ ಮೂಲಕ ಪಾಠ ಉಡುಪನಾಥಡು ಅಣ ನಾಳೆದ ಎಲ್ಲಿ ಯಜಮಾನರು ಗಮನಿಸಲಿ 10 ಗಂಟೆಗೆ ಸರಿಯಾದ ಕಟ್ಟುತ್ತಾರಾದ ಬರಡು 10 ಮಾತ್ರ ನಾಳೆಲ್ಲಿ ಭಾಗದ ಜತದಾವರು ಒಂದು ಕನ್ನಡ ಸಮಿತಿದ ನಿನ್ನೆ ಬಳಕುಂಜಿ ಕಂಬಳ ಸಮಿತಿ ನೇತೃತ್ವಡು ಕರಿಯ ದೇಸಿಂಗರಾಯ ಬೊಳ್ಳಿಯ ದೇಸಿಂಗರಾಯ ಜೋಡುಕರೆ ಕಂಬಳ ಈ ಕಂಬಳಗೂ ಅದ್ದೂರಿದ ಚಾಲನೆ ಸಿಕ್ಕದಾಂಡೆ ಮೂಲ್ಕಿ ಓರ್ಮ ಮಾಗಣದ ಒಡತಿ ಬಪ್ಪನಾಡದಪ್ಪ ಉಳ್ಳಾಲ್ದಿಗೆ ತರತಕ್ಕ ಒಂದು ತುಳುನಾಡದ ನಮ್ಮ ನಂಬೋದು ಬೈದಿನ ಮಾತ ದೈವದೇವರನ್ನು ಸುಗಿತೊಂದು ಆನಿಡ್ದು ಇನ್ನುವರೆಗೆ ನಮ್ಮನೆ ಕಣ್ಣ ಸೀಮೆಡೆ ಕಾತೊಂದು ಬೈದಿನಂಚಿನ ಮಾತ ಶಕ್ತಿಲೆಗೆ ತರತಕ್ಕಾದೆ ಬಳಕುಂಜ ಕಂಬಳ ಸಮಿತಿ ಕೋಟ್ನಾಯ ಗುತ್ತು ಬಳಕುಂಜ ಮೊಕಲ ಮುತ್ತಾರಿಕೆ ನಡಪನಂಚಿನ 2ನೇ ವರ್ಷದ ವಿಶೇಷ ಜೋಡುಕರ ಕಂಬಳ ಕರಿಯ ದೇಸಿಂಗರಾಯೆ ಬೋಳಿಯ ದೇಸಿಂಗರಾಯೆ ಈ ಕಂಬಳದ ಅಧಿಕೃತ ಚಾಲನೆ ಇತ್ತ ನಡೆತದೆ. ಕಂಬಳಾಭಿಮಾನಿಲು ಕಂಬಳದ ಎರಕಲ್ನ ಯಜಮಾನರ ನಕಲು ಕಂಬಳ ಕೂಟದ ಮಾತ ಸಂಚಾಲಕರ ನಕಲು ಮಾತೆಲ್ಲ ಇತ್ತೊಂದು ಈ ಕಂಬಳ ಕೂಟದ ಅಧಿಕೃತವಾದ ಚಾಲನೆಯನ್ನು ಕೊಡ್ತಾರೆ. ಈ ಕಂಬಳ ಸಮಿತಿದ ದುಂಬುಡ್ದು ಪಿರವಡ್ದು ಸಕಾಯ ಮಲ್ದಿನ ಮಾತ ಕಂಬಳಾಭಿಮಾನಿನ ಈ ಪೊರ್ತುಡು ಬುಡುಬುಡಲ್ಲೇ ಅಕಲಿಗೆ ಸೊಲ್ಮೆಲಿನ ಸಂದಾಯತ ಮತ್ತೊಂದು ಇನ್ನೆಡ್ದು ಎಲ್ಲೆ ಮುಟ್ಟ ನಡಪುರಂಚಿನ ಈ ಕಂಬಳ ನಮ್ಮ ತುಳುನಾಡದ ಪೆರ್ಮೆದ ಕಂಬಳ ಅವಡ ಪಂಥಿನ ಆಶಯನ ನಿಕಲ ದುಂಬದಿಕ್ಕಡದಿ ಒಂದು 10 ಗಂಟೆಗೆ ನನಲಾತು ವೈಭವಡು ಈ ಕಂಬಳ ವಿಶೇಷ ಮೆರಗನ ಪಡೆವೊಂದು ಮುಂದುವರಿಯಲು ಬೆಳಕಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟಿ ಮೇರ್ನ ಮುತ್ತಾಲಿಕೆಡೆ ಮಾತ ಕಂಬಳಾಭಿಮಾನಿನ ಸಕಾಯಡು ನಡಪುರಂಚಿನ ಈ ಕಂಬಳ ಇನ್ನೆಡ್ದು ಎಲ್ಲ ಮುಟ್ಟ ಪೊರ್ಲ ರೀತಿಯ ನಡಪಡ ಪನ್ಪಿನಂಚಿನ ಆಶಯದ ಒಟ್ಟುಗು ಈ ಕಂಬಳ ಕೂಟಗು ಬೈದಿನಂಚಿನ ಮಾತ ಕಂಬಳದ ಎರ್ಲನ ಯಜಮಾನರ ನಕಲು ಕಂಬಳದ ಅಭಿಮಾನಿಲು ಊರ್ದ ಪರವೂರ್ದ ಮಾತ ಮಲ್ಲ ಬಿನ್ನೆರು ಮೊದಲಿನ ಮಾತರೆಲ್ಲ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮಲ್ತಂದು 10 ಗಂಟೆಗೆ ನನ್ನಲಾತ್ ವೈಭವಡ ಈ ಕಂಬಳ ಮುಂದುವರಿಯರುಂಡು. ಪತ್ತರಕ್ಕೆ ನಡಪಂಚಿನ ಸಭಾ ಕಾರ್ಯಕ್ರಮಟು ಕಂಬಳಕೂಟದ ಮಲ್ಲಮಲ್ಲ ಸಾಧಕರು ಅಭಿಮಾನಿಗಳು ಕಂಬಳದ ಯಜಮಾನರ ನಕಲು ಮಾತೆಲ್ಲ ಇತ್ತದೆ. ಸಭಾ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತ ಕೊರೆಯರ ಬಲ್ಲರೆ ಮಾತ ಬಂಧುಗಳಿಗೆ ಕೂಡವರ ಸ್ವಾಗತ ಮಲ್ತೊಂದು ನನ್ನ ಕೆಲವೇ ಪುರ್ತುಡು ಕಂಬಳಕೂಟದ ಅಧಿಕೃತ ವಾಯನಂಚಿನ ಪ್ರಕ್ರಿಯೆ ನಡಪು. ಪಿಂಕಿ ಅರೇಂಜರ್ಸ್ ತಗೊಲ್ ಬರೋಡು ಪೊಲೀಸ್ ಔಟ್ ಪೋಸ್ಟ್ ಬೊಕ್ಕ ಪ್ರೈಮರಿ ಹೆಲ್ತ್ ಸೆಂಟರ್ ದಕಲೆಗೆ ವ್ಯವಸ್ಥೆ ಅಲ್ಪ ಸರಿಯಾದ ಪಿಂಕಿ ಅರೇಂಜರ್ಸ್ ತಗೊಲ್ ಬರೋಡು ಪಿಂಕಿ ಅರೇಂಜರ್ಸ್ ತಗೊಲ್ ಪ್ರಾಥಮಿಕ ಸಮುದಾಯ ಆರೋಗ್ಯ ಕೇಂದ್ರ ಬೊಕ್ಕ ಪೊಲೀಸ್ ಔಟ್ ಪೋಸ್ಟ್ ನನಲಾತ್ ವ್ಯವಸ್ಥೆ ಮಲ್ಪರಂಡು ದಯದಿದ್ದು ಬತ್ತದು ಸಹಕರಿಸವು. ಕಂಬಳ ಸಮಿತಿ ಗೊತ್ತಾಯಣ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟಿನ ಗುರುಕಾರ ನಡೆಸಿನ ಈ ಒಂದು ಕರಿಯ ದೇಸಿಂಗರಾಯ ಬೊಲೆ ದೇಸಿಂಗರಾಯ ಜೋಡುಕರೆ ಕಂಬಳದ ಬೆಳಕನ್ನು ಗೊತ್ತದ ಯೋಜಪ್ರತ ಮೂಲಕ ಕಳತ ಉದಿಪನ ಆತಂದೆ ಬೆಳಕನ್ನು ಗೊತ್ತದ ಇರೋನಿತೆ ಗಿಡವನ್ನು ಬರ್ತೀರಿ ಜಿಲ್ಲೆದಪ್ಪನ ಮಾತ ಕೂಟೋಡ್ಲ ಭಾಗವಹಿಸ ಒಂದು ಹಿರಿಯನ್ ಕಟ್ಟದೆ ಭಾಗವಹಿಸ ಒಂದು ಇತ್ತನಕಲಿ ಬೆಳಕೊಂಡ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನಲ್ಲೂ ಬೊಲಿಯ ದೇಸಿಂಗರಾಯ ಕರೆಕ್ಟ್ ಗಿಡ ಒಂದು ಬರೊಂದಿಲ್ಲ ಬೆಳಕೊಂಜ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಬಲ್ಲದ ಇರಲು ಒಂದು ಪೊನ್ನವನ ಅಧ್ಯಕ್ಷತೆಡೆ ಕಂಬಳ ಮಂತರ ಆಪಣ ಪಂಡದ ತ್ವಜಿಪಾದ ಕೊರರಿದ್ದ ಅವು ಬೆಳಕೊಂಜೆ ಗೊತ್ತದ ಮಲ್ಲಿಕಾ ಯಶವಂತ ಶೆಟ್ಟರನ್ನು ಪಂಡ ನಮಗೆ ಸಂತೋಷ ಬರ್ಪುಂಡು ಅಂಜದ ಪುನಗ ನಾಯದ ಎಲ್ಲೆಲ್ಲ ಯಜಮಾನರಾಗ ಗಮನಿಸಲಣ್ಣ ಪಿರಿಯರಣಿಗಳನ್ನೇ ಬೊಲಿಯ ದೇಸಿಂಗರಾಯ ಕರಿಯ ದೇಸಿಂಗರಾಯ ಜೋಡುಕರ ಕಂಬಳ ಕೂಟದ ರಡ್ನೇ ವರ್ಷ ಸ್ವಾಗತ ಮಲ್ತೊಂದು ತುಲಿ 10 ಗಂಟೆಗೆ ಪಂತ 10 ಗಂಟೆರ್ದು ಪತ್ತರತ್ತ ಉಳೈಡು ಮಾತೆಲ್ಲ ಜತದಾವುಡು 10 ಗಂಟೆಗೆ ಸರಿಯಾದ ಕಟುತಾರಾದ ಮಂಜೂರು ದೊಡ್ಡ ಬರೋಡಿ ನೆಟ್ಟು ವಾ ದಾಕ್ಷಿಣ್ಯ ಲಜ್ಜೆ ಒಂದು ಕಂಬಳ ಸಮಿತಿದ ನಿರ್ಣಯ 10 ಗಂಟೆರ್ದು ಪತ್ತರತ್ತ ಉಳೈಡು ನಾಡ್ದ ಎಲ್ಲಿ ವಿಭಾಗದ ಯಜಮಾನರಾಗಲು ಕಟುತಾರದ ಬೋರ್ಡನ್ನ ಸಹಕಾರ ಕೊರಡು. ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟಿ ಬಲ್ಕೊಂಜ ಗೊತ್ತು ಮೀರ್ನ ಗುರಿಕಾರ್ ಮೇಡೆ. ಸಕಲ ವಿಘ್ನೊಂದು ತಟ್ಟುಪಾರವನಂಚಿನ ವಿಘ್ನೇಶ್ವರ ದೇವನ ದುಂಬತ್ತಾದ ಪ್ರಾರ್ಥನೆ ಮಲ್ತೊಂದು ಈ ಮನ್ನಡ ಆರಾಧನೆ ಮಲ್ತೊಂದು ಬೈದ ನಂಚಿನ ದೈವ ದೇವರನೆ ಸುಗಿತೊಂದು ಬಲ್ಕುಂಜ ಕಮಲ ಸಮಿತಿದ ಆಯೋಜನೆ ನಡಪನಂಚಿನ ಎರಡನೇ ವರ್ಷದ ಕರಿಯ ದೇಸಿಂಗರಾಯ ಬಳಿಯ ದೇಸಿಂಗರಾಯ ಜೋಡುಕರ ಕಂಬಳಕೂಟಕ್ಕೆ ಬೈದ ನಂಚಿನ ಮಾತೇರಲಿನ ಯಜಮಾನರ ನಗಲಿನಿ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಗೌರವಾಧಾರ ಪೂರ್ವಕವಾದ ನಿಂತ ಕಂಬಳಕೂಟಕ್ಕೆ ಮೋಕೆ ಹಿಡಿದುಕೊಂಡಲ್ಲ ನಾವೆರದಲ್ಲಿ ಭಾಗದ ಎರಲಿನ ಯಜಮಾನರಾಗಲಿ ದಯದಿದ್ದು ಗಮನಿಸವರು 10 ಗಂಟೆದ ಪುರ್ತಕ್ಕೂ ಸರಿಯಾದ ನಿಗಲಿ ಕರಗಿ ಜಪರ ನಿಗಲಿ ಆಹ್ವಾನ ಕೊಡ್ತಾ ಎಡಮ ನಿಮಿಷದ ಪುರ್ಸೊತ್ತು ನನ್ನ ಎಡಮ ನಿಮಿಷ ನಿಗಲಿ ತಯಾರಾದ ಬೋಡು 10 ಗಂಟೆ ಹಿಡಿದು 10:30 ಗಂಟೆದೊಲೈ ನಾವೆರದಲ್ಲಿ ಭಾಗದಾಗಲಿ ಕರಗಿ ಜತ್ತ ಆದಿಪ್ಪಡು ಒಂದಕ್ಕೆ ನಿಗಲ ಸಹಕಾರ ಕೊಡು ಪನ್ಮುನಂಚಿನ ವಿನಂತಿದ ಬೊಟ್ಟುಗು ನಾವೆರದಲ್ಲಿ ಭಾಗದಲ್ಲಿ ಯಜಮಾನರಾಗಲಿ ನಿಗಲಿ ಕಟ್ಟಡ ಶುರು ಮಾಡ್ಪಡು 10:30 ಗಂಟೆದಲ್ಲೇ ನಿಗಲಿ ಕರಗಿ ಜತ್ತ ಆದಿಪ್ಪಡು ಒಂದು ವೇಳೆ 10:30 ಗಂಟೆ ಹಿಡಿದು ಬೊಕ್ಕ ಮಿನಿ ಬತ್ತಾರನ್ನ ನಿಗಲಿಗೆ ನೇರವಾದ ಚಾನ್ಸೇ ಅವಕಾಶ ಇಪ್ಪನು ಜತ್ತಿನ ಸುತ್ತಕ್ಕೂ ನಿಗಲಿಗೆ ಅವಕಾಶ ತಿಕ್ಕಂದು ಅದಕ್ಕೋಸ್ಕರ ನಿಗಲ ಕೊಡೋರ ವಿನಂತಿ ಮಲ್ತೊಂದಿಲ್ಲ ನಾವೆರದಲ್ಲಿ ಭಾಗದಗಳನ್ನ 10 ಗಂಟೆದ ಪುರ್ತಕ್ಕೂ ಸರಿಯಾದ ನಿಗಲ ಎರಲನ್ನು ಕಟ್ಟದ ಕರಗಿ ಜಪರ ತಯಾರಾದ ಬಡೋ ಪನ್ಮುನಂಚಿನ ವಿನಂತಿ ಮಲ್ತೊಂದಿಲ್ಲ. ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಿ ಮೇರನ ಸಾರಥ್ಯ ನಡಪನಂಚಿನ ಕಂಬಳೋತ್ಸವ ಕಂಬಳದ ಒಂದು ಇತಿಹಾಸದಲ್ಲಿ ಒಂದು ಹೊಸ ಸೃಷ್ಟಿ ಮಲ್ದಿನಾರೆ ಒಂದು ಪೊಣ್ಣು ಪಂಜವಾದ ಕಂಬಳ ಕೊಟ್ಟನ ಆಯೋಜನೆ ಮಾಡಿದ ಏಕೈಕ ಮಹಿಳೆ ಇತ್ತು ನನ್ನ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಿ. ಬೊಂಬೆಡೆ ಉದ್ಯಮ ಮಲ್ತೊಂದು ಇತ್ತದೆ ಕಂಬಳ ಕೊಟ್ಟನ್ನು ಪ್ರೀತಿ ಮಲ್ತೊಂದು ತುಳುನಾಡದ ಈ ಭಕ್ತಿ ಆರಾಧನೆದ ಕಂಬಳ ಕೊಟ್ಟಲ್ಲ ನಮ್ಮ ಬಲ್ಕುಂಜದ ಈ ಭಾಗದ ಆಯೋಜನೆ ಮಲ್ಪಡು ಬಂದ ದೃಷ್ಟಿಕೋನ ಒಂದು ಈ ಕಂಬಳ ಕೊಟ್ಟನ ಆಯೋಜನೆ ಮಲ್ತೊಂದು ನಂಚಿನ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟನ ಸಾರಥ್ಯ ನಡಪನಂಚಿನ ಬಲ್ಕುಂಜದ ಕಂಬಳ ಕೊಟ್ಟರು ಬೈದ ನಂಚಿನ ಮಾತಿರಲಿನ ಯಜಮಾನರಾಗಲಿ ಕೊಡೋರನಿಗಲಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ನಾವರದಲ್ಲಿ ಭಾಗದಾಗಲ ನನಗೆ ಆಯ್ನಾತ್ ಬೇಗ ಕಟ್ಟದ ಕರಗಜ ಪ್ರತಾರದ ಬಾಡು. ಅಣ್ಣ ನಾವೇರದಲ್ಲಿ ಭಾಗದಲ್ಲಿ ಕಟ್ಟು ತಯಾರಾದ ಬರೋನುಳ್ಳಿರಿ ಬಾಕಿತ್ತನಗಳನ್ನ ಕೂಡಲೇ ಬರೋಣ ತಡಮಲ್ಪರ ಬಲ್ಲಿ ಕಂಬಳದ ಕಂಬಳದ ಸಮಯಕ್ಕೆ ಸರಿಯಾದ ನಿಮಗೆ ಬತ್ತರ ನನ್ನ ನಿಮಗೆ ಗೌರವಾದರ ಪೂರ್ವಕವಾದ ನಿಗಳಿಗೆ ಎದುಕೊಂಡಂಚಿನ ಬಾರಿ ಪೂರ್ವದ ವ್ಯವಸ್ಥೆ ಪ್ರತಿ ಒಂಜಿ ಕಂಬಳಲ್ಲೂ ನಡಪನು ಅಂಚಾದಿಪ್ಪನಾಗ ಕೊರ್ನಂಚಿನ ಸಮಯಕ್ಕೆ ನಮ್ಮ ತಯಾರಾದ ಬತ್ತನ್ನ ನಮಕ್ಕೆ ವಿಶೇಷವಾದ ಗೌರವ ತಿಕ್ಕೊಂಡು ಅಂಚಾದಿಪ್ಪನಾಗ ಇನ್ನಿತ್ತ ದಿನ ತಾನೇ ನಾವರದಲ್ಲಿ ಭಾಗ ವಿಭಾಗದಾಗಲೇ ಕಟ್ಟು ತಯಾರಾದ ಬತ್ತಾರೆ 10 ಗಂಟೆ ಅಂತ 10 ಗಂಟೆದ ಪುರ್ತಕ್ಕೂ ಸರಿಯಾದ ಕಟ್ಟು ತಯಾರಾದ ಬರೋನಿಲ್ಲ ಏರು ಮಾತ ಕಟ್ಟರ ಬಾಕಿ ನನ್ನ ಕರೆಗೆ ಜಪ್ಪರ ನಿಗಲಿ ತಯಾರಾದ ಅವರ ಬಾಕಿಂದ ನಿಗಲಿ ಆಯ್ನಾತ್ ಬೇಗ ತಯಾರಾದ ಬೋಡು ಕಂಬಳ ವ್ಯವಸ್ಥಾಪಕರನಾಗಲಿ ಕರಗಿ ಜಪ್ಪನಂಚನ ಎರತ್ತು ಯಜಮಾನರನ್ನಾಗಲಿ ಎತ್ಕೊಂಡ್ರ ಶಾಲದ ಮಾನಾದಿಕೆ ಮಲ್ಪರ ನಿಗಲೆ ಮಂಜುರ್ದ ಕೈತಲ್ಲಿ ಬೋರ್ಡ್ ಓಪನ್ ಮುಂಚೆ ವಿನಂತಿ ಮಾಡ್ತಂದಿಲ್ಲ. ಬ್ಯಾಂಡ್ ವಾದ್ಯದಗಳು ಒಲ್ಲರು ಬ್ಯಾಂಡ್ ವಾದ್ಯದಾಗಲಿ ಬ್ಯಾಂಡಲುಂಡು ವಾದ್ಯಲುಂಡು ಬೊಟ್ಟುನಾರ್ಲ ಉರುಪುನಾರ್ಲ ಓಲ್ಲಾರು ನಿಗ್ಲಿ ಬಲ್ಕುಂಜ ಕರಿಯ ದೇಸಿಂಗರಾಯ ಬೊಳಿಯ ದೇಸಿಂಗರಾಯ ಈ ಜೋಡುಕರೆ ಕಂಬಳ ಕೂಟಕ್ಕೆ ಬೈಂದೂರು ಕಂಬಳ ಸಮಿತಿಯ ಸಾರಥ್ಯವನ್ನು ವಹಿಸಿಕೊಂಡಂತ ದಿಲೀಪ್ ಕುಮಾರ್ ಶೆಟ್ಟಿ ಅವರ ಸುಪುತ್ರ ಸುಜೇಂದ್ರ ಶೆಟ್ಟಿ ಅವರು ಈ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಬೈಂದೂರಿನ ಇತಿಹಾಸದಲ್ಲಿ ಪ್ರಪ್ರಥಮ ಬಾರಿಗೆ ಬೈಂದೂರಿನಲ್ಲಿ ಕೋಟಿಚೆನ್ನೈ ಜೋಡುಕರೆ ಕಂಬಳಕೂಟ ಬರುವ 19ನೇ ತಾರೀಕಿನಂದು ನಡೆಯಲಿಕ್ಕಿದೆ. ಆ ಕಂಬಳದ ವ್ಯವಸ್ಥಾಪಕರ ಸುಪುತ್ರ ಸುಜೇಂದ್ರ ಅವರು ಈ ಕಂಬಳಕ್ಕೆ ಆಗಮಿಸಿದ್ದಾರೆ. ಅವರಿಗೆ ಸೇರಿವರೆಲ್ಲ ಬಂಧುಗಳ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅಣ್ಣ ಬ್ಯಾಂಡ್ ವಾದ್ಯದಗಳು ಹಾ ಪಲ್ಪೆ ಬೆಳಕುಂಜದ ಈ ಕಂಬಳಕೂಟಗೆ ಈ ಕಂಬಳಕೂಟದ ಸುಧಾರಿಕೆದ ಪಿರವಡು ಮಲ್ಲ ಜವಾಬ್ದಾರಿ ಇತ್ತೊಂದು ಈ ಕಂಬಳದ ಯಶಸ್ವಿದ ಪಿರವಡು ಸಹಕಾರ ಮಲ್ಪನಾರೆ ಮಂಕೂರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರು ಆ ಭಾಗದ ಬಜಕೆರೆ ಕೂಟದ ಉರಿ ಅಧ್ಯಕ್ಷರಾದಲ ಕೆಲಸ ಕಾರಣ ಮಲ್ತೊಂದಿಪ್ಪನಾರೆ ಮಂಕೂರು ಶೇಖರ ಶೆಟ್ಟರೆ ಈ ಕಂಬಳಕೂಟಕ್ಕೆ ಆಗಮಿಸಿದರೆ ಗೌರವಾನ್ವಿತ ಶೇಖರ ಶೆಟ್ಟರನ್ನು ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಅಂಚನೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರೆ ಕಂಬಳದ ಒಂದು ಕರೆ ನಿರ್ಮಾಣ ಅಲ್ಪ ಪುದರಿ ಮಲ್ಲ ಪುದರ್ ಪಡೆಯಿನಾರು ಆ ನಿರ್ಮಾಣದ ಒಂದು ವ್ಯವಸ್ಥೆ ಇಪ್ಪನಾರು ಅವು ಅಲ್ಲಿಪ್ಪ ಸರಪಾಡಿ ಅಪ್ಪಯಾನೆ ಜಾನ್ ಸಿರಿಲ್ ಡಿಸೋಜರಿ ಈ ಕಂಬಳಕೋಟೆಗೆ ಆಗಮಿಸಿದರೆ ಅರೆಗಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಬಾಬೆ ಸ್ವಾಗತ ಮತ್ತೊಂದು ತೀರ್ಪುಗಾರರ ಸಮಿತಿದ ತೀರ್ಪುಗಾರ ಮಂಡಲದಾಗಲೇ ಈ ಕಂಬಳಕೋಟೆಗೆ ಆಗಮಿಸಿದರೆ ಬರವಣಿಗೆ ಸಹಕಾರ ಮಲ್ಪನಂಚಿನ ಹಿರಿಯ ಬರವಣಿಗೆಗಾರರ ಅನುಭವ ಅಪಾರವಾಣಿಂಚಿನ ಅನುಭವ ಇತ್ತನಾರೆ ನಗರಿ ಸಂಕಲ್ಪ ಶೆಟ್ಟಿ ಕಂಬಳಕೋಟೆಗೆ ಆಗಮಿಸುತ್ತಾರೆ ಅರೆಗಲ ಆತ್ಮೀಯ ವಾಣಿಂಚಿನ ಸ್ವಾಗತ. ಅಂಜನೆ ಕೊಡರಿ ಬರವಣಿಗಾರರ ಅಧಿಪನಂಚಿನ ದಿನೇಶ್ ಕಟ್ಟುಪದ ವರೆಗಿಲ ಆತ್ಮೀಯ ವಾಣಿಂಚಿನ ಸ್ವಾಗತ. ತೀರ್ಪುಗಾರರ ಸಹಕಾರ ಮಲ್ಪನಂಚಿನ ಶಿರ್ಲಾ ನಡಿಬಿಟ್ಟು ಸುದೀಪ್ ಹೆಗ್ಡೆರಿ ಅರೆಗಳ ಆತ್ಮೀಯ ವಾಣಿಂಚಿನ ಸ್ವಾಗತ. ಪ್ರಕಾಶ್ ಕಜಕಾರು ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ವಾಣಿಂಚಿನ ಸ್ವಾಗತ ಬೇಕೊಂಡವ. ಅಂಚನೆ ಸ್ಕೈವ್ಯೂ ತಂಡದ ರತ್ನಾಕರ್ ಉದಯ್ ಮುಗುಲೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ವಾಣಿಂಚಿನ ಸ್ವಾಗತ ಬೇಕೊಂಡವ. ನಾವರದಲ್ಲಿ ಭಾಗದಲ್ಲಿ ಕಡತಾರಾದ ಬರ್ತೀರಿ ನನ್ನ ನಾವರದಲ್ಲಿ ಭಾಗದಗಳನ್ನ ಕಡತಾರ ಕಡಗಜಪರ ಭಾಗ್ಯತನಗಳು ಕೋಡ್ಲನಿಗೆ ಬರಡ ಬಂದ ಮನುಷ್ಯರ ವಿನಂತಿ ಮತ್ತೊಂದು. ನಮ್ಮ ಕುಡ್ಲ ವಾಹಿನಿ ತಗಲ ನೇರ ಪ್ರಸಾರ ಈ ಕಂಬಳದ ಇಡೀ ಚಿತ್ರನ ಇಡೀ ಜಗತ್ತಿಗೆ ತೊಜಪವನಾಗಲಿ ಆ ನಮ್ಮ ಕುಡ್ಲ ವಾಹಿನಿ ತಗ್ಲಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ವಾಣಿಜ್ಯನ ಸ್ವಾಗತ ಬೆಳಕೊಂದು. ಎರಡನೇ ವರ್ಷದ ಬೆಳಕುಂಜದ ಕರಿಯ ಜಯಸಿಂಗರಾಯ ಬಿಳಿಯ ಜಯಸಿಂಗರಾಯ ಜೋಡುಕರೆ ಕಮಲಕೂಟಗೆ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಲ್ಲ ಬೆಳೆ ಬೆಳಕುಂಜ ಬೆಳಕುಂಜ ಮತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರನ ಒಂದನೇ ನಂಬರ್ದ ಬೆಳಕುಂಜ ಮತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರನ ಎರಡನೇ ನಂಬರ್ದವರು ಹೊರಗೆ ಬರ್ತಾನೆ. ಎನ್ನ ಶಾರದ ನಿಲಯ ಸಂತೋಷ್ ಶೆಟ್ಟರನ ನಾವರದಲ್ಲಿ ಭಾಗದವರು ಹೊರಗೆ ಬರ್ತಾನೆ. ವಿಶಾಲವಾಣಿಂಚಿನ ಪ್ರದೇಶ ಸುಸಜ್ಜಿತ ಬಣಿಂಚಿನ ಕಂಬಳಕೂಟವನ್ನು ಆಯೋಜನೆ ಮಲ್ತೊಂದು ಕಳೆದ ವರ್ಷ ಪ್ರಾರಂಭ ಮಲ್ತದ್ದು ಈ ವರ್ಷ ಎರಡನೇ ವರ್ಷದ ಪಾದರತನ ಮಲ್ದ ಕಂಬಳ ಬೆಳಕುಂಜದ ಕಂಬಳಕೂಟ. ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರನ ಅಧ್ಯಕ್ಷತೆಗೆ ಕಾರಣ ಸಾರಥ್ಯ ನಡಪುನಂಚಿನ ಕಂಬಳೋತ್ಸವ. ಎಡಬಗೋ ಮಾಧವ ಗೌಡರನ್ನ ಒಂದನೇ ನಂಬರ್ದವರು ಎಡಬಗ ಕನ್ನೂರಿ ಮಾಧವ ಗೌಡರನ್ನ ಎರಡನೇ ನಂಬರ್ದ ನಾಡದಲ್ಲಿ ಭಾಗದಲ್ಲಿ ಕರಗಿದೆ ತಂದರು. ಪರಸಾಂತರ ಕಲ್ಯಾಣಿ ನಿವಾಸ ರಾಮದೇಜ ಪೂಜಾರನ ಮೊದಲನೇ ನಂಬರ್ದವರು ಪರಸಾಂತರ ಕಲ್ಯಾಣಿ ನಿವಾಸ ರಾಮದೇಜ ಪೂಜಾರನ ಎರಡನೇ ನಂಬರ್ದಲ್ಲಿ ಕರಗಿದೆ ತಂದರು. ತೊಡಸಾಂತೂರು ಕಲ್ಯಾಣಿ ನಿವಾಸ ಎ, ತೊಡಸಾಂತೂರು ಕಲ್ಯಾಣಿ ನಿವಾಸ ಬಿ. ಅನ್ನಬರಿ ಎಲೆಕ್ಟ್ರಿಷಿಯನ್ ಬೋರ್ಡ್ ಅನ್ನ ಯಾರು ಅಲ್ಲ ಶಾರ್ಟ್ ಆಗ್ತದೆ, ಶಾರ್ಟೇಜ್ ಆಗ್ತದೆ. ಅನ್ನಬರಿ ಎಲೆಕ್ಟ್ರಿಷಿಯನ್ ಬಲ್ಲಣ್ಣ ಸ್ಮೆಲ್ ಬರೋದೊಂದು ಬಾರಿ ಕಂಚಿದ್ದು ನಜದಿಪ್ಪನಾಗ ಎಲೆಕ್ಟ್ರಿಷಿಯನ್ ಕೊಡ್ಲೇಬಾರ್ದು. ಎಡಮಾಲ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕಶೆಟ್ಟನ ಒಂದನೇ ನಂಬರ್ದವರು. ಎಡಮಾಲ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕಶೆಟ್ಟನ ಎರಡನೇ ನಂಬರ್ದವರು. ನಾವರದಲ್ಲಿ ಭಾಗಡೆ ವಿಮರ್ಶದ ಅನೇಕ ಬಹುಮಾನ ಪಡೆಯ ನಿಂಚಿನರು. ಎಡಮಾಲ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕಶೆಟ್ಟನ ಎ, ಎಡಮಾಲ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕಶೆಟ್ಟನ ಬಿ ಎಲ್ಲ ಕರೆಗೆ ಬರ್ತಾನೆ. ಒಂದು ಪೂರ್ಣದ ಉದ್ಯಮಿಯಾದ ಧಾರ್ಮಿಕ ಸೇವೆಯನ್ನು ಮಲ್ತೊಂದು ಬರೋ ನಿಪುಣರು. ಕರಿನ 2 ವರ್ಷದಿಂದ ನಾವರದಲ್ಲಿ ಭಾಗದ ಸ್ಪರ್ಧೆ ಮತ್ತು ಬಹುಮಾನ ಪಡೆದ ನಿಪುಣಂಚನ ಇರುತ್ತದೆ ಮಾಡ್ರೆ. ಎರ್ಮಾಲ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕಶೆಟ್ಟನ ಎ ಮತ್ತು ಬಿ ಎಲ್ಲ ಕರೆಗೆ ಬರ್ತಾನೆ. 2ನೇ ವರ್ಷದ ಬಲಪಂಜದ ಈ ಕಂಬಳ ಕೂಟಗೆ ಜಿಲ್ಲಾ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರು, ಮುಂಬೈ ಕಸ್ಟಮ್ಸ್ ನಿವೃತ್ತ ಅಸಿಸ್ಟೆಂಟ್ ಕಮಿಷನರ್, ಬೆಳಗಮಲ್ಲ ಭಾಗಡೆ ಬೆಳಗಲ್ಲಿ ಭಾಗಡೆ ನಾವರದಮಲ್ಲ ಭಾಗಡೆ ಸ್ಪರ್ಧೆ ಮತ್ತು ಬಹುಮಾನ ಪಡೆದ ನಿಂಚಿನ ಇರುತ್ತೆ ಜಮಾನ್ರಿ ಎರ್ಮಾಲ್ ರೋಹಿತ್ ಹೆಗ್ಡೆರೆ ಕಂಬಳಕೂಟದ ಆಗಮಿಸಿದರೆ ಕರ್ನಾಟಕ ಕಂಬಳದ ವ್ಯವಸ್ಥಾಪಕರಾದ ಮುಂಚಿನ ಎರ್ಮಾಲ್ ರೋಹಿತ್ ಹೆಗ್ಡೆರೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾಗಿ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾಗಿ ಆತ್ಮೀಯವಾದ ಸ್ವಾಗತ ಮಾಡ್ಕೊಂಡಲ್ಲ. ಕುಮಾರಿ ಮಾಸ್ತಿಯನ್ನು ಮಾಸ್ತಿಕತ್ತೆ ಕುಮಾರಿ ಸ್ಫೂರ್ತಿಯನ್ನ ನಾಮದಲ್ಲಿ ಭಾಗದವರು ಕರೆಗೆ ಬರ್ತಂದರು. ಶ್ರೀ ಮಾಸ್ತಿಯನ್ನ ಮಾಸ್ತಿಕತ್ತೆ ಕುಮಾರಿ ಸ್ಫೂರ್ತಿಯನ್ನ ನಾಮದಲ್ಲಿ ಭಾಗದವರು ಕರೆಗೆ ಬರ್ತಂದರು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದವರು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದವರು ತರಗತಿ ತೊಂದಿಲ್ಲ. ನಲ್ಲೂರು ಬಜಗೋಳಿ ಎ, ನಲ್ಲೂರು ಬಜಗೋಳಿ ಬಿ. ಎರಮಾಲ್ ಬರ್ತಾನೆ ಗಣೇಶ್ ಜಗನ್ನಾಥ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದವರು ತರಗತಿ ತಂದರು. ಅಲ್ಲಿ ಎರಮಾಲ್ ಬರ್ತಾನೆ ಗಣೇಶ್ ಜಗನ್ನಾಥ್ ಶೆಟ್ಟರ್ನ ನಾಡದಲ್ಲಿ ಭಾಗದವರು ತರಗತಿ ತಂದರು. ನನ್ನ ಕಾರ್ಯಕ್ರಮ ನೀರನ್ನು ಬಂದ್ ಮಾಡ್ಕೊಡು. ಕರೆಕ್ಟ್ ನೀರು ಜಾಸ್ತಿ ಇರ್ಬೇಕಲ್ಲ. ಕಾರ್ಯಕ್ರಮ ಮುಂಚೆ ನೀರಿನ ಉಂಟವು. ಕಡಂದಲ್ಲಕ್ಕೆ ಗಗನ್ ದಿವಿತ್ ಪೂಜಾರಿನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದರು. ಕಡಂಗಲ ಕೆಳಗಿನ ಮನೆ ಕೌಶಿಕ್ ಅನ್ನಿಪುಜಾರನ ಮರಡಿ ಕೆಳಗಿನ ಮನೆ ಕೌಶಿಕ್ ಅನ್ನಿಪುಜಾರನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಿಲ್ಲ. ಮರಡಿ ಕೆಳಗಿನ ಮನೆ ಕೌಶಿಕ್ ಅನ್ನಿಪುಜಾರನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಿಲ್ಲ. ನಾವರದಲ್ಲಿ ಭಾಗದಾಗಲಣ್ಣ ಕವಿತಾರ ನಗಲಿ ಕೂಡಲೇ ಬರಡು. ಮರೋಡೆ ಕೆಳಗಿನ ಮನೆ ಕೌಶಿಕ್ ಅನ್ನಿಪೂಜಾರ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಿಲ್ಲ. ಪದವಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ರನ್ನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಿಲ್ಲ. ಪುಂಚರ ಬೆಟ್ಟು ಉದಯ ತಬ್ಬರ ಪೂಜಾರನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಿಲ್ಲ. ಕೊಳಕರ ಭಕ್ತರು ಪುಂಚರ ಬೆಟ್ಟು ಉದಯ ತಬ್ಬರ ಪೂಜಾರನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಿಲ್ಲ. ಸಾಲತ್ತೂರು ಜಂಕ್ಷನ್ ರವಿ ಡಿಸೋಜರ್ ನಾಡದಲ್ಲಿ ಭಾಗದವರು ಕರಗಿದ ತಂದಿಲ್ಲ. ನಚ್ಚಕೊಡಂಗೆಣ್ಣ ರಿಂಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟನ ನಾಡದಲ್ಲಿ ಭಾಗದವರು ಕರಗಿದ ತಂದಿಲ್ಲ. ನಚ್ಚಕೊಡಂಗೆಣ್ಣ ರಿಂಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟನ ಕರಗಿದ ತಂದಿಲ್ಲ. ವಿದಾರ ಅಶ್ವತ್ಥಪುರ ಕಾಂತಪ್ಪ ಗೌಡರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಿಲ್ಲ. ವಿದಾರ ಅಶ್ವತ್ಥಪುರ ದಾಸರ ಬಿಟ್ಟು ಕಾಂತಪ್ಪ ಗೌಡರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಿಲ್ಲ. ವಿದಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಿಲ್ಲ. ಕರೆಣ ಕಂಬಳ ನಾವರದಲ್ಲಿ ಭಾಗದ ಎರಡನೇ ಬ್ರಹ್ಮಣ ತಿರುಪಡೆಯವರು ವಿದಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಿಲ್ಲ. ಆರು ಸಫಲಿಗರ್ನ ನಾಮದಲ್ಲಿ ಭಾಗದ ಒಂದನೇ ನಂಬರ್ದವರು ಕಡಮಲ ಬಲ್ಲಾಡಿ ಅಶ್ವಿತ ಆರು ಸಫಲಿಗರ್ನ ನಾಮದಲ್ಲಿ ಭಾಗದ ಎರಡನೇ ನಂಬರ್ದವರು ಕರಗಿದ ತಂದಿಲ್ಲ. ಎದುರುತ್ತನೆ ಬೆಟ್ಟದಂಬಿಟ್ಟು ದಿವಂಗತ ಕಾಲು ಶೆಟ್ಟನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಲ್ಲ. ಬೊಮ್ಮರ ಬೆಟ್ಟದಂಬಿಟ್ಟು ದಿವಂಗತ ಕಾಲು ಶೆಟ್ಟನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಲ್ಲ. ಕರಣ ಕಂಬಳದ ನಾವರದಲ್ಲಿ ಭಾಗದ ಮೊದಲನೇ ಬ್ರಹ್ಮಣ ತಿರುಪಡಿನವರು ಬೊಮ್ಮರ ಬೆಟ್ಟದಂಬಿಟ್ಟು ದಿವಂಗತ ಕಾಲು ಶೆಟ್ಟನವರು ಕರಗಿದ ತಂದಲ್ಲ. ಅನಂತಾಡಿ ಕೊಯ್ಯ ಬಸಮನೆ ಸಾತ್ವಿಕ್ ಮಡಿವಾಳರನ್ನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಲ್ಲ. ಅನಂತಾಡಿ ಕೊಯ್ಯ ಬಸಮನೆ ಸ್ವಾತಿಕ್ ಮಡಿವಾಳರನ್ನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಲ್ಲ. ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವರನ್ನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಲ್ಲ. ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವರನ್ನ ನಾವರದಲ್ಲಿ ಭಾಗದವರು ಕರಗಿದ ತಂದಲ್ಲ. ಮಂಕೂರು ಮಾಣಿಬೆಟ್ಟು ಲಕ್ಷ್ಮೀ ನಿವಾಸ ಶಶಿ ಶ್ರೀಧರ ಶೆಟ್ಟರ್ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಲು. ಮಂಕೂರು ಮಾಣಿಬೆಟ್ಟು ಲಕ್ಷ್ಮೀ ನಿವಾಸ ಶಶಿ ಶ್ರೀಧರ ಶೆಟ್ಟರ್ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಲು. ಸಮೀಪದರು ರಾಜು ವೆಂಕಟಗೌಡರ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಲು. ಹೊರಪಾಡಿ ದೇವಸ್ಥಾನ ಮುತ್ತಯ್ಯ ಪೂಜಾರನ್ನು ನಾವರದಲ್ಲಿ ಭಾಗದವರು ಕರಗಿದ ತಂದಲು. ಐಕಳಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರ್ ನಾವದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಳು. ಐಕಳಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರ್ನ ನಾವದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಳು. ಅನ್ನಾರು ಮನೆ ದಿವಂಗತ ಲೋಕಶೆಟ್ಟರ್ ನಾವದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಳು. ಅನ್ನಾರು ಕಟ್ಟೆ ಮನೆ ದಿವಂಗತ ಲೋಕಶೆಟ್ಟರ್ನ ನಾವದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಳು. ಗೌತಮಜಲು ಅರುಣೋದಯ ನಿಲಯ ದಿವಂಗತ ಲೋಕಮ್ಮ ರುಕ್ಕುಮಯ್ಯ ಪೂಜಾರನ್ನು ಕರಗಿದ ತಂದಳು. ಈ ಕಂಬಳಕೂಟದ ಉದಿಪನದ ವೇದಿಕೆದ ಸಭಾ ಕಾರ್ಯಕ್ರಮ ನಡಪಡೆ ಉಂಟು. ಮೈಯೆಲ್ಲ ವಿಶೇಷವಾಗಿ ಸಭಾ ಕಾರ್ಯಕ್ರಮ ನಡಪಡೆ ಇತ್ತೆ ಬೈದಿನ ಬೆಂದಿನ ಒಟ್ಟುಪಾಡ ಒಂದು ಯಜಮಾನಿ ಬೋರ್ಗುಡ್ಡೆ ನಜೀರ್ ಸಾಹೇಬರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಳು. ಕಂಬಳ ಸಮಿತಿಯ ನೇತೃತ್ವದ ಪ್ರಶ್ನ ಬರಿಯ ದೇಸಿಂಗರಾಯ ಬೊಳ್ಳೆ ದೇಸಿಂಗರಾಯ ಜೋಡುಕರ ಕಂಬಳದ ವೇದಿಕೆ ಪ್ರಂಚಿನ ಉದೀಪನದ ಲೇಸೆ ಮಾತ ಕಂಬಳಾಭಿಮಾನಿಗಳು ವೇದಿಕೆಯ ದುಂಬದಿಕ್ಕರ ಬಿಟ್ಟಿದೆ ಸಹಕರಿಸ ಅವರು ಬಂದು ವಿನಂತಿ ಮಾತಲ್ಲ. ಅಂದರೆ ಕಂಬಳ ಪಂಚನ ಕೇವಲ ಏರುಕುಲನಿಗೆ ಮನರಂಜನೆ ಕ್ರೀಡತ್ತೆ. ಕಂಬಳಿಗೆ ದೈವಾರಾಧನೆಯ ಸ್ಪರ್ಶವನ್ನು ಧಾರ್ಮಿಕ ಸ್ಪರ್ಶವನ್ನು ಬಂದ ದೊರೆಪಾದ ಕೊಡ್ತಿರೋ ತುಳುನಾಡದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಆಶೀರ್ವಾದದ ನೆಲೆಟೆ ಇನ್ನಿತ ಈ ಕಂಬಳ ಕೂಡ ನಡ್ತೊಂದು ಬರ್ತಾರೆ ಮಸ್ತ್ ಖುಷಿಯ ಬಂದರು. ಹಲೋ ಬೈಕುಂಜದ ಕರಿಯ ದೇಸಿಂಗರಾಯ ಬೊಳೆಯ ದೇಸಿಂಗರಾಯ ಜೋಡುಕರೆ ಕಮಲಕೂಟರು ಭಾಗವಹಿಸಿರುವ ನಾವರ್ದಮಲ ವಿಭಾಗದ ಎರಡನೇ ಯಜಮಾನರಾಗಲಿ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾಗಿ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದನ್ನ 11:30 ಗಂಟೆಗೆ ಸರಿಯಾದ ನಾವರ್ದಮಲ ವಿಭಾಗದ ಎರಡನೇ ಕಟ್ಟದ ನಿಗಲಿ ಕರಗಿದ ಪರ ತಯಾರಾದ ಮಾಡೋಣ. ನಾವೆಡ್ದ ಎಲ್ಲರ ಚಾನ್ಸ್ ಬೆರಿಕೆ ನಿಗಲಿ ಕರಗಿದ ಪರ ತಯಾರಾದ ಇಪ್ಪಡು ದಯವಿಟ್ಟು ಗಮನಿಸಲು ನಿಗಲಿನ ಸಮಯ ಎಂಗು ಪಂಡ ಐದು ತುಂಬು ಒಂಜಿ ವೇಳೆ ಚಾನ್ಸ್ ಮುಗಿನ ನನ್ನ ನಿಗಲಿ ಆ ಪೊರ್ತಕ್ಕೂ ತಯಾರಾದ ಇಪ್ಪಡು ನಿಗಲಿ ಸೂಚನೆ ಕೊಡು ನಿಪ್ಪ ದಯವಿಟ್ಟು ಗಮನಿಸಲೆ. ನಾವರ್ದಮಲ ವಿಭಾಗದ ಎರಡನೇ ಯಜಮಾನರಾಗಲಿ ದಯವಿಟ್ಟು ಗಮನಿಸಲಲ್ಲ ಪನ್ಯ 11:30 ಗಂಟೆದ ಪೊರ್ತಕ್ಕೂ ಸರಿಯಾದ ನಿಗಲಿ ಎರಡನೇ ಕಟ್ಟದ ಕರಗಿದ ಪರ ತಯಾರಾದ ಇಪ್ಪಡು ನಾವೆಡ್ದ ಎಲ್ಲೆರ್ಲಿನ ಚಾನ್ಸ್ ಬೆರಿಕೆ ನಿಗಲಿ ಕರಗಿದ ಪರ ತಯಾರಾದ ಇಪ್ಪಡು. ಸಭಾ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡೋದಿಲ್ಲ ಕೆಲವೇ ನಿಮಿಷಗಳು ಕಟ್ಟಿಬಲ ಮೈರ ಶ್ರೀ ಅಕ್ಷರ್ ಶಿವನಂ ಸಾಲೆ ಅಂದ್ರೆ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಳು. ಉದೀಪನದ ನಡಪರಂಡು ವೇದಿಕೆ ನಮ್ಮ ತಿಳಿಸಿದ ಮಾತ ಗಣ್ಯರೇ ಮಾನ್ಯರೇ ಬಿಣ್ಯರೇ ಮೊದಲನ ಅತ್ಯಂತ ಪ್ರೀತಿಯೇ ವೇದಿಕೆ ಆಹ್ವಾನ ಮಾತಾಡೋದಿಲ್ಲ. ನಮ್ಮಟ್ಟದು ಉದೀಪನದ ಲೇಸಿಗೆ ಮಸ್ತು ಜನ ಬೆನ್ನೇರು ಗಣ್ಯರ ಮತ್ತೆ ಸೇರುಂದಿರೆ ಇತ್ತೆ ಕೆಲವೇ ಪೊರ್ತರು ಉದೀಪನದ ಲೇಸು ನಡಪರ ಉಂಡು. ಈ ಕಂಬಳಕೂಟದ ಪೆರ್ಮೆದ ಗುರ್ಕಾರ್ತಿ ಮಲ್ಲಿಕಾ ಯಶವಂತ ಶೆಟ್ಟಿ ಬಳಕಂಜ ಗೊತ್ತು ಮಾತ ಗಣ್ಯರನ್ನು ವೇದಿಕೆದ ದುಂಬದಿಕ್ಕಲೆ ಹೆಸರು ಬರೋಣ ಬಂದಕ್ಕೆ ಅನ್ನೋದಿಲ್ಲ. ಅಂಚನೆ ಗೌರವಾಧ್ಯಕ್ಷರ ಕೋಟ್ನಾಯ ಗೊತ್ತು ಶ್ರೀ ಬಾಲಕೃಷ್ಣ ಹೆಗ್ಗಡ್ರೆ, ಕಾರ್ಯಾಧ್ಯಕ್ಷರ ಕ್ಯಾಪ್ಟನ್ ಅಶ್ವಿನಿ ಶೆಟ್ಟಿ ಕೋಟ್ನಾಯ ಗೊತ್ತು ಮಗಲು ಮಾತೆಲ್ಲ ಸೇರಿದೆ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಳು. ಬಲಿ ಬಂದುಲೆ ಬಳುಕುಂಜದ ಈ ಒಂಜಿ ಕರಿಯ ದೇಸಿಂಗರಾಯ ಬೊಲ್ಯ ದೇಸಿಂಗರಾಯ ಜೋಡುಕರೆ ಕಂಬಳ ಇನ್ನಿಡ್ದು ಎಲ್ಲ ಮುಟ್ಟ ನಡಪರ ಪುರಂಚಿ ಕಂಬಳ ಕೂಟದ ಅಧಿಕೃತ ಚಾಲನೆ ಐತೆ ವೇದಿಕೆ ನಡಪರಂಡು. ವೇದಿಕೆ ಎತ್ತಿನಂಚಿನ ಮಾತ ಬಿನ್ನೇರನೆ ಗಣ್ಯರನೆ ಆತ್ಮೀಯವಾದ ಸ್ವಾಗತ ಮಲ್ತ ನೋಡ್ಬಂದೆ ಈ ಕಂಬಳ ಕೂಟಗೂ ಮಲ್ಲಿಕಾ ಯಶವಂತ ಶೆಟ್ಟಿಗೂ ಬೆರಿತಾಂಗ ಆದದ ಸಕಾಯ ಮಲ್ದಿನಂಚಿನ ದಿನಕರ್ ಶೆಟ್ಟಿ ಬಳಕುಂಜೆ ಮೇರಡ ವಿನಂತಿ ಮಲ್ತದಲ್ಲೇ ವೇದಿಕೆದ ಮಾತ ಗಣ್ಯರನೆ ಅರ್ತಿ ಬೆರ್ತಿಡು ಸ್ವಾಗತ ಮಲ್ಪೋಡು. ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟನ ನಾಡದಲ್ಲಿ ಭಾಗದಲ್ಲಿ ಕರಗಿದ ತಂದಳು. ವರ್ಮ ಮಾಗಣದಪ್ಪೆ ಬಪ್ಪನಾಡ ಉಳ್ಳಾಳಿಗೆ ಶಿರಸಾಷ್ಟಾಂಗ ಪ್ರಣಾಮನ ಮಂತೊಂದು Balakonje ಗುತ್ತದ ಪುಣ್ಯದ ಮಣ್ಣು ಮಿತ್ತಗುತ್ತು ಅಲ್ತ ರಾಚನ್ ದೈವ ಜುಮಾದಿ ಬಂಟನ ಕರಕಮಲಗು ಶಿರಸಾಷ್ಟಾಂಗ ಪ್ರಣಾಮ ಮಲ್ತೊಂದು ಬಳಕೊಂಜೆ ಗುತ್ತದ ಇಲ್ಲದ ಮೂಲಮೈಸಂದಯ ಜುಮಾದಿ ಬಂಟೆ ಚಾವರದ ಬಾಮುಡಿತಿ ನಮ್ಮ ಸತ್ಯದೇವ ಜಾಗದ ಅಣ್ಣ ಅಂಜನೆ ಕುಟುಂಬ ರಕ್ಷಣೆ ಮಲ್ಪುನ ವರ್ತೆ ಪಂಜುರ್ಲಿಗೆ ತೆರೆನ ತಗ್ಗ ಒಂದು ಬಳಕೊಂಜೆ ಕೋಟ್ನಾಯಿ ಗುತ್ತದ ಪುಣ್ಯದ ಮಣ್ಣು ನೆಲೆಯೈನ ಜುಮಾದಿ ಬಂಟೆ ಚಾವಡಿಡಿತ್ತಿನ ಸತ್ಯದೇವತೆ ಅಂಚನೆ ವರ್ತೆ ಪಂಜುರ್ಲಿ ಅಂಚನೆ ಪರಿವಾರ ಶಕ್ತಿಗೆ ತೆರೆನ ಬಗ್ಗ ಒಂದು ಕೋಟ್ನಾಯಿ ಗುತ್ತದ ಈ ಕರೆಟ್ ನೆಲೆಯಾಯಿನ ಕೋಡ್ದಬ್ಬು ತನ್ನಿಮಾನಿಗನ ಪಾದಗು ಪ್ರಣಾಮನು ಮಲ್ತೊಂದು ಕೊರಗಜ್ಜೆ ಕೊರಗತನಿಯನ ಪಾದರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಈ ಕೊಟ್ನಾಯಿ ಗುತ್ತದ ಪುಣ್ಯದ ಮಂಡಲ ನೆಲೆಯನ್ನ ನಾಗದೇವರಿಗೆ ಶಿರಸಾಷ್ಟಾಂಗ ಪ್ರಣಾಮನು ಮಲ್ತೊಂದು ಅಂಚನೆ ನಮ್ಮ ನಮ್ಮೊಂದು ಬೈದಿನ ಮಾತೆಲ್ಲ ನಮ್ಮೊಂದು ಬೈದಿನ ಸತ್ಯಲೆಗೂ ಕುಡವರ ತಲೆಯನ್ನು ತಗ್ಗ ಒಂದು ಸರ್ವಧರ್ಮದ ಮಾತಾ ದೈವ ದೇವರನ ಕರೆಗೆ ಶಿರಸಾಷ್ಟಾಂಗ ಪ್ರಣಾಮನು ಮಲ್ತೊಂದು ನಮ್ಮ ಎರಡನೇ ವರ್ಷದ ಬೆಳಕುಂಜೆ ಕೊಟ್ನಾಯಿ ಗುತ್ತದ ಈ ಪುಣ್ಯದ ಮಂಡಳ ನಡಪನ ಕರಿಯ ದೇಸಿಂಗರಾಯ ಬುಡಿಯ ದೇಸಿಂಗರಾಯ ಜೋಡುಕರೆ ಕಂಬಳಕೂಟಗೂ ಬೈದಿನ ಮಾತ ಕಂಬಳಕೂಟದ ಯಜಮಾನನ ಕರೆಗೆ ಕಂಬಳ ಕೂಟದ ಎರ್ಲಿನ ಯಜಮಾನನ ಕರೆಗೆ ಪರಿಚಾರಕ ವರ್ಗದ ಕರೆಗೆ ಸುರೂಕಾದ ಮೋಕ್ಯದ ಒಡಲುಡು ಎದುಕೊಂಡೊಂದುಲ್ಲೆ ಅಂಚೆನೆ ಏನಿತ ಈ ನಮ್ಮ ಬೊಲ್ಪುದ ಈ ಉದಿಪನದ ಲೇಸದ ಅಧ್ಯಕ್ಷತೆಯನ್ನು ವಹಿಸಾವನಂಚಿನ ಡಾಕ್ಟರ್ ಭಾನುತೇಜ ಅಜಿಲ ಒಂತೆ ಪೊರ್ತುಡು ನಮ್ಮೊಟ್ಟಿಗೂ ಸೇರೋಂಡಲ್ಲಿ ಅರೆಗ್ಲ ಈ ಸಂದರ್ಭಡು ಲೇಸದ ಕ್ರಮಟ್ಟು ಅರೇನ ಮೋಕೆಡೆ ರಿತೀಶ ಕೌಶಿನಿ ಶೆಟ್ಟನ ಮಹಾಗಣಪತಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾದ ಶ್ರೀ ಮಧ್ವಪತಿ ಆಚಾರ್ಯ ಇದರಿಂದ ಈ ಕೂಟಗೂ ಮೋಕೆಡೆ ಎದುಕೊಂಡೊಂದುಲ್ಲೆ ಅಂಚೆನೆ ಕಬತಾರದ ಪುಣ್ಯ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬಲಿ ಎಲೆಕ್ಟ್ರಿಷಿಯನ್ ಹಬ್ಬಗದಾರಗ ಈ ತಾರೀಕು ಬಲಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾಯನ ಶ್ರೀ ವಿಷ್ಣುರಾಜ್ ಭಟ್ ದೆಂತಡ್ಕ ಇದೆಲ್ಲ ಈ ಕಾರ್ಯಕ್ರಮಡು ಮೋಕೆಡೆ ಎದುಕೊಂಡೊಂದುಲ್ಲೆ ಅಂಚೆನೆ ಸಂತ ಪೌಲರ ದೇವಾಲಯದ ನಮ್ಮ ಮಾತಿನಲ್ಲ ಮೋಕ್ಷದ ಸಿರಿಯಪ್ಪಗದಾರ್ಗ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರ ಪ್ರಧಾನ ಆಡಳಿತ ಮುಕ್ತೇಶ್ವರಯ್ಯನ ಶ್ರೀಮತಿ ನೀನಾ ನಿತ್ಯಾನಂದ ಅಜಿಲ ನಮ್ಮೊಟ್ಟುಗುಲೇರು ಇದನ್ನ ಈ ದೇಶಕ್ಕೆ ಮೋಕೆಡೆ ಎದುಕೊಂಡೊಂದುಲ್ಲೆ ಪುನರೂರು ಪ್ರತಿಷ್ಠಾನದ ಅಧ್ಯಕ್ಷರು ಅಂಚನೆ ನಮ್ಮ ಮಾತಿರಲ ಮಾರ್ಗದರ್ಶಕರಾಯನ ಹರಿಕೃಷ್ಣ ಪುನರೂರು ನಮ್ಮೊಟ್ಟುಗುಲೇರು ಏನೇನು ಈ ಸಂದರ್ಭಡು ಈ ಲೇಸಿಗೆ ಮೋಕ್ಯದ ಬುಡಾಲ್ಡು ಎದುಕೊಂಡೊಂದುಲ್ಲೆ ಅಂಚನೆ ಎಂಗೆಲ್ಲ ಮಾತಿರಲ ಮೋಕ್ಯದ ಅತ್ಯಂತ ಆತ್ಮೀಯರಾಯನ ಮಿಜಾರ ಶತಪುರ ಮುಂಡಾಡಿ ಯುವ ಬಾಂಧವರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆದು ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರೇನ ಶ್ರೀ ಬಾಲಕೃಷ್ಣ ಹೆಗಡೆ ನಮ್ಮೊಟ್ಟುಗುಲೇರು ಇದೇನ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡು ಎದುಕೊಂಡೊಂದುಲ್ಲೆ ನಮ್ಮ ಮಾತೆಲ್ಲ ಆತ್ಮೀಯರಾಯನ ಮೂಲ್ಕಿ ಬಂಟರ ಸಂಘದ ಗುರಿಕಾರರಾಯನ ಶ್ರೀ ಅಶೋಕ್ ಶೆಟ್ಟರ್ ನಮ್ಮೊಟ್ಟುಗುಲೇರು ಸರ್ ಇದನ್ನ ಮೋಕೆಡು ಎದುಕೊಂಡೊಂದುಲ್ಲೆ ಅಂಚನೆ ನಮ್ಮ ಮಾತೆಯನ್ನ ಮೋಕೆದ ಗೋಪಿನಾಥ್ ಪಡಂಗೆರೆ ಬೈದೇರು ಸರ್ ಇಲ್ಲ ವೇದಿಕೆಗೆ ಬತ್ತ ಹಸಿನಡ ಓಡು ಪಣದಿರಡ ವಿನಂತಿ ಮಲ್ತೊಂದುಲ್ಲೆ ಇದನ್ನ ಉಳೆಪಾಡೆ ಪುಲ್ಲೋಡಿ ಉದಯ ಶೆಟ್ಟರ್ನ ಒಂಜನೇ ನಂಬರದ ಉಳೆಪಾಡೆ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ಎರಡನೇ ನಂಬರದ ನಾವರದಲ್ಲಿ ಭಾಗದಲ್ಲಿ ಕರಕೆ ಜತ್ತೊಂದುಲ್ಲ ಉಳೆಪಾಡೆ ಪುಲ್ಲೋಡಿ ಬೇಡು ಎ ಉಳೆಪಾಡೆ ಪುಲ್ಲೋಡಿ ಬೇಡು ಬಿ ಅಂಚೆನೆ ನಮ್ಮೊಟ್ಟಿಗೂ ನಮ್ಮ ಈ ಕಂಬಳ ಸಮಿತಿದ ಬೊಕ್ಕೋರಿ ಮಾನಾದಿಗದ ಗುರುಕಾರ್ Shri Prabhakar Poonja ಕೋಟ್ನಾಯ್ಗುತ್ತು ನಮ್ಮೊಟ್ಟುಗುಲೇರಿ ಅರೇನ ಈ ಲಿಸಿಗೆ ಮೋಕೆಡೆ ಎದುಕೊನೊಂದುಲೆ. ಅಂಚನೆ ನಮ್ಮ ಬುಕ್ವರಿ ಮಾನಾಧಿಕದ ಗುರುಕಾರಯ್ಯನ ಶ್ರೀ ಭಗವಾನ್ ಆಳ್ವ ಮುಡಲ್ಲ ಮೇರ್ಲ ನಮ್ಮೊಟ್ಟುಗುಲೇರಿ ಇರೇನ ಈ ಕಾರ್ಯಕ್ರಮ ಮೋಕೆಡೆ ಎದುಕೊನೊಂದುಲೆ. ನಮ್ಮ ಸಮಿತಿದ ರಡ್ಡಿ ಜನ ಕೋಶಾಧಿಕಾರಿ ನಕಲು ಶ್ರೀ ಗುಣಪಾಲ್ ಪೂಂಜಾ ಬೊಕ್ಕ ಚಿತ್ತರಂಜನ್ ಆಳ್ವ ಈ ರಡ್ಡಿ ಜನಲ ಈ ಕಾರ್ಯಕ್ರಮವು ಮೋಕೆಡೆ ಎದುಕೊನೊಂದುಲೆ. ಕಂಬಳ ಎಂಕಲೆಗೆ ಆವಡುಂದಾಂಡ ಪ್ರತಿ ಸತ್ತಿರ ಎಂಕಲೆಗೆ ವ್ಯವಸ್ಥೆ ಎಂಚ ಮಲ್ಪೊಡು ದಾದ ಮಲ್ಪೊಡು ಪನ್ಪನ ಸಲಹೆ ಸೂಚನೆಯನ್ನು ಕೊರೊಂದು ಎಂಕಲ್ನ ಪೊದ್ದೆ ಎಂಕಲ್ನ ಆತ್ಮೀಯರೈನ ಜಿಲ್ಲಾ ಕಂಬಳ ಸಮಿತಿದ ಮಾನಾಧಿಕದ ಗುರುಕಾರರೈನ ಎರ್ಮಾಳು ರೋಹಿತ್ ಹೆಗ್ಡೆ ನಮ್ಮೊಟ್ಟುಗುಲೇರಿ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದುಕೊನೊಂದುಲೆ. ಮುಲ್ಲಡ್ಕ ಸುಧಾಕರಣೆ ನಮ್ಮೊಟ್ಟುಲೇರಿ ಇರೇನ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎದುಕೊನೊಂದುಲೆ. ಅಂಚನೆ ಎಂಕಲ್ನ ಸಂಬಂಧಿಕರೈನ ಬಲ್ಕೊಂಜೆ ಗುತ್ತದ ಸಂಬಂಧಿಕರೈನ ಶಂಭು ಎನ್ ಶೆಟ್ರೆ ಕೊಟ್ರಪಾಡಿ ನಮ್ಮೊಟ್ಟುಗುಲೇರಿ ಇರೇನ ಈ ಸಂದರ್ಭಡು ಮೋಕೆಡೆ ಎದುಕೊನೊಂದುಲೆ. ಅಂಚನೆ ಡಾಕ್ಟರ್ ಕೃಷ್ಣಕುಮಾರ್ ಶೆಟ್ರೆ ಬೊಂಬಾಯಿ ಹಿಡಿದು ನಮ್ಮ ಈ ಕಾರ್ಯಕ್ರಮ ಪಾಲು ಪಡೆಯುವ ಪಣಪನ ಉದ್ದೇಶಡು ಬೈದೇರೆ ಇರೇನ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎದುಕೊನೊಂದುಲೆ. ಮಾಸ್ಟರ್ ಧ್ಯಾನ್ ರೈಕಲ್ನ ನಾಮದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದುಲ್ಲ. ವಿಠಲ್ ಶೆಟ್ಟಿ ಕೊಟ್ರಪಾಡಿ ನಮ್ಮೊಟ್ಟುಗುಲೇರಿ ಇರೇನ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎದುಕೊನೊಂದುಲೆ. ಇನ್ನ ಬಗರಗುತ್ತದ ಗುತ್ತಿನಾರು ದೇವಿಪ್ರಸಾದ್ ಶೆಟ್ರೆ ನಮ್ಮೊಟ್ಟಗು ಪಾಲು ಪಡೆಯೊಂದುಲೇರಿ ಇರೇನ ಈ ಸಂದರ್ಭಡು ಪೊರ್ಲ ಉಡಲಡೆ ಎದುಕೊನೊಂದುಲೆ. ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನ ಒಂಜನೇ ನಂಬರ್ದ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನ ಎರಡನೇ ನಂಬರ್ ಮಾತಾ ಸಿಬ್ಬಂದಿ ವರ್ಗದ ಕರೆಯನ್ನು ಮೋಕೆಡೆ ಎತ್ಕೊನೊಂದುಲ್ಲೆ. ಅಂಚನೆ ಪ್ರಥಮ ಚಿಕಿತ್ಸದ ವ್ಯವಸ್ಥೆ ಮಲ್ಪರ ಬೈದಿನ ಸಮುದಾಯ ಆರೋಗ್ಯ ಕೇಂದ್ರ ಕಟೀಲು ನಿತ್ತ ಮಾತಾ ಸಿಬ್ಬಂದಿ ವರ್ಗದ ಕಲೆಗೆ ಅಂಚನೆ ಎಂಗಲ ಆತ್ಮೀಯರೈನ ಡಾಕ್ಟರ್ ಭಾಸ್ಕರ್ ಕೋಟ್ಯಾನ್ ಮೆರೆನ್ನ ಈ ಸಂದರ್ಭಡು ವಿನವರಿಕೆ ಮಲ್ತೊಂದು ಈಗಲಿನ ಮಾತಿನ ಮೋಕೆಡೆ ಎದುಕೊನೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೂ ನಮ್ಮ ಈ ಕಾರ್ಯಕ್ರಮ ಪೊರ್ಲು ಅವಡನಾಂಡ ತೀರ್ಪುಗಾರ ಮಿತ್ರೇರು ನಮ್ಮೊಟ್ಟುಗುಲ್ಲೇರು ಅಕಲಿನ ಮಾತಿರನ್ನ ಒಂಜೆ ಒಂಜೆ ಪಾತೆರಡು ಮೋಕ್ಯದ ಉಡಲುಡೆ ಎತ್ಕೊನೊಂದುಲ್ಲೆ. ಅಂಚನೆ ಕೂಟದ ಗೌರವಾಧ್ಯಕ್ಷರು ಒಳೆಪಾಡಿ ಗುತ್ತಬೆಟ್ಟು ಬಾಲಕೃಷ್ಣ ಶೆಟ್ರು ಬೈದೇರು ದಯಮಲ್ತದೀರು ತುಳುನಾಡ ಸಿರಿ ಚಾವಡಿದ ಮತ್ತರ್ಮೆಗೆ ಬತ್ತದ ಓಲಗ ಅವಡು ಪಣದೀರೇನೆ ಮೋಕೆಡಿಕೆ ಏನಂದಲ್ಲೇ ಬಾಲಣ್ಣ ದಯಮಲ್ತದೀರು ಈ ಕಾರ್ಯಕ್ರಮಗೂ ಕಾರ್ಯಕ್ರಮದ ಮೆರುಗುನ ಹೆಚ್ಚಿಸಾರೆ ದಯಮಲ್ತದೆ ವೇದಿಕೆಗೆ ಬರ್ತದೆ ಆಸೀನರ ಅವಡು ಪಣದೀರಡ ವಿನಂತಿ ಮಲ್ತೊಂದುಲ್ಲೆ. ಎಂಗೆಲ್ಲ ಮೋಕ್ಯದ ನೆಲ್ಸನ್ ಲೋಬೋ ಬೈದರೆ ದಯಮಲ್ತಿ ಇರಲ ವೇದಿಕೆಗೆ ಬರೋಡು. ಅಂಚನೆ ಎಂಗೆಲ್ಲ ವಿಠೋಬರಕ್ಮೈ ಭಜನಾ ಮಂದಿರದ ಅಧ್ಯಕ್ಷರು ಪ್ರಸಾದ್ ಶೆಟ್ಟರು ಬೈದರೆ ಇರಲ ದಯಮಲ್ತದೆ ವೇದಿಕೆಗೆ ಬರೋಡು ಪಣದಕ್ಕೆ ಏನೊಂದುಲ್ಲೆ. ಅಂಚನೆ ಎಂಗೆಲ್ಲ ಹಲೋ ವೇದಿಕೆಗೆ ಬರ್ತದೆ ಆಸೀನರವರು ಮಾತಿನ ಈ ಕಾರ್ಯಕ್ರಮದ ಮೋಕೆಡೆ ಎಂಗಲ್ಲ ಈ ಕಾರ್ಯಕ್ರಮ ಪೊರ್ಲಾವಡನಾಂಡ ಸಾಂಗವಾದ ನಿರವಡನಾಂಡ ಐಕೆ ಪ್ರಮುಖ ಕಾರಣ ಸೇವಕ ವರ್ಗ ಮಾತ ಸೇವಕ ವರ್ಗದ ಕಡೆಗೆ ಮಾತಿನ ಮೋಕೆಡೆ ಮಾತಿರಲ್ಲ ಉಡಲೊರ್ಮೆದ ಸೊಲ್ಮೇಲಿನ ಮಲ್ತೊಂದುಲ್ಲೆ. ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮ ವಿಶ್ವವ್ಯಾಪಿಯಾದ ಪ್ರಚಾರ ಮಾಧ್ಯಮ ಮಿತ್ರರನ್ನ ಸಹಕಾರ ಅತಿ ಅಗತ್ಯ. ಮಾಧ್ಯಮ ಮಿತ್ರರನ್ನ ಮಾತಿನ ಮೋಕೆಡೆ ಎದುಕೊನೊಂದುಲ್ಲೆ. ಅಂಚನೆ ಪ್ರತ್ಯಕ್ಷವಾದ ಈ ಪರೋಕ್ಷವಾದ ಸಹಕಾರ ಮಲ್ತೊಂದಿತ್ತಿನ ಮಲ್ತೊಂದಿಪ್ಪನ ಮಾತಿರಿಗ್ಲ ಉಡಲೊರ್ಮೆದ ಸೊಲ್ಮೇಲೇನ ಸಂದಾಯತ ಮಲ್ತೊಂದು ಮಾತಿರಿಗ್ಲ ಈ ಕಾರ್ಯಕ್ರಮಗೂ ಮೋಕೆಡೆ ಎದುಕೊನೊಂದುಲ್ಲೆ ಸೊಲ್ಮೇಲು. ಸಿರಿ ಹಬ್ಬಗದಾರಗ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಬಹುಶಃ ಕಬತಾರ ದೇವಸ್ಥಾನ ಈ ಸಂದರ್ಭ ಪನೊಂದುಲೆ ಸಿರಿಕಲ್ನ ಈ ಪುಣ್ಯದ ನೆಲ ಜೀರ್ಣೋದ್ಧಾರ ಆವೊಂದುಂಡು. ಮಾತೆಲ್ಲ ಬೈದಿನಕಲು ಒರಿಯ ಗೊರಿ ಸಿರಿ ಆಲಾಡಿಗೆ ಸಂಬಂಧಪಟ್ಟಿನಕಲು ಮಾತೆರ್ಲ ಒರಿಯಗೊರಿ ಈ ವಿಷಯನು ಮಾತೆರಿಗಲ ಒರಿಯಗೊರಿ ಬಿತ್ತರ ಮಲ್ಪೊಡು ಪಣದನಿ ಕೇಳ ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಅಣ್ಣ ಜಾತ್ರೆ ಗಿಡಲಿ ತಡಮನ್ ಪರ್ಚಿ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನಾವಡದಲ್ಲಿ ಭಾಗದವರು ಕರಗಿದ ತೊಂದಲ್ಲ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ ನಾಡದಲ್ಲಿ ಭಾಗದವರು ಕರಗಿದ ತೊಂದಲ್ಲ. ಈ ವರ್ಷ ಅತಿ ಹೆಚ್ಚು ಬಹುಮಾನ ನಾವಡದಲ್ಲಿ ಭಾಗಡೆ ಬಹುಮಾನ ಪಡೆ ನಿಂಚಿನ ಇರುತ್ತೆ ಜಮಾನರು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನಾವಡದಲ್ಲಿ ಭಾಗದವರು ಕರಗಿದ ತೊಂದಲ್ಲ. ಬ್ಯಾನ್ ತಗ್ಲವಲ್ಲ ರೀ. ವೇದಿಕೆದ ಮಾತ ಗಣ್ಯರಿಗೆ ಈ ಕಂಬಳಕೂಟದ ನೆಂಪುದ ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಪ್ರದಾನ ಮಲ್ಪೊಡು ಬಂದೆ ಮಲ್ಲಿಕಾ ಯಶವಂತ್ ಶೆಟ್ಟಿ ಬೊಕ್ಕ ಬಾಲಕೃಷ್ಣ ಶೆಟ್ಟಿ ಕೋಟ್ನಾಯ ಗೊತ್ತು ಮಕ್ಕಳ ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ದಿನಕರ್ ಶೆಟ್ಟಿ ಬಳ್ಕೊಂಜೆ ಮಕ್ಕಳು ಜೊತೆಯಾದ ಈ ಕಾರ್ಯಕ್ರಮಕ್ಕೂ ಸಕಾಯಕರೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಮಾತಿನೆಲ್ಲ ಸ್ವಾಗತ ಮಲ್ತಿನ ದಿನಕರ್ ಶೆಟ್ಟಿ ಬಳ್ಕೊಂಜೆ ಮೇರೆಗೆ ಸೊಲ್ಮೇಲು ಮುಲ್ಕಿ ಪೊಲೀಸ್ ವೃತ್ತ ನಿರೀಕ್ಷಕರು ನಮ್ಮೊಟ್ಟುಗೊಲ್ಲೇರು ವಿದ್ಯಾಧರ್ ಅರೆಲ್ಲ ಅತ್ಯಂತ ಪ್ರೀತಿ ಗೌರವಡು ಸ್ವಾಗತ ಸತೀಶರೇ ಹಲೋ ನೀರು ಬರ್ಪನೇನು ಉಂತಾವಡು ಕರೆಕ್ಟ್ ನೀರು ಬರ್ಪನೆ ಉಂತಾವಡು ಯಾನೆ ಉಂತಾವಡು ಈ ರಥ ನೀರಾವರಿ ಮಂತ್ರಲು ಉಲ್ಲೇರು ಎಕಡ್ದೊಕ್ಕ ಪನ್ನೊಂದುಂಡು ಶೇಖರಣ್ಣ ಅಂದೆ ಏರ್ಲ ಇತ್ತ ಐತ ಬಗ್ಗೆ ಗಮನ ಕೊಡ್ತಾರೆ ಅಂದ್ ಗೊತ್ತುಜಿ ಅಣ್ಣ ನೀರಾವರಿ ಮಂತ್ರಲು ಉಂತಾರಿಗೆ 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 ಉಂತಾರಿ ಉಂತಾರಿಗೆ ಇತ ಹೆಚ್ಚಾತನ ನೀರು ನಾಮೇಟ್ ಪಿದೆ ಬುಂಡಲ್ಲ ಬುಡ್ಪಣ ಬುಡ್ಪಣ ಬುಡ್ತಾರ ಬುಡ್ತಾನ. ಕುದ್ರಿಪದ ಭಂಡಾರದ ಮನೆ ಪ್ರಶಾಂತ್ ಶೀನ ಗುರಿಕಾರರನ್ನ ನಾವಡದಲ್ಲಿ ಭಾಗದ ಭಜನೆ ನಂಬರ್ದಲ್ಲೂ ಕುದ್ರಿಪದ ಭಂಡಾರದ ಮನೆ ಪ್ರಶಾಂತ್ ಶೀನ ಗುರಿಕಾರರನ್ನ ನಾವಡದಲ್ಲಿ ಭಾಗದ ಎರಡನೇ ನಂಬರ್ದಲ್ಲೂ ಕರಗಿದ ತೊಂದಲ್ಲ. ಉಳೆಪಾಡಿ ಪುಲ್ಲೋಡಿ ಉದಯ ಶೆಟ್ಟರ್ ನಮ್ಮೊಟ್ಟುಗೊಲೆರು ಅರೆಲ್ಲ ಅತ್ಯಂತ ಪ್ರೀತಿಡೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತಂದು ಕಂಬಳಕೂಟದ ಪ್ರೀತಿದ ಸ್ವಾಗತ ಕೋರಂದಿಲ್ಲ. ಮುನ್ಕೋರು ಮುಲ್ಲಡ್ಕ ಗುರುಪ್ರಸಾದ್ ಸುಧಾಕರ್ ಶೆಟ್ಟರಿಗೆ ಅತ್ಯಂತ ಪ್ರೀತಿದ ಗೌರವಾರ್ಪಣೆ. ಶಂಭು ಶೆಟ್ಟಿ ಮೂಡುಕೊಟ್ರಪಾಡಿ ಗೊತ್ತು ಮೆರೆಗಲ ಗೌರವದ ಮಾನದಿಗೆ ಕರೆಕ್ಟ್ ಬರಂದಪ್ಪನ ಹೊರಪಾಡಿ ಪುಲ್ಲೋಡು ಬೀಡು ಉದಯ ಶೆಟ್ಟರ್ ರಡ್ಡೇ ನಂಬರ್ ದರ್ಲು ಎದುರ್ಲೆ ಸುರಪರ ಮನೆ ಸುಜಿತ್ ಶೆಟ್ಟಿ ಮೆರೆಗಲ ಅತ್ಯಂತ ಪ್ರೀತಿದ ಗೌರವದ ಮಾನದಿಗೆ. ಗೀತಾ ಶೆಟ್ಟಿ ಮೆರೆಗಲ ಗೌರವದ ಮಾನದಿಗೆ ಮತ್ತೊಂದಿಲ್ಲ. ಮೂಲ್ಕಿ ಬಪ್ಪನಾಡು ಬಡಗೈತಲು ಕಿಶೋರ್ ಸಾಲಿಯನ್ರನ್ನ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಮೂಲ್ಕಿ ಬಪ್ಪನಾಡು ಬಡಗೈತಲು ಕಿಶೋರ್ ಸಾಲಿಯನ್ರ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ವೇದಿಕೆದ ಮಾತ ಗಣ್ಯರು ಸೇರೊಂದು ಬಳಕೊಂಜೆ ಕಂಬಳ ಸಮಿತಿದ ನೇತೃತ್ವ ಮುಂಚಿನ ಕರಿಯ ದೇಸಿಂಗರಾಯ ಪೊಳ್ಳಿಯ ದೇಸಿಂಗರಾಯ ಜೋಡುಕರೆ ಕಂಬಳ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಮುನ್ಕೋರು ಮಧುಪತಿ ಆಚಾರ್ಯರೇ ಅಂಚನೆ ರಾಜ ಭಟ್ ಪ್ರಧಾನ ಅರ್ಚಕರೇ ಸಿರಿ ಅಬ್ಬಗದಾರಗ ಮಹಾಲಿಂಗೇಶ್ವರ ಕ್ಷೇತ್ರ ಕಬತಾರು ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣ ಪನರೂರು ಕೊಡೆತ್ತೂರು ಭುವನಾಭಿರಾಮ ಉಡುಪೇರೆ ಮುನ್ಕೋರು ಮುಲ್ಲಡ್ಕ ಗುರುಪ್ರಸಾದ್ ಸುಧಾಕರ್ ಶೆಟ್ಟಿ ರೋಹಿತ್ ಹೆಗ್ಡೆ ಎರ್ಮಾಳೆ ಉಳೆಪಾಡಿ ಬಾಲಕೃಷ್ಣ ಶೆಟ್ಟಿ ಕೋಟ್ನಾಯಕ ಶೆಟ್ಟಿ ಮಲ್ಲಿಕಾ ಮಾತೆಲ್ಲ ಸೇರೊಂದು ಇನ್ನಿತ ಈ ಕಂಬಳ ಕೂಟಗೂ ಅಧಿಕೃತವಾಯಿನ ಚಾಲನೆ ಕೋರಡು ಬಂದು ವಿನಂತಿ. ಇನ್ನಿಡ್ದು ಎಲ್ಲ ಮುಟ್ಟ ನಡಪುನಂಚಿನ ಬಳಕುಂಜ ಕಂಬಳ ಸಮಿತಿ ನೇತೃತ್ವಡು ಕೋಟ್ನಾಯಕತ್ವ ಬಳಕುಂಜ ನಡಪುನಂಚಿನ ಕರಿಯ ದೇಸಿಂಗರಾಯ ಬೊಲಿಯ ದೇಸಿಂಗರಾಯ ಜೋಡುಕರೆ ಕಂಬಳದ ಅಧಿಕೃತ ಉದ್ಘಾಟನೆ. ಬಲ್ಕುಂಜೆ ವಿನ್ಸೆಂಟ್ ಡಿಸೋಜನ ಮೊದಲ ನಂಬರ್ದಲ್ಲಿ ಕರಗಿದೆ ತಂದಿಲ್ಲ. Balkunje A, Balkunje B, Balkunje C. ವಂದನೀಯ ಫಾದರ್ ಪೌಲ್ ಸಿಕ್ವೇರ ಧರ್ಮಗುರುಗಳು ಸಂತ ಪೌಲರ ದೇವಾಲಯ ಬಳಕುಂಜೆ. ನಾಯರ್ದೆಟ್ಲ ಗಿಡವಂಬೋಯಿನಕುಲು ಚಾನ್ಸ್ ಗಿಡರ ಬೆಳೆನ ನಾಯರ್ದ ಇಲ್ಲ ಗಿಡವಂಬೋಯಿನಕುಲು ಚಾನ್ಸ್ ಗಿಡರ ಬರೋಡು. ಒತ್ತುಗುರ್ಕಾರ್ ಸನ್ಮಾನ್ಯ ಕರ್ನೀರ ವಿಶ್ವನಾಥ್ ಶೆಟ್ಟಿ ನಮ್ಮ ಜೊತೆ ಆಚಾರ್ಯ ಉದಿಪನದ ಈ ಲೇಸಡ್ ಕರೆಕ್ಟ್ ಬರ್ಪಿನಕುಲು ದಂಡದ ಬರಿಯ ಬೆಲೆನ ಕರ್ನೀರ ವಿಶ್ವನಾಥ್ ಶೆಟ್ಟರನ್ನ ಅತ್ಯಂತ ಕರೆಕ್ಟ್ ಬರ್ಪಿನಕುಲು ಕರೆಕ್ಟ್ ಬರಿಯ ಬೆಲೆ ನಡುದಂಡದ ಬರೋಡು. ಬಂದುಲೆ ತುಳುನಾಡದ ಪೆರ್ಮೆದ ಕಂಬಳ ಬಳಕುಂಜ ಕಂಬಳ ಈ ನೀಡಿದ ಎಲ್ಲ ಮುಟ್ಟ ನಡಪುರಂಚಿನ ಈ ಕಂಬಳ ಕೂಟದ ಅಧಿಕೃತ ಚಾಲನೆ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಒತ್ತುಗುರುಕಾರೆ ಕರ್ನೀರೆ ವಿಶ್ವನಾಥ್ ಶೆಟ್ಟಿ ಸಮಾಜಮುಖಿ ಚಿಂತನದ ಮೂಲಕ ಸಮಾಜದ ಮಲ್ಲ ಮಟ್ಟದ ಕೊಡುಗೆಯನ್ನು ಕೊಡ್ತಿರಂಚಿನ ಈ ಬೂರ್ದ ಮಣ್ಣದ ಮಗೆ ಕರ್ನೀರೆ ವಿಶ್ವನಾಥ್ ಶೆಟ್ಟಿ ನಮ್ಮ ಜೊತೆ ಬಲೆ ಒಂದನೇ ನಂಬರ್ ಸುರಬಲ್ ಖಂಡಿಗೆ ಶಾಫಿಕ್ ಸಾಹೇಬರ್ನ ಎರಡನೇ ನಂಬರ್ದಲ್ಲೂ ಕರಗಿದೆ ತೊಂದಲ್ಲ. ಕರ್ನೀರ ವಿಶ್ವನಾಥ್ ಶೆಟ್ಟರಿಗೆ ಮಲ್ಲಿಕಾ ಯಶವಂತ ಶೆಟ್ಟಿ ಮೇರೆ ಶಾಲದ ಮಾನಾದಿಗೆ ದೊಟ್ಟು ಗೌರವಾರ್ಪಣೆ ಮಲ್ಪಡು ಬಂದು ವಿನಂತಿ ಮಲ್ತೋನ್ವ. ಸೊಲ್ಮೇಲು ಈ ಕಂಬಳಕೋಟದ ಉದಿಪನದ ಲೇಸಿನ ನಡಪಡಾದ ಕೊರ್ನೆಂಚಿನ ವಂದನೀಯ ಫೌಲ್ ಸಿಕ್ವೇರ ಧರ್ಮಗುರುಗಳು ಸಂತ ಪೌಲ ದೇವಾಲಯ ಶುಭಾಶಯದ ನುಡಿಕೋರು ಬಂದು ವಿನಂತಿ ಮಾಡ್ತಾರೆ. ಆಸಿಂ ಹೈದರ್ ಅಲಿಯರ್ನ ಬಿ ಎರ್ಲು ಕರಗಿ ಜತ್ತೊಂದುಲ್ಲ. ಬಾಳೆಪುನಿ ಸಂಕ ಎ, ಬಾಳೆಪುನಿ ಸಂಕ ಬಿ. ಇವತ್ತು ಕರೆಕ್ಟ್ ಬರಂದಪ್ಪನ ಮುನಿಯಾಲ್ ಉದಯಕುಮಾರ್ ಚಟ್ರನ ಇರಲು ಕಂಬಳ ಸಮಿತಿ ಕರೆಕ್ಟ್ ಬರಂದಪ್ಪನ ಮುನಿಯಾಲ್ ಉದಯಕುಮಾರ್ ಚಟ್ರನ ಇರಲು. ಉದ್ಘಾಟನಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲು ಬಂದಂಥ ಎಲ್ಲ ಅತಿಥಿಗಳು, ಪ್ರತ್ಯೇಕವಾಗಿ ಅಧ್ಯಕ್ಷರು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟಿ ಬಳಕುಂಜೆ ಗುತ್ತು, ಗೌರವಾಧ್ಯಕ್ಷರು ಶ್ರೀ ಬಾಲಕೃಷ್ಣ ಹೆಗಡೆ, ಹಾಗೆ ಸಮಸ್ತ ಈ ಊರಿನ ಗಣ್ಯರು, ಈ ಊರಿನ ಮಹನೀಯರು, ನಿಮಗೆಲ್ಲ ಈ ಬೆಳಗಿನ ದಿವಸದ ಶುಭಾಶಯಗಳನ್ನು ಕೋರುತ್ತೇನೆ. ಇವತ್ತು ಬಹಳ ಒಂದು ಸಂಭ್ರಮದ ದಿನ. ಊರಿನಲ್ಲಿ ಬಳಕುಂಜೆ ಊರಿನಲ್ಲಿ ಪಾಲ್ಗೊಳ್ಳಲು ಈ ಒಂದು ಕಾರ್ಯಕ್ರಮ ನಮಗೆಲ್ಲ ಜಾತಿ ಮತ ಭೇದ ಮರೆತು ನಾವು ಒಂದೇ ಕುಟುಂಬದವರು ಎಂಬ ರೀತಿಯಲ್ಲಿ ಭಾಗವಹಿಸಲು ನಮಗೆ ಬಹಳ ಸಂತೋಷ. ಕಳೆದ ವರ್ಷ ಸಹ ನಾನು ಈ ಕಂಬಳ ಉತ್ಸವದಲ್ಲಿ ಭಾಗವಹಿಸಿದ್ದೆ. ಇಲ್ಲಿಯ ಒಂದು ಜನರ ಮನೋಭಾವ, ಸ್ಫೂರ್ತಿ, ಒಗ್ಗಟ್ಟು ಮತ್ತೆ ನಾವೆಲ್ಲ ತರುವುದಾಗಿ ಈ ಸಲ ಸಹ ಇಂಥದ್ದೇ ಒಂದು ಸಂಭ್ರಮ ಇಲ್ಲಿ ನೆರೆದಿದೆ. ಈ ಸಂಭ್ರಮದ ಮೇಲೆ ದೇವರು ಆಶೀರ್ವಾದ ಕೊಡಲಿ. ಪ್ರತ್ಯೇಕವಾಗಿ ನಮ್ಮ ಚರ್ಚಿನ ಪಾಲಕರು ಸಂತ ಪಾವುಲರು ನಮ್ಮೆಲ್ಲ ಈ ಕಂಬಳವನ್ನು ಆಶೀರ್ವದಿಸಲಿ, ಸಕಲ ಕೇಡುಗಳಿಂದ ರಕ್ಷಿಸಲಿ ಅಂತ ಹೇಳಿ ನಾನು ಈ ಕಂಬಳಕ್ಕೆ ಶುಭ ಹಾರೈಸುತ್ತೇನೆ ಮತ್ತು ದೇವರ ಆಶೀರ್ವಾದವನ್ನು ಕೋರ್ತೇನೆ. ಎರಡು ಮಾತುಗಳನ್ನು ಆಡಲು ಅನುವು ಮಾಡಿಕೊಟ್ಟ ಎಲ್ಲರಿಗೆ ಧನ್ಯವಾದಗಳು. ಹಲೋ, ಪೂಜ್ಯ ಧರ್ಮಗುರುಗಳಿಗೆ ಮುನ್ಕೂರು ಮಧ್ವಪತಿ ಆಚಾರ್ಯರೇ ಈ ಪೊರ್ತುಡು ಆಶೀರ್ವಚನ ಮಲ್ಪಡು ಬಂದು ವಿನಂತಿ ಮಲ್ತೋನು. ಜತ್ತಿ ಸುತ್ತ ಗಿಡ ಚಾನ್ಸ್ ಗಿಡ ರೆಡಿ ಬರೋಣ. ವೇದಿಕೆಡೆ ಆಸೀನರಾತಿನ ಗಣ್ಯಾತಿ ಗಣ್ಯರಿಗೆ ಮಾತ್ರ ಮನಸಾರ ನಮಿಸಾದು ನಾಯರ್ ಪಗರ್ದ ಬೆಲೆ, ನಾಯರ್ ಪಗರ್ದ ಬೆಲೆ ಬಗ್ಗೆ ಎರಡು ಪಾತ್ರ ಪನ್ಪಾರೆ. ಕಂಬಳ ಯುವಜನ ಕ್ರೀಡೆ ಅಂಜನೆ ಧಾರ್ಮಿಕ ಒಂಜಿ ಐಕೊಂಜಿ ಸ್ಪರ್ಶಲ ಉಂಟು. ಜನೆ ಮುಲ್ತ ಜುಮಾದಿ ಕೋಡ್ನಾಯ ಗುತ್ತದ ಭಾರಿ ಒಂಜಿ ಒಂಜಿ ಪವರ್ಫುಲ್ ಒಂದು ಪನ್ಪೇರು ಮಾತೆಲ್ಲ ಪೋಡಿವೇರು ಮಾತೆಲ್ಲ ಅಂಚಿನ ಒಂಜಿ ದೈವದ ಸಾನ್ನಿಧ್ಯದ ಒಂಜಿ ನಡೆಟ್ ಆಪಿನಂಚಿನ ಈ ಕಂಬಳ ಮಹೋತ್ಸವ ಮಾತ ವರ್ಷದ ವರ್ಷ ವಿಜೃಂಭಣೆ ಒಂದು ಪೋಯಿಸರ್ತಿ ಬಾಲಕೃಷ್ಣ ಶೆಟ್ರು ಅಂಜನೆ ಮಲ್ಲಿಕಾ ಶೆಟ್ರನ ಒಂಜಿ ಪ್ರಯತ್ನದವರ ಪೊರ್ಲದ ಒಂಜಿ ಇಂಜಿನ ಒಂಜಿ ವೇದಿಕೆ ನಿರ್ಮಾಣ ಆತಂಡು ನನ್ನ ವರ್ಷಂ ಪ್ರತಿಲ ಇಂಜಿನ ವಿಜೃಂಭಣೆ ನಾನಾತ್ ವಿಜೃಂಭಣೆ ಆಪಿನ ಇಂಜಿನ ಯೋಗ ಭಾಗ್ಯನ ಬಲ್ಕುಂಜದ ಜನಕ್ಲೆಗ್ ದೇವರನಕುಲು ಅನುಗ್ರಹ ಮಲ್ಪಡಂದು ಭಾಗವಹಿಸೋದು ಮಾತೆರೆಗಳ ದೇವರು ಎಡ್ಡೆ ಮಲ್ಪಡಂದು ಬಂದು ಆಯುಷ್ಯ ಆರೋಗ್ಯ ಭಾಗ್ಯ ನೆಮ್ಮದಿನ ಮಾತ ದೇವರ ಅನುಗ್ರಹ ಮಲ್ಪಡು. ಈ ಕಂಬಳ ಮಹೋತ್ಸವ ನಾನಾತ್ ವಿಜೃಂಭಣೆ ನಡೆತದೆ. ಈ ಯೋಜನೆ ಕ್ರೀಡೆ ಆ ಮಾತ ಸಮಾಜದ ಎಡ್ಡೊಂಜಿ ಮಾರ್ಗದರ್ಶನ ಆಪಿನಂಚ ದೇವರ ಅನುಗ್ರಹ ಮಲ್ಪಡಂದು ಬಂದು ಎನ್ನ ಎಡ್ಡ ಪಾತ್ರ ಮುಗಿಯಪ್ಪ. ಜೈ ಹಿಂದ್. ಮೂಲ್ಕಿ ಬಪ್ಪನಾಡದ ಮುಗುಲ್ಕಿ ಬಪ್ಪನಾಡ ಪೂಜ್ಯ ಮಧುಪತಿ ಆಚಾರ್ಯರಿಗೆ ನಮ್ಮೊಟ್ಟಿಗೆ ವೇದಿಕೆರಪ್ಪನ ಸಿರಿ ಅಬ್ಬಗದಾರಗ ಕ್ಷೇತ್ರ ಕಬತ್ತಾರು ಮುಲ್ತ ಪ್ರಧಾನ ಅರ್ಚಕರೇ ಶ್ರೀ ವಿಷ್ಣು ರಾಜ್ ಭಟ್ ವಿನಂತಿ. ಶ್ರೀ ಗುರುಭ್ಯೋ ನಮಃ. ನಿರ್ಮಥ್ಯೋಗ್ರಭವಾರ್ಣವೇ ನಿಜನೋಭೀಷ್ಟಂ ದಿಶಾಮೀತಿ ರಮ್ಯಂ ದಾಮ ತಧನ್ಮಹೇಶ ರಜತಃ ಗ್ರಾಮಶ್ರಿಯೋಲಂಕೃತಿಃ ಕರ್ಮಂದೀಶ್ವರ ಭಕ್ತಿಬಂಧನ ದೇವರ ಪೊರ್ಲು ನಡಪಡಾದ ಕಂಬಳಬಲ ಈ ಆಪಿನಂಚಿನ ಈ ದೈವಾರಾಧನೆಗಳ ನಿಕಟ ವಾಯಿಂಚಿತ್ತಿನ ಸಂಬಂಧಂಕುಲು ರಡ್ಲ ಬ್ಯಾತೆತ್ ಅಂಚನೆ ಆ ಜುಮಾದಿ ಬಂಟನ ನುಡಿ ಪ್ರಕಾರ ಮಲ್ಲಿಕಕ್ಕನ ನೇತೃತ್ವ ಆಪಿನಂಚಿನ ಕಂಬಳೋತ್ಸವ ದೇವರು ಪೊರ್ಲು ನಡಪಡಾದ ಕೊರ್ತು ಮಲ್ಪ ಬತ್ತಿತ್ತಿನ ಮಾತ ಜನಕ್ಲೆಗಲ ಒವೇ ರೀತಿಯ ತೊಂದರೆಲು ಆಪತ್ತು ಬರಂತೆ ವೈಭೋಡು ಪೊರ್ಲುಡ್ ನಡಪಡಾದ ಕೊರಡು ಅಂತ ದೇವರ ರಡ್ ಪಾತಿರ ಆಶ ರಡ್ ಪಾತಿರ ಬಂತು ದೇವರ ನಟೋಂಟು. ಸೊಲ್ಮೆಲು ವಿಷ್ಣುರಾಜ್ ಭಟ್ರಿಗೆ. ನಮ್ಮೊಂದಿಗೆ ಮೂಲ್ಕಿ ಪೊಲೀಸ್ ಇಲಾಖೆಯ ವೃತ್ತ ನಿರೀಕ್ಷಕರಾಗಿರುವ ಸನ್ಮಾನ್ಯ ವಿದ್ಯಾಧರ್ ಅವರಿದ್ದಾರೆ. ಇದೀಗ ಈ ಕಂಬಳಕೂಟಕ್ಕೆ ಬಹಳಷ್ಟು ಸಹಕಾರವನ್ನು ಮಾಡಿದವರು. ಈ ಕಾರ್ಯಕ್ರಮದಲ್ಲಿ ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಬೇಕಾಗಿ ಮಾನ್ಯರಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಎಲ್ಲರಿಗೂ ನಮಸ್ಕಾರ. ಈ ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ಸನ್ನಿಧಾನ ಶೇಖರಣ ಕರಿಯ ದೇಸಿಂಗರಾಯ ಎಲ್ಲರದ್ದು ಹೆಸರು ನನಗೆ ಗೊತ್ತಿಲ್ಲ, ಅದರ ಸಲುವಾಗಿ ಎಲ್ಲರಿಗೂ ನಮಸ್ಕರಿಸುತ್ತಾ, ಎಲ್ಲ ಗಣ್ಯರಿಗೂ, ಸ್ಟೇಜ್ ಮೇಲೆ ಇದ್ದ ಎಲ್ಲ ಗಣ್ಯರಿಗೂ ನಮಸ್ಕರಿಸುತ್ತಾ, ಏನಂತ ಹೇಳಿದ್ರೆ ಇದು ಶೇಖರಣ ನಮ್ಮ ಅಜ್ಪತ್ತ ಎಡಮ ಜೊತೆಯಲ್ಲಿ ನಿಂತು ಕೂಟಡು ತುಳುನಾಡಿನ ಶ್ರೇಷ್ಠ ಕ್ರೀಡೆ ಅಂತ ಹೇಳಿದ್ರೆ ಕಂಬಳ. ಅದು ಎಲ್ಲರಿಗೂ ಸಿಗಲ್ಲ. ವಿಘ್ನ ಬಂದಿದೆ ಅಂತ ಹೇಳಿದ್ರೆ ಪಾಪ ಇದನ್ನ ಅನುಭವಿಸಿದವರಿಗೆ ಮಾತ್ರ ಗೊತ್ತಿದೆ. ಆದ್ರೆ ಇವತ್ತಿನ ದಿವಸ ಈ ಜನ ಜನ ಈ ಕ್ರೀಡೆ ಏನಿದೆ ಅಲ್ಲ, ಇದರಷ್ಟು ಬ್ಯೂಟಿಫುಲ್ ಎಲ್ಲೆಲ್ಲೆಲ್ಲೂ ಇಡೀ ಪ್ರಪಂಚದಲ್ಲಿ ಎಲ್ಲಾದ್ರೂ ಜನಪದ ಕ್ರೀಡೆ ಸಿಗಬೇಕು ಅಂತ ಹೇಳಿದ್ರೆ ಅದು ಮಂಗಳೂರಲ್ಲಿ ಮಾತ್ರ ಸಿಗುತ್ತೆ. ಉತ್ತರ ಕನ್ನಡ ಮತ್ತು ದಕ್ಷಿಣ ಕನ್ನಡ ಮತ್ತು ಕೊಡಗು, ಅದು ಮೂರು ಬಿಟ್ರೆ ನಾನು ಇಡೀ ನಾನು ಕರ್ನಾಟಕದಲ್ಲಿ 20 30 ಇದರಲ್ಲಿ ಜಿಲ್ಲೆಯಲ್ಲಿ, ಅದರಲ್ಲಿ ನಾನು 18 ಜಿಲ್ಲೆ ನಾನು ಕೆಲಸ ಮಾಡಿದ್ದೇನೆ. ಆದರೆ 18 ಜಿಲ್ಲೆಯಲ್ಲಿ ಎಲ್ಲ ಯಾವುದಾದ್ರೂ ಕ್ರೀಡೆ ಮತ್ತು ಅದಕ್ಕೊಂದು ಪ್ರಾಮುಖ್ಯತೆ ಇದೆ ಅಂತ ಹೇಳಿದ್ರೆ ಅದು ಮಂಗಳೂರು ಮತ್ತು ಕಾರವಾರ, ಮತ್ತು ಎಲ್ಲೂ ಸಿಗಲ್ಲ. ಎಂಥದ್ದು ಕ್ರೀಡೆ ಇದ್ರೂ ಕೂಡ ಅಷ್ಟು ಪ್ರಾಮುಖ್ಯತೆ ಕೊಟ್ಟಂಥ ಜಿಲ್ಲೆ ಅಂತ ಹೇಳಿದ್ರೆ ಇದೆ. ಮತ್ತು ಎಲ್ಲೂ ಹೋದರೂ ಹೇಳ್ತಾರೆ ಕಾರವಾರ ಏನು ಕರಾವಳಿ ಪ್ರದೇಶ ಏನಿದೆ ಅಲ್ಲ ಅದೆಲ್ಲ ಬುದ್ಧಿವಂತರ ಜಿಲ್ಲೆ ಅಂಥೇಳಿ. ಅದೂ ಸತ್ಯನೇ. ಯಾಕಂತ ಹೇಳಿದರೆ ಬುದ್ಧಿವಂತರ ಜಿಲ್ಲೆ ಒಂದೇ ಅಲ್ಲ, ಸೇಮ್ ಟೈಮ್ ಅದೇ ರೀತಿ ಅವ್ರದ್ದು ವರ್ತನೆನೂ ಇರ್ತದೆ, ಇಡೀ ಇದರಲ್ಲಿ ಹೋದರೂ ಕೂಡ ನಿಮ್ಗೆ ಎಲ್ಲೂ ಸಿಗಲ್ಲ. ಅಂಥದ್ರಲ್ಲಿ ಈ ಕ್ರೀಡೆ ನಡೀತಾ ಇರೋದು ಏನು ಆಕ್ಚುಲಿ ನಾ ಹೇಳ್ತಾ ಇದ್ದೇನೆ, ಇವತ್ತು ನಡೀತದೆ ಅಂತ ಹೇಳಿ ನನಗೂ ಕರಿಯ ದೇಶಿಂಗರಾಯ ಕರೆತ ನಂಬರ್ ಬನ್ನಿಗೆ ಆದ್ರೂ ನಡೆಸಿದ್ದೇವೆ. ನಂಬರ್ ಅಂಜಿ ಬನ್ನಿ. ಇವತ್ತು ನಡೀತದೆ ಅಂತ ಹೇಳಿ ನನಗೂ ಗೊತ್ತಿಲ್ಲಾಗಿತ್ತು. ನಿನ್ನೆ ರಾತ್ರಿ ತನಕ ಒಂದು ಲೆಕ್ಕಾಚಾರಕ್ಕೆ ಬಂದು, ಯಾಕಂತ ಹೇಳಿದ್ರೆ ಇದು ಒಂದು ಗ್ರಾಮೀಣ ಕ್ರೀಡೆ ಅಂತ ಹೇಳಿಕೊಂಡು ಅದಕ್ಕೆ ನಮ್ಮ ಪೊಲೀಸ್ ಇಲಾಖೆ ವತಿಯಿಂದ ಏನು ಕೊಡಬೇಕು ಸಹಕಾರ ಎಲ್ಲ ಕೊಟ್ಟಿದ್ದೀವಿ. ಬರುಡು ಇಲ್ಲ ಅಂತ ಹೇಳಿದ್ರೆ ಇವತ್ತಂತೂ ನಂಬರ್ 30 ಕರಿಯ ದೇಶಿಂಗರಾಯ ಕರೆಕ್ಟ್ ತಯಾರಿಲ್ಲ. 15 ಮಂದಿಯಲ್ಲಿ 15 ಮಂದಿಯಲ್ಲಿ ಯಾರು ಒಳಗೆ ಯಾರೊಬ್ರು ಬರಬಾರ್ದು ಅಂತ ಹೇಳಿ ಫಸ್ಟ್ ಬೆಳಿಗ್ಗೆ, ಅದ ನಂತರ ಮಧ್ಯಾಹ್ನ ಬರ್ತಾ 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 ಇದು ತೆಳುವಾಗ ಮಾಡ್ಲಿಕ್ಕೆ ಸ್ಟಾರ್ಟ್ ಆಗಿ ಸಾಯಂಕಾಲ ತನಕ ಎಲ್ಲ ಕ್ಲೋಸ್ ಆಗಿ ಅದ ನಂತರ ಸರಿಯಾಗಿದೆ. ಇಲ್ಲ ಅಂತ ಹೇಳಿದರೆ ಲಾಸ್ಟ್ ಇಯರ್ ನಾನು ಇದೇ ವೇದಿಕೆ ಮೇಲೆ ಬಂದು ನಾನು ಮಾತಾಡಿದ್ದೇನೆ, ಇದೇ ವೇದಿಕೆ ಮೇಲೆ ನಾನು ಲಾಸ್ಟ್ ಇಯರ್ ಕೂಡ ನಾನಿದ್ದೆ. ಆದರೆ ಇಲ್ಲಿದ್ದು ಡಿಸ್ಪ್ಯೂಟ್ ಇದೆಯಲ್ಲ ಅದು ಯಾರಿಗೂ ಗೊತ್ತಿಲ್ಲ. ಅದನ್ನು ಅಮ್ಮವರು ಹ್ಯಾಂಗೆ ಇದು ನಿಭಾಯಿಸಿದ್ದಾರೆ ಅದನ್ನು ನನಗೆ ಗೊತ್ತಿಲ್ಲ. ಅವ್ರಿಗೆ thanks ಹೇಳಬೇಕು ಒಂದು ಸೈಡಿಂದ. ಒಂದು ಯಾವುದೋ ಒಂದು ಒಳ್ಳೆ ಇದು ಆಗಬೇಕಂತ ಹೇಳಿದರೆ ಎಲ್ಲರದ್ದು ಎರಡು ಕೈ ಚಪ್ಪಾಳೆ ಇಲ್ಲ ಅಂತ ಹೇಳಿದ್ರೆ ಚಪ್ಪಾಳೆನೇ ಆಗಲ್ಲ, ಒಂದು ಕೈಯಿಂದ ಏನೂ ಮಾಡ್ಲಿಕ್ಕೆ ಆಗಲ್ಲ. ಎಲ್ಲರೂ ಸೇರಿ ಇದು ಮಾಡ್ತಾ ಇದ್ದೀರಿ. ಇದು ಇಡೀ ನಮ್ಮ ಬಲಕುಂಜೆ ಗ್ರಾಮ ಒಂದೇ ಅಲ್ಲ, ಮೂಲಿಕಿ ತಾಲೂಕಿಗೆ ಎಲ್ಲ ಜನರಿಗೆ ಸುಖ ಸಂಪತ್ತು ಐಶ್ವರ್ಯ ಆರೋಗ್ಯ ಹಿಡಿದು ಏನೇನು ಬೇಕು ಅದೆಲ್ಲ ಆ ಭಗವ ಇದು ಬೊಪ್ಪನಾಡು ದುರ್ಗಾ ಪರಮೇಶ್ವರಿ ಕೊಡ್ಲಿ ಅಂತ ಹಾರೈಸ್ತಾ ನಾನು ಎರಡು ಮಾತನ್ನ ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ಭಾರತ್ ಮಾತೆ. ವಂದನೆಗಳು ಸನ್ಮಾನ್ಯ ವಿದ್ಯಾಧರ್ ಅವರಿಗೆ. ನಮ್ಮೊಟ್ಟಿಗೆ ಜೊತೆಯಾದ ಪರಂಚಿನ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಮಾಜಿ ರಾಜ್ಯಾಧ್ಯಕ್ಷರು ಡಾಕ್ಟರ್ ಧರ್ಮದರ್ಶಿ ಹರಿಕೃಷ್ಣಪ್ಪನವರವರು ಶುಭ ಹಾರೈಕೆ ಮಲ್ಪಟ್ಟು ಬಂದು ವಿನಂತಿ ಮಲ್ತೋನ್ವೆ. ಸುಂದರ ಶೆಟ್ಟರನ್ನ ನಾವಡದಲ್ಲಿ ಭಾಗದ ಚಾನ್ಸಲರ್. ನಮ್ಮ ಜಿಲ್ಲೆಯಲ್ಲಿ ಕರಾವಳಿಯಲ್ಲಿ ಯಕ್ಷಗಾನ ಮತ್ತು ಕಂಬಳ ಬಹಳ ಪವಿತ್ರವಾದ ಕೆಲಸ. 12.51 ಕೆಲಸ ಆಗಬೇಕು. ಆ ದೃಷ್ಟಿಯಿಂದ ಒಳ್ಳೆ ಬಲಗುಂಜಿಯಲ್ಲಿ ಒಳ್ಳೆ ಕಂಬಳ ಆಗ್ತಾ ಇದೆ. ಕಷ್ಟ ಬಂದರೂ ಕೂಡ ಇಷ್ಟ ಸಿಕ್ಕಿದೆ. ಏನೇ ಇರಲಿ ನಾವೆಲ್ಲ ಸೇರಿ ಇಂಥ ಕಾರ್ಯಕ್ಕೆ ಪ್ರೋತ್ಸಾಹ ನೀಡುವ. ಒಂದು ಕಾಲದಲ್ಲಿ ಗದ್ದೆ ಹೂಡಲಿಕ್ಕೂ ಕಂಬಳ ಕೋಣವನ್ನು ನಾವು ಸಾಗುತ್ತಿದ್ದೆವು. ಈಗ ಅದೆಲ್ಲ ಗದ್ದೆ ಹೂಡುವಂಥದ್ದು ನಿಂತು ಹೋಗಿದೆ. ಆದರೆ ಕಂಬಳದ ಕೋಣಗಳನ್ನು ಕಟ್ಟಿ ಆತ್ಮೀಯರು ಅದನ್ನು ಉಳಿಸಿಕೊಂಡು ಬಂದಿದ್ದಾರೆ. ಅದು ಇನ್ನೂ ಬೆಳೀಲಿ. ಈಗ ಸಹಕಾರ ನೀಡಿದ ಎಲ್ಲರಿಗೂ ದೇವರು ಒಳ್ಳೇದು ಮಾಡಲಿ. ಮುಂಕೋಡು ಬಂಟರು ಶಿವರಾಮ ಲೋಕಾಯ ಪೂಜಾರನ ಕರೆಕ್ಟ್ ಬರೋದು ಪುನಃ ಸೊಲ್ಮೆಲು ಡಾಕ್ಟರ್ ಧರ್ಮದರ್ಶಿ ಹರಿಕೃಷ್ಣಪ್ಪನವರ ಮೇರೆಗೆ ನಮ್ಮೊಟ್ಟಿಗೂ ಜೊತೆಯಾದ ಪುನಂಚಿನ ಮುಲ್ಕಿ ಬಂಟರ್ ಸಂಘದ ಅಧ್ಯಕ್ಷರೇ ಸನ್ಮಾನ್ಯ ಅಶೋಕ್ ಕುಮಾರ್ ಶೆಟ್ಟಿ ಶುಭ ಹಾರೈಕೆ ಮಲ್ಪರಲ್ಲಿ. ಏನಬಿಯ ಏನಬಿಯ ನಿಜಾರ್ ನಿತೀಶ್ ಒಂದೇನಾ ವೇದಿಕೆ ಪುನಃ ಮದ ಗಣ್ಯರೇ ನಿತೀಶ್ ಸಂಜನೆ ಈ ಕಂಬಳ ಸಮಿತಿ ನಂಬರ್ 21 ಮಿಜಾರ್ ಅವರು ಮೀನಾಕ್ಷಿ ದೋಟ ರೇಪ ಶೆಟ್ಟನ ನಾಯರ್ದೆಲ್ಲ ಸಾಹಿತ್ಯಲ್ಲೂ ಕರಿಯ ದೇಶಂಗರಾಯಕರೇ ಪುಣ್ಯವಾದ ಆರು ಕರಿನ ವರ್ಷ ಈ ಒಂದು ಕಂಬಳ ಒಂದೇ ದಿನ ಕಂಬಳನು ಆರು ಪ್ರಾರಂಭ ಮಾಡ್ತಾರೆ. ಅಂಜನೆ ಬಾರಿ ಕಳೆದ ಕರಿನ ವರ್ಷ ಏನು ಬತ್ತಿದ್ದೆ ಬಾರಿ ಈ ವರ್ಷ ಎಲ್ಲ ಈ ಕಂಬಳನು ದಾದ ಒಂಜಿ ಕೆಲವು ವಿಘ್ನಲ್ ಬತ್ತನಲ್ಲ ಆರು ಎದೆ ಗುಂದಂದೆ ಅವನು ಮಲ್ತೊಂದು ಪೋಯರು ದೇವಿನ ನಮ್ಮ ಮುಲ್ಕಿ ಬೊಪ್ಪನಾಡು ದೇವಿನ ಆಶೀರ್ವಾದ ಅರೆ ಉಂಡು. ಖಂಡಿತ ನನ್ನ ತುಂಬ ದಿನಕ್ಲ ಈ ಕಂಬಳ ನಡ್ತೊಂದು ಪೋಡು ಪಣ ಎಡ್ಡೆ ರೀತಿ ನಡ್ತೊಂದು ಪೋಡು ಮಾತಾಡಲ ಒಂಜಿ ಒಗ್ಗಟ್ಟಾದ ಈ ಒಂಜಿ ಕ್ರೀಡೆಯನ್ನು ನಡಪಡು ಆದ ಕೊಡೋಡು ಪಣ್ಣಗ ನಮ್ಮ ಕ್ಷೇತ್ರ ಎಂಕಲ ಬಂಡ ಸಂಘ ಮುಲ್ಕಿದ ಕ್ಷೇತ್ರ ಬರ್ಪಿನ ಮೂಜಿ ಕಂಬಳ ಒಂಜಿ ಹರಸು ಕಂಬಳ ಅಂಚನೆ ಐಕಳ ನಂಬರ್ ಒಂದು ಬಳುಕುಂಜೆ 17 ಕರಿಯ ದೇಶಿಂಗರಾಯಕರೇ ಕೊಳಕಿರುತ್ತೂರು ಕುಂಜರಬೆಟ್ಟು ಉದಯ ಪೂಜಾರಿನ ನಾಯರ್ದೆಲ್ಲ ಕರಿಯ ದೇಶಿಂಗರಾಯಕರೇ ನಂಬರ್ 17 ಎಂಕಲ ಪಂಡ ಎಂಕಲ ಸಾಲ್ವ್ ಮಲ್ಪರ ತಯಾರುಲ್ಲ. ಅಂಚನೆ ಈ ಒಂಜಿ ನಮ್ಮ ಮಾತೆಲ್ಲ ಒಂಜಿ ಒಟ್ಟುಗು ಸೌಹಾರ್ದರ ರೀತಿಡು ಈ ಒಂಜಿ ಕಂಬಳವನ್ನು ಮಲ್ಪೋಡು. ನಾನು ದುಂಬಗ್ಲ ಈ ಕಂಬಳ ನಿರಂತರವಾದ ನಡೆದು ಪಣದ ಈ ಕಂಬಳ ಕ್ರೀಡಾಕೂಟಗೂ ಮಾತಾಡಿದ್ದ ಶುಭ ಹಾರೈಸಾದ ಪಾತ್ರ ನಮ್ಮ ಬಂದಲ್ಲ. ಧನ್ಯವಾದ. ನಾವರದಲ್ಲಿ ಭಾಗದ ಚಾನ್ಸ್ ಶುರು ಆಗ್ತೇನೆ ಅಗಲ ಚಾನ್ಸ್ ಮುಗಿ ಕೊಡ್ಲಿ ನಿಗಲಿ ಕರಗಿದ ಬರ ತಯಾರಾದ ಪಡು 11:30 ಗಂಟೆಗೆ ನಿಗಲಿ ತಯಾರಾದ ಬೋಡು. ಸೊಲ್ಮೆಲು ಅಶೋಕ್ ಕುಮಾರ್ ಶೆಟ್ಟರಿಗೆ. ನಮ್ಮೊಟ್ಟಿಗೂ ಜೊತೆಯಾದ ಪುನಾರೆ ಕಿನ್ನಿಗೋಳಿ ವಿಭಾಗದ ಸಾಂಸ್ಕೃತಿಕ ಸೇನಾನಿ ಕೊಡೆತ್ತೂರು ಭುವನಾಭಿರಾಮ್ ಉಡುಪೇರೆ ಯುಗಪುರುಷ ಮಾಸಪತ್ರಿಕೆದ ಸಂಪಾದಕರು ಪೊರ್ತುಡು ಶುಭ ಹಾರೈಕೆ ಮಲ್ಪಡು ಬಂದು ವಿನಂತಿ. ವೇದಿಕೆ ಡುಪ್ಪಣ ಮಾತ ಗಣ್ಯರಿಗಳ ಸೊಲ್ಮೆ ಸಂದಾದು ಸೇರಿದಿನ ಬಂಧುಲಿಗೆ ನಮಸ್ಕಾರ ಮಾಡ್ತದೆ. ಬಂಧುಲೆ ಗ್ರಾಮೀಣ ಪ್ರದೇಶದ ಕ್ರೀಡಾಕೂಟ ದಕ್ಷಿಣ ಉಡುಪಿಡುಪ್ಪು ಬೇತೆ ಬೇತೆ ಗ್ರಾಮಾಂತರ ಪ್ರದೇಶ ಸಂಘಟನೆ ಮಲ್ತಿನ ಸಂಘದ ಅಧ್ಯಕ್ಷರಾದ ಮಲ್ಲಿಕಾ ಶೆಟ್ಟಿ ಅಂಚನೆ ಪೂರ ತಂಡದ ಸದಸ್ಯರಿಗೆ ಇಂಚಿತ್ನ ಕಾರ್ಯಕ್ರಮ ನಿರಂತರ ಮಲ್ಪಡಂಚಿನ ಪ್ರೋತ್ಸಾಹ ಸಹಕಾರ ಮಾತ ಊರು ದಾಖಲು ಮೆಗ್ಗೆ ಪಲ್ಲಕ್ಕೆ ಮೆಗ್ದಿ ಪಲ್ಲಕ್ಕೆ ಇದ್ದು ಕೊರ್ಪಿನಂಚಿನ ಆ ಒಂದು ವ್ಯವಸ್ಥೆ ನಿಮ್ಮ ಗಾವಡು ಮಾತಾಡ ಒಟ್ಟುಗಾದ ಈ ಕ್ರೀಡನೆ ನನಾತ್ರ ಮಲ್ಪಡಂಚಿನ ಸಹಕಾರ ಮಾತಾಡಲ್ಲ ಕೊರ್ಕ ಇನ್ನಿತ ಈ ಕ್ರೀಡೆ ಕ್ರೀಡಾಕೂಟ ಯಶಸ್ವಿ ಪಡೆದು ಪಂಪಿನ ಪಾತ್ರ ಪಡೆದು ನನ್ನ ಎರಡು ಪಾತ್ರ ನಂಬರ್ ಎನ್ಮ ಕರಿಯದೇಶಿಂಗ ರ್ಯಾಕೆಟ್ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಉದ್ದೀಪನದಲ್ಲಿ ಗುರ್ಕಾರ್ಮೆನ ಬಯಸಿದ್ದಾರೆ ಬಂಡಸಾಲೆ ಡಾಕ್ಟರ್ ಭಾನುತೇಜ ಅಜಿಲೇರೆ ಇತ್ತೆ ಗುರ್ಕಾರ್ಮೆದ ಮದಿಪು ಕೊರಡು ಬಂದು ವಿನಂತಿ ಮಾಡ್ತಾನೆ. ಅಧ್ಯಕ್ಷೀಯ ಮಾತುಗಳಿಗಾಗಿ ಡಾಕ್ಟರ್ ಭಾನುತೇಜ ಅಜಿಲ ನಮ್ಮ ಮುಂದೆ. ನಮ್ಮೊಟ್ಟಿಗೂ ಬಳಕೊಂಜೆ ಕೋಟ್ನಾಯ ಗುತ್ತದ ನಮ್ಮ ಆತ್ಮೀಯ ಮೌಖ್ಯದ ಮನೋರಮಕ್ಕ ನಮ್ಮೊಟ್ಟುಗುಲೇರಿ ಇದೇನು ಈ ಕಾರ್ಯಕ್ರಮಕ್ಕೂ ಪುರ್ಲಬುಡಲಡು ಮೂಕಿಡು ಎದುಕೊಂದಲ್ಲ. ಅರೆಗೆ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರು ಬಾಲಕೃಷ್ಣ ಶೆಟ್ಟಿ ಶಾಲದ ಮಾನಾದಿಗೆ ಮಲ್ಪೊಡು ಪಣದು ಕೇನೊಂದಿಲ್ಲ. ಮೂಲ ಸೇರಿದಿನ ಮೂಲ ಸ್ಟೇಜ್ ಇಟ್ಕೊಂಡಿನ ಮಾನ್ಯನೀಯರು ಮಕ್ಕಳಿಗೆ ಸುರುಟು ಮಾತಾಡಲಿಲ್ಲ ನಮಸ್ಕಾರ ಅಕ್ಕಲಿಗೆ ಒಂದು ಬೈದಿನಕ್ಕೆ ಕೊಲ್ದಿನಕ್ಕೆ ಭಾರಿ ಭಾರಿ ಒಂಜಿ ಖುಷಿ ಆಂಡ್ ತೂದಾಗಲ್ಲ. ಈ ಕಮಲ ಬಂದಿನ ನಾನು ಅವ್ರಿಗೆ ಕಿಂಜ ಕಿಂಜಪುರ ತೂದುತ್ತೆ ಅವು ಅರಸಲ ಕಮಲ ಅನ್ನ ಬಂದು ಭಾರಿ ಖುಷಿ. ಈ ಕಮಲ ನಮ್ಮ ಊರುದ ಭಾರಿ ದುಂಬುರುಂದಿತ್ತಿನ ಕಮಲ ಕೋಡದ ಒಂದು ಮಾತ ನಮ್ಮನೆ ಒಂದು ಊರದ ಒಂದು ಸ್ಪೆಷಾಲಿಟಿ. ನಂಬರ್ ನಡಪಲ್ಲ ನಂಗೆ ಈತ ಸಹಕಾರ ಭಾರಿ ಒಂದು ಖುಷಿ ಹೆಂಗೆ ಬೊಕ್ಕ ಹೆಂಗೆ ಮೊಗ್ಲು ಬತ್ತದ್ದು ಇಲ್ಲ ಬತ್ತದ್ದು ಪಂಡೇರು ಮೇರು ಮಲ್ಲಿಕಾ ಶೆಟ್ಟರು ಬೊಕ್ಕ ದಿನಕರ ಮೊಗ್ಲು ಭಾರಿ ಖುಷಿ ಅಂತದ್ದು ಒಂದೊಂದು ಬೈದು ನನ್ನ ಬಂದು ಹಾಕೊಂಡ ದನಕಾರ ಸಹಕಾರ ಈ ಊರುಗಳನ್ನು ಈ ಕಮಲ ಆಪಣನ್ನು ಪನ್ಪಿನೇ ನಾನು ಏ ಫಲ ಒಂದು ಭಾರಿ ಖುಷಿ ಅಣ್ಣ ಹೆಂಗೆ ಬೊಕ್ಕ ಹೆಂಗೆ ಒಂದು ಪಾತ್ರ ಇದೊಂದು ವೇದಿಕೆ ಯಾಕೆ ಮಾತಾಡಿಲ್ಲ. 12.56 ಕರಿಯದೇಶಿಂಗರಾಯ ಕರೆಕ್ಟ್ 31 ನಂಬರ್ ನಂಬರ್ 31 ಕರಿಯದೇಶಿಂಗರಾಯ ಕರೆಕ್ಟ್. ಸುಲ್ಮೆಲು ಡಾಕ್ಟರ್ ಭಾನುತೇಜ ಬೊಲ್ಯದೇಶಿಂಗರಾಯ ಕರೆಕ್ಟ್ ಬಂದುಲೆ ಈ ನಮ್ಮ ಕಂಬಳ ಕೂಟಡು ಸಹಕಾರವನ್ನು ಕೊಡ್ತಿದ್ದಾರೆ ರತ್ನ ನಿರೀಕ್ಷಕರೇ ಸನ್ಮಾನ್ಯ ವಿದ್ಯಾಧರ್ ಕಂಬಳ ಸಮಿತಿ ಪರವಾದ ವಿಶೇಷವಾದ ಮಾನಾದಿಗೆ ಮಲ್ಪಡು ಬಂದೆ ಮಲ್ಲಿಕಾ ಯಶವಂತ್ ಶೆಟ್ಟಿ ಬೊಕ್ಕ ಕೋಟ್ನಾಯ ಗುತ್ತು ಬಾಲಕೃಷ್ಣ ಶೆಟ್ಟಿ ಮೇರಡ ವಿನಂತಿ ಮಾಡ್ತಿದ್ದಾರೆ. ಅಂಡಾರ ಕೊಟ್ಟಮನೆ ದಿವಂಗತ ಲೋಕಶೆಟ್ಟನಿಲ್ಲದರು. 14.14 ಕರಿಯದೇಶಿಂಗರಾಯ ಕರೆಕ್ಟ್ ನಂಬರ್ 54 ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ ನಾಯರ್ದಮಲ್ಲ ಚಾಂತೇರ್ಲು ಕರಿಯದೇಶಿಂಗರಾಯ ಕರೆಕ್ಟ್ ನಂಬರ್ 54 ನಾಯರ್ದೆಲ್ಲಿಯ. ಬರ್ತೇರು ನಂಬರ್ 31 31 ಆತನತೆ 35 ಬಲ್ವಾನ್ 35 ಸಂತೋಷ್ ಸಂಜೀವ ಕುಮಾರನ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು. ಮುಲ್ಕಿ ಪೊಲೀಸ್ ಠಾಣದ ವೃತ್ತ ನಿರೀಕ್ಷಕರು 15.76 ಈ ಒಂಜಿ ಕಂಬಳಕೋಟకు ಮಲ್ಲಮಟ್ಟದ ಸಕಾಯನ ಕೊಡ್ತೀರ ಅಂಚನೆ ಪ್ರತಿ ಒಂಜಿ ವಿಚಾರಡು ಸಹಕಾರ ಕೊರದು ಕಂಬಳ ಸಮಿತಿಯ ಪರವಾದ ವಿಶೇಷವಾದ ಮಾನಾದಿಗೆ ನಂಬರ್ 54 ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ. ನಂಬರ್ ಪನ್ನಾಗ ಒರಿಯೇ ಬನ್ಲೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಕರಿಯ ದೇಸಿಂಗರ ಕರೆಕ್ಟ್ ಬರಂದುಪ್ಪನ. ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬರಂದುಪ್ಪನ ಮುನಿಯಾಲು 11.33. ಸನ್ಮಾನ್ಯ ವಿದ್ಯಾಧರ್ ಅವರನ್ನ ಇದೀಗ ಬಳಕುಂಜೆ ಕಂಬಳ ಸಮಿತಿಯ ಪರವಾಗಿ ವಿಶೇಷವಾಗಿ ಗೌರವಿಸಲಾಗುತ್ತಿದೆ. ಇವರ ಕೊಡುಗೆ ಮತ್ತು ಸಹಕಾರವನ್ನು ಸ್ಮರಿಸಿ ವಿಶೇಷ ಗೌರವವನ್ನು ಸಲ್ಲಿಸಲಾಗುತ್ತಿದೆ. ಚಾನ್ಸ್ ಬರೋಡಣ್ಣ ನಾಯರ್ದ ಎಲ್ಲ ಇರಲ್ಲ ಚಾನ್ಸ್ ಕಡೆ ಬರೋಡು ಅಸ್ಪತ್ತ ವರ್ಮ ಜೊತೆ ಚಾನ್ಸ್ ಉಂಡು ಅನ್ನಂದು ಐಟ್ ಒಂಜಿ ಐನ್ ಜೊತೆ ಚಾನ್ಸ್ ಮಾತ್ರ ಮುಕ್ತಾಯ ಆಗ್ತಾನೆ ಬರಂದುಲ್ಲೇರು ಬರಂದ ಬನ್ನಗ ಹೋಟೆಲ್ ಉಂಡತೆ ಚಾ ಪರ್ರ ಅಂತೀರ ಅವು ಈತ್ ಬೇಕನ ಅವು ದಾದನಪ್ಪ ಚಾ ಪರ್ದೆ ಕರಗಿ ಜಪ್ಪಡವನ್ನು ಪೊರ್ತಾತ್ರಿ ಅನ್ನಂದ್ 10 ಗಂಟೆ ಆನಾಗ ಚಾ ಬರ್ಪೇರು ಅನ್ನಂದ್ ಅವೇ ಪೊರ್ತುಗೇರ್ಲಿಂಗ್ ಕರಗಿ ಜಪ್ಪಡದ ಪರ್ದೆ ಜಪ್ಪಡೋದಿಲ್ಲ ಅಂದ ಅವು ದಾದನ ಒಂಜಿ ತಪ್ಪು ಮಲ್ತ್ರಿ ಅಯ್ಯ ಕತ್ತೇನೆ. ನಂಬರ್ 11 ಕರಿಯ ದೇಸಿಂಗರ ಕಾರ್ಯಕ್ರಮದ ಗುರುಕಾರ್ಮಿನ ವಹಿಸಿದ್ದಾರೆ ನಂಬರ್ ಬಳಕುಂಜ ಬಂಡಸಾಲೆ ಡಾಕ್ಟರ್ ಭಾನುತೇಜ ಅಜಿಲ ಅರೆಲ್ಲ ಕಂಬಳ ಸಮಿತಿ ಪರವಾದ ವಿಶೇಷವಾದ ಮಾನಾದಿಗೆ ಮಲ್ಪೊಡು ಬಂದೆ ಅಧ್ಯಕ್ಷರು ಮಲ್ಲಿಕಾ ಯಶವಂತ ಶೆಟ್ಟಿ ಬೊಕ್ಕ ಗೌರವಾಧ್ಯಕ್ಷರು ಬಾಲಕ ಶೆಟ್ಟಿ ಕೋಟ್ನಾಯ ಗುತ್ತು ಮಕ್ಕಳು ನಿರ್ಧಾರ ಮಲ್ದೇರೆ ಕಂಬಳ ಸಮಿತಿ ಪರವಾದ ವಿಶೇಷವಾಯಿನ ಮಾನಾದಿಗೆ. ಶೇಖರಡ ಓ ಪೊಣ್ಣು ಪಂಜವಾದಿ ಕಂಬಳ ಸಂಘಟನೆ ಮಲ್ತೊಂದಿಪ್ಪನಾರು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟಿ ಅತ್ತೆ ಹಾ ಆರೆ ಸಂಘಟನೆ ಮಲ್ಪನಂಚಿನ ಈ ಕಂಬಳ ಕೂಟಡಿ. ಓ ನಂಬರ್ 44 ಪುಲಿಯ ದೇಸಿಂಗರಾಯ ಕರೆಕ್ಟ್ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್ 11.74. ಸಸ್ಯರೇ ಓ ಬೋ ಪುಲ್ಲೋಡಿ ಬೀಡುಗುಲ ಬಾರಿ ಇಲ್ಲಾಗ ಮಹತ್ವ ಉಂಡು ಅಂದೆ ಕಾಂತಾಬಾರ ಬುಧಾಬಾರನ ಅಂಗಿ ಇತ್ತಿನ ಇಲ್ಲ ಅವಲು ಪುಲ್ಲೋಡಿ ಬೀಡು ಪಾರ್ದ ನೋಡ ಪನ್ ಪೇರ್ತುಲೆ ಅದೇ ಎಂಚವು ಅವು ಕಾಂತಾಬಾರ ಬುಧಾಬಾರನ ಅಂಗಿ ಇತ್ತಲ್ಲ ಉಂಡಿಗೆ ಮುಲ್ಪತ್ತೊಂಜಿ ಹೊರಪಡ್ದ ಗುಡ್ಡಸನದ ಕೋಲ ಅನಗ ಅಡೆ ಪತೊಂಬರಿ ಎರಡು ಬ್ಯಾಂಡ್ ಒತ್ತಿಟ್ಟು ಬಾರಿ ಹಿನ್ನೆಲೆ ನಂಚಿನ ಮನೆತನ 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 ಡಾಕ್ಟರ್ ಭಾನುತೇಜ ಎಂಚ ಮನ್ಪೇರೆಂದು ಗೊತ್ತುಂಡ ಅರೆಗೆ ಗೊತ್ತು ಎರಡನೇ ವರ್ಷದ ಈ ಕಂಬಳ ಕೂಟಡು ಮಾನಾದಿಗದ ಪೊರ್ಲು ಡಾಕ್ಟರ್ ಭಾನುತೇಜ ಜಿಲ್ಲಾ ಬಂಡಸಾಲೆ ಮೇರೆ ಬಳಕುಂಜೆ ಬಂಡಸಾಲೆ ಮನೆತನದ ಅತ್ಯಂತ ಹಿರಿಯ ವ್ಯಕ್ತಿ ಇದ್ದೆ. ಮುಂಬೈಡೆ ವೈದ್ಯರಾದಿತ್ತೊಂದು ಅನೇಕ ಸಂಘ ಸಂಸ್ಥೆಗಳಿಗೆ ಮಹಾದಾನಿಲಾದ ದೈವಸ್ಥಾನ ದೇವಸ್ಥಾನಗಳಿಗೆ ಜೀರ್ಣೋದ್ಧಾರದ ಮುಂಚೂಣಿ ಇತ್ತೊಂದು ಶೈಕ್ಷಣಿಕವಾದ ಸಾಮಾಜಿಕವಾದ ಸಾಂಸ್ಕೃತಿಕವಾದ ಈ ಸಮಾಜಕ್ಕೂ ಮಹತ್ತರ ಕೊಡುಗೆಯನ್ನು ಕೊಡ್తున్నారు ಡಾಕ್ಟರ್ ಭಾನುತೇಜ ಅಜಿರೇರಿ. ಅರೆಗೆ ಮಾನಾದಿಗೆ ಮಲ್ಪನ ಹಲೋ ಭಾಗ್ಯ ಎಂಕಲಿಗೆ ಐಕಲ ಭವ ಐಕ್ ಭಾನುತೇಜ ಅಜಿರೇರಿ ಇವರಿಗೆ ಉಡಲ ದಿಂಜಿದಿ ಬಳಿಯ ದೇಸಿಂಗರಾಯ ಜೋಡುಕರೆ ಕಂಬಳ ಕೊಟ್ಟಾಗೆ ವಾಮಂಜೂರು ಕಂಬಳದ ಅಧ್ಯಕ್ಷರು ಕಣಪಲಾದಿ ಭಾಗದ ಎಲ್ಲೇನು ಕಟ್ಟಿದೆ ನಾಗರದಲ್ಲಿ ಭಾಗದ ಎಲ್ಲೇನು ಕಟ್ಟಿದ ಬಹುಮಾನ ಪಡೆ ನಿಂಚಿನ ಹೇಳುತ್ತ ಯಜಮಾನ್ರು ತಿರುವೇಲುಗುತ್ತಲು ಸಂಕುಪಂಜ ದೇವಪಂಜ ದೇವತರ ಕಂಬಳ ಕೊಟ್ಟರು ಗರ್ದಡೆ ಬಾರಿ ಅರ್ಥಪೂರ್ಣವಾದ ಸಮಯಕ್ಕೆ ಸರಿಯಾದ ಮುಕ್ತಾಯ ಮಲ್ಪುನಂಚಿನ ಕಂಬಳದ ವ್ಯವಸ್ಥಾಪಕರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ವಾಮಂಜೂರು ತಿರುವೇಲುಗುತ್ತು ನವೀನ್ ಚಂದ್ರ ಆಲ್ವೇರಿ ಕಮಲಕೂಟಕ್ಕೆ ಆಗಮಿಸಿದರೆ ನಂಬರ್ 11 ನವೀನ್ ಚಂದ್ರ ಆಲ್ವೇರಿ ಸೇರಿದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರ್ವದ ಕಮಲಕೂಟದ ವ್ಯವಸ್ಥಾಪಕನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ ನಮ್ಮ ಶಿವಪ್ರಸಾದ್ ದಿನೇಶ್ ಭಂಡಾರದ ಮುಂಜಾನೆ ನಂಬರ್ 11.64 ಕಮಲದ ಉದ್ಘಾಟನಾ ಸಮಾರಂಭಕ್ಕೂ ಧನ್ಯವಾದ ಪಣದೆ ದಿನಕರ್ ಶೆಟ್ಟಿ ಬಳಕುಂಜೆ ಮೇರಡ ವಿನಂತಿ ಮಲ್ತೊಂದುಲ್ಲ. ಅನ್ನ ನಾಡನ್ನು ಪಾತಿರಂತೆ ಅಂಚನೆ ಜಿಲ್ಲಾ ಪ್ರಧಾನ ಕಾರ್ಯದರ್ಶಿಗಳು ಕಾರ್ಯಕ್ರಮದ ಕಮಲಕೂಟದ ಭಾಗವಹಿಸಿ ಜಿಲ್ಲಾ ಕಮಲ ಸಮಿತಿಯ ಪ್ರಧಾನ ಗಣ್ಯಮಾನ್ಯರೇ ಈ ಲೇಸರೆ ತಾಲೆ ಪಡೆದು ಎಂಕಲೆಗೆ ಅನುಗ್ರಹದ ಪಾತ್ರ ಪನ್ಯ ಮಾತ ಅತಿಥಿ ಗಣ್ಯರಿಗೆ ಮಾತೆರಿಗಿಲ್ಲ ಒಂದೇ ಪಾತ್ರೆಗೂ ಉಡಲದಿಂಜಿದಿ ಸೊಲ್ಮೆಲನ ಸಂದಾಯ ತಮ್ಮತ್ತೊಂದಲ್ಲ ನಿಕಲ್ನ ಸಹಾಯ ಸಹಕಾರ ನನ್ನ ಮಿತಿಗಳ ಎಂಕಲಿಗೆ ಇಂಚಿನ ಇಪ್ಪಾಡು ಪನ್ನದು ಪನ್ನೊಂದು ನಮ್ಮನ ಮಾತೆರಿನ ಕಾಪನ ಶಕ್ತಿಯಲು ನಮಕ ಮಾತೆರಿಗಳ ಆಶೀರ್ವಾದ ಅನುಗ್ರಹ ಮಲ್ಪಡು ಮಾತೆರಿಗಳ ಎಡ್ಡೆ ಅವಡು ಪನ್ನದು ಪನ್ನೊಂದು ಮಾತೆರಿಗೂ ಪೂರ್ಣ ವಿರಾಮದಿ ಒಂದುದೆ. ನಂಬರ್ ನಂಬರ್ 16 ಪದೋಪಾಲದ ಮರ ಭರತ್ ಸುಪಾರಿ ಇಮ್ರಾನ್ ರೇಣ 1494. ಹಲೋ ಇತ್ತ ಬತ್ತ ನಂಬರ್ 50 ನಂಬರ್. ಇತ್ತ ಬತ್ತ ನಂಬರ್ 50. ಎಕಡೆ ಬತ್ತ ನಂಬರ್ ನಂಬರ್ 14. ಅವು 15.18. ನಮ್ಮೊಟ್ಟಿಗೂ ನಿವೃತ್ತ ಶಿಕ್ಷಕರೇ ಅರವಿಂದ ಕೂಟಾಯಿ ಪ್ರಭಾಕರ್ ಶೆಟ್ಟಿ ಜೊತೆ ಅವರೆಲ್ಲ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮಲ್ತೊಂದುಲ್ಲ. ನಂಬರ್ 53 ಕರಿಯ ದೇಸಿಂಗರಾಯ ಕರೆಕ್ಟ್. ನಂಬರ್ 53 ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಸುರಿಬೈಲು ಕಂಡಿಗ ಸಫೀಶ್ ಸಾಹೇಬ್ ಒಂಜನ್ ನಂಬರ್ ದಿರ್ಲು. ನಂಬರ್ 54. ನಂಬರ್ 64 ಎಂಚಿನ ಸಾರಿ ಮಲ್ಲೆ 53. ಸುರಿಬೈಲು ಕಂಡಿಗೆ ಸಫೀಕ್ ಸಾಹೇಬರ ಮುಂದಿನ ನಂಬರ್ ಬರಲು 53 ಅವೇ. ಜಿಲ್ಲಾ ಕಂಬಳದ 13.70. ತಿರುವೈಲು ಗೊತ್ತು. ಹಲೋ ಓ ಮುಲ್ಪ ನಂಬರ್ ಅದಲ್ ಬದಲ್ ಮಂತ್ ಕೊಡ್ತೇರಿ. ಅದಲ್ ಬದಲ್ ಮಂತ್ ಕೊಡ್ತೀರಿ ಬಂಡ. ಸುರಿಬೈಲು ಕಂಡಿಗೆ ದಕ್ಲಿಗೆ ನಿಜವಾದ ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವೆ ನಮ್ಮೆಟ್ಟುಗುಲೇರೆ ದಯಮಲ್ತದೆ ದಯಮಲ್ತದಿರೆ ವೇದಿಕೆಗೆ ಬರುಡು ನಮ್ಮ ಕಾರ್ಯಕ್ರಮನ ಐನಾಥ ಪೊರುಳು ಮಲ್ತ ಕೊರಡು ಪಣದಿರಡ ಭಿನ್ನಪ್ಪ ಮಲ್ತೊಂದುಲ್ಲೆ. ಅಂಚನೆ ಜಿಲ್ಲಾ ಕಂಬಳ ಸಮಿತಿಯ ಕಾರ್ಯದರ್ಶಿ ಐನ ಲೋಕೇಶ್ ಶೆಟ್ಟಿ ಕಲ್ಕೊಡೆ ಮುಚ್ಚೂರು ಈರ್ಲ ದಯಮಲ್ತದೆ ವೇದಿಕೆಗೆ ಬರ್ತದೆ ಒಲಗಾವಡು ಪಣದಿರಡ ವಿನಂತಿ ಮಲ್ತೊಂದುಲ್ಲೆ. ಕಿಶೋರ್ ಸಾಲೆ ನಾಯರ್ದೆಲ್ಲ ಚಾಂತರ್ಲು ನಂಬರ್ ಒಂಜಿ ನವೀನ್ ಚಂದ್ರ ಆಳ್ವೇರ ಅಂಚನೆ ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ನಿಕಲೆ ಎರಡು ಜನಲ ಕಂಬಳ ಕೂಟಗೆ ಮೋಕೆಡು ಎದ್ಕೊಂಡೊಂದುಲ್ಲೆ. 50 ವಾ ಕರೆಕ್ಟ್. ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬಳಿಯ ದೇಸಿಂಗರಾಯ ಕರೆಕ್ಟ್ ನಂಬರ್ ಎತ್ತು ಬಲ್ಲೆ ನಂಬರ್ ಬಲ್ಲೆ ಬಳಿಯ ದೇಸಿಂಗರಾಯ ಕರೆಕ್ಟ್ ನಂಬರ್ ರೆಡ್. ಬಲ್ಕೊಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟನ ನಾಯರ್ ದೇಜ ಎರಡನೇ ನಂಬರ್ the ಚಾಂತೇರ್ಲು. ಹಲೋ ಓ ಕಮಲಕೂಟದ ಫ್ಲಾಗ್ ತೀರ್ಪುಗಾರರು ಎರುತ್ತ ಯಜಮಾನರಾದ ಓಟಗಾರೆಯಾದ ಕಮಲಕೂಟಡು ಭಾಗವಹಿಸ ಹೊಂದಿತ್ತನಾರು. ಇನಿ ಫ್ಲಾಗ್ ತೀರ್ಪುಗಾರದ ಕಮಲ ಸುಧಾರಿಕೆ ಮಲ್ಪನ ಬಂಗಾಡಿ ಸುಧೀಶ್ ಕುಮಾರ್ ಆರಿಗೆರ್ಲ ಈ ಕಮಲಕೂಟಕ್ಕೆ ಆಗಮಿಸಿದ್ದಾರೆ. ಅರಿಗೆಲ ಸೇರಿದ ಸಮಸ್ತ ಕಮಲ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥೆ ಆತ್ಮೀಯವಾದ ಸ್ವಾಗತ ಮಲ್ತುಂದರು. ನಂಬರ್ 58 ಮೂಲ್ಕಿ ಬಪ್ಪ ನಾಡು ಬರಗ ಇತ್ತು ಕಿಶೋರ್ ಸಾಲೆ ಅಂದ್ರೆ ನಾಡದಲ್ಲಿ ಭಾಗದ ಚಾನ್ಸರ್. ನಂಬರ್ 30 12.40. ನಂಬರ್ 34 ಕರಿದೇಸಿಂಗರಾಯ ಕರೆಕ್ಟ್. ಕಕ್ಕೆಪದ ಮೈದಾಸಿ ಅಕ್ಷರ ಶಿವಾನಂದ ಶಾಲೆ ನಾಯದಿಲ್ಲ ಚಾಂತೇರ್ಲು. ಇತ್ತ ಬತ್ತನ ನಂಬರ್ ಐತೆ. ಇತ್ತ ಬತ್ತನ ನಂಬರ್ ರಡ್ಡು ಬರೋಂದಿಪ್ಪನ ರಡ್ಡು ಬರೋಂದಿಪ್ಪನ. ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ 2 ನಂಬರ್ದ ನಾಡದಿಲ್ಲ ಚಾನ್ಸರು. 14.31. ನಂಬರ್ 57 ಬೊಲ್ಯದೇಸಿಂಗರಾಯ ಕರೆಕ್ಟ್. ಈ ನಂಬರ್ನ ಪೂರ ಒಜ್ಜಿದ ಇಂಚು ಇಂಚಿನ ನಾವು ಈ ಮಿತ್ತದ ಸೀರಿಯಲ್ ನಂಬರ್ ಲೆಕ್ಕ ಮಲ್ತೊಂದು ಬಲ್ಲೆ ಒಳ್ಳೆ ಒಜ್ಜಿಂದ ಇದೇ ಲೆಕ್ಕ ಬರ್ಮತ್ತೆ. ಕುದ್ರಿಪದವು ಭಂಡಾರದ ಮನೆ ತಕ್ಕಲ ಇರಲು ಬೊಲ್ಯದೇಸಿಂಗರಾಯ ಕರೆಕ್ಟ್. ಏನಬಿಯ ಒಂದು 34 ನಂಬರ್ ಬರೋದು ಪನ್ನನ. ಕಕ್ಕೆಪದವು ಮೈರಾಶ್ರೀ ಅಕ್ಷರ್ ಶಿವಾನಂದ ಸಾಲ್ಯಾಂಡ್ರನ. ಕಕ್ಕೆಪದವು ಮೈರಾಶ್ರೀ ಅಕ್ಷರ್ ಶಿವಾನಂದ ಸಾಲ್ಯಾಂಡ್ರ ನಾಡದಲ್ಲಿ ಬಗದ ಚಾನ್ಸರ್ 13.24. ಇತ್ತೆ ನಂಬರ್ 57 ಬೊಲ್ಯದೇಸಿಂಗರಾಯ ಕರೆಕ್ಟ್ ಬರ್ತಾನ. ನಂಬರ್ 57. ನಂಬರ್ 57 ಮೂಲ್ಕಿ ಬಪ್ಪನಾಡು ಸಾರಿ ಕುದ್ರಿಪದ ಭಂಡಾರದ ಮನೆ 12.94. 1. ಕುದ್ರಿಪದ ಭಂಡಾರದ ಮನೆ ಪ್ರಶಾಂತ್ ಶೀನಕುರಿಕಾರನ ಬಿ. ನಂಬರ್ 39 ಕರಿಯ ದೇಶಿಂಗರಾಯ ಕರೆಕ್ಟ್. ನಂಬರ್ 39 ನಿಂಜೂರು ಪಡಮನೆ ರಿತೀಶ ಕೌಶಿಕ್ ಶೆಟ್ಟನ್ 2ನೇ ನಂಬರ್ ದೇರ್ಲು. ಬುಳಿಯ ದೇಸಿಂಗರಾಯ ಕರೆಕ್ಟ್ ನಂಬರ್ 8. ಅಣ್ಣ ಬುಳಿಯ ದೇಸಿಂಗರಾಯ ಕರೆಕ್ಟ್ ನಂಬರ್ 1. ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ 1ನೇ ನಂಬರ್ the chance ತೇರ್ಲು. ಬರ್ತಾರೆ ನಂಬರ್ 1. ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ 1ನೇ ನಂಬರ್ದಲ್ಲ. ನಂಬರ್ 39 ಕರಿಯ ದೇಶಿಂಗರಾಯ ಕರೆಕ್ಟ್. ಮಂಜೂರು ಬಡಮನ ರಿತೀಶ ಕೌಶಿಲ್ ಶೆಟ್ಟನ 2ನೇ ನಂಬರ್ದಲ್ಲ. ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬಳಿಯ ದೇಸಿಂಗರಾಯ ಕರೆಕ್ಟ್ 13.47. ಕರಿಯ ದೇಸಿಂಗರಾಯ ಕರೆಕ್ಟ್ 12.35. ನಂಬರ್ ಬಲ್ಲೆ ನಂಬರ್ 27 ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಹಳೆಯಂಗಡಿ ಕೊಪ್ಪಲ ಮನು ಪೂಜಾರನ 1ನೇ ನಂಬರ್ದ ನಾಯರ್ ದೇವಸ್ಥಾನ ತೆರಲು ಬರ್ತಾರೆ. ನಂಬರ್ 27. ಬಳಕುಂಜೆ ಗ್ರಾಮ ಪಂಚಾಯತ್ ಸದಸ್ಯರೇನ ಪ್ರಶಾಂತ್ ಶೆಟ್ಟರ್ ನಮ್ಮ ದಯವಿಟ್ಟು ವೇದಿಕೆಗೆ ಬತ್ತ ಆಸೀನರ ಎರಡು ವಿನಂತಿ ಮಲ್ತೊಂದಲೆ ಪ್ರಶಾಂತ್ ಅಣ್ಣ ದಯಮಲ್ತ ವೇದಿಕೆಗೆ ಬಲೆ. 13.11. ನಂಬರ್ 15 ಬೊಲ್ಯ ದೇಸಿಂಗರಾಯ ಕರೆಕ್ಟ್. ನಂಬರ್ 18 ಕರಿಯ ದೇಸಿಂಗರಾಯ ಕರೆಕ್ಟ್. 15 ನಂಬರ್ ಬೊಲ್ಯ ದೇಸಿಂಗರಾಯ ಕರೆಕ್ಟ್. ಮರುಡಿ ಕೆಳಗಡೆ ಕೌಶಿಕ್ ಅಣ್ಣಿ ಪೂಜಾರನಿರ್ಲು. ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಸಾಲತ್ತೂರು ಜಂಕ್ಷನ್ ರವಿ ಡಿಸೋಜರನ ನಾಯರ್ದೆಲ್ಲೇರ್ಲು. ನಂಬರ್ 18 ಕರಿಯ ದೇಸಿಂಗರಾಯ ಕರೆಕ್ಟ್. ನಂಬರ್ 15 ಬೊಲ್ಯ ದೇಸಿಂಗರಾಯ ಕರೆಕ್ಟ್. ಬರ್ತಾರೆ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ನಂಬರ್ 15 ಬೊಲ್ಯ ದೇಸಿಂಗರಾಯ ಕೌಶಿಕ್ ಅನ್ಯ ಪೂಜಾರ ನಾಡದಲ್ಲಿ ಚಾನ್ಸರ್ ಬೊಲ್ಯ ದೇಸಿಂಗರಾಯ ಕರೆಕ್ಟ್. ಕರಿಯ ದೇಸಿಂಗರಾಯ ಕರೆಕ್ಟ್ 18 ಸಾಲತೂರು ಜಂಕ್ಷನ್ ರವಿ ಗ್ರಾಮ ಪಂಚಾಯತ್ ಶ್ರೀಮತಿ ಮರಿನಾಡಿ ದಯಮಲ್ತ ಇರ್ಲ ವೇದಿಕೆಗೆ ಬರ್ತದೆ ಆಸೀನರ ಪಡೆದ ಎರಡ ವಿನಂತಿ ಮಲ್ತೊಂದುಲ್ಲೆ. ಓ ಅಣ್ಣ ಅಣ್ಣ ಯಾವ ಯಾವ ನಂಬರ್ 10 ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಮಾರಿ ಸ್ಫೂರ್ತಿ ಇಂಬೇರನ ನಾಯರ್ದೆಲ್ಲಿಯರ್ಲು. ಕರಿಯ ದೇಸಿಂಗರಾಯ ಕರೆಕ್ಟ್ ನಂಬರ್ 10. ಅಣ್ಣ ಬಲೆ ಬೊಲ್ಯ ದೇಸಿಂಗರಾಯ ಕರೆಕ್ಟ್ ಬಲೆ ಅಲ್ಪ ಚೀರ್ದೆತ್ತ ಬಿಡ್ಲಿ ಪೂರ ಒಂದೇ ಕಾರ್ಯಕ್ಕೆ ಎತ್ತರತಿ ಬಲೆ. ಬೊಳಕುಂಜೆ ಗ್ರಾಮ ಪಂಚಾಯತ್ ಸದಸ್ಯರೇ ಶ್ರೀಮತಿ ಮಲ್ಲಿಕಾ ಶೆಟ್ಟರೆ ಮಾನವಿಗೆ ಅಂಚನೆ ಅರೇನೆ ಶೇಖರಣ್ಣ ಕರೆದೆರ್ತು ಬುರ್ಮುನ ದಯಂದ ರೊಡ್ಡು ಕರೆಕ್ಟ್ ನಂಬರ್ 10 ಬುರ್ಬುನತಿ ನಂಬರ್ 10. ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಮಾರಿ ಸ್ಫೂರ್ತಿಯರ್ನ ನಾಡದಿಲ್ಲಿ ಭಾಗದ ಚಾನ್ಸರ್ಲು 13.49. ನಂಬರ್ 53 ಬೊಲ್ಯ ದೇಸಿಂಗರಾಯ ಕರೆಕ್ಟ್. ಕಿನ್ನಿಗೋಲಿ ಪ್ರಮಾಣ್ ಗೀತಾ ಬಾಲಚಂದ್ರ ಭಟ್ರನ 2ನೇ ನಂಬರ್ ದೇರ್ಲು. ಒಂದನ್ನ 53 ಬೊಲ್ಯ ದೇಸಿಂಗರಾಯ ಕರೆಕ್ಟ್. ಕರಿಯ ದೇಸಿಂಗರಾಯ ಕರೆಕ್ಟ್. ನಂಬರ್ 26 ಕರಿಯ ದೇಸಿಂಗರಾಯ ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವ್ಯರನ್ನ ನಾಯರ್ದೆಲ್ಯ ಚಾಂಚಲತೆ ಅವತ್ತ ಒಕ್ಕ ಓವಿಯೇ 53 ನಂಬರ್ ಉಂತುಲೆ ನಂಬರ್ 53 ಅವೇ. ಕೆನ್ನಿಗೋಲಿ ಪೈಮಾನ್ ಗೀತಾ ಬಾಲಚಂದ್ರ ಭಟ್ರನ 2 ನಂಬರ್ದರು 14.70. ನಂಬರ್ 24 ಕರಿಯದೇಶಿಂಗರಾಯ ಕರೆಟವಿ. ನಂಬರ್ 41 ಬೋಲ್ಯದೇಶಿಂಗರಾಯ ಕರೆಟ್. ಏಲಿಂಜ ಪಟ್ಟೆದ ಕೆಲವು ಬೋಲಿಯ ಬುರ್ತೆರು. ಏತೆ ನಂಬರ್ 24 ಬೊಮ್ಮರಬೆಟ್ಟು ಜಂಗೊಟ್ಟು. ಬೊಮ್ಮರಬೆಟ್ಟು ಜಂಗೊಟ್ಟು ಜಮುಗತ ಕಾಳು ಶೆಟ್ಟಿನ ಇಲ್ಲದರು. ಕರಿಣ ಕಮಲದ ಭಜನೆ ಬ್ರಹ್ಮಣ ತೀರ್ಪಡೆನರು. ಬುಲ್ಯದೇಶಂಕರ್ ನಂಬರ್ 41. 12.25. ನಂಬರ್ 41 ಬೊಳಿಯದೇಸಿಂಗರಾಯ ಕರೆಕ್ಟ್ ಬರೋದಿಪ್ಪಡ 13.52. ಏಳಿಂಜಪಟ್ಟೆ ಶರಣ್ ಲೋಕನಾಥ್ ಶೆಟ್ಟನ್. ನಂಬರ್ 26 ಕರಿಯದೇಸಿಂಗರಾಯ ಕರೆಕ್ಟ್. ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವರನ್ನೇರಲು ಬರ್ತಾರೆ. ನಂಬರ್ 26 ಗೋಪಾಲಕೃಷ್ಣ ಯುವ ಬಾಂಧವರನ್ನ ನಾವಡದಲ್ಲಿ ಭಾಗದ ಚಾನ್ಸರು. ಹದಿಮೂರು ಪಾಯಿಂಟ್ 22. ನಂಬರ್ 28 ಕರಿಯದೇಸಿಂಗರಾಯ ಕರೆಕ್ಟ್. ನಂಬರ್ 28 ಸೂರ್ಯಕೋದರು ರಾಜು ವೆಂಕಪ್ಪ ಗೌಡರನ್ನ ನಾಯರ್ದಲ್ಲೇ ಚಾಂತರ್ಲು ಕರಿಯದೇಸಿಂಗರಾಯ ಕರೆಕ್ಟ್. ದಾನೆ ಇನ್ನಕ್ಕೆ ಬರ್ಬಜಾರ ಬೋರ್ತಾರೆ. ನಂಬರ್ 27 ಸೂರ್ಯಕೋದರು ರಾಜು ವೆಂಕಪ್ಪ ಗೌಡರನ್ನ ನಾಯರ್ದಲ್ಲೇ ಭಾಗದ ಚಾನ್ಸರ್ಲು. 13.05. ಏರ್ ಬಿಡ್ಪಾರ ಇಂದು ನಂಬರ್ 7 ಕರಿಯದೇಸಿಂಗರಾಯ ಕರೆಕ್ಟ್. ನಂಬರ್ 59 ಬೊಲ್ಯದೇಸಿಂಗರಾಯ ಕರೆಕ್ಟ್. ನಂಬರ್ 59 ಬೊಲ್ಯದೇಸಿಂಗರಾಯ ಕರೆಕ್ಟ್. ಬಲ್ಕುಂಜೆ ವಿನ್ಸೆಂಟ್ ಡಿಸೋಜರ್ನ ನಾಯರ್ದೆಲ್ಯ ಒಂದೇ ನಂಬರ್ ತೆರ್ಲು. ಕರಿಯದೇಸಿಂಗರಾಯ ಕರೆಕ್ಟ್. ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇವಜಿ ಪೂಜಾರಿನ 2ನೇ ನಂಬರ್ದ ಚಾಂಚ್ ತೇರ್ಲು. ನಂಬರ್ 7. ಬರ್ತಾರೆ. ನಂಬರ್ 7 ಪಡಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇವಜಿ ಪೂಜಾರನ 2 ನಂಬರ್ದ ನಾಡದಲ್ಲಿ ಚಾನ್ಸರ್. ನಂಬರ್ 59 ಬೊಲ್ಯದೇಸಿಂಗರಾಯ ಕರೆಕ್ಟ್. ಕರಿಯದೇಸಿಂಗರಾಯ ಕರೆತ 11.84. ಬೊಳಿಯದೇಸಿಂಗರಾಯ ಕರೆತ 15.05. ಬಲ್ಕುಂಜ ವಿನ್ಸೆಂಟ್ ಡಿಸೋಜರ್ನ ಮುಂಜಾನೆ ನಂಬರ್ದಲ್ಲೂ. ನಂಬರ್ 25 ಕರಿಯದೇಸಿಂಗರಾಯ ಕರೆಕ್ಟ್. ನಂಬರ್ 47 ಬೊಲ್ಯದೇಸಿಂಗರಾಯ ಕರೆಕ್ಟ್. ಬರ್ತಾರೆ. ನಂಬರ್ 25. ನಂಬರ್ 25 ಅನಂತಾಡಿಪಯ್ಯ ಹೊಸಮನ ಸಾತ್ವಿಕ್ ಮಡಿವಾಳ್ರನ. 13.44. ನಂಬರ್ 33 ಕರಿಯದೇಸಿಂಗರಾಯ ಕರೆಕ್ಟ್. ಯಜಮಾಡಿ ಬೋರ್ಗುಡ್ಡೆ ಬರ್ತಾರೆ. ನಂಬರ್ 33 ಯಜಮಾಡಿ ಬೋರ್ಗುಡ್ಡೆ ನಜೀರ್ ಸಾಹೇಬರ ನಾಡದಲ್ಲಿ ಭಾಗದ ಚಾನ್ಸರ್. 13.88. ನಂಬರ್ 47 ಬೊಲ್ಯದೇಸಿಂಗರಾಯ ಕರೆಕ್ಟ್. ಪೊರ್ತಾನ್ ಬಾರಿ. ನಂಬರ್ 17 ಕರಿಯದೇಸಿಂಗರಾಯ ಕರೆಕ್ಟ್. ನಂಬರ್ 17 ಕರಿಯದೇಸಿಂಗರಾಯ ಕರೆಕ್ಟ್. ನಂಬರ್ 47 ಬೊಲ್ಯದೇಸಿಂಗರಾಯ ಕರೆಕ್ಟ್. ಬರ್ತಾರೆ. ನಂಬರ್ 17 ಕೊಳಕರಬೆಟ್ಟವರು ಪುಂಜರಬೆಟ್ಟು ಉದಯ ತಬುರ ಪೂಜಾರನ್. ಬರ್ತಾರೆ. ನಂಬರ್ 47 ಅಲ್ಪ ಚಾರ್ ಬೈದನ ಗಾಡಿ ಅವೆನ್ ದಯಮಂತದ ಚಾರನ ಕಂಬಳದ ರಡ್ಡು ಕರೆತ ಬರಿಟ್ಲ ಚಾರನ ದೇವಡು ಪಣದು ವಿನಂತಿ ಸ್ವಯಂ ಸೇವಕರು ದಯಮಾಲ್ತದೆ. ಕರಿಯದೇಸಿಂಗರಾಯ ಕರೆತ 15.47. ಬೊಳಿಯದೇಸಿಂಗರಾಯ ಕರೆತ 12.52. ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರೇ ಧ್ಯಾನ್ ರೈಕಲ್. ಕರಿಯದೇಸಿಂಗರಾಯ ಕರೆಕ್ಟ್. ನಂಬರ್ 45 ಪನೋಲು ಬೈಲು ಕುಡುವಪ್ಪೇಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡೇರ್ ಒಂದೇ ನಂಬರ್ ತಿರ್ಲು. ಬೊಲ್ಯದೇಸಿಂಗರಾಯ ಕರೆಕ್ಟ್. ನಂಬರ್ 48 ಬ್ರಹ್ಮಾವರ ಅಂದಾಡಿ ಶೇಖರ ಪೂಜಾರನ ಒಂದೇ ನಂಬರ್ ತಿರ್ಲು. 48 ಬೊಲ್ಯದೇಸಿಂಗರಾಯ ಕರೆಕ್ಟ್. 45 ಕರೆ ಬರ್ತೇರೆ. ನಂಬರ್ 48 ಬ್ರಹ್ಮಾವರ ಅಂದಾಡಿ ಶೇಖರ ಪೂಜಾರನ ಒಂದೇ ನಂಬರ್ ತಿರ್ಲು. ಬರ್ತೇರೆ. ನಂಬರ್ 45 13.34. ಪನೋಲಿ ಬೈಲು ಕುಂಡುಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡರ್ನ ಮುಂದಿನ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಇರಲು ಕರಿಯ ದೇಸಿಂಗರಾಯ ಕರೆತ 13.21. ಕರಿಯ ದೇಸಿಂಗರಾಯ ಕರೆಟ್ ನಂಬರ್ 42. ಗೋಳಿ ಕಂಬಳದ ಅಧ್ಯಕ್ಷರು ಅತ್ಯಂತ ಆತ್ಮೀಯರು ಮಲ್ಲಿಕಕ್ಕನ ಮೋಖ್ಯದ ಮೆಗ್ಗೆ ರಶ್ಮಿತಣ್ಣ ಇರೆಗೆ ಈ ಲೇಸಿಗೆ ಮೋಕೆಡೆ ಎದ್ಕೊಂಡೊಂದಿಲ್ಲ. 16.05. ಹಲೋ ಓ ನಾ ಇರ್ದ ಮಲ್ಲ ವಿಭಾಗ ದಕ್ಲೆ ಪನೋಡಿಗೆ ಶೇಖರಣೆ ಬಂಡ್ರ ಅಂಡಿರು ಆ ತೀರ್ ಬಂಡಲ ಮುನು ಎಂಕಲ್ ಮುಲ್ಪ ಚಾನ್ಸ್ ಬಿಡ್ ಬಂದುಲ್ಲ ಅತಿ ಅತಿ ಯಾಲ್ಲ ಮೂಲ ಪಣೊಂದು ಎತ್ತಿ ಹೀರ್ ಚಾನ್ಸ್ ಬಿಡ್ ನಾನು ಮೂಲ ಎಂಕಲ್ ನಂಬರ್ ತಗೋ ನೋಡು ಸುಮಾರು ಬೇಲೆ ಉಂಟು ಮೂಲ ಅವೇ ಬೇಲೆಲ್ಲ ಉಂಡು ಆಂಡಲ ಪಂಕ ನಾವಿರದ ಮಲ್ಲ ವಿಭಾಗದಗಳನ್ನ ನಾವಿರದ ವಿಭಾಗದ ಚಾನ್ಸ್ ಬೆರಿಕೆ ನಿಗಲ ಕರಗಿ ಜಪ್ಪರ ತಯಾರಾದ ಬೋಡನ್ನು ಅಣ್ಣ ನಂಬರ್ 32 ಬೊಲ್ಲೆ ದೇಶಿಂಗರಾಯ ಕರೆಕ್ಟ್ 22 ಕರಿಯ ದೇಶಿಂಗರಾಯ ಕರೆಕ್ಟ್ ಗೋಲ್ತ ಮಜಾಲು ಅರುಣೋದಯ ನಿಲಯ ದಕ್ಕಲೆ ಬೊಲ್ಲೆ ದೇಶಿಂಗರಾಯ ಕರೆಕ್ಟ್ ಕಡಂದಲೆ ಬೆಲ್ಲಾಡಿ ದಕ್ಕಲೆ ಕರಿಯ ದೇಶಿಂಗರಾಯ ಕರೆಕ್ಟ್ ಮಾಂಟ್ರಾಡಿ ರಾಜೇಶ್ ಈ ತರಕ್ಕೆ ಬರೋಡು. ಮುನ್ಕೂರು ಸಚ್ಚರ ಬರಾರಿ ಸುಬೋಧ್ ಶೆಟ್ಟರ್ ನಮ್ಮ ಜೊತೆ ಆದಿರಲ್ಲ ಅತ್ಯಂತ ಪ್ರೀತಿಡಿ ಕಾರ್ಯಕ್ರಮ ಸ್ವಾಗತ ಮಂತದಲ್ಲ. ಒಕ್ಕಾಡಿಗೋಡಿ ಕಂಬಳದ ರೂವಾರಿ ರಶ್ಮಿ ಶೆಟ್ಟರ್ ನಮ್ಮೊಟ್ಟು ಗುಲ್ಲೇರರಿಗೆ ಅತ್ಯಂತ ಪ್ರೀತಿದ ಸ್ವಾಗತ ಬೊಕ್ಕ ಮಾನಾದಿಗೆ. ಒಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟದ ನಂಬರ್ 22 ಕಡಂದಲೆ ಬಲ್ಲಾಡಿ ಕಡಂದಲೆ ಬಲ್ಲಾಡಿ ಅಶ್ಮಿತಾ ಆರ್ ಸಫಲಿಗೆ ನಮ್ಮ ನಂಬರ್ದ ನಾಡದಲ್ಲಿ ಭಾಗದ ಚಾನ್ಸರ್ ನಂಬರ್ 32 ಬೊಲ್ಲೆದೇಶಿಂಗರಾಯಕರೆ ಗೋಲ್ತ ಮಜಲು 11.92 11.92 ಪಲ್ಲೆ ಅಡಿಗೆ. ಒಕ್ಕಾಡಿಗೋಳಿ ಕಂಬಳ ಕೂಟದ ವ್ಯವಸ್ಥಾಪಕರು ಒಂದು ಯುವಕರನ್ನ ಕಣ್ಮಣಿಯಾದ ಯುವ ಸಮೂಹವನ್ನು ಮಾತ್ರ ಒಟ್ಟುಗೂಡಿಸ ಒಂದು ಆ ಕಂಬಳನ ಸಂಘಟನೆ ಮಲ್ಪುನಂಚಿನ ಒರಿ ಸಂಘಟನಾ ಚತುರರು ನಂಬರ್ 32 ಒಕ್ಕಾಡಿಗೋಳಿ ಕಂಬಳದ ಅಧ್ಯಕ್ಷರಾದಿಪುನಂಚಿನ ನೋನಾಲ್ ಗೊತ್ತು ರಶ್ಮಿ ಶೆಟ್ಟಿ ಕಂಬಳ ಕೂಟಕ್ಕೆ ಆಗಮಿಸುತ್ತಾರೆ. ಅವರಿಗೆ ಸರಿದ ಸಮಸ್ತ ಬಂಧನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಗೌತಮಂಜಲು ಅರುಣೋದಯ ಲೋಕಯ್ಯ ರುಕ್ಮಯ್ಯ ಪೂಜಾರನರು 12.72 ನಂಬರ್ 9 ಕರಿಯದೇಸಿಂಗರಾಯ ಕರೆಕ್ಟ್ ಇರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ ಎರಡನೇ ನಂಬರ್ ಚಾಂಚರ್ಲು ಬೋರ್ತಾರೆ ನಂಬರ್ 9 ಇರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್ಲು ಕರೆಕ್ಟ್ ಬರೋದು ಪಡ ಇರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ 12.67 ಅಜಿಪ್ಪತ್ತಾಜಿ ಬೊಲ್ಲೆದೇಸಿಂಗರಾಯ ಕರೆಕ್ಟ್ ಬಾಲೆಪ್ಪಣಿ ಸಂಕ ದಕ್ಕಲ ಎರಡನೇ ನಂಬರ್ ದಿರ್ಲು ನಂಬರ್ 16 ಕರಿಯದೇಸಿಂಗರಾಯ ಕರೆಕ್ಟ್ ಬೋರ್ತಾರೆ ನಂಬರ್ ಅಜಿಪತ್ತ ಆಜಿ ನಂಬರ್ 66 ಆಶಿಂ ಹೈದರ್ ಆಲಿಯರ್ನ ಎರಡನೇ ನಂಬರ್ ನಂಬರ್ 16 ಕರಿಯದೇಸಿಂಗರಾಯ ಕರೆಕ್ಟ್ ಬಾಳೆಪುಣಿ ಸಂಕ 14.33 ಬಿ ನಲ್ಲೂರು ಪಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ನಾಯರ್ದೆಲ್ಯ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು ಕರಿಯದೇಸಿಂಗರಾಯ ಕರೆಕ್ಟ್ ನಂಬರ್ 23 23 ಬೊಲ್ಲೆದೇಸಿಂಗರಾಯ ಕರೆಕ್ಟ್ ಕಡಂದಲೆ ಬಲ್ಲ ಬೋರ್ತಾರೆ ನಂಬರ್ 16 ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್ 12.16 ಬರ್ತಾರೆ ನಂಬರ್ 23 ಕಡಂದಲ ಬಲ್ಲಾಡಿ ಅಶ್ಮಿತಾ ಆರ್ ಸಫಾಲಿಗೆರ್ನ ಎರಡನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್ ಕರಿಯದೇಸಿಂಗರಾಯ ಕರೆಕ್ಟ್ ನಂಬರ್ 56 ನಂಬರ್ ಕುದ್ರಿಪದ ಭಂಡಾರದ ಮನೆ ಪ್ರಶಾಂತ್ ಸಿನ್ಹಾ ಕರ್ನಲ್. ಅಣ್ಣ ಒಂದು ನಿಮಿಷ 14.36 ಈ ಬಾರಿ ಅಮಸರ ಮಲ್ಪೊಡ್ತೀವಿ ಮುನ್ ಟೈಮಿಂಗ್ಸ್ ಬನ್ನಿ ಯಾವಾಗಲೇ ಕೇ ನೋಡು. ನಂಬರ್ ಮಲ್ಲೆ ನಂಬರ್ ಮಲ್ಲೆ ನಂಬರ್ 43 ಬೊಲ್ಯ ದೇಶಿಂಗರಾಯ ಕರೆಕ್ಟ್. ಉಲೆಪಾಡಿ ಪುಲ್ಲೋಡು ಬಿಡು ಉದಯ ಶೆಟ್ಟನ ಒಂದೇ ನಂಬರ್ದ ಚಾಂತೇರ್ಲು. ನಂಬರ್ 56 ಕರಿಯ ದೇಶಿಂಗರಾಯ ಕರೆಕ್ಟ್. ಕುದ್ರಿಪದ ಭಂಡಾರದ ಮನೆ ಪ್ರಶಾಂತ್ ಸಿಂಹ ಗುರಿಕಾರನ ಒಂದೇ ನಂಬರ್ ದೇರ್ಲು. ಬೋರ್ತೇರು ನಂಬರ್ 56 ಕುದ್ರಿಪದ ಭಂಡಾರದ ಮನೆ. ಕುದ್ರಿಪದ ಭಂಡಾರದ ಮನೆ ಪ್ರಶಾಂತ್ ಶೀನ ಗುರಿಕಾರನ ಬೋರ್ತೇರು ನಾಡ್ದಲ್ಲಿ ಭಾಗದ ಚಾನ್ಸರ್ಲು. ನಂಬರ್ 43 ಕುದ್ರಿಪದ ಭಂಡಾರದ ಮನೆ 14.12 ಒಂದು ನಂಬರ್ ಇತ್ತಣ್ಣ 43. ಉಳೆಪಾಡು ಪಲ್ಲೋಡಿ ಬೇಡ ಉದಯ ಶೆಟ್ಟನ ಬಂದ ನಂಬರ್ದಲ್ಲೂ 17.31. ಕರಿಯ ದೇಶಿಂಗರಾಯ ಕರೆಕ್ಟ್ ನಂಬರ್ 51. ಅವರಾಳು ಕರಿಮನೆ ಲೀಲಾ ಅಶೋಕ್ ಪವನ್ ಪೂಜಾರಿನ 2ನೇ ನಂಬರ್ ಚಾನ್ಸ್ ತೇರಲು ಕರಿಯ ದೇಶಿಂಗರಾಯ ಕರೆಕ್ಟ್. ಬುಲ್ಯ ದೇಶಿಂಗರಾಯ ಕರೆಕ್ಟ್ ನಂಬರ್ 4 ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ನ ನಾಯರ್ ಜಿಲ್ಲಾ ಚಾನ್ಸ್ ತೇರಲು ಬುಲ್ಯ ದೇಶಿಂಗರಾಯ ಕರೆಕ್ಟ್. ಅಣ್ಣ ನಾಯರ್ ಜಿಲ್ಲಾ ಚಾನ್ಸ್ ತಕಲು ಚಾನ್ಸ್ ಕಡೆ ಬಾಕಿ ನಕಲು ಬರಡು ಒಂದೇ ಒಂಜಿ ಬಾಲ್ ತಕಲು ತೋಜಾರು. ಹಲೋ ಓ ನಾವಡದಲ್ಲಿ ವಿಭಾಗದ ಚಾನ್ಸ್ ಬಗ್ಗೆ ಮತ್ತು ನನ್ನ ನಾವಡದ ಮಲ ವಿಭಾಗದಾಗಲೇ ಕಡಿತ ತಯಾರಾದ ಬೋರ್ಡು ನನ್ನ ಕೇವಲ ಒಂಜಿ 16 ಜೊತೆ ಚಾನ್ಸ್ ಬಾಕಿ ಬರ್ತಾರೆ. ನಂಬರ್ 4 ನಂಬರ್ 40 ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ ನಾಡದಲ್ಲಿ ವಿಭಾಗದ ಚಾನ್ಸರ್. 14.20. ಹಲೋ ಓ ಓ ಬಲ್ಕುಂಜದ ಈ ಕಂಬಳಕೂಟಗೆ ಜಿಲ್ಲಾ ಕಂಬಳ ಸಮಿತಿದ ತೀರ್ಪುಗಾರನ ಸಂಚಾಲಕರು, ಕಂಬಳಕೂಟದ ಹಿರಿಯ ತೀರ್ಪುಗಾರರು. ಒರಿ ಇರುತ್ತ ಯಜಮಾನಿಯಾದ ಓಟಗಾರಿಯಾದ ಕಂಬಳ ಸಂಘಟಕೆಯಾದ ಕಂಬಳನ ಮಾತ ವಿಭಾಗಗಳ ಭಾಗವಹಿಸ ಕಂಬಳದ ಸವ್ಯಸಾಚಿ ಮುಲಿಕಾರ ಕಂಗಿನ ಮನೆ ವಿಜಯಕುಮಾರ್ ಜೈನ್ರಿ ಕಂಬಳಕೂಟಕ್ಕೆ ಆಗಮಿಸಿದರೆ ಕಂಗಿನ ಮನೆ ವಿಜಯಕುಮಾರ್ ಜೈನ್ರಿ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ನಂಬರ್ 51 ಅವರಾಲ್ ಕರಿಮನೆ ಲೀಲಾ ಅಶೋಕ್ ಪವನ್ ಪೂಜಾರನ 2ನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್. ಪಿಂಕಿ ಅರೇಂಜರ್ಸ್ ಏರಣ್ಣ ಇತ್ತು ದಯಮಲ್ತ ವೇದಿಕೆ ತಲುಪ ಬರಡು. ಪಿಂಕಿ ಪಿಂಕಿ ಅರೇಂಜರ್ಸ್ ಏರಣ್ಣ ಇತ್ತು ದಯಮಲ್ತ ವೇದಿಕೆ ತಲುಪ ಬರಡು. ನಂಬರ್ 14 ಕರಿಯ ದೇಶಿಂಗರಾಯ ಕರೆಕ್ಟ್. ಕಡಂದಲೆ ನೆಲ್ಲಲ್ಕೆ ಉಹಿತ್ ಗಗನ್ ಪೂಜಾರನೆರ್ಲು. ಲೂಹಿತ್ ಗಗನ್ ಪೂಜಾರಿನ ನಾಯರ್ ದಿಲ್ಯ ಚಾಂತಿರ್ಲು ಕರಿಯ ದೇಶಿಂಗರಾಯ ಕರೆಕ್ಟ್ ನಂಬರ್ 14. ಬೋರ್ತೇರು ನಂಬರ್ 14 ಕಡಂದಲ ನೆಲ್ಲಕ್ಕೆ ಲೋಹಿತ್ ಗಗನ್ ಪೂಜಾರನ ನಾಡದಲ್ಲಿ ಭಾಗದ ಚಾನ್ಸರ್. 16.17. ಹಲೋ ಓ ಯಾವನ್ನ ಯಾವ ನಿಗ್ಲಿ ದಾದೆ ನಿಗ್ಲಿ ನಂಬರ್ 53 ಸುರುಬೇಲ್ ಖಂಡಿಗ ಬಿ ಕರಿಯ ದೇಶಿಂಗರಾಯ ಕರೆಕ್ಟ್. ನಂಬರ್ 54 54 ಹೌದು 64 4 ಕರೆಕ್ಟ್. ನಂಬರ್ 59 ನಂಬರ್ 59 ಮೂಡಬಿದ್ರೆ ಪುತ್ತಿಗೆ ಪರಾಡಿ ರಿತೇಶ್ ಎಲ್ ಬಂಗೇರನ್. ರಿತೇಶ್ ಎಲ್ ಬಂಗೇರನ್ ಬರ್ತಾರೆ 17.21. ನಂಬರ್ 54 ಸುರುಬಲ್ ಖಂಡಿಗ ಸಫಿಕ್ ಸಾಹೇಬರ್ನ 2 ನಂಬರ್ದ ನಾಡದಲ್ಲಿ ಚಾನ್ಸರ್. ನಂಬರ್ 20 13.22. ನಂಬರ್ 20 ಮಿಜಾರ್ ಅಶ್ವತ್ಥಪುರ. ಮಿಜಾರ್ ಅಶ್ವತ್ಥಪುರ ದಾಸರು ಬಿಟ್ಟು ಕಾಂತಪ್ಪ ಗೌಡರನ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು 14.54. ನಂಬರ್ 3 ಕರಿಯದೇಶಿಂಗರಾಯ ಕರೆಕ್ಟ್. ಎಣ್ಣ ಮಾಡ್ಬಾನ್ ಸಾರದ ನಿಲಯ ಸಂತೋಷ್ ಶೆಟ್ಟರ್ನ ನಾಯರ್ದೆಲ್ಲ ಚಾನ್ಸರ್ಲು ಕರಿಯದೇಶಿಂಗರಾಯ ಕರೆಕ್ಟ್. ಅಣ್ಣ ನಾಡದ ವಿಭಾಗದಾಗಲೇ ಕಡತಾರತ್ನಕ್ಕೆ ಬಲೆ ಮಂಜಿಟ್ಟು ಬಲೆ ನಾಡದಲ್ಲಿ ಚಾನ್ಸ್ ಬುಕ್ ಬರ್ತಾನೆ ನಾಡದ ಮಲ್ಲ ವಿಭಾಗದಾಗಲೇ ಬಲೆ. ನಂಬರ್ 5 ಬೊಲ್ಯದೇಶಿಂಗರಾಯ ಕರೆಕ್ಟ್. ಎಡಬದವ್ ಕಣ್ಣೋರಿ ಮಾಧವ್ ಗೌಡ್ರನ 2ನೇ ನಂಬರ್ದ ನಾಯರ್ದೆ ಎಲ್ಲ ಚಾನ್ಸರ್ಲು ಕರಿಯದೇಶಿಂಗರಾಯ ಕರೆಕ್ಟ್ ನಂಬರ್ 3. ಬೊಳಿಯದೇಶಿಂಗರಾಯ ಕರೆಕ್ಟ್ ನಂಬರ್ 5. ಹೌದು. ಬೋರ್ತೆರೆ ನಂಬರ್ 2. ನಂಬರ್ 3. ನಂಬರ್ 3 3 ಇನ್ನ ಮಡಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ್ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು 12.56. ನಂಬರ್ 6 ಕರಿಯದೇಶಿಂಗರಾಯ ಕರೆಕ್ಟ್. ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರಿನ 1ನೇ ನಂಬರ್ the ಚಾನ್ಸರ್ಲು ಕರಿಯದೇಶಿಂಗರಾಯ ಕರೆಕ್ಟ್. ನಂಬರ್ 5 ಬೊಲ್ಯದೇಶಿಂಗರಾಯ ಕರೆಕ್ಟ್. ನಂಬರ್ 6 ಕರಿಯದೇಶಿಂಗರಾಯ ಕರೆಕ್ಟ್. ಬರ್ತಾರೆ ನಂಬರ್ 6. ನಂಬರ್ 6 ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರಿನ 1ನೇ ನಂಬರ್ದಲ್ಲಿ 11.90. ಸತೀಶರೇ ನಾಯರ್ದ ಮಲ್ಲಕಲೆ 19 ಗಂಟೆ ಟೈಮ್ ಕೊಡ್ತಾ ಹನ್ನೊಂದು ಏರ್ಲ ಇದ್ದವ್ರು ತೋಚಿರು ಕಾಲ್ ಗಂಟೆ ಹೆಚ್ಚಾಂಡು ಅಂದ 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 19:45 ಆಂಡು. ನಾನೊಂದು 5 ಜೊತೆ ಚಾನ್ಸ್ ಬಾಕಿಂಡು 10 ನಿಮಿಷ ಕಾಬರೆ ಬಕ್ಕ ಗಂಟೆ ಗಂಟೆಗೆ ಬರೋಡಿಸಿದ ನಂಬರ್ 5 ಎಡಬಾದ ಕನ್ನೂರಿ ಮಾಧವ ಗೌಡರನ 2 ನಂಬರ್ ನಾಯರ್ದಲ್ಲಿ ಚಾನ್ಸರ್ಲು 14.24. ನಂಬರ್ 19 ಬೊಲ್ಯದೇಶಿಂಗರಾಯ ಕರೆಕ್ಟ್. ನಚ್ಚಕೊಡಂಗಿ ನರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನ ನಾಯರ್ದಿಲ ಚಾಂತಿರ್ಲು ಬೊಲ್ಯದೇಶಿಂಗ ಕರೆಕ್ಟ್. ನಂಬರ್ 19 ನಂಬರ್ ಬನ್ನಿ. ನಂಬರ್ 37 ಕರಿಯದೇಶಿಂಗರಾಯ ಕರೆಕ್ಟ್. ಹಲವರು ಐತು ದೇವಾಡಿಗೆರೆ ನಾಯರ್ದೆಲ್ಯ ಚಾಂಚರ್ಲು ಕರಿಯದೇಶಿಂಗರಾಯ ಕರೆಕ್ಟ್. ನಂಬರ್ 37. ನಂಬರ್ 19 ಬೊಲ್ಯದೇಶಿಂಗರಾಯ ಕರೆಕ್ಟ್. ಬರ್ತಾರೆ ನಂಬರ್ 37. ನಂಬರ್ 37 ಐತು ದೇವಾಡಿಗೆರೆ ನಾಯರ್ದೆಲ್ಯ ಭಾಗದ ಚಾನ್ಸರ್ಲು ಬರ್ತಾರೆ ನಂಬರ್ 19. ಕರಿಯದೇಸಿಂಗರಾಯ ಕರೆತ 20.24. ಬೊಳಿಯ ದೇಸಿಂಗರಾಯ ಕರೆತ 13.32. ನಚ್ಚಕೊಡಂಗೆ ನರಿಂಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟನ ಕರಿಯದೇಸಿಂಗರಾಯ ಕರೆಕ್ಟ್ ನಂಬರ್ 13. ಎರ್ಮಾಲ್ ಬರ್ಪಾನಿ ಗಣೇಶ್ ಜಗನ್ನಾಥ್ ಶೆಟ್ಟನ ಇರಲು ಬರ್ತಾರೆ ನಂಬರ್ 13. ನಂಬರ್ 13 20 ನಂಬರ್ 13 13 ನಂಬರ್ 13 ಎರ್ಮಾಲ್ ಬರ್ಪಾಣಿ ಗಣೇಶ್ ಜಗನ್ನಾಥ್ ಶೆಟ್ಟನ ನಾಡದಲ್ಲಿ ಚಾನ್ಸರ್ಲು 13.44. ನಂಬರ್ 55 ಕರಿಯದೇಸಿಂಗರಾಯ ಕರೆಕ್ಟ್. ಕಟೀಲ್ ಹಾಜರು ನಡ್ಡಿಲ್ಲ ಸುಮಾತಿ ಶಿವಪ್ಪ ಪೂಜಾರಿನ ನಾಯರ್ದೆಲ್ಲ ಚಾನ್ಸರ್ಲು ನಂಬರ್ 56 ಕರಿಯದೇಸಿಂಗರಾಯ ಕರೆಕ್ಟ್. 55 56 ನಂಬರ್ 55. ಈ ರಮಸರ್ ಮಲ್ಪ ಕರೆಕ್ಟ್ ಆಗಲ್ಲ ನಂಬರ್ ಕೇಂದ್ರ ಪಲ್ಲೆ ಬರ್ತಾರೆ ಕಟೀಲ್ ಅಜಾರು ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರಿ ನಾಡದಲ್ಲಿ ಭಾಗದ ಚಾನ್ಸರ್ಲು ಬಲೆ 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 14.90. ನಂಬರ್ 52 ಕರಿಯದೇಸಿಂಗರಾಯ ಕರೆಕ್ಟ್. ನಂಬರ್ 52. ಕಿನ್ನಿಗೋಲಿ ಪ್ರಮಾಣ್ ಗೀತಾ ಬಾಲಚಂದ್ರ ಭಟ್ರನ ನಾಯರ್ದೆಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು ಕರಿಯ ದೇಶಿಂಗರ ಎಕರೆಟ್ ನಂಬರ್ 52 ಬಲೆ ಬಲೆ ನೆಕ್ವಲೆ ಕಿನ್ನಿಗೋಲಿ ಪೊಯ್ಮಾನ್ ಗೀತಾ ಬಾಲಚಂದ್ರ ಭಟ್ರನ ಒಂಜನೇ ನಂಬರ್ದ ನಾಯರ್ದೆಲ್ಲಿ ಚಾನ್ಸ್ ಇರಲು. ಅಣ್ಣ ಚಾನ್ಸ್ ಕೇಳಾರ ಬಾಕಿ ಇತ್ತು ನಗಲು ಬಲೆ ಬಲೆ ಕಂಗಿನ ಮನೆ ವಿಜಯಕುಮಾರ್ ಜೈನರಿಗೆ ಗೌರವದ ಶಾಲನ್ನು ಪಾಡ್ದು ಕಮಲದ ಜವಾಬ್ದಾರಿದ ಶಾಲನ್ನು ಪಾಡ್ದು ಕಮಲ ಕುಟುಂಬ ಮೋಕೆಡೆದುಕೊಂಡಲ್ಲಿ ಆತ್ಮೀಯ ಸ್ವಾಗತ. ನಾನಂడి ಬುಡ್ಬೇರು ಬುಡ್ಬೇರು ನಂಬರ್ 52 ನಾನು ಹೊರಗಡೆ ಬ್ರೇಕ್ ಆಗಿ ಅಣ್ಣ ಒಂದು ಆಜಿ ಜೊತೆ ಇರ್ಲಿನ ಚಾನ್ಸ್ ಬಾಕಿ ಉಂಡು. ಹಲೋ ಓ ಅಣ್ಣ ನಾವರ್ದ ಮಲ್ಲ ಭಾಗದಾಗಲ ನಿಗ್ಲಿ 11:30 ಗಂಟೆಗೆ ತಯಾರಾದ ಬೋರ್ಡ್ ಬರ್ಮಣ ವಿನಂತಿ ಮಲ್ತದ ನಾವರ್ದೆಲ್ಲ ಚಾನ್ಸ್ ಬ್ರೇಕ್ ನಿಗ್ಲಿ ಕರಗಿ ಜಪಡಾವ ಅಂದ್ಲ ಒಂಜಿ ವಿನಂತಿ ಮಲ್ದ ನಿಗ್ಲಿ ಲೆಪ್ಪಲ್ಲ ಕೊಡ್ತಾನ ನಾವರ್ದ ಮಲ್ಲ ವಿಭಾಗದಾಗ ನಿಗ್ಲಿ ಒಂಜೆ ಒಂಜಿ ಪಾಲ್ದಾಗಲಿ ಕರೆ ನಂಬರ್ 52 ನಾವರ್ ನಂಬರ್ 52 ಕಿನ್ನಿಗೋಲಿ ಪೊಯ್ಮಾನ್ ಗೀತಾ ಬಾಲಚಂದ್ರ ಭಟ್ರನ ಒಂಜನೇ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಇರಲು. ಹದಿನಾರು ಪಾಯಿಂಟ್ 70. ನಂಬರ್ 29 ಕರಿಯ ದೇಶಿಂಗರಾಯ ಕರೆಕ್ಟ್. ನಂಬರ್ 60 ಬೊಲ್ಯ ದೇಶಿಂಗರಾಯ ಕರೆಕ್ಟ್. ಉಳೆಪಾಡಿ ದೇವಶಮನೆ ರುಕ್ಕಯ್ಯ ಪೂಜಾರನ ನಾಯರ್ ಜಿಲ್ಲೆ ಚಾನ್ಸ್ತೇರ್ಲು ಬೊಲ್ಯ ದೇಶ ಕರಿಯ ದೇಶಿಂಗರಾಯ ಕರೆಕ್ಟ್ ನಂಬರ್ 29 ಅದ ಬರ್ತಾರೆ ಏತೆ ನಂಬರ್ 29 ನಂಬರ್ ಐತಿ ನಂಬರ್ 29 ಮುಸಾರ್ತಿ ಬಂತನೆ ಉಳೆಪಾಡಿ ದೇವಸ್ಥಾನ ರುಕ್ಕಯ್ಯ ಪೂಜಾರನರು ನಂಬರ್ 15.01 ನಂಬರ್ 60 ನಂಬರ್ 60 ಬಳ್ಕುಂಜೆ ವಿನ್ಸೆಂಟ್ ಡಿಸೋಜರ್ನ ಎರಡನೇ ನಂಬರ್ ನಾಡದಲ್ಲಿ ಚಾನ್ಸ್ ಇರಲು 14.95. ನಂಬರ್ 49 ಕರಿಯ ದೇಶಿಂಗರಾಯ ಕರೆಕ್ಟ್ ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರನ ಎರಡನೇ ನಂಬರ್ದ ಚಾನ್ಸ್ ಇರಲು 49 ಕರಿಯ ದೇಶಿಂಗರಾಯ ಕರೆಕ್ಟ್. ರತ್ನಾಕರ್ ರಿಸೆಟ್. ಹಲೋ ಓ ಹೋಗ್ತಾರೆ ನಂಬರ್ 49 ಬ್ರಹ್ಮಾವರ ಹಂದಾಡೆ ಶೇಖರ ಪೂಜಾರನ ಎರಡನೇ ನಂಬರ್ ನಾಡದಲ್ಲಿ ಚಾನ್ಸ್ ಇರಲು. 12.82. ನಂಬರ್ 46 ಕರಿಯ ದೇಶಿಂಗರಾಯ ಕರೆಕ್ಟ್ ಪನೋಲಿ ಬೈಲು ಬಿ ಪನೋಲಿ ಬೈಲು ಕುಡುವಪಾಳು ಪ್ರಜ್ವಲ್ ಮೋಹನ್ ದಾಸ್ ಶೆಗ್ಡರ್ನ ಎರಡನೇ ನಂಬರ್ದ ಚಾಂತೇರ್ಲು ನಂಬರ್ 46. ತುಳುನಾಡದ ಈ ಸರ್ತಿದ ಮಾತ ಕಂಬಳೆಲ್ಲ ಸಮಯಕ್ಕೂ ಸರಿಯಾದ ಮುಗಿತಲನ ತೂತನ ಪನ್ಪಿನ ಉಲ್ಲೇಖ ಮಲ್ತನದ ಒಟ್ಟುಗು 11:30 ಗಂಟೆಗೆ ಸರಿಯಾದ ನಾಯರ್ದ ಮಲ್ಲ ತಯಾರಾವಡು ಬಂದೆ. ಕಂಬಳ ಅಭಿಮಾನಿನ ಆಶೆ ಉಂಡು. ದಯದೀದ ಅವೆನ್ ಪೊರ್ತುಗು ಸರಿಯಾದ ನಡಪಡಾದ ಕೊರಡು ಬಂದು ಕಂಬಳ ಸಂಘಟಕರ ವಿನಂತಿ ಮಲ್ತೊಂದುಲ್ಲ. ನಂಬರ್ 46 ಪನೋಲಿ ಬೈಲು ಉಪ್ಪಿ. ಪನೋಲಿ ಬೈಲು ಕುಡುವಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡೆನ 2 ನಂಬರ್ ನಾಡದಲ್ಲಿ ಚಾನ್ಸರು. 12.16. ನಂಬರ್ 27 ಕರಿಯದೇಶಿಂಗ ರ್ಯಾಕೆಟ್. ನಂಬರ್ 27 ಬೊರ್ತೆರೆ ಮುಣಕೂರು ಮಾನಿಬೆಟ್ಟು ಲಕ್ಷ್ಮೀ ನಿವಾಸ ಶಶಿ ಶ್ರೀಧರ್ ಶೆಟ್ಟಣ್ಣ. ಮುಣಕೂರು ಮಾನಿಬೆಟ್ಟು ಲಕ್ಷ್ಮೀ ನಿವಾಸ ಶಶಿ ಶ್ರೀಧರ್ ಶೆಟ್ಟನ ನಾಡದಲ್ಲಿ ಭಾಗದ ಚಾನ್ಸರ್. 13.46. ನಂಬರ್ ಅಜ್ಪತ್ ಕರಿಯದೇಶಿಂಗ ರ್ಯಾಕೆಟ್. ಮುಣಕೂರು ಬಂಡ್ರೊಟ್ಟು ಶಿವರಾಮ ಲೋಕಯ್ಯ ಪೂಜಾರಿ ನಾಯರ್ ಜಿಲ್ಲೆ ಚಾನ್ಸರ್ಲು ಕರಿಯದೇಶಿಂಗ ರ್ಯಾಕೆಟ್. ಮುಗಿದ್ ಬತ್ತನತ್ತೆ ಚಾನ್ಸ್ ಬಕ್ಕದ್ ಬತ್ತಂಡು ನಾಡ್ದ ಮಲ್ಲಕ್ಕೆ ನನ್ನ ತಯಾರಾದ ಬತ್ತಿಜೇರ ದಾನೆ ಕತೆ ಬರೋಡತ್ತೆ ಬರೋಡು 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 ಬೇಡ. ನಾನು ಆಯಿರದ ಮಲ್ಲ ವಿಭಾಗದ ಯಜಮಾನ ಗಮನಿಸಲಿ. ನಿಗಲೇ 11:30 ಗಂಟೆಗೆ ಸಮಯ ಕೊಡ್ತಾನಣ್ಣ. 11:30 ಕರೆದು 16 ಗಂಟೆ ಅಂಡಿ. ಇತ್ತ 11:30 ಗಂಟೆದ ವಿಷಯ ಬಿಡ್ದು ಬಿಡ್ಕ ನನ್ನ ಇತ್ತೆ ಚಾನ್ಸ್ ಮುಗಿದ್ ಬತ್ತನ ನಗಲಿ ತಯಾರಾದ ಬೋಡು. ರಡ್ಡು ಪಾದಕಲ ಮಾತ್ರ ಚಾನ್ಸ್ ಇಪ್ಪುನು. ಬರ್ತಾರೆ ನಂಬರ್ 22. ಮಂಕೂರ್ ಬಂಡೊಟ್ಟು ಶಿವರಾಮ ಲೋಕಯ್ಯ ಪೂಜಾರನ ನಾಡದಲ್ಲಿ ಭಾಗದ ಚಾನ್ಸರ್. 17.09. ನಂಬರ್ 25 ಕರಿಯದೇಶಿಂಗ ರ್ಯಾಕೆಟ್. ಬಾಲೆಪ್ಪುನಿ ಸಂಘ ಆಸಿಂ ಐದಾರ ಆಲ್ರಿನ 1 ನಂಬರ್ದ ಚಾನ್ಸರ್ಲು. ಬಾಲೆಪ್ಪುನಿ ಸಂಘ ಆಸಿಂ ಐದಾರ ಆಲ್ರಿನ 1 ನಂಬರ್ದ. ಬರ್ತಾರೆ ನಂಬರ್ 25 ಬಾಳಪ್ಪನ ಸಂಕ ಆಸಿಂ ಹೈದರ್ ಅಲಿಯರ್ನ 2ನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್. 1ನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್ ಎ ಬಾಳೆಪ್ಪನ ಸಂಕ ಎ 12.71. ನಂಬರ್ 28 ಕರಿಯದೇಶಿಂಗ ರ್ಯಾಕೆಟ್. ಹಳೆಯಂಗಡಿ ಕೊಪ್ಪಲ ಮನು ಪೂಜಾರಿನ 2ನೇ ನಂಬರ್ದ ಚಾನ್ಸರ್ಲು. ನಂಬರ್ 28 ಅಣ್ಣ ಬಲ್ಕುಂಜೆ ವಿನ್ಸೆಂಟ್ ಡಿಸೋಜನ್ನ ಮುಜನೆ ನಂಬರ್ ದೆರ್ಲು ಚಾನ್ಸ್ ಗಿಡ ಬರ ಅಂಡ ಬರಡು ಗಿಡವರ ನಟರ ಗಿಡವಡೆ. ಹಲೋ ಅಡಗೆ ಚಾನ್ಸ್ ಮುಗ್ಗಿನಿ ಅಂದು ನಾವರದ ಮಲ್ಲಗ್ಲಿ ನಲ್ಲ ಬತ್ತಿ ಜರಣ ನಾವರದ ಮಲ್ಲ ಭಾಗದಾಗಲಿ ಕಡತಾರ ತಗಿ ಬಲೆ ಬಲೆನಾ ತರಬಲ್ ಪರ್ ಬಲ್ಲೆ ಸಾಕಾರ ಕೊರಡು. ನಂಬರ್ 28 ನಂಬರ್ 28 ಹಳಂಗರ ಕೊಪ್ಪಲ ಮನು ಪೂಜಾರನ 2ನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್. ಸತೀಶರೇ 13.47. ಓ ನಾಯರ್ದ ಮಲ್ಲಕಲೆಗೆ 11:30 ಗಂಟೆ ಟೈಮ್ ಕೊಡ್ತನು. 11 16 ಗಂಟೆ ಮುಟ್ಟ ಮುಕುಲು ಉಜ್ಜಿಯರು ಪದರೆ ಕಾಲು ಮುಟ್ಟ ತುಯರೆಂಡು ಐದು ಬೇಕು ಜತ್ತಿ ಎರುಕೆ ಚಾನ್ಸ್. ಸರಿ ಒಂದು ಕಂಬಳ ಸಮಿತಿದ ನಿರ್ಧಾರ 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 ಈ ಕಂಬಳ ಸಮಿತಿದ ನಿರ್ಧಾರ ನಮ್ಮ ಕಂಬಳದ ನಿರ್ಧಾರ ಅಂಚಾದೆ ಪುನಃ ದಯದೀದಾಯಕ ಅವಕಾಶ ಕೊರ ಅವಕಾಶ ಕೊರ ಬಲ್ಲಿ ನಿಕಲು ನಾವರದ ಮಲ ವಿಭಾಗದಾಗಲಿ ಕೂಡಲೇ ತಯಾರಾದ ಬರಡು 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 ಒಂದು ನನ್ನ ಒಂದು ಜಾತಿಯಲ್ಲಿ ಚಾನ್ಸ್ ಬಾಕಿ ಇಲ್ಲದೆ ಅನ್ನ ಅಕಲು ಬೈಕ್ ಏರ್ತಾರೆ ಅಣ್ಣ ನಾಯರ್ದ ಮಲ್ಲ ಇರಲಿ ನಿಕಲು ಭಾರಿ ಬರ್ತು ನಿಕಲೆ ಸಮಯ ಕೊಡ್ತಾ ನಿಕಲು ಇದ ಮುಟ್ಟಲ್ಲ ಕಟ್ಟದ ಬೈಜಾರಣ್ಣ ನಿಕಲ್ನ ಕಥದ ಅಂದ ಬನ್ನೋಡು ಶೇಖರಣ್ಣ ಓ ಒಟ್ಟು ಮಹಿಳೆ ಅಧ್ಯಕ್ಷೆ ಅದು ಕಮಲನ ಆಯೋಜನೆ ಮಲ್ತೊಂದು ಅಣ್ಣನ್ ಕಮಲ ಚರಿತ್ರೆ ಒಂಜಿ ಹೊಸ ಸಂಚಲನ ಪುಟ್ಟುಬಾರ್ದೇರಿ ದಾಖಲೆ ಮಲ್ಪನ ಸಂಗತಿ ಅದೇ ಎಂಗ್ಲೆಂಡ್ ಕಮಲ ಮಲ್ಪರ ಸಾಧ್ಯತೆ ಉಂಡು ಪಂಡದ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ರೆ ಈ ಕಮಲ ಕೂಟನ ಆಯೋಜನೆ ಮಲ್ತೊಂದಿಲ್ಲೇರಿ ಮಲ್ತದ್ದೇರ ಐತೆ ಜೊತೆಗೆ ಪೊಂಜನಗ್ಲಿನ ಮಾತ ಒಟ್ಟು ಪಾರ್ದೆ ಈ ವೇದಿಕದ ನಿರ್ವಹಣೆದ ಜವಾಬ್ದಾರಿನ ಕೊಡ್ತೀರಿ ಅನ್ನನ್ ಹೆಂಗುಲ್ಲ ಕಂಬಳ ಎಂಗ್ಲೆಲ್ಲ ಪಾಲು ಉಂಡು ಪನ್ಪ್ರೇನ್ ತೋಜಪಾದು ಕೊಡ್ತೀರಿ ಗ್ಯಾರಂಟಿ ಗ್ಯಾರಂಟಿ ಇನಿ ವೇದಿಕೆ ನಿರ್ವಹಣೆ ಮಾತ ಆರ್ನ ಸ್ನೇಹಿತರನಗಲಿ ಆ ಪೊಣ್ಣು ಪಂಜನಗಲಿ ಮಾತ ಇನಿ ಆಯ್ತು ಜವಾಬ್ದಾರಿನ ಕೊಡ್ದು ಕಂಬಳ ಕೊಟ್ಟರು ಅಗ್ಲೆಲ್ಲ ಪಾಲನ್ನು ತೋಜಪಾದು ಕೊಡ್ತೀರಿ ಕಮಲದ ಚರಿತ್ರೆ ಮಾಯ್ತಾ ಮಿತ್ತ ಮುಟ್ಟುಡುಲ್ಲೇಡು ಮಗುಲಿ ಅಂದೆ ಅಂಚಾದ ಪುಡಗ ಈ ಕಮಲ ಸಂಘಟಕರನ್ನೆಲ್ಲ ಆಸೆ ಇಪ್ಪುಣದಾದ ಅಂದಕೆಂದ ಪೊರ್ತುಗು ಸರಿಯಾದ ಇರಲು ಕರೆಗೆ ಜಪ್ಪಡು ಪೊರ್ತುಗು ಸರಿಯಾದ ಕಮಲನ್ನು ಮುಗಿತಲೆ ಮಲ್ಪೊಡು ನೆಕ್ ಮಾತಿನಲ್ಲಿ ಸಹಕಾರ ಬೋರ್ಡು ಪನ್ಪುನ ಅಂಚೆ ನಮ್ಮಲ್ಲ ಆಸೆ ಆಕಾಂಕ್ಷೆలు ಮಾತ ಇಪ್ಪುಂಡು ಅತ್ತೆ ಅಂಚಾದ ಇಪ್ಪುಂಡು ನಮ್ಮ ಪನ್ಯ ಪೊರ್ತುಗು ಸರಿಯಾದ ಸರಿಯಾದ ಆಯಾಯ ವಿಭಾಗದಾಗಲಿ ಮಾತ ಕಟ್ಟೆ ತಯಾರಾದ ಬೋರ್ಡು ಸಹಕಾರ ಕೊರೋಜ ಪರಬಲ್ಲಿ ಅಣ್ಣ ನಾಯರ್ದ ಮಲ್ಲ ಇರಲಿ ನಕಲು ಹಲೋ ಓ ಬರ್ಪಿನ ಶನಿವಾರ ದಾನಿ ಅಂದ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡು ಕಡೆ ಕಮಲ ಅತ್ತೆ రెండు ಊರದ ಪುದಾರ್ದಿದ್ದ ಕಮಲ ಕೊಟ್ಟನ ಆಯೋಜನೆ ಮಲ್ತೊಂದು ಉಳ್ಳೇರಿ ಗುರುಪುರದಾಗಲಿ ವಿಶೇಷವಾದ ಆ ಕಮಲದೆ ಪರಪಾಡನ ವಿಭಾಗದ ಬಲ್ಲದ ಪಕ್ಕ ನಾವೆರದ ವಿಭಾಗದಾಗಲಿ ಸ್ಪರ್ಧೆ ಮಲ್ಪನಂಚಿನ ಅವಕಾಶ ಬಂದು 8:30 9 ಗಂಟೆದ ಬುಲಾಯಿ ನಾಯರ್ದ ಪರಪಾಡನ ಬೊಕ್ಕ ಬಲ್ಲದ ಪರಪಾಡನ ವಿಭಾಗದಾಗಲಿ ಕರಗಿ ಜತ್ತ ಆದಿಪ್ಪಡು 8:30 9 ಗಂಟೆದ ಬುಲಾಯಿ ಆತೇ ಪೊರ್ತು ಆಗ್ಲಿ ಕರಗಿ ಜಪ್ಪನಂಚಿನ ಅವಕಾಶ ಇತ್ತು. ಹಲೋ ಓ ಕಮಲದ ಹಿರಿಯ ತೀರ್ಪುಗಾರರು ಸರಿಸುಮಾರು ಒಂದು 35 ವರ್ಷದ ಕಮಲದ ಅನುಭವ ಇತ್ತನ ಅವರಿಗೆ ತೀರ್ಪುಗಾರರು ವೇಣೂರು ಕಜ ಮಹಾವೀರ್ ಜೈನ್ರಿ ಈ ಕಮಲಕೊಟ್ಟಗೆ ಆಗಮಿಸಿದರೆ ಅವರಿಗೆ ಸೇರ್ತಾನೆ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಮಲಕೊಟ್ಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. ಹಲೋ ಓ ಶೇಖರಣ ಓ ಇತ ನಲ್ಲ ತಯಾರಾದ ಬತ್ತಿಜರತ್ತೆ ಗೊತ್ತಾಗ ಒಂಜಾತೆ ಚಾನ್ಸ್ ಬಾಕಿ ಉಂಡತೆ ಅಣ್ಣನ್ ಅಗಲೇನು ಚಾನ್ಸ್ ಬಿಟ್ಬೋದು ಹಾ ಹಾ ಅನ್ನವರ ಎಲೆಕ್ಟ್ರಿಷಿಯನ್ ಬರೋಡು ಅಣ್ಣ ನಾಯರ್ದ ಮಲ್ಲ ಇರಲಿ ನಕಲು ಮಂಜು ದರಿಬರು ಎಲೆಕ್ಟ್ರಿಷಿಯನ್ ಒಂಜೇ ಒಂಜಿ ಬಾಲ್ ದಕಲು ಬೈದಿಜಾರ ಅಣ್ಣ ನಕಲು ನಾವರದ ಮಲ್ಲ ವಿಭಾಗದಾಗಲನ್ನ ಸತೀಶರೇ ಓ ಅಗಲಿ ಏಪಲ ತರ ಮಲ್ಪುನಗ್ಲತ್ತಿ ಅಂದ ಇನಿ ದಾನೆ ಮಲ್ತಿರ ಮಕ್ಕಳು ಇತ್ತ ಬರೋಡು ಇತ್ತಿನ ಬತ್ತಿಜೇರಿ ದಾಯಿ ಬತ್ತಿಜೇರಿ ಇಂದ ದಾಲ ಸಮಸ್ಯೆ ನಮಗ್ ಗೊತ್ತಾವೊಂದಿದ್ದು ಒಂಜಿ ತೆರೆಪಾರ್ದನ್ನ ಅವಂಡಲ್ಲ ಗೊತ್ತಾಪುಂಡು ಅಣ್ಣನ್ ಅನ್ನ ತಡಮಲ್ಪರ ಬಲ್ಯನ್ನ ನಾವರದ ಮಲ್ಲ ವಿಭಾಗದಾಗಲಿ ನಿಗ್ಲಿ ಕೂಡ್ಲೆ ಬರು ಕರೆ ಕಾಳಿದಿ ಬರಬಲ್ಯನ ಇತ್ತ ಒಂಜಿ ಜಾತಿ ಚಾನ್ಸ್ ಬಾಕಿಟ್ನತೆ ಬರ್ಪೇರಿಗೆ ಬರ್ಪೇರಿಗೆ ನೀರ್ದಾರ ಟ್ಯಾಂಕರ್ದಾರ ಒಂತ ದೂಳ್ಲ ಕೊಂದುಂಡು ಆ ಮಾರ್ಗಕ್ಕೆ ಅದೋಟು ನೀರು ಪಾಡೋಡಣ್ಣ ಇರು ಸತೀಶರೇ ಓಣ ಗುರುಪುರ ಕಂಬಳಡು ಮೂಜಿನೇ ಬೊಕ್ಕ ನಾಲ್ನೇ ಬಹುಮಾನಲ ಬಂಗಾರ ತೋಜುಂಡತೆ ಪಂಡೇರು ಪಂಡೇರು ಮೂಜಿನೇ ಬೊಕ್ಕ ನಾಲ್ನೇ ಬಹುಮಾನಲ ಬಂಗಾರದ ಬಹುಮಾನ ಉಂಡು ಕಮಲ ಮಲ್ಪಾನಕುಲು ಕಮಲకు ಬಾರಿ ಮಲ್ಲ ಸಹಕಾರ ಕೊರೊಂದುಲ್ಲೆರ್ ಆಯ್ತು ಜೊತೆ ಮಧ್ಯಾಹ್ನದ ಪೊರ್ತುಡು ಅನ್ನಂದು ಮಧ್ಯಾಹ್ನದ ಪೊರ್ತುಡು ಬತ್ತು ಸೇರಿನ ಪ್ರತಿ ಊರಿಗಲ ಪ್ರತಿ ಒಂಜಿ ಬಂದು ಲೆಗಲ ವನಸದ ವ್ಯವಸ್ಥೆ ಎಲ್ಲ ಉಂಡು ಉಂಡು ಮನುಷ್ಯನ ಬಂಜಿದ ತನುದಿಂಜು ನೆಂಚ ಅಂದಕ್ಕೆಂಡ ವನಸದ ಪೂಕ ಅಂತಾರೆ ಅತ್ತೆ ಅಂಚಿತ್ತನ ವನಸದ ವ್ಯವಸ್ಥೆ ಎಲ್ಲ ಗುರುಪುರದ ಕಮಲಾಡು ಉಂಡು ಮಧ್ಯಾಹ್ನದ ಪೊರ್ತುಡು ಐತೆ ಮಿತ್ತ ಶನಿವಾರ ದಾನಿ ಪ್ರಪ್ರಥಮ ಬಾರಿಗೆ ಬೈಂದೂರು ಕಮಲ ಉಂಡು ಶೇಖರಣ ಅತ್ತೆ ಬೈಂದೂರುಡು ದಿಲೀಪ್ ಕುಮಾರ್ ಶೆಟ್ಟರ್ನ ಸಾರಥ್ಯಡೆ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಮಲೋತ್ಸವ 19ನೇ ತಾರೀಕಿಗೆ ಆಯೋಜನೆ ಮಲ್ತೊಂದುಲ್ಲೆರ್ ಐಕೊಂಜಿ ಪೋಡೆ ಸರ್ ಅನ್ನನ್ ದಯಾಗ ಪನ್ನಗ ಬೈಂದೂರುದಂಚಿ ದಕಲು ನಮ್ಮ ಅಡ್ಡಪಲಾಯಿ ಕನಪಲಾಯಿ ಮೊಕಲೆ ಒಪ್ಪುನು ಅಕಲಗನ್ ಸಹಕಾರ ಕೊರಡು ಸಹಕಾರ ಕೊರಡು ಅವಳ ಬೈಂದೂರು ವಿಶ್ವನಾಥ್ ಪಂಡೇರು ಪ್ರತಿ ಒಂದು ವಿಭಾಗದಲ್ಲಿ ಪರಿಚಯ ಅಲ್ಪ ಅವರು ಅನ್ನನ್ ಬೈಂದೂರು ವಿಶ್ವನಾಥ್ ಪಂಡೇರು ಬಲೆ ನಿಕಲೆ ಊರ ವ್ಯವಸ್ಥೆ ಮಲ್ಪ ಎಂಕೊಲನ್ ಅಣ್ಣ ನಾಯರ್ದ ಮಲ್ಲಾರ ನಿಕಲ್ಲ ಕತ್ತದಾದ ಅಣ್ಣ ಗಂಟೆ ಪತ್ರಾಡು ಕರೀಂಡೆ. ಹಲೋ ಓ 12 ಗಂಟೆ ಕರೀನಲ್ಲ ಅಣ್ಣನ್ ನಾವರ್ದ ಮೊದಲ ಭಾಗದಾಗಲೇ ನಿಮಗೆ 11:30 ಗಂಟೆಗೆ ಬಂತ ನನ್ನ ಬರೋದು ಒಂದು 11:30 ಗಂಟೆಗೆ ಓಲು 12 ಗಂಟೆ ಓಲು ನಾವರ್ದಲ್ಲಿ ನನ್ನ ಚಾನ್ಸ್ ಮುಗ್ಗಿನಿ ಐದು ಬೊಕ್ಕನ್ನು ನಿಮಗೆ ತಯಾರಾದ ಬೋರ್ಡ್ ಬಂತ ನಾನು ಒಂದೇ ಒಂದು ಬಲ್ಲಾಗ ಮಂಜಾಟ ಬೈಜಾರತ್ತ ಈ ಪುರ್ತೂರು ಕರೆಕಾಳಿದ್ದಿ ಮುನ್ನ ಸರಿ ಅತ್ತನ್ನ ಒಂಚೂರು ನಿಮಗೆ ಸಹಕಾರ ಕೊರಡು ಸಮಯ ಏರನ್ನ ಕಾಪೂಜಿ ಸದಸ್ಯರೇ ಏರನ್ನ ಕಾಪೂಜಿ ಅವು ಐತ ಬೇಲೆ ಮಲ್ತೊಂದೆ ಪುಣ ಅತ್ತೆ ಸಮಯಕ್ಕೆ ಹೊಂದಾಣಿಕೆ ಮಲ್ತು ನಮ್ಮ ಪೋಡು ಅತ್ತ ಅಣ್ಣ ಬ್ಯಾಂಡ್ ವಾದ್ಯದಾಗಲಿ ಬ್ಯಾಂಡ್ದಾಗಲಿ ಭಾರಿ ಪೊರ್ಲದ ಒಂಜಿ ಪದವರು ಪೋಡು ಅರೆಲ್ಲ ನಿಗ್ಲ ಜೊತೆ ಸೇರ್ಸಲ್ಲ ತೊಂದರೆ ಇಜ್ಜಿ ಆಯ್ತು ಅನುಭವ ಉಂಡು ಅರೆಗ್ಲ ನಾಯರ್ದ ಒಂಜೇ ಒಂಜೇ ಪಾಲ್ದಾಕಲು ಬೈದು ಜರಣ್ಣ ನಿಕಲ್ಲ ಸಮಸ್ಯೆ ದಾದನ್ಲ ಬನ್ಪುಜಾರ ನಿಕಲು ದಾದನ್ ಒಂಜಿ ತೆರಿಪಾಯರ್ ನಂಡಲ ಅವೇನ್ ನಂಡಲ ಪನ್ನೊಲಿ ಅತ್ತ ಪನೊಲೆತ್ತ ಜನಕುಲು ಕಂಟೆ ಲೆಕ್ಕ ನಿಕ್ ಪನೊಲೆತ್ತ ದಾಯ್ತೆ ಅಂಡಲ ಏತ್ ಜನ ಕಾತೊಂದುಲ್ಲೇರಿ ಶೇಖರಣ ಅತ್ತೆ ಟಿವಿ ತೂಪನಾಗ್ಲಿ ಬಂದೇ ಮಲ್ಪೊಡಾಗ್ಲಿ ಟಿವಿ ತುಪ್ಪಿನಗ್ಲು ಬಂದ್ ಮಲ್ಪ ಸತೀಶರೇ ಒಂಜಿ ವಾ ಧರ್ಮದ ಕಲೆಲ್ಲ ಒಂದು ದದ್ದ ಜನ ಕೂಟ ಒಂದು ಅದೇ ವಾ ಧರ್ಮ ವಾ ಧರ್ಮದ ಕಲೆಯಲ್ಲಿ ಪೂರಾ ಧರ್ಮದ ಕಲೆ ಬೋಡುತ್ತಿನ ಕೂಟ ಸರ್ವ ಧರ್ಮದ ಸಮ್ಮಿಲನ ಸಮ್ಮಿಲನ ಗ್ಯಾರಂಟಿ ಗ್ಯಾರಂಟಿ ಇನಿ ಕಂಬಳ ಪನ್ಪುನ ಪ್ರತಿ ಒಂಜಿ ಧರ್ಮದಾಗಲ ಬತ್ತದ ಭಾಗವಹಿಸವರಿ ಅತ್ತ ಮಾತಾರ್ಲಲ್ಲ ರೇಟ್ ಮಾತಾರ್ಲಲ್ಲ ಮಾತಾರ್ಲ ಐಟ್ ಒವುಲ ಜಾತಿ ನೀತಿ ಪನ್ಪುನಂಚಿನ ತಾರತಮ್ಯ ಇದ್ದ ನಮ್ಮ ಮಾತಿಲ್ಲ ಒಂಜೇ ಪನ್ಪುನಂಚಿನ ಮೆಗ್ಗಿ ಪಲಾಯನ ಬಾಂಧವ್ಯತೆ ಕಂಬಳ ಕೂಟ ಆಯೋಜನೆ ಆಪುಂಡು ಎನ್ನ ಲೆಕ್ಕೊಡು ಸಸ್ಯರೆ ಕೋಡದಟ್ಟಗಲ ಒಂಜಿ ಪಂಗಡ ಬರನೇ ಬರಪೂಜಿ ಅದೇ ಕಂಬಳಕ್ಕೆ ಪ್ರತಿ ವರ್ಲ ಬರ್ತೀರಿ ಪ್ರತಿ ವರ್ಲ ಬರ್ತೀರಾ ಐಕ ನಮ್ಮ ಆಸ್ಪದ ಕೊರಡತ್ತೆ ಏತ್ಲಾಗದ ಆಸ್ಪದ ಕೊರಲಿ ಅದೇ ಇತ್ತ ಒಂದು ಚಾನ್ಸ್ ಬಾಕಿ ಉಂಟು ತಗ್ಲಕ್ ಹತ್ತಿದ್ದಾನೆ ಬತ್ತೀರ್ ಬತ್ತೀರ್ ಶಗರಣ ಓ 14 ಕಾಲು ಗಂಟೆದಲ್ಲ ಬತ್ತಿರ್ನಂದ ಅಗ್ಲಿಗೆ ಕರೆಗೆ ಜಪಡವ 14 ಕಾಲು ಗಂಟೆ ಬೊಕ್ಕ ಬತ್ತಿರ್ನಂದ ನೇರವಾದ ಚಾನ್ಸ್ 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 ದಾಲ ದಾಲಂತ ನಮ್ಮ ಬಾರಿ ಬರ್ತೋದು ಬಂದತೆ ಒಂದು ಮಾತಾಡಗಲ್ಲ ಒರಿಯಾಗಿರಿಗಿಂದ ಶೇಖರಡ ಓ ಅವೇತು ಕಡೆಟ್ ಮಾತ್ರ ನಮ್ಮ ತುಳುವ ಬಂಧುಲು ಕೇವಲ ಕರಾವಳಿ ಭಾಗದ ತಂದೆ ಪರ ರಾಜ್ಯಗಳ ಉದ್ಯಮ ಮಲ್ತೊಂದುಲ್ಲೇರಿ ಈ ರಾಜ್ಯದ ಹಲವಾರು ಕಡೆಟ್ ಉದ್ಯಮ ಉದ್ಯೋಗ ಮಲ್ತೊಂದು ಉದ್ಯಮ ಮಲ್ತೊಂದುಲ್ಲೇರಿ ಪರ ದೇಶಗಳ ಉದ್ಯೋಗ ಉದ್ಯಮ ಮಲ್ತೊಂದುಲ್ಲೇರಿ ಆಗಲೇ ಈ ಭಾಗದಲ್ಲಿನೇ ಜಪ್ಪುನ ತುವರ ಸಲುವಾದ ಒಂದು ಕಾಪೆಂಡುಲ್ಲೇರಿ ಕಾತೊಂದುಲ್ಲೇರಿ ನಂಬರ್ ಮೂಜಿ ನಂಬರ್ ನಂಬರ್ ಅಜ್ಪತ್ತೊಂಜಿ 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 ಬೌಕಂಜೆ ಸಿ ವಿನ್ಸನ್ ಪಿಂಟೋರ್ನ ವಿನ್ಸೆಂಟ್ ಪಿಂಟೋರ್ನ ಸಿ 16.25 ಅಡೆಗೆ ಚಾನ್ಸ್ ಮುಗಿಲಿ. ಕಂಬಳದ ಫ್ಲಾಗ್ ತೀರ್ಪುಗಾರ ಶಿಲ್ವ ವಿಶ್ವನಾಥ ಪ್ರಭುಕುಲಿ ಕಂಬಳ ಕೂಟದ ಆಗಮಿಸಿದರೆ ಅವರಿಗೆ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾಗಿ ಕಂಬಳ ಕೂಟದ ವ್ಯವಸ್ಥಾಪಕರ ಪರವಾಗಿ ಆತ್ಮೀಯವಾದ ಸ್ವಾಗತ ಮಾಡ್ತದೆ. ಅಣ್ಣ ನಾಯರ್ದ ಮಲ್ಲ ಇರಲನಕಲು ದಾದನಿಕಲ್ಲ ಕಥ ದಾದ ಅಣ್ಣ ಪನ್ಲೆತ್ತೆ ದಾದ ಕಥೆಯಿಂದೇ ನಮಕ್ ಅರ್ಥ ಆಗುದು ಶೇಖರಣ ಪಂಡ್ರ ಸುರು ಮಾಡ್ತದೆ ಏತು ಏತು ಪೊರ್ತಾಂಡ್ ಅಣ್ಣ ಈಗಾಗಲಿ ಸ್ಪಂದಿಸವಜ್ಜ ಪನ್ನಂದ ದಾದನಿಕ ಅರ್ಥ ಅಜಿಪತ್ತ ವರ್ಮ ಜೊತೆ ನಾಯರ್ದ ಎಲ್ಲೆರ್ಲ ಜತ್ತಿ ಸುತ್ತಾದ ಚಾನ್ಸ್ ಅಣ್ಣ ಏತು ಪೊರ್ತಾಂಡ್ 11.30 ಗಂಟೆ ನಮ್ಮ ಪಂತಲಿ ಅಂದ್ 11.30 ಗಂಟೆ ಖರೀದಿ 14.15 ಗಂಟೆ ಅವನ್ ಬರ್ತೀನಿ 3.15 ಗಂಟೆ ಎಲ್ಲ ಜಾಸ್ತಿ ಅವನ್ ಬರ್ತೀನಿ ನಿಕಲಗೆ ನೆನೆ ಪೊರಿ ಹೊಡೆದು ಮಣಿ ವೇಣೂರು ಕಂಬಳ ಗಂಟೆ ಎಲ್ಲ ಕೊಡ್ತೀರ ದಾಗಿಂಚೆ ಮನ್ಪೋರ್ ಆ ಗಂಟೆ ನನ್ನೆಲ್ಲ ತೂವಳಿಯತ್ತವ್ರು ಅವೇನಕ್ಕೊಂದು ಮಿತ್ತೆ ದೀತೀರ ಅಂದೆ ಅಂದಾಜು ಬ್ಯಾಟ್ರಿ ಎಲ್ಲ ಕೊಡ್ತೀರ ಕುಲ್ಗೆ ಬ್ಯಾಟ್ರಿ ಎಲ್ಲ ಫಾಡ್ದೆ ಕೊಡ್ತೇನೆ ನಿತೇಶ್ ಅಂದ ಅಂದ ಒಟ್ಟಿಗೆ ಹೊಡ್ಬು ಅಂದ ಇದು ಒಂಜಿ ವಾರ ಬ್ಯಾಟ್ರಿ ಪೋ ಅಂದ್ ಬ್ಯಾಟ್ರಿ ಡೌನ್ ಅನ್ನ ಬಿರಾಗ್ಲಿ ಕೊರ್ಬುಜೇರು ಅವು ಕೊರ್ಬುಜೇರು ಅಣ್ಣ ಒಂಜಿ ವಾರ ನಡಪುಣಿಗೆ ಸತೀಶಣ್ಣ ಮಲ್ಲಿಕಕ್ಕ ಪನೊಂದುಲೇರು 16 ಕಾಲೇಡು ದುಂಬು ನಾಯಿರ್ದ ಮಲ್ಲಯ್ಯರ್ಲು ಕರೆಗೆ ಜತ್ತಿ ಜತ್ತಿಜೇರಿನಾಂಡ ಅಕಲಿಗೆ ನೇರವಾದ ಚಾನ್ಸೇ ಕೊರಡು ಪಣದು ಮಲ್ಲಿಕಕ್ಕ ಪನೊಂದುಲೇರು. ಹಲೋ ಕಂಬಳ ಸಮಯಕ್ಕೂ ಸರಿಯಾದ ಮುಗಿಂಡ ಕಂಬಳ ಕೊಂಚ ಪುಗಾರ್ತೆ ಹೆಚ್ಚಾಪುಂಡು ಐಕ ಬೋಡಾದ ಹಲೋ ನಾಯಿರ್ದ ಮಲ್ಲಯ್ಯರ್ಲನ ಕಳ್ಳ ಮಲ್ಲಿಕ ಯಶವಂತ ಶೆಟ್ಟಿ ಪೊರ್ತುಡು ಒಂದು ಘೋಷಣೆ ಮಲ್ತೀರಿ ನಮ್ಮ 14.15 ಗಂಟೆ ಬೊಕ್ಕ ಮೀನಿ ಆಗ್ಲಿ ಕರಗಿ ಜಪ್ಪರ ಬತ್ತಿರ್ನ ಆಗ್ಲಿ ನೇರವಾದ ಚಾನ್ಸ್ ಚಾನ್ಸ್ ಐದು ಬತ್ತಿರ್ನ ಆಗ್ಲಿ ಚಾನ್ಸ್ ಅವಕಾಶ ಉಂಟು ಇದು ನನ್ನ ಜತ್ತಿ ಸುತ್ತುವೆ ಚಾನ್ಸ್ ಚಾನ್ಸ್ ಇದು ನನ್ನ ಆಗ್ಲಿ ಜತ್ತಿ ಸುತ್ತು ಆದ ಕೂಡ ಚಾನ್ಸ್ ಅವಕಾಶ ಉಂಟು ಐದು ಬತ್ತಿರ್ನ ಅಣ್ಣ ನಾವಿರ್ದ ಮಲ್ಲರ್ಲನಗಲಿ ಏರ್ ಮಾತ ಉಮೇದ ಗಿಡ ಪೊಡ್ದು ಬತ್ತಾರೆ ಆಗಲಿ ಬೇಗ ಬಲೆ ಇಂಚಾಣಲ ಬತ್ತದ ಗಿಡ ಹೊಡೆದ ಉಮೇದಾಗಲಿ ಒಂಚೂರು ತಡ ಬತ್ತಲ್ಲ ಗಡಿ ಬಿಡಿಜು ಪ್ರತಿ ಕಂಬಳಡ್ಲ ಕರಕು ಜಪ್ಪುನಗ ತಡ ಮಲ್ಪುಂದಾಯೆ ಈ ಮಾತ ಪ್ರಶ್ನೆಗೆ ಮತ ಉತ್ತರ ನಾಡ್ರ ಬಂಗ ಆತನ ಮಾಂತಿರ್ ಪಂಡದೆ ಸುಧಾರಣತ ನಮ್ಮ ಸ್ವಂತಕ್ಕೆ ಸುಧಾರ ನಮ್ಮ ಕ್ರೀಡಾ ಸ್ಫೂರ್ತಿ ಭಾಗವಹಿಸೋಡು ನಾವಿರ್ದ ಮಲ್ಲರ್ನಗಲೆ ಅಣ್ಣ ಏಕಾಡ ಪಂತ ನಿಗಲಿಗೆ ಐನಾತ್ ಜಲ್ ಇಡ್ಬರೋಡು ಒಂಜಿ ಸರ್ತಿ ಪಂಡ್ದು ರಡ್ನೇ ಸರ್ತಿ ಪಂಡ್ರ ತಿಕ್ಕೊಂದು ಇಜ್ಜಾಂಡ್ ಒಂಜೆಟಿಗೆ ಬತ್ತು ಮಾತ ಇರ್ತಲ್ಲಿ ಕರೆಗೆ ಜತ್ತೊಂದಿತ್ತೇರಿ ಬಲಕುಂಚದ ಸರಿಸುಮಾರು 88 89 ಕಂಬಳಡ್ ಬಲ್ಲದೆರ್ಲಿನ ಮಾತ್ರ ಸ್ಪರ್ಧೆ ಇತ್ತನು ನಾಬರ್ದೆರ್ಲಿನ ಸ್ಪರ್ಧೆ ಅವರ್ ಶಮಂತಿದ್ದರು ಬಲ್ಪುಡ್ದು ಬೈಯಾಗ ಕಂಬಳ ಉಮೇಶ್ ಜಾಗಡೆ ಆಯೋಜನೆ ಆದಿತ್ತನು 86 87 88 88 89 ರಡ್ಡು ವರ್ಷ ಈ ಕಂಡಡು ಜೋಡುಕರೆ ಕಂಬಳಾದಿತ್ತು. ಶೇಖರಣ್ಣ ಓ ಕರೆ ಕಾಲಿ ಉಂಡು ಅನ್ನಂದ ಉಲೈ ಬತ್ತ ಆತಂದೆ ಗಿಡ ಹೊಡಲಿ ಗಿಡ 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 ಅಂದ ನನ್ನ ಬತ್ತಿನ ಕಲೆ ಬರ್ತೀವಿ ವಿಜಯಣ್ಣ ನನ್ನ ಇರ್ಲ ಗಿಡ ಮುಂದೆ ಬರನು ಬರ್ಚಿ ದಯಪಂಡ ಇರುತ್ತಗಲಿ ಕೊಂಚ ಆಸೆ ಅನ್ಸುತ್ತೆ ಹೆಚ್ಚು ಗಿಡಾಗ ತೊಂದರೆ ಆ ಒಂದೇ ತಡ ಮಲ್ಪಂದ ಗಿಡಪನಾಯ್ಕ ನಮ್ಮ ಇಡೇಟ್ ಅವಕಾಶ ಕೆಲವು ಸರ್ತಿ ಕೊಡ್ತಾ ಅಂದ ಗಿಡ ಒಂದು ಬರ ಬಲೆ ಬರ್ಪನು ಶನಿವಾರದಾನಿ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ. ಇನಾಯತ್ ಅಲಿ ಮೇರ್ನ ಅಧ್ಯಕ್ಷತೆ ನಡಪಂಚಿನ ರಡ್ಡನೇ ವರ್ಷದ ಕಂಬಳ ಬತ್ತನಂಚಿನ ಮಾತೆರೆಗಳ ಮಧ್ಯಾಹ್ನದ ಉಚಿತ ಭೋಜನದ ವ್ಯವಸ್ಥೆ ಉಂಟು. ಬರ್ಪಣ ಶನಿವಾರದಾನಿ ಗುರುಪುರದ ಕಂಬಳ, ಆ ನಂತರದ ಶನಿವಾರದಾನಿ ಬೈಂದೂರದ ಈ ವರ್ಷದ ಪೊಸ ಕಂಬಳ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಅಡಿ ಈ ವರ್ಷದ ಕಂಬಳ ಮಾತ ಮುಗಿಯೋಣ. ಬುಕ್ ಇಂಚಿನ ಇದನ್ನ ಬರ್ಪಿ ವರ್ಷದ ಯೋಚನೆ ಆಯೋಜನೆ ಅಂಚ ಉರಿದನ ನನ್ನ ಕಂಬಳಡ ಒಂಜಿ ತಡ ಮಲ್ಪಂದೆ ಪೊರ್ತುಗು ಬತ್ತದೆ ಕರೆಕ್ ಜತ್ತದೆ ಪೊರ್ತುಗು ಸರಿಯಾದ ಸ್ಪರ್ಧೆ ಭಾಗವಹಿಸೋಡು ಬಂದು ಸಮಿತಿಗಳು ವಿನಂತಿ ಮಲ್ತೊನ್ವೇರು. ಅಣ್ಣ ನಾವೇ ರಮಲ್ಲರ್ನಾಗ್ಲೆ ಕಟ್ಟುತ್ತವ್ರ ತಗಲಿ ಬಲೆ. ಅಣ್ಣ ನಾಯಲ್ದ ಮಲ್ಲ ಇರ್ಲಿ ನಕಲು ಬೊಕ್ಕ ಒಲ್ಪಲ ನಮನೆ ಕುಲೊಂದು ಬನ್ಬಿನಿ ಕಂಬಳ ಭಾರಿ ಲೇಟ್ ಆಪುಂಡಿ ಅನ್ ಅದಾ ಎರಡಂದ ಏರೇ ಗೊತ್ತು ಈತ ತಡಂಡ ಕಂಬಳ ಬೋರ್ಡ್ ಅಂದ್ಕೇನಾರ ಬೊಡ್ಚಿಂದ ಬಂಡ ಕಂಬಳ ಬೋರ್ಡು ಒಂಚೂರು ಬೇಗ ವಾ ಕಂಬ್ಲಲ ಕಂಬ್ಲ ಮಲ್ಪೋಯ ನಡ್ದ ತಡ ಯಾಪಲ ಆತಜಿ ಆಪಜಿ ವಾ ಕಂಬ್ಲಲ 24 ಕಂಬ್ಲಡು ವಾ ಕಂಬ್ಲಲ ಕಂಬ್ಲ ಮಲ್ಪೋಯ ನಡ್ದ ತಡ ಓಲ್ಲ ಆತಜಿ ಓಲ್ಲ ಆತಜಿ ಅವು ಬಾಕಿ ಎರಡು ಆತಂದ ಅವು ಅಕುಲೆ ಏನ್ ನೋಡು ಅಂದ ಅಂದ 100 ರೂಪಾಯಿ ಪವನ್ ಗಿಪ್ಪನಗಲ ಪವನ್ದ ಬಹುಮಾನದ ಕಂಬಳ ಸುರುಮಲ್ದೇರೆ ಅದಗಲ ಪೋತೇರು ಕಂಬಳ ಇನಿ 24,000 ರೂಪಾಯಿ ಅಲ್ಲ ಪವನ್ ಕಮ್ಮಿ ಮಲ್ಪಂದ್ರೆ ಕಂಬಳ ಆಯೋಜಕರು ಕಂಬಳ ಮಲ್ಪೇರೆ ಮಲ್ತಜೇರು ದುಡ್ಡು ಏತಂದು ಬಂದ ಮುಖ್ಯ ಅಂತ ಕಂಬಳ ಪೊರ್ಲ ಅವರು ನನ್ನ ಅಪೇಕ್ಷೆದಾಗಲಿ ಕಂಬಳ ವ್ಯವಸ್ಥಾಪಕರನಾಗಲಿ ಆ ಪೊರ್ಲುದ ಕಂಬಳಕ್ಕೆ ಪೊರ್ತುಗು ಸರಿಯಾದ ಬರೆದ ಸ್ಫೂರ್ತಿ ಭಾಗವಹಿಸಬನಾಗಲಿ ಇರ್ಲೇನಾಗಲಿ ಅವಡು ಅಂಚಾಂಡ ಮಾತ್ರ ಒಂಜಿ ಕಂಬಳಗೆ ಒಂಜಿ ಪೊರ್ಲು ಆ ಕಂಬಳ ತೂಪನಗಲಿಗೆ ಪೊರ್ಲು ಕಂಬಳದ ವ್ಯವಸ್ಥಾಪಕರು ನಾನಾತ ಪೊರ್ಲು ಮಲ್ಪನಂಚಿನ ಉಮೇದು ಬರ್ಪನು ಬಪ್ಪನ ಶನಿವಾರದ ಗುರುಪುರದ ಕಂಬಳಡೆ ಮಾತಗೊಳ್ಳೆ ಜರ್ಮನ್ ಟೆಂಟ್ದ ವ್ಯವಸ್ಥೆ ಮಲ್ದರಿಗೆ ಶಾಮಿಯಾನಜ್ಜಿ ಆಯ್ತು ಜೊತೆ ಅಂಗಡಿ ಬೋರ್ಡ್ನಾಗ್ಲಿಲ್ಲ ಜರ್ಮನ್ದ ಟೆಂಟ್ ಓಲ್ ಬೋರ್ಡ್ ಅವಳು ಅಂಗಡಿ ಬರಿಜ್ಜಿ ಆ ಟೆಂಟ್ದ ಲೈನಿಗೆ ಅಂಗಡಿ ಜೀವೋಡು ಅಂಚ ಕೆಲವು ಮತ್ತು ವ್ಯವಸ್ಥೆಗಳನ್ನು ಮಲ್ದೇರು ಇದು ಬರ್ಪನ ಶನಿವಾರದ ನಮ್ಮ ಇಂಚದ ತೆನ್ಕಾಯ್ದ ಕಡತ ಕಂಬಳ ಮುಗಿಪುಂಡು ಬೊಕ್ಕ ಬಡಕಾಯಿಗೆ ಬೋದು ಒಂಜಿ ಕಂಬಳ ಆಯೋಜನೆ ಅವರುಂಡು. ಈ ಭಾಗದ ಎರ್ಲು ಅಂಚಿನಿ ಬೈಂದೂರು ಭಾಗದ ಮತ್ತು ಎರ್ಲು ಸೇರುಂಡು ಸಬ್ ಜೂನಿಯರ್ದ ವಿಭಾಗದ ಸ್ಪರ್ಧೆ ಎಲ್ಲ ಉಂಡು. ಗುರುಪುರದ ಕಂಬಳಲ್ಲ ಸಬ್ ಜೂನಿಯರ್ದ ವಿಭಾಗದ ಸ್ಪರ್ಧೆ ಉಂಡು, ಬಲ್ಲುಡ್ಲ ಉಂಡು, ನಾವೆಲ್ಲ ಉಂಡು. ಉಮೇದ್ ಇತ್ತನಾಗಲಿ ಬೇಗ ಎಡ್ಮರಕ್ಕೆ ಬರ್ತದೆ ಜಪ್ಪಡು ಎಡ್ಮರ ಹಿಡಿದು ಒಂಬ ಗಂಟೆದಲ್ಲ ಈ ಜತ್ತನ್ನ ಸಬ್ ಜೂನಿಯರ್ದ ಸ್ಪರ್ಧೆ, 9 ಗಂಟೆ ಹಿಡಿದು ಬುಕ್ಕ ಜತ್ತನ್ನ ಜೂನಿಯರ್ದಲ್ಲ ನೊಟ್ಟಿಗೂ ಸ್ಪರ್ಧೆ. ಸಬ್ ಜೂನಿಯರ್ ಎಲ್ಲ ಥರ್ಡ್ ಫೋರ್ತ್ ಚಿನ್ನದ ಪದಕದ ಬಹುಮಾನ ಉಂಡು. ಎಂಚಿನ ಕೊರ್ಬುನ ಐತಲ್ಲ ಬಂಗಾರದನಿ ಕೋರ್ದು ಕಂಬಳ ಮಲ್ತೊಂದುಲ್ಲೇರೆ ಬಂಗಾರದಂಚಿನ ಮನಸ್ಸದಾಗಲಿ ಬಂಗಾರದಂಚಿನ ಇರ್ಲಿನ ಕನತ್ತದೆ ಭಾರಿ ಒಂಜಿ ಪೊರ್ಲುಡು ಪೊರ್ತುಗು ಕರಕಿ ಜಪ್ಪರ ಬರೋಡು. ಹಲೋ ಓ ಹಲೋ. ಓ ಗೇಟ್ ಗೇಟ್ ಬಂದ್ ಮಲ್ಪಲೆ ತಿರ್ಗಿ ಬರ್ತಾರೆ. ಗೇಟ್ ದಾರ್ ಗೇಟ್ ಬಂದ್ ಮಲ್ಪಲೆನ್ನ. ನಾನು ನಾದರ್ದ ಮಲ್ಲರನ್ನ ಗಮನಿಸಲೆ 12.15 ಗಂಟೆ ಅಂಡೆ 12 ಗಂಟೆ 45 ನಿಮಿಷದ ಬುಕ್ಕ ಮಂಜುಟೆಡ್ ಜಪ್ಪರ ಅವಕಾಶ ಇಜ್ಜಿ ನೇರವಾದ ಚಾನ್ಸ್ಗೆ ಗಿಡಪ್ಪರಂದು ಕಂಬಳ ಸಮಿತಿ ಮಲ್ತನಂಚಿನ ತೀರ್ಮಾನ ಇತ್ತ ಬತ್ತನಾಗಲಿ ಮಾತ್ರ ಅರ್ಧ ಗಂಟೆದೊಲೆ 12.45 ಮಾತೆಯವರು ಕರಗಿ ಜತ್ತದವರು ಆ ನಂತರ ಬತ್ತಾಟ ನಿಗಲಿ ನೇರವಾದ ಚಾನ್ಸ್ಗೆ ಗಿಡ ಉಡುಪಣ್ಣ ಇನ್ನು ಕಂಬಳ ಸಮಿತಿದಾಗಲಿ ತೀರ್ಮಾನ ಮಾಡ್ತಾರೆ. ಮಾತ ಇರ್ಲೇನು ಪುರ್ಲದ ಸಹಕಾರ ಇತ್ತ ನಂಜಿ ಪುರ್ತುಗು ಕಂಬಳ ಮುಗಿಪರ ಸಾಧ್ಯ. ಕಂಬಳ ಆಯುಷ್ಯನ ಮಲ್ಪನಾಗಲಿಕ್ಕೆ ನಮ್ಮ ಒಂಜಿ ಸ್ಫೂರ್ತಿತವನ ಸಹಕಾರ ಕೊಡು ಕಟ್ಟು ತಯಾರತ್ನಾಗಿ ಬೆಲೆ ಬೆಲೆ ಬ್ಯಾಂಡ್ ತಗಲಿಲ್ಲದೆ ಒಂದು ಮಿನಿಟ್ ಒಂದೇ ಮಿನಿಟ್ ಒಂದೇ ಮಿನಿಟ್ ಒಂದೇ ಮಿನಿಟ್ ಒಂದು ಮಿನಿಟ್ ಒಂದು ಒಂದು ನಿಮಿಷ ಒಂದು ನಿಮಿಷ ಒಂದು ನಿಮಿಷ ಡೋಲಾಗ್ಲ ಒಂದೇ ನಿಮಿಷ. ಹಲೋ. ಓ ಇದು ಮಹಿಳಾ ಅಧ್ಯಕ್ಷರನ್ನ ನೇತೃತ್ವ ನೋಡಪ್ಪನ ಬೆಳಕುಂಜೆ ಕಂಬಳ ಸಮಿತಿ ಅಂಚಿನ ಊರದ ಮಾತ ಬಂಧು ಮಿತ್ರರನ್ನ ಸಹಕಾರ ನೋಡಪ್ಪನಂಚಿನ 2ನೇ ವರ್ಷದ ಕರಿಯ ದೇಸಿಂಗರಾಯ ಬುಳಿಯ ದೇಸಿಂಗರಾಯ ಜೋಡುಕರೆ ಕಂಬಳ ಕುಟ್ಟಗೆ ನಾಲ್ಕು ಕರಗಿ ಜತ್ತನಲ್ಲರೆ ಒಡಪಾಡಿ ಲೋಕಲ್ ಶೆಟ್ರನ್ನ ಒಂದಿನ ನಂಬರ್ದ ನಾಬರ್ದ ಮಲ್ಲ ಒಡಪಾಡಿ ಲೋಕಲ್ ಶೆಟ್ರನ್ನ 2ನೇ ನಂಬರ್ದ ನಾಬರ್ದ ಮಲ್ಲ ಒಡಪಾಡಿ ಲೋಕಲ್ ಶೆಟ್ರನ್ನ ಎ ಒಡಪಾಡಿ ಲೋಕಲ್ ಶೆಟ್ರನ್ನ ಬಿ ಕರಗಿ ಜತ್ತನಲ್ಲ. ಸರಿ ಸುಮಾರು 86 87 ನಿಮಿಷ ಹೊರಪಾಡಿ ಲೋಕಲ್ ಶೆಟ್ರು ಬಲದಲ್ಲಿ ವಿಭಾಗಡೆ ಇರಲೇನೆ ಗಿಡದ ಬಹುಮಾನ ಪಡೆಯನೊಬ್ಬ ಎರ್ಕೆ ಸಮಾನ್ರೆ ಆ ಎರಿನ ಮಕ್ಕ ಪರಮಾಣು ರೋಹಿತ್ ಎಂಬ ಪತ್ತೊಂಬತ್ತು ಬಲದ ಮಲ್ಲ ವಿಭಾಗಡ್ಲ ಅದೇ ಇರಲು ಬಹುಮಾನ ಪಡೆಯನಿತ್ತ ಹೊರಪಾಡಿ ಲೋಕಲ್ ಶೆಟ್ರು ನಮ್ಮಪ್ಪ ಇದ್ದಟ್ಲ ಅದನ್ನು ನೆನಪು ನಮ್ಮಡೊಂದು ಆ ಪ್ರೀತಿದ ಸ್ನೇಹಿತರನ್ನ ಬದಲಾಡಿ ಗಿಡಪನಂಚಿನ ಸ್ನೇಹಿತರನ್ನ ನಮ್ಮಡಪಲ್ಲರೆ ಹೊರಪಾಡಿ ಲೋಕಲ್ ಶೆಟ್ರನ್ನ ಮುಂದಿನ ನಂಬರ್ದ ನಾಬರ್ದಮಲ್ಲ ಹೊರಪಾಡಿ ಲೋಕಲ್ ಶೆಟ್ರನ್ನ 2ನೇ ನಂಬರ್ದ ನಾಬರ್ದಮಲ್ಲರು ಕರೆಕ್ಟ್ ತನ್ನಲ್ಲ. ವಿಜಯಣ್ಣ ಹೊರಪಾಡ್ದ ಊರುಡೆ ಸುರುಟು ಗಿಡದಿರು ಕೊಟ್ಟದ್ನಾರೆ ಯಾರು ಅನ್ನ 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 ಅವೇ ಎರ್ಮಾಳ್ ರೋಹಿತ್ ತೆಗೆದರಿಗೆ ಮಾರ್ಗದರ್ಶಕಿರ್ಲಾರೆ ಎಲ್ಲನೇ ಕೊಡ್ದಲ ಅವ್ರನ್ನ ಬಹುಮಾನ ಪಡುತ್ತಾರೆ. ಅನ್ನ ಬನ್ನ ಆರ್ನ 60 ಮೇರ್ಲ ಬಾರಿ ಮಲ್ಲ ದೋಸ್ತಿ ಲೋಕ ಶೆಟ್ನ 60 ಲೋಹಿತೆರ್ಲ ಬಾರಿ ಮಲ್ಲ ದೋಸ್ತಿ. ಅವೆಲ್ಲ ಗಿಡಪ್ಪನ ಜವಣೆ ಆದಿಯಡಪ್ಪಿ ಕೊಡಂಕೂರು ಜಿತೇಶ್ ಸುವರ್ಣರ್ಲ ಒಕ್ಕಾಡಿಗೋಳಿ ಗುರುಪ್ರಸಾದ್ಲ ಎಲ್ಲನ ಗಿಡಪ್ಪನಂಚಿನ ಜವಣೆ ಕಂಬಳ ಊಟ ಹಲವು ಕ್ಷಣ ಗಿಡಪ್ಪನಗಲಿಗೆ ಜಿಲ್ಲೆಯ ಮಾತಾಡ ಅಭಿಮಾನಿಗಳು ಹೊಸತಾದ ಬತ್ತದವರ ಬಹುಮಾನ ಪಡೆಯಲಿಂದ ಆ ಗಿಡಪ್ಪನ ಎಲ್ಲ ಬರುತ್ತು ಮಲ್ಪನ ಜನಕ್ಕುಳ್ಳರೆ ಒರೇ ಊರಿಗೆ ಪೋಂಡಲ್ಲ ಕಂಬಳದಾರ ಇರಿನ ಕಂಬಳದ ತೂತಾನ್ ಪಣದು ಲೆತ್ತದ ಪಾತ್ರನಂಚಿನ ಸ್ನೇಹಿತರನಾಗಿಲ್ಲರೆ ನಮಕ್ ಸ್ವಲ್ಪ ಗುರ್ತದಕ್ಕಿನ್ನಲ್ಲ ನಮನ ಗುರ್ತ ಮಾತಾಗಲಿ ಡಿಪ್ಪಣು ಈ ಗಿಡಪ್ಪನಾಗಲ ಗುರ್ತೊಂಡು ಮತ್ತೆ ಯಜಮಾನನಾಗಲ ಗುರ್ತೊಂಡು ಆ ಎಲ್ಲೇ ಜೋಕುಲು ಚಡ್ಡಿ ತೋದಿ ಲಿಂಗಿ ಕಟ್ಟದ ನಾನಲ್ಲ ನೆನಪು ದೀಪನಾಗಿಲ್ಲರೆ ಆ ಕರಕ್ಕೆ ಜಪ್ಪನಾಗದ ಆ ಖುಷಿ ಬೇತೆ ಭಾಗವಹಿಸಾಯಿನ ನೂತ್ತ ಏತು ಏರ್ಲು ಭಾಗವಹಿಸಬರ ಭಾಗವಹಿಸೋನಾಗ ಕರಕ್ಕೆ ಜಪ್ಪನಾಗ ಇನ್ನು ನಮ್ಮ ಗೆದ್ದೆ ಗೆಲ್ತೇವೆ ಎನ್ನುವಂತ ಭರವಸೆ ರೀತಿಲಿಕ್ಕ ಕರಕ್ಕೆ ಜಪ್ಪುವ ಸೋಲು ಗೆಲುವು ಬೇತೆ ಆ ಎಲ್ಲನ ಜೊತೆ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆಯಿನ ನಾಗರಿಕ ಮಲ್ಲ ಸತತ 5 ವರ್ಷ ಸರಣಿ ಶ್ರೇಷ್ಠ ಇರ್ಲಿನ ಗಿಡ ಅಕ್ಕೇರಿ ಸುರೇಶ್ ಶೆಟ್ಟಿ ಅವರು ಕಮ್ಮಲಕೋಟೆ ಹಲವು ಕ್ಷಣಕ್ಕೆ ಹಲವು ನಮನದ ಗೌರವ ಕೊಡ್ತಂದರು. ಹಲವು ಕ್ಷಣ ಓಟಗಾರನಿಗೆ ಹಲವು ನಮನದ ಖುಷಿ ಕೊಡ್ತಂದರು. ನಾವು ಒಳ್ಳೆಯವ್ರನ್ನ ಗಿಡಬನ ಆ ಎರ್ನು ಮೆಡ್ಲು ಬಿತ್ಕೋರು ಆ ಎರು ತೊಟ್ಟು ನಂಗೆ ಪದರ್ ತಿಕ್ಕೋರು ನನ್ನ ಉಮೇದದ ಓಟಗಾರನಿಗೆ ನಮ್ಮರಪ್ಪಾರೆ ಜಿಲ್ಲಾ ಕಮಲ ಸಮಿತಿಯ ಗೌರವಾಧ್ಯಕ್ಷರು ರೋಹಿತ್ ಹೆಗಡೆ ಈ ಕಮಲ ಸಮಿತಿಯ ಮಾತ ಪದಾಧಿಕಾರಿನಾಗಲಿ ಅವರ ಯಜಮಾನಗಳಿಗೆ ಗೌರವದ ಶಾಲ್ ಪಾಡದೆ ಒಂದು ಜೋರುಗೊಂಡ ಕುರಿದು ಅಗಲಿನ ಗೌರವ ಪೂರ್ವಕವಾದ ಕರೆಕ್ ಜಪ್ಪಾವನ್ನಲ್ಲರು. ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಪೆರ್ನ, ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಪೆರ್ನ ನಾವರ್ದ ಮಲ್ಲರ್ಲು. ಹಮೀದ್ ಬಂದು ಈ ಅಂತ ಒಂದು ಹಮೀದ್ ಇರ್ಲನ್ನು ಗಿಡದ ಬಹುಮಾನ ಪಡೆಯಿನ ಉಪೋಟಗಾರೆ ಗಿಡತ್ತಲ್ಲಿ ಮೆತ್ತ ಬತ್ತದೆಲ್ಲ ತಿರುಪುನಾರೆ ಕರೆಕ್ ಜಪ್ಪುನಗೆಲ್ಲ ಆ ಮುಗುಳ್ನಗೆ ನಡಪುನಂಚಿನ ಹಮೀದ್ ಹನೀಫ್ ಅಗಲ ಕರೆಕ್ ಬತ್ತನಲ್ಲ ಆ ಎರ್ಲನ್ ಗಿಡಪ್ಪನವರು ಬಂಗಾಡಿ ಅಷ್ಟ್ರಾಪೇರೆ. ಬಂಗಾಡಿದ ಊರು ಹಲವು ಜನ ಓಟಗಾರನಗಳಿನ ಗುರುತಿಸ ನಂಚಿನವರು. ತುರುಕಾದ ನಮ್ಮ ಸುರಗುತ್ತು ಶರತ್ ಕುಮಾರ್ ಜೈನರನ್ನು ತೊಂದ ಆನಂತರ ಬಂಗಾಡಿ ಕುಟುಂಬ ಬಾಲಕೃಷ್ಣ ಗೌಡರೆ, ಬಂಗಾಡಿ ಸುಧೀಶ್ ಆರಿಗೆರೆ, ಬಂಗಾಡಿ ಮಮ್ಮದಿರೆ, ಬಂಗಾಡಿ ಹಮೀದರೆ, ಬಂಗಾಡಿ ಅಶ್ರಫ್, ಬಂಗಾಡಿ ಜಮಾಲ್ ಇದು ಮಾತ ವಿಘ್ನೇಶ್ ಗೌಡ ಏನು ಬಂದಾರಲ್ಲ ಒಂದು ಸಣ್ಣ ಗಿಡತ್ತಾರೆ. ಕೆಲವು ಜನ ಹಲವು ಬಹುಮಾನ ಪಡ್ತಾರೆ, ಕೆಲವು ಜನ ಗಿಡತ್ತಾರೆ ಖುಷಿ ಪಡ್ತಾರೆ. ಆ ಬಂಗಾಡಿ ಭಾಗಡ್ಲ ಇರ್ಲಿನ ಗಿಡಪ್ಪನಂಚಿನ ಒಂಜಿ ಯುವಕರನಾಗಿ ಪುಟ್ಟನಂಚಿನ ಊರು. ನನ್ನ ಲೈವ್ ಒಂಚೂರು ಮೈಕ್ ಕ್ಲಿಯರೆನ್ಸ್ ಇದೆಯಾ? ವಾಮಾಜೆ ಉದಯ್ ರಮೇಶ್ ಪೂಜಾರನ, ವಾಮಾಜೆ ಉದಯ್ ರಮೇಶ್ ಪೂಜಾರನ ನಾದರ್ದ ಮಲ್ಲನ್ನು ಕರೆಕ್ಟ್ ಆತನಲ್ಲ. ಅವೇನೂರು ಭಾಗಡ್ಲ ಇರ್ಲಿನ ಕಟ್ಟೊಂದು ಕಮಲ ಕುಟ್ಟೋರು ಪಾಲು ಪಡೆದನಾರೆ. ಜೂನಿಯರ್ದ ವಿಭಾಗಗಳಿತ್ತು, ಸೀನಿಯರ್ದ ವಿಭಾಗಗಳ ಇರ್ಲಿನಟ್ಟು ಕರೆಕ್ ಜಪ್ಪನಾಗ್ಲಿ ವಾಮಾಜೆ ಉದಯ್ ರಮೇಶ್ ಪೂಜಾರ ನಾಬರ್ದ ಮಲ್ಲನ್ನು ಕರೆಕ್ ಜತ್ತನಲ್ಲ. ಕಕ್ಕೆಬಡವು ಗೌತಮ್ ಆ ಎರ್ಲಿನ ಗಿಡಪ್ಪನ ಕೂಟಗಾರೆ. ನಾಡದೋಲದ ಶಬ್ದ ಆ ಕಂಬಳ ಕುರ್ನಂಚಿನ ಮೆರಡು ಒಂಜಿ ಕೊಂಬುದ ವಾದನ ಅಂಚಿನ ನಾಡದೋಲದ ಶಬ್ದದೇ ಎದುರು ದಿನ ಕಂಬಳದ ಆಯೋಜನೆ ಆಗುತ್ತ. ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲೆ ಅಂದ್ರನ್ನ ನಾವರ್ದ ಮಲ್ಲರು. ಮಾರನಾಡಿ ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲೆ ಅಂದ್ರನ್ನ ನಾವರ್ದ ಮಲ್ಲರು ಕರೆಕ್ಟ್ ಜತ್ತನಲ್ಲ. ರೆಂಜಾಲ ಪಂಜಾಲ ಸಂದೇಶ್ ಶೆಟ್ರು ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರ. ನನ್ನ ತಂಗಿಯವರು ಇಂಥವು ಮೈಕ್ ಸರಿ ಮಾಡ್ಕೊಡ್ದ ವಿಜಯಣ್ಣ ರೋಹಿತ್ ಅಣ್ಣೊಟ್ಟು ಬೊಕ್ಕೋರಿ ಜತ್ತರದೆ ಕುದ್ದೆದಾರ್ ಸುಧಾಕರ ಶೆಟ್ರು ಮಾಡದು ಮುಣ್ಕೂರು ಮುಲ್ಲಡ್ಕ ಗುರುಪ್ರಸಾದ ರಾಜ್ ಶೆಟ್ರನ್ನ ಅರವದೆ. ಮುಣ್ಕೂರು ಇರು ಗಿಡದಾರ ಇರು ಮುಣ್ಕೂರು ಮುಲ್ಲಡ್ಕ ರಾಜ್ ಶೆಟ್ರನ್ನ ಅರವದೆ. ಆರು ಅಕಲುಂಟು ಜತ್ತರಿ ಯಾನ್ ಪಂಜೇರಿ ಹಾಕಲು ಯಾನ್ ಪನ್ಪೆ ಕರೆಕ್ಟ್ ಯಾರು ಮನ್ಕೂರು ರಾಜ್ ಶೆಟ್ರನ್ನ ಸೋಪತ್ರಿ ನಮ್ಮ ಸುರೂಕೊಂಜಿ ಬಲ್ಲವರಿಗೆ ಬಹುಮಾನ ಪಡೆಯರು. ಅರವತ್ತೆ ಅರವತ್ತೈನರು ಅನ್ನ ಮುಣ್ಕೂರು ಮುಲ್ಲಡ್ಕ ಗುರುಪ್ರಸಾದ್ ಶಿವಪ್ರಸಾದ್ ಅದಕ್ಕೆ ಆರ್ಲ ಜೊತೆ ಜೊತೆ ಒಂದಿಲ್ಲರು ಮನ್ಕೂರ್ದ ಉರುಡ ದಿನಕ್ಕೆಲ್ಲ ಬಾರಿ ಏರುಕಟ್ಟನಾಗಲಿದ್ದಾರೆ. ಮನ್ಕೂರು ಜಯರಾಮ್ ಶೆಟ್ರು, ಮನ್ಕೂರು ರಾಜ್ ಶೆಟ್ರು ಸರಿ ಸುಮಾರು 80ನೇ ಇಸ್ವಿಡ್ಲ ಬಲ್ಲದ ಮಲ್ಲರಲ್ಲಿ ಕಟ್ಟದ ಬಹುಮಾನ ಪಡೆಯಲಾಗಲಿ. ಅದಕ್ಕೆ ಮನ್ಕೂರು ಮಲ್ಲರ್ಕದಾಗಲಿ ಏರುಕಟ್ಟ ಶುರು ಮಾಡ್ತಾರೆ. ಬಲ್ಲದಲ್ಲಿ ಭಾಗ ನಾಡದಲ್ಲಿ ಭಾಗದ ಬಹುಮಾನ ಪಡೆದಿದ್ದಾರೆ. ಮುಣ್ಕೂರು ಯತೀಶ್ ಶೆಟ್ರು, ಮುಣ್ಕೂರು ಹೊಸಮನೆ ರವೀಂದ್ರ ಶೆಟ್ರು, ಯತೀಶ್ ಶೆಟ್ರು ಕತ್ತಾರೆ. ಮುಣ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ರು, ರವೀಂದ್ರ ಶೆಟ್ರು ಬಂಡ್ರೊಟ್ಟು ಮುಣ್ಕೂರು ಬಂಡ್ರೊಟ್ಟು ಲೋಕಾಯ ಪೂಜಾರ ಅರ್ಲ ಹೊರಪಾಡಿ ಸುರೂಟ್ ಕಾಡಿನಾರು ಹೊರಪಾಡಿ ಲೋಕಾಯ ಶೆಟ್ರು, ಹೊರಪಾಡಿ ಲೋಕಾಯ ಶೆಟ್ರು ಅದೇ ಬಾಲಕೃಷ್ಣ ಶೆಟ್ರ ತಮ್ಮಲೆ ಎಂಕಲೇನು ಪೂರ ಕಮಲಾಗ ಲೆತ್ತೊಂಬತ್ನಾರು ರೋಹಿತ್ ಹೆಗ್ಡೆರ್ನ ಕಮಲಾಗ್ ಲೆತ್ತೊಂಬತ್ತಿನಾರು ಅದೇ ಹಳಂಗಡಿ ಕೊಪ್ಪಳನನ್ನ ಗೊತ್ತಿಲ್ಲ ಕೃತಿ ಕೃಷ್ಣ ಪೂಜಾರನ್ನ ನಾಮರ್ದ ಮಲ್ಲರು. ಹಳಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕ್ ಕೃಷ್ಣ ಪೂಜಾರನ್ನ ಇಲ್ಲಿ ಕರೆಕ್ಟ್ ಬತ್ತಂದಲ್ಲ ಗಿಡಪ್ಪನಾರೆ ಶಿವಪ್ರಸಾದ್. ಒಂಜಿ ಸಾಗೋಳಡಿ ಎರುಗಡಾದ್ರಿಂದ ಹೊರಪಡಲಿಲ್ಲ. ಆ ಎರ್ಲನ್ ಗಿಡಪ್ಪನ ಜವನೆ ಅಭಿಲಾಸ್, ಆ ಎರ್ಲನ್ ಗಿಡಪ್ಪನಂಚಿನ ಜವನೆ. ಇಂಕಿದಾರೆ ಒಂಚೂರು ಮೈಕ್ ಒಂಚೂರು ಸರಿ ಮಾಡ್ಕೊಡೋಣ ಗೊತ್ತಾರೆ. ಮೈಕ್ ಲೈವ್ ದಾನ ಸರಿ ಕೇಳಿದ್ದೀವಿ ಅಗಲ ಲೈವ್ ಪ್ರಾಬ್ಲಮ್ ನಮ್ಮ ಸೌಂಡ್ ಸಿಸ್ಟಮ್ ಭಾರಿ ಪುರ್ಲದ sound system arrangement Pinky arrange చేస్తారు. అయితే కంబళ మల్పనగలి గ్యాలరీ ಬೋರ್ಡ್ ಅಂದ್ರೆ ರಡ್ಡ್ ಕರೆಕ್ಲ ಬೋರ್ಡ್ ಗ್ಯಾಲರಿದ ವ್ಯವಸ್ಥೆ ಎಲ್ಲ ಉಂಟು. ಈ ಸಲ ನರಿಂಗಾಣದ ಕಂಬಳಡೆ ರಡ್ಡ್ ಕರೆಕ್ಲ ಬೋಡಿತನಾಥ್ ಆ ನಾಲ್ ಸ್ಟೆಪ್ದ ಗ್ಯಾಲರಿ ಪರ್ದನಾರ್ ಪಿಂಕಿ ಅರೇಂಜರ್ಸ್ ಹಳೆ ಅಂಗಡಿ ಬಾರಿ ಪುರ್ಲದ ಒಂಜಿ ಮೈಕ್ದ ವ್ಯವಸ್ಥೆ ಇವನಿಗೆ ಗ್ಯಾಲರಿದ ವ್ಯವಸ್ಥೆಯನ್ನ ಮಲ್ತೊಂದುಲ್ಲ. ಹೊರಪಾಡಿ ಲೋಕೇಶ್ ಶೆಟ್ಟನ ನಾಯರ್ದ ಮಲ್ಲ ಒಂಜಿ ನಂಬರ್ ತೆರಳು. ಹೊರಪಾಡಿ ಲೋಕೇಶ್ ಶೆಟ್ಟನ ಬಂದಿನ ನಂಬರ್ ನಾಯರ್ದ ಮಲ್ಲ. ಹೊರಪಾಡಿ ಲೋಕೇಶ್ ಶೆಟ್ಟನ ಏ ಜೈತಲ್ನಾರ್ಕಕ್ಕೆ ಪುಂಕೆದಡಿ ಸನತ್ ಭಂಡಾರನ ನಾರದ ಮಲ್ಲರ್ಲು. ಜೈತಲ್ನಾಡು ಕಕ್ಕೆಬದ ಪುಂಕೆದಡಿ ಸನತ್ ಭಂಡಾರನ ನಾವರ್ದ ಮಲ್ಲರ್ಲು ಕರೆಕ್ಟ್ ಗೊತ್ತೊಂದಿಲ್ಲ. ಕಕ್ಕೆಬದ ಪುಂಕೆದಡಿ ಅಣ್ಣು ಭಂಡಾರ ಸರಿ ಸುಮಾರು 81 ಇಸ್ವಿಡ್ಲ ಭಾರಿ ಇರ್ಲಿರ್ ಕಟ್ಟನಾರೆ. 78 ಇಸ್ವಿಡ ನೀಲಪ್ಪನ್ ಬನ್ನಂಚಿನ ಭಾರಿ ಪಾರ್ದನ ಆ ದಿನತ್ತ ಕಕ್ಕೆಬದ ವಿಜಯನ ಗಿಡ ಬಂದಿತ್ತನಾರು ಗೋಪಾಲ ನೀಲಪ್ಪನ್ ಅಂದ್ರೆ ಸರಿ ಸುಮಾರು 70 ಇಸ್ವಿದ ಪ್ರಾರಂಭದ ದಿನಟ್ಲ ಕಕ್ಕೆಬದ ಪುಂಕೆದಡಿ ಅಣ್ಣು ಭಂಡಾರ ಇರ್ಲಿತ್ತದೆ. ಆ ನಂತರ ಜೋಕುಲು ರಾಮಯ್ಯ ಭಂಡಾರ ಇನಿ ಅವರ ಮೊಮ್ಮಗೆ ಇಪ್ಪು ಸನತ್ ಭಂಡಾರನ ಪುದರ್ ಕರೆಕ್ಟ್ ಆತದಲ್ಲ. ಕರಿನ ವರ್ಷ ಬ್ಯಾಂಗ್ಳೂರ್ದ ಕಮ್ಮಡೆ 9.09 ದಾಖಲೆ ಬಲ್ತನ ಎರ್ಲು ಕಕ್ಕೆಬದ ಪುಂಕೆದಡಿ ಸನತ್ ಭಂಡಾರನೆರ್ಲು. ಜೈ ತುಳುನಾಡು ನಮ್ಮ ತುಳುನಾಡದ ಆ ಪುದರನ್ನು ಸೇರ್ಸ ಒಂದು ಪುಣಿಕೆದಡಿತ ಎಲ್ಲದ ಪುದರನ್ನು ಹೊರ್ತೊಂದು ಆ ಮೀಸೆ ಗುಲ್ದಾಂಡಲ ಆ ಖುಷಿ ಟಿವಿಲ ಕರೆಕ್ಟ್ ಜಪ್ಪನಾರೆ ಕುಣಿಕೆದಡಿ ಅಣ್ಣು ಭಂಡಾರನ ಸುಪುತ್ರೆ ವಿಠಲ್ ಭಂಡಾರ್. ವಿಠಲ್ ಭಂಡಾರ್ ವಿಠಲ್ ಭಂಡಾರ್ ಕಂಬಳ ಬಂಡಂಚ ಇಲ್ಲದ ಪೊರ್ಲು ಬೇರ್ಬೋಡು ಕಂಬಳ ಪುಟ್ಟು ನಮ್ಮ ಪಾಲ್ಪಡೆಯವರು ಗೆಂದಿಂದ ನನ್ ಖುಷಿ ತಿಕ್ಕೋಡು. ಇಬ್ಬರು ಶಂಕರ್ ಅಪ್ಪ ಡಾಕ್ಟರ್ ಶಂಕರ್ ಆ ಎರ್ಲನ್ ಗಿಡಪ್ಪನ ಓಟಗಾರೆ. ಕಟೀಲ್ ಕೊಡತ್ತೂರ್ ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರನ್ನ ನಾಮರ್ದವಲ್ಲರು. ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರನ್ನ ನಾಮರ್ದ ಮಲ್ಲರು ಕರೆಕ್ಟ್ ತಂದ ಈ ಜೂನಿಯರ್ ವಿಭಾಗದ ಗಿಡ ಒಂದು ಪುನಗ ಬಹುಮಾನಲ್ಲ ಪಡೆಯಿನ ಇರ್ತೀವಿ ಸಮಾನ್ರೆ ಎರಳು ಸೈನ್ಯರನಾಗ ಅದೇ ಇರ್ಲಿನ ಗಿಡದ ಖುಷಿ ಪಡೆಪನಾಗಲೆ ಇನ್ನು ಕಮ್ಮಡಿ ವರ್ಷ ಬಹುಮಾನಲ್ಲ ಪಡೆಯಿನ ಇರ್ತೀವಿ ಸಮಾನ್ರೆ. ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರನ್ನ ನಾಮರ್ದ ಮಲ್ಲರು ಕರೆಕ್ಟ್ ಆಗ್ತಾನಲ್ಲ. ವಿಟ್ಲ ಕುಂಡರ್ಕ ಕಿಶೋರ್ ಪೂಜಾರ್ ಆ ಎರ್ಲನ್ ಗಿಡಪ್ಪನಂಚಿನ ಜವಣೆ ಈ ವರ್ಷ ಮಿಯಾರ್ದ ಕಮ್ಮಲೊಂಜಿ ಬಹುಮಾನ ಪಡೆಯನೆ. ಒಂಜಿ ಬಹುಮಾನ ಅವರ ಪಡೆಯನಿರದ ಬೊಕ್ಕ ಆ ಗಿಡಪ್ಪನಾಗಲ ಧೈರ್ಯ ಬರ್ಪುಂಡು. ಒಂಜಿ ಮೆಡ್ಲ ಹಾಕೋನ ಗಿಡಪ್ಪನಂಚಿನ ತಾಕತ್ತಿನ ಬರೋಣ ಗೊತ್ತಾಯಿ ಬೊಕ್ಕ ಆ ಗಿಡಪ್ಪನ ಶೈಲಿ ಬದಲಾವಣೆ ಆಪುಂಡು. ಅಂತ ಹೊಸ ಜವಣರಿ ಎರಡು ಗಿಡತ್ತದ ಬತ್ತಂದ ಎರಡು ಯಜಮಾನರಲ್ಲಿ ಭಾರಿ ಆತ ಖುಷಿ. ನಾವೊಂದು ಆಶಿತ ಇಶಾನೆ ವಿಶ್ವನಾಥ್ ಪೂಜಾರನ ನಾವೊಂದು ಆಶ್ರಿತ ಇಶಾನೆ ವಿಶ್ವನಾಥ್ ಪೂಜಾರನ ನಾವರ್ದ ಮಲ್ಲರ್ಲು ಕರೆಕ್ಟ್ ತಂದ ನಾವೊಂದು ಆಶ್ರಿತ ವಿಶ್ವನಾಥ್ ಪೂಜಾರರು ಎಲ್ಲಿ ವಿಭಾಗದ ಬರೆಯಾತು ವರ್ಷ ಇಂಚ ಪದ್ಧತಿ ನೆಕ್ಲಡಿ ಕಟ್ಟದ ಬಹುಮಾನ ಪಡೆಯ ಯಜಮಾನ್ರೆ. ಉತ್ತರ ಭಾಗಡು ಇತ್ತಿಂದಲ ದಕ್ಷಿಣ ಭಾಗದಲ್ಲ ಬತ್ತದ ಬಹುಮಾನ ಪಡೆಬಿನ ಯಜಮಾನ್ರೆ. ನಾವೊಂದು ಆಶ್ರಿತ ವಿಶ್ವನಾಥ್ ಪೂಜಾರನ ನಾವರ್ದ ಮಲ್ಲನ್ನು ಕರೆಕ್ಟ್ ಬೈಂದೂರು ಹರೀಶರೇ ಆ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಹೊರಪಾಡಿ ಲೋಕೇಶ್ ಬೋಳಗುತ್ತ ಸತೀಶರನ್ನ ಮೂರನೇ ನಂಬರ್ದ ನಾಮರ್ದ ಮಲ್ಲಲ್ಲಿ ಕರೆಕ್ಟ್ ಆಗ್ತಾನಲ್ಲ. ಬೋಳಗುತ್ತ ಸತೀಶರನ್ನ ಎ, ಬೋಳಗುತ್ತ ಸತೀಶರನ್ನ ಬಿ, ಬೋಳಗುತ್ತ ಸತೀಶರನ್ನ ಸಿ ಎಲ್ಲಿ ಕರೆಕ್ಟ್ ಆಗ್ತಾನಲ್ಲ. ಕಮಲ ಕ್ಷೇತ್ರದ 2011 ಬೊಕ್ಕ ಸರಿಸುಮಾರು 14 ವರ್ಷದ ಕಮಲ ಕ್ಷೇತ್ರದ ಜೂನಿಯರ್ ವಿಭಾಗ ಎಲ್ಲ ಇರ್ತದೆ. ನಾವರ್ದ ವಿಭಾಗ ನಾವರ್ದ ಮಲ್ಲ ವಿಭಾಗ ಎ ಬಿ ಇರ್ಲಿನ ಕಟ್ಟದೆ. ಕೆಲವು ಕಂಬಳಡೆ ಎ ಬಿ ಇಲ್ಲ ಬಹುಮಾನ ಪಡೆಯನಾಗಲಿ. ಸತತ 6 ವರ್ಷ ಚಾಂಪಿಯನ್ ಆಫ್ the ಇಯರ್ದ ಗೌರವಗೂ ಪಾತ್ರರಾಯಿನಾಗಲಿ. ಕಂಬಳ ಕೂಟರು ನಿರಂತರ ಪಾಲ್ಪಡಬನ ಜೊತೆ ಕಂಬಳ ಕೂಟರು ನಿರಂತರ ಪಾಲ್ಪಡಬನ ಜೊತೆ ಮುಂಬೈ ಒಂಜಿ ಕಂಬಳಗೆ ಅಣ್ಣೆ ಬತ್ತದ ಒಂಜಿ ಕಂಬಳಗೆ ಮೆಗ್ಗೆ ಬರ್ತದೆ. ಬಂಗಾರಿ ಕಿಲ್ಲರು ಅಮೀದ್ ಹಾನಿ ಪೇರೆ ನಾಯರ್ದ ಮಲ್ಲೆಯಲ್ಲು ದೊಡ್ಡ ಜನ ಮೆಗ್ಗಿಪಲ ನಗಲಿ ಕರೆಕ್ಕೆ ಎಂಚ ನಮ್ಮ ಮೆಗ್ಗಿಪಲನ ಪುದರ್ ದೀಪನ ಅಂಚನಿ ಸಹೋದರ ತೆಡೀತದೆ. ಒದ್ದಿನ ಮುಂಬೈ ಹಿಡಿತದಲ್ಲ ತುಳುನಾಡದ ಈ ಕಂಬಳಡು ನಿರಂತರ ಪಾಲ್ಪಡಬ ನಗಲಿ. ಬೋಳಗುತ್ತ ಸತೀಶರನ್ನ ಮೂರನೇ ನಂಬರ್ದ ನಾವರ್ದಮಲ್ಲ, ಬೋಳಗುತ್ತ ಸತೀಶರ ಎರಡನೇ ನಂಬರ್ದ ನಾವರ್ದಮಲ್ಲ, ಬೋಳಗುತ್ತ ಸತೀಶರನ್ನ ಮೂರನೇ ನಂಬರ್ದ ನಾವರ್ದ ಮಲ್ಲನ್ನು ಕರೆಕ್ಟ್ ಬರ್ತಾನಲ್ಲ. ಪಟ್ಟೆ ಗುರುಚರಣ್ ಮಾರಾಡಿ ನಟೇಶ್ವರ ಬೈಂದೂರು ವಿಶ್ವನಾಥರ್ ಘಟಾನುಘಟಿ ಓಟಗಾರನಾಗಲಿ ಗಿಡಪ್ಪನಂಚಿನ 3 ಜನ ಓಟಗಾರನಾಗಲಿ ನಂಬಿಕೆದ ಓಟಗಾರನಾಗಲಿ ಬೈಂದೂರು ವಿಶ್ವನಾಥರೇ, ಬಾರಾಡಿ ನಟೇಶ್ವರಿ, ಪಟ್ಟೆ ಗುರುಚರಣ್. ಕಂಬಳಕೂಟ ಹಲವು ಜನಕ್ಕೆ ಹಲವು ಗೌರವವನ್ನು ಕರ್ತಾರೆ. ಹಲವು ಜನ ಇರ್ಲನಾಗಲಿ ಕಂಬಳನ ಭಾರತ ಪೂರ್ಣ ಮಾಡ್ತದೆ. ಪೂರ್ಣದ ಎರ್ಲನ ಕಡೆ ಹಿಡಿಯೋದು ಖುಷಿ ಕೊಡ್ತಾರೆ. ಇಲ್ಲಿ ಎರ್ಲನ್ನು ಕಟ್ಟದೆ ಖುಷಿ ಇಟ್ಟುಕೊಂಡ ಆ ಎರ್ಲು ಪಾರ್ಲೆಯನ್ನು ತೋದು ಸಂತೋಷ ಪಡಬರ ಲಕ್ಷಾಂತರ ಮಂದಿ ಕಂಬಳಾಭಿಮಾನಿಗಳು. ಆ ಎರುತ್ತ ಯಜಮಾನರ ಜೊತೆ ಆ ಗಿಡಪನ ಅಭಿಮಾನಿಗಳಾದ ಸಂತೋಷ ಪಡಬನಗಳಿದ್ದಾರೆ. ಅಂಚಿನ ಬೇತೆ ಜಿಲ್ಲೆದ ಬೇತೆ ಬೇತೆ ಜನಕ್ಕೆಲ್ಲ ಇನ್ನು ಕಂಬಳ ತೋದು ಸಂತೋಷ ಪಡೋದಿಲ್ಲರೆ. ಅಂಚಿನ ಭಾರಿ ಪೂರ್ಣದ ಎರ್ಲಿನ ಸಾಯಂಕಾಲದ ಇರುತ್ತೆ ಯಜಮಾನನಾಗಲಿ. ಮಾರ್ನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲ್ಯಾನ್ರೆ ನಾಯಕ ಮಲ್ಲೆಯಲ್ಲು. ಮಾರ್ನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲ್ಯಾನ್ರು. ಹೋಮಾಜೆ ಉದಯ ರಮೇಶ್ ಪೂಜಾರಿ ನಾಯಕ ಮಲ್ಲೆಯಲ್ಲು. ಹೋಮಾಜೆ ಉದಯ ರಮೇಶ್ ಪೂಜಾರಿ ಕಡೆ 5 ನಿಮಿಷ 5 ನಿಮಿಷ ಮಾತ್ರ ಬಾಕಿ ಪುನಃ ನಾವರ್ದ ಮಲ್ಲರನ್ನಾಗಲಿ ಕಟದ ಮಂಜಾರದ ಒತ್ತಡ ಮಾತ್ರ ಕರೆಕ್ಟ್ ಜಪ್ಪರ ಅವಕಾಶ ಇದನ್ನ ನೇರವಾದ ನಿಗಲಿ ಚಾನ್ಸಿಗೆ ಗಿಡ ಒಂದು ಕಂಬಳ ಸಮಿತಿಯಲ್ಲಿ ತೀರ್ಮಾನ ಮಾಡ್ತಾರೆ. ವರ್ಷದ ಮೂಜಿ ಕಂಬಳ ಬಂದ ಮಾತ ಕಂಬಳದ ಫೈನಲಿಸ್ಟ್ ನಾಗಲ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆದ ಸಮಾನ ಅಂಕ ಅಂಚನೆ ಇರುತ್ತೆ ಯಜಮಾನ್ರೆ. ಸರಿಸುಮಾರು 90ನೇ ಇಸ್ವಿದ ಬೊಕ್ಕ ನಿರಂತರ 30 ವರ್ಷ 35 ವರ್ಷದ ಬೊಕ್ಕ ಕಂಬಳ ಕೂಟ ನಿರಂತರ ಪಾಲ್ಪಡಬನ ಒಂದು ಅವಿಭಕ್ತ ಕುಟುಂಬದಾಗಲಿ. ಪೆಕ್ಕಬರ ವೆಂಕಪ್ಪ ಗೌಡರ ಶುರುವಾಯಿನ ಪಯಣ ಇಲ್ಲಿ ಬಾಬು ತನೆಪ್ಪ ಗೌಡರನ್ನ ಮೊದಲು ಇದನ್ನು ಕಟ್ಟಿದ ಈ ವರ್ಷ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಕೊರತೆ ಯಜಮಾನ್ರೆ. ಕೆಕ್ಕೆಬದವು ಪೆರಿಂಗಾಲ್ ಬಾಬಾ ತನೆಪ್ಪಗವ್ರನ್ನ ನಾವರ್ದ ಮಲ್ಲರ್ಲು ಕರೆಕ್ಟ್ ಬತ್ತಂದಲ್ಲ. ಸ್ವತಃ ಇಲ್ಲದ ಹುಡುಗಿನಿ ಗಿಡಪುನಂಚಿನ ಅಪರೂಪದ ಯಜಮಾನರಲ್ಲ ಒಂಜಿ ಇಲ್ಲದ ಗಿಡಪುನ ಎಲ್ಲ ಬಹುಮಾನ ಪಡೆದ ಓಟಗಾರೆ ಕೆಕ್ಕೆಬದ ಪೆರಿಂಗಾಲ್ ಕೃತಿಕ್ ಗೌಡರೇ ಆ ಎರ್ಲನ್ ಗಿಡಪುನಂಚಿನ ಓಟಗಾರೆ. ನಾವರ್ದ ಮಲ್ಲ ವಿಭಾಗಗಳ ಬಲ್ಲದ ಮಲ್ಲ ವಿಭಾಗಗಳ ರಡ್ಡು ವಿಭಾಗಗಳ ಎರ್ಲಿನ ಗಿಡದ ಬಹುಮಾನ ಪಡೆದನ ಒಬ್ಬ ಉದಯೋನ್ಮುಖ ಓಟಗಾರೆ. ಇಂಚಪದ ಮೂಜಿ ವರ್ಷಡು ಬರಾತ್ ಬಹುಮಾನ ಪಡೆಯಿನಂಚಿನ ಕಕ್ಕೆಬದ ಪೆರಿಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಬದ ಪೆರಿಂಗಾಲ್ ಬಾಬು ತನೆಪ್ಪಗೌಡರನ್ನ ಎರ್ಲನ್ ಗಿಡ ಬೇರೆ. ಅಲ್ಪಾರ್ ದಿಂಚವಲೆ ನಿಖಿಲ್ ಓಯ್ ದಿಂಚವಲೆ. ದಿಂಚವಲೆ ದಿಂಚವಲೆ ಏರು ಲಾಜನ್. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ನಾಯಕ ಮನೆಯಲ್ಲೂ ಕನ್ನಡ ಬರ್ಣ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ. ಹಳೆಂಗಡಿ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ. ಕಾರ್ಕಳ ನಕ್ಲಾದಿ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾನ್ರನ್ನ ನಾರದ ಮಲ್ಲರು. ಕಾರ್ಕಳ ನಕ್ಲಾಜಿ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾನ್ರನ್ನ ನಾರದ ಮಲ್ಲರು ಕರೆಕ್ಟ್ ಜಾತನಲ್ಲ. ಕರುಣ ವರ್ಷ ಇದು ಮೂರು ವರ್ಷ ನಾವರದ ಇಲ್ಲಿ ವಿಭಾಗ ಬಲ್ಲದಲ್ಲಿ ವಿಭಾಗ ಬಹುಮಾನ ಪಡೆಯನ. ಈ ವರ್ಷ ನಾವರದ ಮಲ್ಲ ವಿಭಾಗ ಕರೆಕ್ಟ್ ಜಾತನಲ್ಲವೇ ಕಾರ್ಕಳ ನಕ್ಲಾಜಿ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾನ್ರನ್ನ ಮಂದಾರ್ತಿ ಸೇರೂರು ಮುದ್ದುಮನೆ ಶರತ್ ನಾಯ್ಕ್ ಆ ಎರ್ಲನ್ ಗಿಡಪ್ಪನಂಚಿನ ಜವಣೆ. ಬೆಳಕೊಂಜೆ ಕಂಬಳ ಸಮಿತಿದ ಮಾನಾಜಿಗೆದ ಗುರುಕಾರ್ ಇಂಕಲ ಮೋಕ್ಯದ ನಾಯಕಿ ಶ್ರೀ ಮಿಥುನ್ ಎಂ ರೈ ಕೈಡೇಲು ಗೊತ್ತು ಹೊರೆಕಳ ನೀರು ಈ ಪೊರ್ತಗು ನಮ್ಮೊಟ್ಟಗು ಓಲಗಾತೀರಿ. ಮಿಥುನಣ್ಣ ಇರಿಗೆ ಈ ಕಾರ್ಯಕ್ರಮಕ್ಕೂ ಮೋಕ್ಯದ ಒಡಗಡೆ ಎದ್ಕೊನೊಂದಿಲ್ಲ. ಚೈತುರ್ನ ಕಕ್ಕೆಪದ ಪುಣ್ಕೆದಡಿ ಸನತ್ ಭಂಡಾರಿನ ನಾಯದ ಮಲ್ಲೇರ್ಲು. ಸನತ್ ಭಂಡಾರನ ನಾಯದ ಮಲ್ಲೇರ್ಲು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವೃತ ಮಲ್ಲರು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವೃತ ಮಲ್ಲರು ಕರೆಕ್ಟ್ ಬಳ್ಳಾರೆ ನಾಸಿರ್ ಆ ಎರ್ಲನ್ ಗಿಡ ಪುರಂಚಿನ ಜೋಡಣೆ. ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟರ ನಾಯದ ಮಲ್ಲೇರ್ಲು. ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟನ. ಬಿರುಬೇರು ಕುಟ್ಲ ಟೀಮ್ದ ಅಧ್ಯಕ್ಷರು ಕಿಶೋರಣ್ಣೆ ನಮ್ಮೊಟ್ಟುಗುಲರು ಇದನ್ನ ಈ ಸಂದರ್ಭಡು ಕೂಟಗ ಮೋಕೆಡೆ ಎದುಕೊಂಡಿಲ್ಲ. ನಾಳೆಗೊತ್ತು ಹರೀಶ್ ಶೆಟ್ರನ್ನ ಒಂದನೇ ನಂಬರ್ದ ನಾವರ್ದಮಲ್ಲ. ಮಾಡಿ ನಾಳೆಗೊತ್ತು ಹರೀಶ್ ಶೆಟ್ರನ್ನ ಎರಡನೇ ನಂಬರ್ದ ನಾವರ್ದಮಲ್ಲ ಕರೆಕ್ಟ್ ಆಗ್ತದಲ್ಲ. ಮಾಣಿ ನಾರೇಗೊತ್ತು ಹರೀಶ್ ಶೆಟ್ರನ ಎ, ಮಾಣಿ ನಾರೇಗೊತ್ತು ಹರೀಶ್ ಶೆಟ್ರನ್ನ ಬಿ ಎರಡು ಕರೆಕ್ಟ್ ಆಗ್ತದಲ್ಲ. ಗಿಡಪನಗಲೆ ಉಜಿರೆ ಸ್ಪಂದನ್ ಬುಕ್ಕ ಅಜಿಲ ಮಗರು ಗಣೇಶ್. ಮಾಣಿದ ಪುದರಿಕೆಯಿಂದರಿ ಕಂಬಳಗ ಮರಗು ಮಾಣಿ ಸಂಜೀವ್ ಶೆಟ್ರು ಮಾಣಿ ವಿಶ್ವನಾಥ್ ಶೆಟ್ರು ದುಮದ ದಿನ ಭಾರತ್ ಎರ್ಲನ್ ಗಿಡಪನಾಗಲಿ. ಮಾಣಿ ಸಂಜೀವ್ ಶೆಟ್ರು ಗಿಡಪ್ಪನ ಇನ್ನು ತುಂಬ ಆ ಕುದ್ದದ ವ್ಯಕ್ತಿಲ್ಲ ಭಾರಿ ಇರ್ಲಿನ ಮಲ್ಲರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು. ಆ ನಂತರ ಮಾಣಿ ಸಚಿನಾನಂದ ಶೆಟ್ರು ಆಲ್ ಇಂಡಿಯಾ ಲೆವೆಲ್ದ ಯೂನಿವರ್ಸಿಟಿದ ಕಬಡ್ಡಿದ ಮಂಗಳೂರು ಯೂನಿವರ್ಸಿಟಿ ಗೆಂದ ನಿಂಚಿನ ಕಪ್ತಾನೆ ಆದಿತ್ಯನಾರ್. ಮಾಣಿ ಸಚಿನ್ ಗೇಮ್ ಭಾರಿ ಆತು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾಯದ ಮಲ್ಲ ಒಂಜನೇ ನಂಬರ್ದ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಮೂರನೇ ನಂಬರ್ದ ನಾವರ್ದ ಮಲ್ಲರ್ಲು. ಬೋಳದ ಗೊತ್ತು ಎ. ಐದು ಮಾಣಿ ಆನಂದ್ ಶೆಟ್ರು ಅಂತಾರಾಷ್ಟ್ರೀಯ ಮಟ್ಟದ ಸೌತ್ ಏಷ್ಯನ್ ಫೆಡರೇಷನ್ ಗೇಮ್ದ ಒಂದು ಪದಕ ಪಡೆದ 100 ಮೀಟರ್ ಓಟಗಾರೆ. ಅನಂತರ ಮಾಣಿ ಸಶಿನಂದ ಶೆಟ್ರು ಒಂದು ವರ್ಷ ಗಿಡದೆ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರೆ. ಇಂಚಪದ 4 ವರ್ಷದ ಮಾಣಿ ನಾರಿ ಗುತ್ತದಾಗಲಿ ಕಂಬಳ ಕುತ್ತೋಡು ಪಾಲ್ ಪಡೆಯುವ ಜೊತೆ ಬಹುಮಾನ ಪಡೆಯ ಪ್ರತ್ಯಕ್ಷ ಮಾಡ್ರೆ. ಮಾಣಿ ನಾರಿ ಗುತ್ತು ಹರೀಶ್ ಶೆಟ್ರನ ಎ, ಮಾಣಿ ನಾರಿ ಗುತ್ತು ಹರೀಶ್ ಶೆಟ್ರನ ಬಿ ಇರಲು ಕರೆಕ್ಟ್ ಆಗ್ತಾನಲ್ಲೇ. ನಾವೊಂದು ಆಶಿತ ಇಶಾನಿ ವಿಶ್ವನಾಥ ಪೂಜಾರಿನ ನಾಯದ ಮಲ್ಲೇರ್ಲು. ನಾವೊಂದು ಆಶಿತ ವಿಶ್ವನಾಥ್ ಪೂಜಾರನ ನಾವೊಂದು ಆಶಿತ ಇಶಾನಿ ವಿಶ್ವನಾಥ್ ಪೂಜಾರನ. ವಿಶ್ವನಾಥ್ ಬೇಡ ಅದು. ಕೇಳ ಕಾಶಿಪಟ್ನ ಬೈಲುಮನೆ ಸುಕೇಶ್ ಕುಮಾರನ ನಾವರದ ಮಲ್ಲರು ಕರೆಕ್ಟ್ ಜಾತನಲ್ಲ. ವಾಲ್ಪಾಡಿ ಶಂಕರ್ ಬಕಾಲಿಯು ರಾಜೇಶ್ ಆ ಎರ್ಲನ್ ಗಿಡಪ್ಪನ ಓಟಗಾರನಾಗಿ. ನನ್ನ ಕಡೆಯ 2 ನಿಮಿಷ ಪುನಃ ಕಡೆಯ 2 ನಿಮಿಷ ಮಂಜೇಟಿ ಬತ್ತಾಟ ಕರಕ್ಕೆ ಜಪ್ಪಲಿ ಇದು ನನಗೆ ನೇರವಾದ ಚಾನ್ಸ್ಗೆ ಗಿಡ ಹೊಡಾಬ. ಎರಡನೇ ವರ್ಷದ ಬಲ್ಕುಂಜಾದ ಕರೆ ದೇಸಿಗರ ಬುಳಿಯ ದೇಸಿಗರ ಕಮಲಕೂಟದ ಆಗಮಿಸಾಯಿ ನೆಂಚಿನ ಬಲ್ಲದ ಇಲ್ಲಿ ಅಂಚಿನ ಬಲ್ಲದ ಮಲ್ಲರ ಯಜಮಾನರಲ್ಲಿ ಪ್ರೀತಿಪೂರ್ವಕವಾದ ಆತ್ಮೀಯ ಸ್ವಾಗತನ ಬಯಸೋಣ. 7 ಗಂಟೆಗೆ ಸರಿಯಾದ ಬೋಳದ ಗೊತ್ತು ಸತೀಶ್ ಶೆಟ್ಟಿ ಎರಡನೇ ನಂಬರ್ದ ಜೊತೆಯರ್ಲು ಬೋಳದ ಸತೀಶ್ ಶೆಟ್ಟನ ಬಿ ಕರ್ನಕಮಲದ ಎರಡನೇ ಬಹುಮಾನದ ತೀರ್ಪಡೆ ಕರಿಣೆ ಕಮಲದ ಎರಡನೇ ಬಹುಮಾನ ತೀರ್ಪಡೆನಾಗಲಿ ಬಲ್ಲದ ಇಲ್ಲ ಬಲ್ಲದ ಮಲ್ಲರ ಯಜಮಾನರಾಗಲಿ 3.5 ಗಂಟೆಗೆ ಸರಿಯಾದ ಇರಲಿನ ಕಟ್ಟದ ಕರಗಿ ಜಪ್ಪರ ತಯಾರಾದ ಬರು ನಿಮ್ಮ ಮನಸ್ಸು ಮೀನು ಬಂತದೆ ಆರಾಮಡು ನಿಮ್ಮ 3.5 ಗಂಟೆಗೆ ಸರಿಯಾದ ಕಟ್ಟದ ಕರಗಿ ಜಪ್ಪರ ತಯಾರಾದ ಬರೋಣ. ಹಲೋ ಓ ಜಪ್ಪನಾಕ್ಲು ಬರೋ ಜತ್ತಾಂಡ ಒಂಜಿ ಜೊತೆ ಬರೋಣ ಒಂಜಿ ಪಾಲ್ದಾಕ್ಲು ಬರ್ರೆ ಪಡದೆ ಅನ್ನ ಅನ್ನ ಯಜಿನ ನಾಯದ ಮಲ್ಲ ಚಾಯ್ ತೆನ್ನೆ ತಂದೊಲಿ ನಾರ್ದ ಮಲ್ಲರ್ಲನ ಚಾನ್ಸ್ ಇಡೋರಿಗೆ ಇರ್ತಾರೆ ಬೋರು. ಬಲೆ ಬಲೆ ಒಂಜೆ ಜೊತೆ ನಡೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ ನಾವರ್ದ ಮಲ್ಲರ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ ನಾವರ್ದ ಮಲ್ಲರ್ಲು ಕರಗಿದತ್ತೊಂದಿಲ್ಲ. ಈ ವರ್ಷದ ಇದಮುಟ್ಟದ ಕಂಬಳಡೆ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಸಮಾನ ರಡ್ಡು ಜೊತೆ ಒಂದು ಒಂದು ಜೊತೆ ಇರಲಿಲ್ಲ. 4 ವರ್ಷ ಪಿರಪ್ಪ ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಲ್ತದೆ. ಕರಿನ ವರ್ಷ ಈ ವರ್ಷ ನಾವರದ ಮಲ್ಲ ವಿಭಾಗಗಳ ಬಹುಮಾನ ಪಡೆ ಹೊಂದಿರ್ತದೆ. ಈ ವರ್ಷ ಹಲವು ಕಂಬಳಡೆ ಒಂದನೇ ಬಹುಮಾನ, ಕೆಲವು ಕಂಬಳಡೆ ಎರಡನೇ ಬಹುಮಾನದ ತೀರ್ಪಡೆನಾಗಲೇ ಕಂಬಳ ಕುಟ್ಟಡು ನಿರಂತರ ಪಾಲಪಡೆವನ ಜೊತೆ ಆ ಬಹುಮಾನ ಪಡೊಂದು ಪುನರ್ ಯಜಮಾನ್ರೆ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ ನಾವರದ ಮಲ್ಲನ್ನು ಕರಗಿದತ್ತನ್ನಲ್ಲ ಬಂಬ್ರಾನ ಬಯಲು ವಂದಿತ್ ಶೆಟ್ಟರ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಮುಜನೆ ನಂಬರ್ದ ನಾಯರದ ಮಲ್ಲರ್ಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರನ ಮುಜನೆ ನಂಬರ್ದಿರ್ಲು ಬೋಳದ ಗೊತ್ತು ಸಿ ಬಂಬ್ರಾನ ಬಯಲು ವಂದಿತ್ ಶೆಟ್ಟರ್ಲ ಬೈಂದೂರು ಮಂಜುನಾಥ್ ಗೌಡ್ರಲ್ಲ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರನ ಎರ್ಲಿನ ಗಿಡಪ್ಪನಾಗಲಿ. ವಿಜಯಣ್ಣ ಓ ಬಲ್ಲದ ಮಲ್ಲಲ್ಲಿ ಜಪ್ಪಡು ನಮ್ಮ ಸಾಲು ಉಂಡತೆ ಒಂಜಿ ಒಂಜಿ ಸಾಲು ಉಂಡು ಒಂಜಿ ಗಂಟೆ ಐನತೆ ಆನಂದ್ ನಲ್ಲ 2.5 ಗಂಟೆ ಬರ್ತೊಂಡು ಆನಂದ್ ರೆಡಿ ಉಳ್ಳರು ಅಂಡಲಾಗ್ಲಿ ನಮ್ಮ ಪಣದ ಬುಂಡ ಬೇಗ ಆನಂದ್ ಒಂಜಿ ಉಣಸ್ ಮಿನಿ ಮಂತದೆ ಆರಾಮಡ್ಬೋದು ಮರ ಸುಂದದ ಬರ್ರಾಪಣತೆ ಅತ್ತೆ ಅಂದ ಅಂದ ಸಾಲ್ ಪನ್ಪರ ಪನ್ಪರ ಒಂದು ಮುಂದೆ ಬೇರೆ ಜತ್ತದಾಡ ಬೆಳಿಪಾಡಿ ಕಲ್ಪ ಕೇಶವ ಮಾಂಕ ಭಂಡಾರನ ನಾವರ್ದ ಮಲ್ಲರು ಕರೆಗ್ದತ್ತನಲ್ಲ ಕರಿಣ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೆಯರ್ಲು ಕಂಬಳ ಕ್ಷೇತ್ರ ಮೂಜಿ ದಶಕದ ಮಿತ್ತ ಎರ್ಲನ್ ಕಟ್ಟದ ಭಾಗವಹಿಸುವ ಒಂದು ಇತ್ತದೆ. ಸುರೂಕಾದ ಜೂನಿಯರ್ದ ವಿಭಾಗದ ಬಹುಮಾನ ಪಡೆದ ನಂತರ ನಾವರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯ ಇಂಜಿನಿಯರ್ ತುಷಮಾನ್ರೆ ಇಂಚಪದ 4-5 ವರ್ಷಡೆ ನಾವರ್ದ ಮಲ್ಲ ವಿಭಾಗದ ಹಲವು ಬಹುಮಾನ ಪಡೆಯ ಇರ್ತೇಶಮಾನ್ರೆ ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವರ್ದ ಮಲ್ಲನ್ನು ಕರೆಗ್ದತ್ತನಲ್ಲ ವಿಜಯ ಸತ್ಪುರ ಶ್ರೀನಿವಾಸ್ ಗೌಡ್ರು ಆ ಇರ್ಲನ್ ಗಿಡಪುರಂಚಿನ ಓಟಗಾರೆ ಕಂಬಳ ಕೂಟ ಹಲವು ಕ್ಷಣಕ್ಕೆ ಹಲವು ನಮೂನಿದ ಖುಷಿ ಕೊಡ್ತರು. ಹಲವು ಜನನ ಸೆಲೆಬ್ರಿಟಿಯಾದ ಆಯ್ಕೆ ಮಲ್ದನೆ ಅಂಚ ಆಭರಣ ಜ್ಯುವೆಲರ್ದ ಒಂದು ಸೆಲೆಬ್ರಿಟಿ ಇಲ್ಲ ಆದಿಪ್ಪನಂಚಿನ ವಿಜಯ ಅಶೋಕ್ಪುರ ಶ್ರೀನಿವಾಸ್ ಗೌಡರೇ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನೆಲನ್ ಗಿಡ ಬನಾರ ರಾಯ್ ದರ್ಶನ್ ದರ್ಶನ ದರ್ಶನ ದರ್ಶನ್ ಕನ್ನಡ ಬರನುಂಚು ಹೆಚ್ಚಿಗೆ ಮೇಣ ತುಳುಟದ ತಂದ ಒಂಜಿ ಪೊರ್ಲದ ಪುದರ್ ರಾಯ್ ಘರ್ಷನ್ ಆ ಎರ್ಲನ್ ಗಿಡಪ್ಪನ ಹೊಸ ಯುವಕ್ಕೆ ನನ್ನ ಭವಿಷ್ಯದ ಓಟಗಾರ ಪುನಂಚಿನ ಲಕ್ಷಣಲುಲ್ಲ. ಹಲೋ ಓ ಓ ನಾವರ್ದ ಮಲ್ಲರ್ಲಿನ ಚಾನ್ಸ್ ಗೆಲ್ಲುತ್ತಾನೆ. ಅಣ್ಣ ನಡುಕರೆ ದಂಡದ ನಡು ದಂಡದ ಬರಿಟ್ಟು ಒಂಚೂರು ಹಂಚಿಪೋಲಿ ಜತ್ತಿ ಇರಲಿ ನಕಲಿ ಒಂಚೂರು ಹಂಚಿಪೋಲಿ ಅಣ್ಣ ನಾಯರ್ದ ಮಲ್ಲ ಚಾನ್ಸ್ ತಾಕ್ಲಿ ಬಲೆ ಜತ್ತಿ ನೀರ್ಲು ಬರೋ ನಾಡು. ಕಕ್ಕೆಬದ ಪೆರಂಗಾಳು ಬಾಬುತ್ತನೆಪ್ಪಗೌಡ ನಾರದ ಮಲ್ಲೇರ್ಲು. ಕಕ್ಕೆಬದ ಪೆರಂಗಾಳು ಬಾಬುತ್ತನೆಪ್ಪಗೌಡ ನಾರದ ಮಲ್ಲ. ಕಕ್ಕೆಬದ ಪೆರಂಗಾಳು ಬಾಬು ತನೆಪ್ಪಗೌಡನ. ಈಗೆಲ್ಲ ಆತ್ಮೀಯರಾಯನ ಶ್ರೀ ಮುಂಕೂರು ರತ್ನಾಕರ ಶೆಟ್ಟಿ ಗುರಿಕಾರ್ ಎಸ್ ಎಂ ಶೆಟ್ಟಿ ಶಿಕ್ಷಣ ಸಮೂಹ ಸಂಸ್ಥೆದ ಗುರಿಕಾರ್ ಶ್ರೀ ಮುಂಕೂರು ರತ್ನಾಕರ ಶೆಟ್ರು ಈ ಸಂದರ್ಭಡು ತುಳುನಾಡ ಸಿರಿ ಚಾವಡಿದ ಮತ್ತರ್ಮೆಡು ಓಲಗಾತಿರಿ ರತ್ನಾಕರಣ್ಣ ಹಿರಿಯನು ಈ ಸಂದರ್ಭಡು ಕಂಬಳಕೂಟದ ಅಧ್ಯಕ್ಷರು ಅಂಚನೆ ಮಾತಾ ಸಂಘಟಕರನ್ನ ಪರವಾದ ಸೇರಿದಿನ ಮಾತಾ ಕಂಬಳಾಭಿಮಾನನ ಪರವಾದ ಆತ್ಮೀಯವಾದ ಎದುಕೊಂದಿಲ್ಲ. ನಾಗರದ ಮಲ್ಲ ವಿಭಾಗಡೆ ಇರುವ ಜೊತೆ ನಾಗರದ ಮಲ್ಲ ವಿಭಾಗಡೆ 29 ಜೊತೆ 89 ಜೊತೆಯಲ್ಲೂ 2ನೇ ವರ್ಷದ ಬಳಕುಂಜದ ಕರಿಯ ದೇಸಿಂಗರಾಯ ಬೊಳಿಯ ದೇಸಿಂಗರಾಯ ಜೋಡುಕರ ಕಂಬಳ ಪಾಲ್ಪಡೆಯನ್ನು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಮಲ್ಲೇರ್ಲು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಮ್ಮರಪ್ಪ ವೇದಿಕೆಡು ವಾಮಂಜೂರು ತಿರುವೇಲುಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಮಲದ ಗೌರವ ಅಧ್ಯಕ್ಷರೇ ಒಬ್ಬ ಉದಯೋನ್ಮುಖ ನಾಯಕರಾದಿಪ್ಪನ ಮಿಥುನ್ ರೈಕಲ್ಲ ಈ ಪುರ್ತುಡು ನಮ್ಮರಪ್ಪ ವೇದಿಕೆ ಉಪಸ್ಥಿತರಾದ ಕಂಬಳ ವೀಕ್ಷಣೆ ಮಂತೊಂದಲ್ಲ. ಅಣ್ಣ ನಾಯರ್ದ ಮಲ್ಲ ಚಾನ್ಸ್ ತಾಕಲಿ ಉಲೆ ಬಲೆ ಉಲೆ ಬಲೆ ಆ ಲಿಸ್ಟ್ ಒಂಜಿ ಕಡೆ ಬರ್ಲವಿ ಲಿಸ್ಟ್ ಒಂಜಿ ಕೊರ್ಲಣ್ಣ. ನಾಯರ್ದ ಮಲ್ಲ ಚಾನ್ಸ್ ತಾಕಲಿ ಜತ್ತಿಯರ್ ಲಾಂಡ್ ಬಲೆ ಒಂಜೇ ಒಂಜಿ ಬಾಲ್ ದಾಖಲಿ ಜನ ನಾಯರ್ದ ಮಲ್ಲ ಯಜಮಾನರ ಗಮನಿಸಲಿ ಗಿಡ ಒಂದು ಬಾಯಿನ ಹಾಕಲು ಚಾನ್ಸ್ ತೇರ್ಲೇನು ಗಿಡ ನಿಗಲು ಪತ್ತೊಂದು ಬರೋಡು ಒಂಜೇ ಒಂಜಿ ಬಾಲ್ ದಾಖಲು ಬೈಜಾರು. ಕಾರ್ಕಳ ನಿಕ್ಲಾ ಜಗತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಆಂಡ್ರನ ನಾಯರ್ದ ಮಲ್ಲೇರ್ಲು. ಕಾರ್ಕಳ ನಿಕ್ಲಾ ಜಗತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಆಂಡ್ರನ. ಕೇಳಕಾಶಿಪಟ್ನ ಬೈಲುಮನೆ ಸುಖೇಶ್ವರನ ನಾಯದ ಮಲ್ಲೇರ್ಲು. ಕೇಳಕಾಶಿಪಟ್ನ ಬೈಲುಮನೆ ಸುಖೇಶ್ ಕುಮಾರನ. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗ ದಾಖಲು ಜಪ್ಪನ ತಡ ಆತನ ಚಾನ್ಸ್ಗೆ ತಡಮನ್ ಬರಜ್ಜಿ ಬಲೆ ಪನ್ನ ಬಂದ ಆತನ ಬರ್ನಲ್ಲ ಬತ್ತ ಆತನ ಬುಜ್ಜರ ಬೇಗ ಬತ್ತನಾಗ್ಲಿ 20 ಗಿಡ ಚಾನ್ಸ್ ತಿಕ್ಕೊಂಡು ಬರೋಡು ಬತ್ತೆಟ್ಟು ಬೇಗ ತಿಕ್ಕೊಂಡು ಬೊಕ್ಕ ಚೀಡಿ ಬೊಕ್ಕ ಬತ್ತನ ಚೀಡಿದೆ ಪುಣ ಬಿಡ್ಪುನು ಒಂಜಿ ಮೂಜಿ ಬಾಲ್ ದಾಖಲು ಮಾತ್ರ ಎಪ್ಪಣ ಕರೆಕ್ಟ್. ನಾಗರದ ಮಲ್ಲರ್ನಾಗ್ಲಿ ಚಾನ್ಸ್ ಗಿಡಾರ ಬೋರ್ಡ್ ಗಿಡದಾರೆ ಒಂಜಿ ರಡ್ಡ್ ಬಾಲ್ ದಾಖಲೆ ಮಾತ್ರ ಬೈದನು. ಮಾಣಿ ನಾರ್ಯ ಗೊತ್ತು ಹರೀಶ್ ಶೆಟ್ಟನ ನಾಯದ ಮಲ್ಲ ಒಂಜಿ ನಂಬರ್ದ. ಮಾಣಿ ನಾರ್ಯ ಗೊತ್ತು ಹರೀಶ್ ಶೆಟ್ಟನ ನಂಬರ್ದ ಮಲ್ಲ. ಅಣ್ಣ ಅಲ್ಪ ಗೇಟ್ ಗೇಟ್ ದಾಖಲೇರು, ಗೇಟ್ ದಾಖಲೇರು, ಗೇಟ್ ದಾಖಲೇರು, ಗೇಟ್ the ಜವಾಬ್ದಾರಿ ದಾಖಲೆ ಒರಿಲ ಇಜ್ಜಾರು. ನಾಯರ್ದ ಮಲ್ಲ ಚಾನ್ಸ್ಗೆ ಬೈದೇರು. ಬರ್ತಾರ ಬರಂದುಲ್ಲೇರು ಗೇಟ್ the ಜವಾಬ್ದಾರಿ ದಾಖಲೆ ಗೇಟನ್ನು. ಎರಡನೇ ವರ್ಷದ ಬಳುಕುಂಜದ ಬುಳಿಯ ದೇಸಿಂಗರಾಯ ಕರಿಯ ದೇಶಿಂಗರಾಯ ಜೋಡುಕರೆ ಕಮಲೋತ್ಸವ ನಮ್ಮ ಪಾಲ್ಪಡೆಯೋದಿಲ್ಲ. ನಾಯರ್ದ ಮಲ್ಲರ್ಲ ನಗಲೆ ಚಾನ್ಸ್ ಆಗಿದವರ ಕೂಡಲೇ ಆ ತಾರೀಕು ಪೋಡ ನನಗೆ. ಹಲೋ ಓ ನಾಯರ್ದ ಮಲ್ಲ ಕರಿಯ ದೇಶಿಂಗ ಕ್ರಾಯ ಕರೆಕ್ಟ್ ಬಿಡಪ್ಪ. ಬರಡು ಚಾನ್ಸ್ ತಯಾರತಿ ರತ್ನಾಕರ್ ನಡಿ ನಡಿ. ಕರೆ ಪೇರ ಒಂದುಂಡ ಜಿ ಬರಲಿ ಬರಲಿ ಯಾವ ಈತ ಬಡ್ಕಿ ಬಡ್ಕಿ ಇತ್ತ ಈ ಪಡೆ. ರತ್ನಾಕರ್ ರೆಡಿ ಅತಿ. ರತ್ನಾಕರ್ ರೆಡಿ ಇಲ್ಲ. ಹಾ ಬಲಿ ಬಲಿ ಗಂತ ಬಲಿ. ಹಲೋ ಓ ಓ ಒಂದು ಜತ್ತಿಯರ್ಕು ದಾಯ್ತಡ. ಜತ್ತಿಯರ್ಕು ತಡ ಹೆಜ್ಜಿ ಬೊಕದಾಯೆ ತಡಮನ್ ಪರೆಜ್ಜಿ ಜತ್ತಿಯರ್ಲು ಸರಿ ಮತ್ತೆ ಬುಡು ರೆಡಿ. ಅಣ್ಣ ಏರ್ ಬಿಡ್ಪಾಡು ಚಾನ್ಸ್ ಹಾಕಿ ಬಲೆ. ಹೊರಪಾಡಿ ಲೋಕೇಶ್ ಶೆಟ್ಟರ್ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು ಕರಿಯ ದೇಶಿಂಗರಾಯ ಕರೆಕ್ಟ್. ಬಲೆ ಬಲೆ ಬಲೆ. ಮಾಣಿ ನಾರ್ಯ ಗೊತ್ತು ಹರೀಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಎರಡನೇ ನಂಬರ್ ದೇರ್ಲು. ಮಾಣಿ ನಾರ್ಯ ಗೊತ್ತು ಹರೀಶ್ ಶೆಟ್ಟರ್ನ ಬಿ. ಹೊರಪಾಡಿ ಲೋಕೇಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು ಕರಿಯ ದೇಶಿಂಗರಾಯ ಕರೆಕ್ಟ್. ವಿಜಯಣ್ಣ ಓ ಚಾನ್ಸ್ ಬಿಡ್ಲಾ? ಬಿಡಲಿ ಬಿಡಲಿ ಬಿಡಲಿ. ನನ್ನ ಕರೆದೆತ್ತ ಬಿಡೋಡು ಗೇಟ್ ದಾಖಲೆ ಗೇಟ್ ಜವಾಬ್ದಾರಿ ದಾಖಲೆ ಕರೆದೆತ್ತದ ಬಿಡೋಡು ನನ್ನ ಬೇಗ ಬರ್ತೇಳಿ 20 ಗಿಡ ಅದಾ ಒಂದು ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ನಾಯರ್ದ ಮಲ್ಲೇರ್ಲು. ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ನಾಮದ ಮಲ್ಲ. ಕುಮಾರ್ ಸುರೇಶ್ ಸೇ. ಚಾನ್ಸ್ ಬಿಡ್ಲಿ. ಹಲೋ ಓ ಇಪ್ಪತ್ತು ಚಾನ್ಸ್ ತರ್ಲತ್ತೆ ಅಂದ ಅಂದ ಏರ್ ಗೊತ್ತೇರಿ ಹೊರಪಾಡಿ ಲೋಕೇಶ್ ಶೆಟ್ಟರ್ ನಾರದಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ತರಲು ಕರಿಯ ದೇಶಿಂಗರಾಯ ಕರೆಕ್ಟ್. ಹಾ ಹಲೋ ಓ 2ನೇ ವರ್ಷದ ಕರಿಯ ದೇಶಿಂಗರಾಯ ಬುಳಿಯ ದೇಶಿಂಗರಾಯ ಕಮ್ಮಳಾಡು ನಾವೆರ್ದ ಎಲ್ಲಿ ವಿಭಾಗದ ಅಜ್ಪತ್ತೊರ್ಮ ಜೊತೆ ಇರ್ಲಿ ಪಾಲ್ಪಡೋದಿಲ್ಲರಣ ಒಂದ್ ಜೊತೆ ಇರ್ಲಿ ಗೊತ್ತೆ ಅಜ್ಪತ್ತೆಡ್ಮ ಜೊತೆ ಇರ್ಲಿ 34 ಸಾಲ್ ಒತ್ತೆ ಏರೆಗ್ ಬೊಮ್ಮರ ಬಟ್ಟು ಜಂಗಲಟ್ಟು ದಿವಂಗತ ಕಾಲು ಶೆಟ್ರನ್ನ ಇಲ್ಲದಿರ್ಲಿ ಸಾಲು ಎಂಚ ವಿಜಯ ಅರಿಯಪ್ಪ ಶೆಟ್ರಿಗಳ ಹಲವರು ಐತು ದೇವಾಡಿಗೆರೆಗಳ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಿಗಳ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರನ ಒಂಜಿನ ನಂಬರ್ ಇರ್ಲಿಲ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಪ್ರಣೇಶ್ ಭಂಡಾರನ ಒಂಜಿನ ನಂಬರ್ ಇರ್ಲಿಲ್ಲ ಮೂಡಬಿದ್ರಿ ಪುತ್ತಿಗೆ ಪರಾಡಿ ಪ್ರಿತೇಶ್ ಎಲ್ ಬಂಗೇರೆಗಳ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರ 2ನೇ ನಂಬರ್ ಇರ್ಲಿಲ್ಲ ಮುನ್ಕೂರು ಬಂಡೋಡು ಶಿವರಾಮ ಲೋಕಯ್ಯ ಪೂಜಾರ್ರೆಗಳ ಪರಸಾಂತರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರ 2ನೇ ನಂಬರ್ ಇರ್ಲಿಲ್ಲ ಕಿನಿಗೋಳಿ ಪೊಯ್ಮಾನ್ ಗೀತಾ ಬಾಲಚಂದ್ರ ಭಟ್ರನ ಭಜನ ನಂಬರ್ ಇರ್ಲಿಲ್ಲ ಪರಸಾಂತರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ ಭಜನ ನಂಬರ್ ಇರ್ಲಿಲ್ಲ ಬಲ್ಕುಂಜ ವಿನ್ಸೆಂಟ್ ಡಿಸೋಜರ್ನ 3ನೇ ನಂಬರ್ ಇರ್ಲಿಲ್ಲ ಮರಡಿ ಕೆಳಗಿನ ಏಳು ಮರಡಿ ಕೆಳಗಿನ ಮನೆ ಕೃತೆ ಕೌಶಿಕ್ ಅನಿ ಪೂಜಾರ್ರೆಗಳ ಕಡಂದಲ ನೆಲ್ಲಕ್ಕೆ ದ್ವಿತ್ ಗಗನ್ ಪೂಜಾರ್ರೆಗಳ ಕಡಂದಲ ಬಲ್ಲಾಡಿ ಅಶ್ವಿತಾ ಆರ್ ಸಬಲಿಗೆರ್ನ ಭಜನ ನಂಬರ್ ಇರ್ಲಿಲ್ಲ ವಿಜಯರಾಶ್ವರ ಮುಂಡಾಡಿ ಯೋಗಾಂತ ಬರೆಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಪ್ರಣೇಶ್ ಭಂಡಾರನ 2ನೇ ನಂಬರ್ ಇರ್ಲಿಲ್ಲ ಬಲ್ಮನ್ ಸಂತೋಷ್ ಸಂಜೀವ್ ಕುಮಾರ್ ರೆಗಳ ಪರೋಲಿ ಬೈಲು ಕುಡುವಪ್ಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗಡೆರ 2ನೇ ನಂಬರ್ ಇರ್ಲಿಲ್ಲ ಕೊಳಕಿರ್ವತ್ತೂರು ಪೂಂಜಾರ ಬೆಟ್ಟು ಉದಯ ತಬುರ ಪೂಜಾರ್ ರೆಗಳ ನಿಂಜೋರ್ ಪಡ್ಮನೆ ರಿತೀಶಾ ಕೌಶಿಲ್ ಶೆಟ್ರನ 2ನೇ ನಂಬರ್ ಇರ್ಲಿಲ್ಲ ಅವರಾಲ್ ಕರಿಮನೆ ಲೀಲಾ ಅಶೋಕ್ ಪವನ್ ಪೂಜಾರನ 1ನೇ ನಂಬರ್ ಇರ್ಲಿಲ್ಲ ಮುಲ್ಕಿ ಬೊಪ್ಪನಾಡು ಬಡಗೈತ್ಲು ಕಿಶೋರ್ ಸಾಲೆ ಅನ್ರೆಗಿಲ್ಲ ಬಲ್ಕುಂಜ ವಿನ್ಸೆಂಟ್ ಡಿಸೋಜರ್ 1ನೇ ನಂಬರ್ ಇರ್ಲಿಲ್ಲ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ರಿಗಿಲ್ಲ ಉಳಪಾಡಿ ದೇವಸಮನೆ ರುಕ್ಕಯ್ಯ ಪೂಜಾರ್ರಿಗಿಲ್ಲ ಕೆಳಗಿನ ಕೋಟೆಕಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕ್ಲಿಗಿಲ್ಲ ಬಲ್ಕುಂಜ ವಿನ್ಸೆಂಟ್ ಡಿಸೋಜರ್ 2ನೇ ನಂಬರ್ ಇರ್ಲಿಲ್ಲ ಇನ್ನು ಮಡಿಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ರಿಗಿಲ್ಲ ಪದೋಪಾಲದ ಬೆಳೆಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನಾರದಮಲ್ಲೇರ್ಲು ಬೆಳೆಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನಿರ್ಲು ಕರಿಣ ಕಮಲದ 1ನೇ ಬಹುಮಾನದ ತೀರ್ಪಡೆಯನಿರ್ಲು ಬೆಳಿಪ್ಪಾಡಿ ಕೈಪ. ಇನ್ನ ಮಡಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ರಿಗಳ ಪದವಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರೆಗ್ಲ ನಿಂಜೂರ್ ಪೊಡಮನೆ ರಿತಿಶಾ ಕೌಶಿನ್ ಶೆಟ್ರನ 1ನೇ ನಂಬರ್ ಇರ್ಲಿಲ್ಲ ಕಟೀಲು ಆಜಾರ್ ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರ್ ರೆಗ್ಲ ನಿರ್ಮಾಳ ಪುಚ್ಚಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ ಶೆಟ್ರನ 2ನೇ ನಂಬರ್ ಇರ್ಲಿಲ್ಲ ಕಿನಿಗೋಳಿ ಪೊಯ್ಮಾನ್ ಗೀತಾ ಬಾಲಚಂದ್ರ ಭಟ್ರನ 2ನೇ ನಂಬರ್ ಇರ್ಲಿಲ್ಲ ಬಾಲಪಣಿ ಸಂಕ ಆಶಿಂ ಹೈದರಾಲಿಯರ್ನ 1ನೇ ನಂಬರ್ ಇರ್ಲಿಲ್ಲ ವಿಜಯರಾಶೋಪುರ ದಾಸರ ಬಿಟ್ಟು ಕಾಂತಪ್ಪ ಗೌಡರಿಲ್ಲ. ಹಲೋ ಓ ಬೊಲ್ಲೆ ದೇಶಂಗರಾಯಟಕ್ಕೆ ಬಿಡ್ಪಾಳೈತೆ ಬರ್ತಾರೆ ಹೊರಪಾಡಿ ಲೋಕೇಶ್ ಶೆಟ್ಟನ ನಾರದಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತರಲು ಹೊರಪಾಡಿ ಲೋಕೇಶ್ ಶೆಟ್ಟನ ಬಿ 11:71 ಬೊಲ್ಲೆ ದೇಶಂಗರಾಯಟಕ್ಕೆ ಬಿಡ್ಪಾವಲೈತೆ ಬುಡಲಿತ ಹಲೋ ವಿಜಯನ ಬುಡಲಿ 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 ಚಾನ್ಸ್ ಸುರ ಯಾಕೆ ವೈಟ್ಲ ಬುಡುಬನೇ ವಾಮಾಜೆ ಉದಯ ರಮೇಶ್ ಪೂಜಾರಿ ನಾರದಮಲ್ಲ ಚಾನ್ಸ್ ತೇರ್ಲು ಬೊಲ್ಲೆ ದೇಶಿಂಗರಾಯ ಕರೆಕ್ಟ್ ಬಂಗಾರಿ ಕಿಲ್ಲೂರು ಅಮೀದ್ ಹನಿ ಪೇರ್ನ ನಾರದಮಲ್ಲ ಚಾನ್ಸ್ ತೇರ್ಲು ಕರಿಯ ದೇಶಿಂಗರಾಯ ಕರೆಕ್ಟ್. ಗೌತಮಜಲ ಅರುಣೋದಯ ನಿಲಯ ಲೋಕಮ್ಮ ರುಕ್ಕಯ್ಯ ಪೂಜಾರ್ರೆಗಳ ಎಡಬಲ ಕಣ್ಣೂರಿ ಮಾಧವ ಗಡರ 1ನೇ ನಂಬರ್ ಇರ್ಲಿಲ್ಲ ನಿರ್ಮಾಣ ಪುಚ್ಚಟ್ಟು ಬಿಡಿ ಬಾಲಚಂದ್ರ ಲೋಕೇಶ್ 1ನೇ ನಂಬರ್ ಇರ್ಲಿಲ್ಲ ಕಡಂದಲ ಬಲ್ಲಾಡಿ ಅಶ್ವಿತಾ ಆರ್ ಸಬಲಿಗೆ 2ನೇ ನಂಬರ್ ಇರ್ಲಿಲ್ಲ ಬ್ರಹ್ಮಾವರ ಅಂದಾಡಿ ಶೇಖರ್ ಪೂಜಾರಿ 2ನೇ ನಂಬರ್ ಇರ್ಲಿಲ್ಲ ಬಾಲಪಣಿ ಶಂಕ ಆಶಿಂ ಹೈದರಾಲಿಯರ್ನ 2ನೇ ನಂಬರ್ ಇರ್ಲಿಲ್ಲ ಕುದ್ರಿಪ್ಪದ ಭಂಡಾರದ ಮನೆ ಪ್ರಶಾಂತ್ ಶೀನಗುರಿಕಾರನ ಬಿ ಇರ್ಲಿಲ್ಲ ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರನ ಬಿ ಇರ್ಲಿಲ್ಲ. ಐಕಳಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರಿಗಳ ಎಡಪದ ಕಣ್ಣೂರಿ ಮಾಧವಗೌಡರನ್ನ ಬಿ ಇರ್ಲಿಲ್ಲ. ಅಣ್ಣ ಭಟ್ಕಳ ಶಂಕರ್ ಇತರಕ್ಕೆ ಬರಡು. ಭಟ್ಕಳ ಶಂಕರ್. ಸೂರ್ಯಕುದುರು ರಾಜು ವೆಂಕಪ್ಪಗೌಡರಿಗಳ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ ರೆಗ್ಲ. ಅವರಾಲ್ ಕರಿಮನೆ ಲೀಲಾ ಅಶೋಕ್ ಪವನ್ ಪೂಜಾರನ ಬಿ ಇರ್ಲಿಲ್ಲ. ಅಂಡಾರು ಕಟ್ಟೆಮನೆ ದಿವಂಗತ ಲೋಕುಶರನ ಇಲ್ಲದಿರಲಿಲ್ಲ. ಹಳೆಯಂಗಡಿ ಕೊಪ್ಪಳ ಮನು ಪೂಜಾರನ ಎ ಇರ್ಲಿಗೆ. ಕುದ್ರಿಬಡ ಭಂಡಾರ ಮನೆ ಪ್ರಶಾಂತ್ ಚೀನಗುರಿಕರನ ಎ ಇರ್ಲಿಲ್ಲ. ಪಡೋಲುಬಾಳು ಕುಡೋಪಾಲು ಪ್ರಜ್ವಲ್ ಬಂಗಾರಿ ಕಿಲ್ಲೋರು ಅಮೀದ ಹಣಿಪೇರ ನಾಯರ್ದಮಲ್ಲ ಚಾಂತರ್ಲು. ಬಂಗಾರಿ ಕಿಲ್ಲೋರು ಹಮೀದ್ ಹಣಿಪೇರ್ನ. 12:58. ಪಣೋಲಿಬೈಲು ಕುಡೋಪಾಲು ಪ್ರಜ್ವಲ್ ಮೋಹನ್ ವಾಮಜೆ ಉದಯ ರಮೇಶ್ ಪೂಜಾರ ನಾಯರ್ದಮಲ್ಲ ಚಾಂತರ್ಲು. ವಾಮಾಜೆ ಉದಯ ರಮೇಶ್ ಪೂಜಾರನ. ಸುರಿಬೈಲು ಕಂಡಿಗ ಶಫೀಕ್ ಸಾಹೇಬರನ್ನ ಎರಡನೇ ನಂಬರ್ ದೇರ್ಲಿಲ್ಲ. ಸಮಯ 13:65. ಎತ್ತರತ್ತ ಸಮಯ ಬರೋಣ. ಭಾರಿ ಅರ್ಜೆಂಟ್ ಉಡಲ್ಲ ರೀ. ಬಲೆ ಪಲ್ಲೆ ಪಲ್ಲೆ. ಸುರಿಬೈಲು ಕಂಡಿಗ ಶಫೀಕ್ ಸಾಹೇಬರನ್ನ ಬಿ ಇರ್ಲಿಲ್ಲ. ಸಾಲೆತ್ತೂರು ಜಂಕ್ಷನ್ ರವಿ ಡಿಸೋಜರ್ ಇಲ್ಲ. ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯೋಬಾಂಧವರಿಗಳ ಸುರಿಬೈಲ್ ಕಂಡಿಗ ಶಫೀಕ್ ಸಾಹೇಬರನ್ನ ಒಂದನೇ ನಂಬರ್ ಇರಲಿಲ್ಲ. ನಾವುಂದ ಆಶ್ರಿತ ಈಶಾನಿ ವಿಶ್ವನಾಥ ಪೂಜಾರಿನ ನಾರದಮಲ್ಲ ಚಾಂತೇರ್ಲು ಕರಿಯ ದೇಶಿಂಗ ರಾಯಕರೆಟ್. ತೆಕ್ಕೆಬದ ಮಹಿಳಶ್ರೀ ಅಕ್ಷರ ಶಿವಾನಂದ ಸಾಲೆ ಅಂದ್ರಿಗಿಲ್ಲ. ಏಳಿಂಜಪಟ್ಟೆ ಶರಣ್ ಲೋಕನಾಥ್ ಶೆಟ್ಟರಿಗಿಲ್ಲ. ನಚ್ಚಕುಡಂಗೆ ನರಿಂಗಣ ಜಗದೀಶ್ ಮಧುಸೂದನ ಶೆಟ್ಟರಿಗಿಲ್ಲ. ಸಿ ಮಾಸ್ತಿಯಮ್ಮ ಮಾಸ್ತಿಗಟ್ಟೆ ಕುಮಾರಿ ಸ್ಫೂರ್ತಿಯರಿಗಿಲ್ಲ. ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರನ ಒಂದನೇ ನಂಬರ್ ಇರಲಿಲ್ಲ. ಹಳೆಯಂಗಡಿ ಕೊಪ್ಪಳ ಮನು ಪೂಜಾರನ ಎರಡನೇ ನಂಬರ್ ಇರಲಿಲ್ಲ. ಯರ್ಮಾರ್ ಬರ್ಪಾಣಿ ಗಣೇಶ್ ಜಗನ್ನಾಥ್ ಶೆಟ್ಟರಿಗಿಲ್ಲ. ಬೆಳಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರನ ಒಂದನೇ ನಂಬರ್ ಇರಲಿಲ್ಲ. ಅನಂತಾಡಿ ಪಯ್ಯ ಹೊಸಮನೆ ಸಾತ್ವಿಕ್ ಮಡಿವಾಳರಿಗಿಲ್ಲ. ಮುಂಕೋರ ಮಾಣಿಬೆಟ್ಟು ಲಕ್ಷ್ಮೀ ನಿವಾಸ ಶಶಿ ಶ್ರೀಧರ್ ಶೆಟ್ಟರಿಗಿಲ್ಲ. ನಾವರ್ದ ಇಲ್ಲಿರ್ನಾಗ್ಲಿ ಕರೆದೆ ಪರ ಬರಡು. ನಾವರ್ದ ಮಲ್ಲಿರ್ನ ಚಾಂತ ಬೆರಿಕೆ ನಾವರ್ದ ಇಲ್ಲಿರ್ನಾಗ್ಲಿ ಸಾಲ್ಗೆ ಬರಡು. ನಾವೊಂದು ಆಶ್ರಿತ ಈಶಾನಿ ವಿಶ್ವನಾಥ ಪೂಜಾರ ನಾರದಮಲ್ಲ ಚಾಂತೇಲು ಕರಿಯ ದೇಶಿಂಗರಾಯ ಕರೆಟ್. ಕಾರ್ಕಾಲ ನಿಕ್ಲಾ ಜಗತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಆಂಡ್ರಿನ ನಾರದಮಲ್ಲ ಚಾಂತೇರ್ಲು ಬುಲೆ ದೇಶಿಂಗರಾಯ ಕರೆಟ್. ಕಾರ್ಕಳ ನಿಕ್ಲಾ ಜಗತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಅಣ್ಣನೇರ್ಲು ಬುಲೆ ದೇಶಿಂಗರಾಯ ಕರೆಟ್. ನಾವೊಂದು ಆಶ್ರಿತ ಈಶಾನಿ ವಿಶ್ವನಾಥ ಪೂಜಾರನೆರ್ಲು ಕರಿಯ ದೇಶಿಂಗರಾಯ ಕರೆಟ್. ಕಾರ್ಕಳ ನಿಕ್ಲಾ ಜಗತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಅನ್ರನ 12:60 11:98. ಕರಿಯ ದೇಶಿಂಗರ ಗಾಯದವು. ನಾವೊಂದು ಆಶ್ರಿತ ಈಶಾನಿ ವಿಶ್ವನಾಥ ಪೂಜಾರನೆರ್ಲು 11:98. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ನಾರದಮಲ ಚಾಂತೇರ್ಲು ಬುಲ್ಯ ದೇಶಿಂಗರಾಯ ಕರೆಟ್. ಜೈ ತುಳ್ನಾಡ್ ಕಕ್ಕೆಪದ ಒಪ್ಪನ್ಕೆದಡಿ ಶಣತ್ ಭಂಡಾರಿನ ನಾರದಮಲ ಚಾಂತೇರ್ಲು ಕರಿಯ ದೇಶಿಂಗರಾಯ ಕರೆಟ್. ಈ ಪೊರ್ತುಂಡ ನಮ್ಮಡಪ್ಪ ತೀರ್ಪುಗಾರರ ಸಹಕಾರ ಮಲ್ಪನಂಚಿನ ಅಶ್ವಥ್ ಕೆಲ್ಲಪತ್ತಿಗೆ ಜೊತೆ ಹೊಂದಲೇನೆ. ಶ್ರೀಯುತ ಅಶ್ವಥ್ ಕೆಲ್ಲಪತ್ತಿಗೆ ಮೇರೆಗೆ ಸಮಸ್ತ ಕಮಲ ಅಭಿಮಾನ ಪರ್ವದ ಆತ್ಮೀಯ ಬಾಯಿನ ಸ್ವಾಗತ ಬಯಸೋನಲ್ಲ. ನಾವರ್ದ ಎಲ್ಲಿರಂಗಿಲ್ಲಣ್ಣ ಕರೆ ದೆತ್ತಲಿಕ್ಕೆ ನೀನು ಇಲ್ಲಿ ಸಾಲ್ಗಿಡಾರ ಬೋಡು ದಿನೇಶ್. ಅಗಲಿ ಈ ಸಾಲ್ಪನ ನಾರ್ದ ಮಲ್ಲ ಚಾನ್ಸ್ ಬರಿಕ್ ಸಾಲ ನಾಯರ ಬಲ್ಲರನ ಚಾನ್ಸ್ ಬರಿಕ್ ನಾಯರದ ಎಲ್ಲರನ್ನ ಸಾಲ ನಾಯರ್ ಎಲ್ಲರನ್ನ 34 ಸಾಲದ ಬರಿಕ್ ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲರನಾಗ್ಲಿ ಕರಕ್ ಚಪ್ರ ತಯಾರಾದ ಬರೋಡು. ಜೈ ತುಳುನಾಡ್ ಕಕ್ಕೆ ಪದ ಪುಣ್ಕೆದಡಿ ಸನತ್ ಭಂಡಾರಿನ ನಾಡ್ದ ಮಲ್ಲ ಚಾಂತರ್ಲು. ಜೈ ತುಳುನಾಡ್ ಕಕ್ಕೆ ಪದ ಪುಣ್ಕೆದಡಿ ಸನತ್ ಭಂಡಾರನ. ಹನ್ನೊಂದು 83. ಪಿಂಕಿದ ಕಲೆಗೆ ಒಂಜಿ ಸೂಚನೆ ಅಲ್ಪ ಟೆಂಪು ನಿಕಲ್ನ ಕುರ್ಚಿ ಉಂಡು ಅದೇ ನಿಂಕುಲು ಖಾಲಿ ಮಲ್ಪರೆ ಸ್ವಯಂ ಸೇವಕರು ಪನೊಂದುಲ್ಲೇರು ಆ ಟೆಂಪು ಅಲ್ತಿರ್ದು ಅಂತ ನಿಕಲು ಟೆಂಪು ಪತ್ತೊಂದು ಬತ್ತನಾಂಡ ಆ ಕುರ್ಚಿನ ಖಾಲಿ ಮಲ್ಪರೆ ಬಂತೇವೆ ದಯಮಲ್ತದೆ ಆ ಟೆಂಪದ ಚಾಲಕರು ಒಲ ಆ ಟೆಂಪದಲ್ಪ ಬಲೆ ಸ್ವಯಂ ಸೇವಕರು ನಿಕಲಿನ ಕಾತೊಂದುಲ್ಲೇರು ದಯಮಲ್ತದೆ ಪಿಂಕಿದ ಟೆಂಪದ ಕುರ್ಚಿದ ಟೆಂಪದ ಚಾಲಕರು ದಯಮಲ್ತದೆ ಟೆಂಪದಲ್ಪ ಬಲೆ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ ನಾಡ್ದ ಮಲ್ಲ ಚಾಂತರ್ಲು. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ ನಾಡ್ದ ಮಲ್ಲ ಚಾಂತರ್ಲು. 13 18. ಅಣ್ಣ ಬಲೆ ಎಂದೆ ನೆಕ್ಕ ಬಲೆ ಬಲೆ ದೇಶಂಗರಾಯ ಕಾರ್ಯಕ್ಕೆ ಬಲೆ ಅಲ್ಪ ಕರೆದೆತ್ತು ಕರೆದೆತ್ತು ಬಿಡ್ಲಿ. ವರಪಾಡಿ ಲೋಕೇಶ್ ಶೆಟ್ಟನ ನಾಡ್ದ ಮಲ್ಲ ಒಂಜೆ ನಂಬರ್ ಚಾಂತರ್ಲು. ವರಪಾಡಿ ಲೋಕೇಶ್ ಶೆಟ್ಟನ ಭುಜನ ನಂಬರ್ ನಂಬರ್ ಮಲ್ಲ ವರಪ್ಪಾಡಿ ಎ 13:59. ಅಣ್ಣ ಪೂರ ಒಂದೇ ಕಾರ್ಯಕ್ಕೆ ಎಂತ ಬಿಡ್ಪಾರಿ ಕರೆದೆತ್ತಾರ ಗೇಡದಲ್ಪ ಕರೆದೆತ್ತಾರ ಏರ್ ಅಂಜ ಐಕು ಹೋಯ್ನ ಏರ್ ಏರ್ ಹಲೋ ಓ ಅಂಚೆ ಗಿಡ ಬನೈಗೆ ನನ್ನ ಬರ್ಪಿನ ವರ್ಷ ಇಂಚ ಕರೆಗೆ ಜಪ್ಪನಗನೆ ಪಾಸ್ ಇಡೆ ಕರೆ ಬರೆದು ಕೊರು ಬರುತ್ತೆ ವಾಹನ ನಂಬರ್ 10 ಅವೇ ನಂಬರ್ ಬರೆದು ಕೊಡ್ಕ ರಡ್ಡು ಕರೆಟ್ಲೆ ಗಿಡವನ್ನು ಬರೋಣ ಚಾನ್ಸ್ ಬರೋ ತಡಮನ್ ಪರಬಲ್ಲಿ. ಉಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಡ್ದ ಮಲ್ಲ ಚಾಂತರ್ಲು ಕರಿಯ ದೇಶಿಂಗರಾಯ ಕರೆಟ್ ಪೂರ ಒಂದೇ ಕರೆಟ್ ಗಿಡ ಬರೋಣ ಗಿಡಲಿ. ಹೌದಾದೆ ಹೌದಾದೆ ನಾಳೆ ಇಂಜತೆ ಮಾತ್ರ ಚಾನ್ಸ್ ಬಾಕಿ ಪುಣಾಣ ಆಜ್ ಜೊತೆ ಚಾನ್ಸ್ ಬಾಕಿ ಉಂಡು ಆಯ್ತು ಬೆಳಿಗ್ಗೆ ನಾ ಬರೆದು ಎಲ್ಲಿರ್ಲು ಸಾಲಿಗೆ ತಯಾರಾದ ಬೋರು. ಬರ್ಪುನ ಶನಿವಾರದಾನಿ ಗುರುಪುರದ ಕಂಬಳ ಆಯ್ತಾ ಮಿತ್ರ ಶನಿವಾರದಾನಿ ಬೈಂದೂರದ ಕಂಬಳ ಅಡೆ ಈ ವರ್ಷದ ಕಂಬಳದ ಮುಕ್ತಾಯದ ಕಂಬಳ. ಕಂಬಳದ ಪ್ರೇಕ್ಷಕರನಗಲೇ ಒಂದೊಂದು ಬೇಜಾರಾಪುಂಡು ಅಂಡ ಕೆಲದಗಲೇ ಖುಷಿ ಇಲ್ಲ ಇವ್ರದ್ದು ಎಂಚ ಶುರುವಾದಿ ಎಂಚ ಮುಗಿನ ಗೊತ್ತಾಯ್ತು. ಉಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಡ್ದ ಮಲ್ಲ ಚಾಂತರ್ಲು. ಉಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಡ್ದ ಮಲ್ಲ ಉಸ್ಮಾನ್ ಸೂರ್ಯಶ್ರೀ 11:58 11:58. ಕಟೀಲ್ ಕೊಡೆ ತಿರುಕಿನಚ್ಚು ಲತಾ ಪ್ರಸಾದ್ ಶೆಟ್ಟನ ನಾಯರ್ದ ಮಲ್ಲ ಚಾಂತರ್ಲು ಕರಿಯ ದೇಶಿಂಗರಾಯ ಕರೆಟ್. ಮಾರ್ನಾಡ್ ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲ್ಯಾಂಡ್ರನ ನಾಯರ್ದ ಮಲ್ಲ ಚಾಂತರ್ಲು ಬೊಲ್ಯ ದೇಶಿಂಗರಾಯ ಕರೆಟ್. ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟನ ನಾಯರ್ದಮಲ್ಲ ಚಾನ್ಸರ್ಲು. ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟನ ನಾಯರ್ದಮಲ್ಲ ವಿಭಾಗದ ಚಾನ್ಸರ್ಲು. ಎರ್ಲು ಮಾತ್ರ. ಎರ್ಲು ಮಾತ್ರ. ಮಾರ್ನಾಡ್ ಕೂಟದ ಮೇಲೂ ಸದಾನಂದ ರಾಜೇಶ್ ಸಾಲೆ ಅಂಡ್ರನ ನಾಯರ್ದಮಲ್ಲ ಚಾನ್ಸರ್ಲು. ಮಾರ್ನಾಡ್ ಕೂಟದ ಮೇಲೂ ಅಂದ ಇದು ಜಾತಿ ಜಾತಿ. ಮಾರ್ನಾಡ್ ಕೂಟದ ಮೇಲೂ ಸದಾನಂದ ರಾಜೇಶ್ ಸಾಲೆ ಅಂಡ್ರನ ನಾಯರ್ದಮಲ್ಲ ವಿಭಾಗದ ಚಾನ್ಸರ್ಲು. 13.91. ಕೇಲಕಾಶಿಪಟ್ಟಣ ಬಯಲು ಮನೆ ಸುಕೇಶ್ ಕುಮಾರ್ ಎನ್ನ ನಾಯದಮಲ್ಲ ಚಾಂತೇರ್ಲು ಕರಿಯ ದೇಶಿಂಗರಾಯ ಕರೆಟ್. ಅಲ್ಲ ನೆಕ್ಕ ಬೊಲ್ಲೆ ದೇಶಿಂಗರಾಯ ಕರೆಕ್ ಬಲೆ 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 ಎ ಬಿ ಸಿ ತನಕಲ್ ಬಲೆ. ಹಲೋ ಓ ನಾವರ್ದಮಲ ವಿಭಾಗದ ಚಾನ್ಸ್ ಬೆರಿಕ್. ನಾಯರ್ದಲ್ಲಿ ವಿಭಾಗದ ಸಾಲ್. ನಾಯರ್ದಲ್ಲಿ ಸಾಲದಾಗಲಿ ತಯಾರಾಡೋಣ. ನಾವರ್ದಮಲ ವಿಭಾಗದ ಚಾನ್ಸ್ ಬೆರಿಕ್ ನಿಗಲಿ ತಯಾರಾದಿಪ್ಪರು. ಅತಿ ಈ ಕಾರ್ಯಕ್ಕೆ ಬಲೆ ರಡ್ಡು ಕರೆಕ್ಟ್ಲ ಚಾನ್ಸ್ ಇಲ್ಲ. ಬಲೆ ಬಲೆ ಒಂಜಿ ರಡ್ಡು ಮೂಜಿ ನಾಲ್ ಪಾಲ್ದಾಗ್ಲ ಮಾತ್ರ ಇಪ್ಪು ನನ್ನ. ಕೇಳಕಾಶಿಪಟ್ಟಣ ಬೈಲು ಮನೆ ಸುಕೇಶ್ ಕುಮಾರನ ನಾಯರ್ದಮಲ್ಲ ಚಾಂತೇರ್ಲು. ಕೇಳಕಾಶಿಪಟ್ಟಣ ಬೈಲು ಮನೆ ಸುಕೇಶ್ ಸಾಲೆ ಅಂದ್ರೆ ನಾಯರ್ದಮಲ ವಿಭಾಗದ ಚಾನ್ಸರ್. ಕೇಳ ಕಾಶಿಪಟ್ಟಣ ಬೈಲು ಮನೆ 13.13. ಬೋಲದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು. ಕರೆದೇಶಿಂಗ ರ್ಯಾಕೆಟ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಒಂದನೇ ನಂಬರ್ ದೇರ್ಲು. ಮಾನಿನಾರ್ಯ ಗೊತ್ತು ಹರೀಶ್ ಶೆಟ್ಟನ ನಾಯರ್ದಮಲ್ಲ ಒಂದನೇ ನಂಬರ್ದ ಚಾಂತೇರ್ಲು. ಬೊಲ್ಲೆ ದೇಶಿಂಗ ರಾಯಕರೆಟ್. ಮಾನಿ ನಾರ್ಯ ಗೊತ್ತು ಹರೀಶ್ ಶೆಟ್ಟನ ಒಂದನೇ ನಂಬರ್ ದೇರ್ಲು. ಬೊಲ್ಲೆ ದೇಶಿಂಗ ರಾಯಕರೆಟ್. ಬೋಳಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದಮಲ್ಲ ಒಂದನೇ ನಂಬರ್ದ ಚಾನ್ಸರ್ಲು. ಬೋಳಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದಮಲ್ಲ ವಿಭಾಗದ ಒಂದನೇ ನಂಬರ್ದ ಚಾನ್ಸರ್ಲು. ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬರೋದು ಪಡ. ಬೋಳಗುತ್ತು 11.68 11.68. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದಮಲ್ಲ ಎರಡನೇ ನಂಬರ್ದ ಚಾನ್ಸರ್ಲು. ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಮಾನಿನಾರ್ಯ ಗೊತ್ತು ಹರೀಶ್ ಶೆಟ್ಟನ ಒಂದೇ ನಂಬರ್ದ ನಾಯರ್ದಮಲ್ಲ ಚಾನ್ಸರ್ಲು. ಬುಲ್ಯ ದೇಸಿಂಗರಾಯ ಕರೆಕ್ಟ್. ಕರೆಕ್ ಶ್ವಾನ ಪ್ರವೇಶ ಆತನು. ದುಮ್ಮುನು ತಡೆಯರ ತೀರಂದೆ ಮಾನಿನಾರ್ಯ ಗೊತ್ತು ಹರೀಶ್ ಶೆಟ್ಟನ ನಾರ್ದಮಲ್ಲ ಒಂಜಿ ನಂಬರ್ದ ಚಾನ್ಸರ್ಲು. ಮಾನಿನಾರ್ಯ ಗೊತ್ತು ಹರೀಶ್ ಶೆಟ್ಟನ ನಾರ್ದಮಲ್ಲ ವಿಭಾಗದ ಒಂಜನೇ ನಂಬರ್ದ ಚಾನ್ಸರ್ಲು. ಬುಳಿಯ ದೇಸಿಂಗರಾಯ ಕರೆಕ್ಟ್ ಬರೋದು ಪಡ ಮಾನಿ ನಾರ್ಯ ಗುತ್ತು ಎ 12.69 12.69. ಈ ದುಮ್ಮುನು ತಡೆಯರ ತೀರಂದೆ ಆ ನಾ ಈ ದಾಯ್ ವಾವು ಬಾರೋ ನುನ್ನತ I ಕೂಡ ದಾಯ್ ಹಾಕಿ ನೀರು. ಅವಳ ಐಟ ಆ ಬಡುಟು ಅಂದಪ್ಪ ಒಂಜಿ ಬೆಟ್ಟು ಬುಡಿಯರು ಪಾಪ ನನ್ನ ಜೀವೋಡ ಒಂಜಿ ಬಗ್ಗೆ ತಿನ್ನ ನನ್ನ ಇಡೇ ಬರಂದವು. ಅರ್ನ ಗುರ್ತದೇವ ದಿಪ್ಪು ಬತ್ತೆ ಜಿಂಡಲ ಆ ಬುಡ್ಲೆ ಬುಡಲೆ ಹಲೋ ಬುಡ್ಪಲೆ ಹಾ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲ ಚಾಂತರ್ಲು. ಕರಿಯದೇಶಿಂಗ ಕರೆಕ್ಟ್ ಬೋಳದ ಗುತ್ತು ಬಿ. ಬುಳಿಯ ದೇಸಿಂಗರಾಯ ಕರೆಕ್ಕೆ ಏರು ಬತ್ತೀರಿ ಏರ್ಲಜ್ಜಿ ಹೌದಾನೆ ಬತ್ತಿದ್ದೀರಿ ಆನಂದ್ ಏರೇ ಗೊತ್ತು ಈತ ಶೇಖರ ನೆನಪ ಇದ್ದೀರಾ? ಶೇಖರ ನೆಲ ಉಳ್ಳೇರು ದಿವಾಕರ ನೆಲ ಉಳ್ಳೇರು ಅವು ಆಬ್ಜತೆ ಎರಡು ಕರೆಕ್ಟ್ ಇರಲಿ ಗಿಡ ಅವರು ಈತ ನಾಡದಲ್ಲಿ ವಿಭಾಗದಾಗಲಿ ಗಿಡ ಅಜ್ಜಾರ ಅಂಚೆನತ್ತ ಮಾತರೆಗಳ ಒಂದೇ ರೀತಿದ ಕ್ರಮ. ಮಾನಿದ ಎ ಬಿ ರಡ್ಡು ಕರೆಕ್ಟ್ ಬಿಡಿರಿ ಬೋಳ ತಕ್ಕಲೆ ನನ್ನ ಸಿ ನೆಟ್ಟು ಬಿಡ್ಪೇರಿ. ಕೃಷ್ಣಾಪುರ ತಕ್ಕಲೆ ಐಟು ಉಳ್ಳೇರು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಕೃಷ್ಣಾಪುರ ಅತ್ತ ಬೆಲ್ಲೆಬಾಡಿ ಕೈಪ. ಅಲ್ಲ ನಾಯರ್ದಲ್ಲಿ ವಿಭಾಗದ ಸಾಲ್ ದಾಖಲೆ 4 ಪಾಲ್ ದಾಖಲ ಮಾತ್ರ ಚಾನ್ಸ್ ಬಾಕಿ ಪುಣು. ಅದು ಬೇರೆ ನಾಯರ್ದಲ್ಲಿ ವಿಭಾಗದ ಸಾಲು. ದಾనండి ಹಲೋ ಬಿಡ್ಬೇರೆ ಬಿಡ್ಬೇರೆ ಸಸ್ಯರೇ ಓ ಪಲ್ಲೆ ಶೇಖರಣ ಅವು ಫ್ಲಾಗ್ ನೊಂಜಿಡೆ ಕಡಪಟ್ರೆ ಫ್ಲಾಗ ಅನ್ನನ್ ಓಲ್ಪಂಡು ಅಲ್ಪ ನೆಪ್ಪು ಕೇನಿಗೆ ಎರಡಲ್ಲ ಅಡೆ ಸರಿ ಇತ್ತನ ಬಿಡ್ಲಿ. ಹಲೋ ಓ ಓ ಒಂದೇ ಕರೆಕ್ಟ್ ಇರ್ಲಿ ಗಿಡ ನನ್ನ ಈತ್ ಬರ್ತು ಮಲ್ಪರ್ ಬಲ್ಲಿ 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 ಅಂತರ ತಕ್ಕ ಬಲ್ಲಿ ಆತ ದೂರ ಬಾರಜ್ಜಿ ನನ್ನ ಪನೋಡು ಪನೋಡು ಬಾರಿ ಬರ್ತಾಂಡು ಬೆಲೆ ಬೆಲೆ ಈ ಕರೆಕ ಬೆಲೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ರೆಡ್ಡಿ ನಂಬರ್ ಚಾನ್ಸರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರೆಡ್ಡಿ ನಂಬರ್ ನಾಯರ್ದ ಮಲ್ಲ ಚಾನ್ಸರ್ಲು. ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬರೋದು ಪುನಃ ಬೋಳದ ಗುತ್ತು, ಬೋಳದ ಗುತ್ತು ಬಿ 11.95. ಬಲೆ ಬಲೆ ಮಾಣಿ ನಾರ್ಯ ಗೊತ್ತು ಹರೀಶ್ ಶೆಟ್ನ 2ನೇ ನಂಬರ್ದ ಚಾನ್ಸ್ ತರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ನಾರದಮಲ್ಲ ಚಾನ್ಸ್ ತರಲು ಬೊಲಿಯ ದೇಸಿಂಗರಾಯ ಕರೆಕ್ಟ್. ಮಾಣನಾರಿ ಗೊತ್ತು ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ ನಾವರದ ಮಲ್ಲ ಚಾನ್ಸ್ ಎಲ್ಲೂ ಕರಿಯ ದೇಸಿಂಗರಾಗಿರಿಟ್. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ನಾವರದ ಮಲ್ಲ ಚಾನ್ಸ್ ಎಲ್ಲೂ ಬೊಲಿಯ ದೇಸಿಂಗರಾಯಕರೆಟ್. ಅಣ್ಣ ನಾವರದಿಲ್ಲ ಸಾಲಾಗಲ್ ಬಲಿ. ಅಣ್ಣ ನಾವರದಿಲ್ಲ ಸಾಲಾಗ್ಲಿ ಕೊಡ್ಲಿ ತಯಾರಾಡು. ಅಣ್ಣ ಕರೆ ರಿಪೇರ್ ತಗಲುವಲ್ಲರು, ಕರೆ ರಿಪೇರ್ ತಗಲುವಲ್ಲರು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವರದಮಲ್ಲ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ನಾರದಮಲ್ಲ ವಿಭಾಗದ ಚಾನ್ಸಲರ್ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ಬರೋದು ಪುನಃ ಅನಂತಾಡಿ. ಅನಂತಾಡಿ 13.76. ಅಣ್ಣ ಬಲೆ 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 ಅಣ್ಣ ಈ ಕಾರ್ಯಕ್ಕೆ ಇರುಳ್ಳೆತ್ತು ಬಲೆ ಚಾನ್ಸ್ ಬಾಕಿ ಉಂಟು, ಎರಡು ಮೂರು ಜೊತೆ ಚಾನ್ಸ್ ಬಾಕಿ ಉಂಟು ಬಲೆ. ಬಲೆ ಬಲೆ ಈ ಕಾರ್ಯಕ್ಕೆ ಲೆತ್ತೋನಿ ಬಲೆ. ಆವು ಆವು ಬಲೆ ಗಂತು ಗಂತು ಬರೋಡೆ ನಾರ್ಯ ಮಾಣಿ ನಾರ್ಯ ಗೊತ್ತು ಹರೀಶ್ ಶೆಟ್ಟರ್ನ ರಡನೆ ನಂಬರ್ ನಾವರ್ದಮಲ್ಲ. ಮಾಣಿ ನಾರ್ಯ ಗೊತ್ತು ಹರೀಶ್ ಶೆಟ್ಟರ್ನ ನಾರದಮಲ್ಲ ವಿಭಾಗದ ರಡನೆ ನಂಬರ್ದ ಚಾನ್ಸರ್ ಮಾಣಿ ನಾರ್ಯ ಗುತ್ತು ಬಿ 12.10. ಅಣ್ಣ ನಾವರದಿಲ್ಲ ಸಾಲದಾಗಲ್ಲ ಬಲೆ. ಅಣ್ಣ ನಾವರದಿಲ್ಲ ಸಾಲದಾಗಲ್ಲ ಬಲೆ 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 ಕರೆತಲ್ಲ ಬಲೆ. ಒಂದು ಚಾನ್ಸ್ ಮುಗಿದ ಚಾನ್ಸ್ ಎರಡು ಜೊತೆ ಮಾತ್ರ ಬಾಕಿ ಪುನತಿ. ಅವು ಮುಗಿ ಕೂಡಲೇ ಚಾನ್ಸೇ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವರದಮಲ್ಲ ಚಾನ್ಸ್ ಎಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರದಮಲ್ಲ ಚಾನ್ಸ್ ಎಲ್ಲೂ ಬೊಲಿಯ ದೇಸಿಂಗರಾಯ ಕರೆಕ್ಟ್. ಹಲೋ ಸರ್ ಒಂಜಿ ಲೀಸ್ಟ್ ಒಂಜಿ ಬರೋಡು ನಾವರದಿಲ್ಲ ಸಾಲದ ಲೀಸ್ಟ್ ಒಂಜಿ ಬರೋಡು. ನಾವರದಿಲ್ಲ ಸಾಲದಾಗಲಣ್ಣ ಬಲೆ. ಅಣ್ಣ ನಾವರದಿಲ್ಲ ಸುರ್ತ ಸಾಲದಾಗಲ್ಲ ಬಲೆ ಕರೆತಲ್ಲ ಬಲೆ. ಅಣ್ಣ ನಾಯರ್ದಿಲ್ಲ ಸಾಲದಾಕಲು ನನ್ನ ಚಾನ್ಸ್ ಅಲೆ ಜೊತೆ ಇರೋಪನು ನಾಯರ್ದಿಲ್ಲ ಸಾಲದಾಕಲು. ಅಣ್ಣ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ಲ ಅಲೆಯೂರು ರೈತ ದೇವಾಡಿಗರ್ಲ. ಹಾ ಸುರತ ಸಾಲದಾಕಲು ಬರೋಡಣ್ಣ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ಪಡು ಸುರತ್ ಸಾಲಿಗೆ ಪಡು ಸಾಂತೋಟದಾಗಲ ಕಿನ್ನಿಗಳಿ ಪೈಮಾನ್ದಾಗಲ ತಯಾರವರು. ಆಯ್ತು ಬರೀ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲ ಅಲೆಯೂರ್ದಾಗಲ. ಆಯ್ತು ಬರೀ ಸಾಲಿಗೆ ನಲ್ಲೂರು ಬಜಗೋಳಿಲ್ಲ ಮುಡಬಿದ್ರೆ ಪುತ್ತಿಗೆ. ಆಯ್ತು ಬರೀ ಸಾಲಿಗೆ ಉಳೆಪಾಡಿ ಪುಲ್ಲೋಡಿ ಬಿಡ್ಲ ಮುನ್ಕೋರು ಬಂಡೋಟ್ಲ. ಆಯ್ತು ಬರೀ ಪಡು ಸಾಂತೋರು ಎ ಬಳಕುಂಜೆ ಸಿ ಮರಡು ಕೆಳಗಿನ ಮನೆ ಕಡಂದಲೆ ನೆಲಕ್ಕೆ ನೆಲ್ಲಕ್ಕೆ ಕಡಂದಲೆ ಬಲ್ಲಾಡಿ ಎ ಮಿಜಾರ ಅಶ್ವತ್ಥಪುರ ಮುಂಡಾಡಿ ನಲ್ಲೂರು ಬಜಗೋಳಿ ಬಿ ಬೆಳ್ಮಾನ್ ಪನ್ನೋಲು ಬೇಲೆ ಕೊಡುವಪಾಲು ಕೊಳಕಿರುವತ್ತೂರು ಪೂಂಜಾರ ಬೆಟ್ಟು ಮಿಂಜೂರು ಪಡಮನೆ ಬಿ ಅವರಾಲು ಎ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ್ನ ನಾವರ್ದಮಲ್ಲ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರ ನಾರಮಲ ವಿಭಾಗದ ಚಾನ್ಸರ್. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರ್ದಮಲ್ಲ ಚಾನ್ಸರ್ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ಬೋಳದ ಗುತ್ತು ಸಿ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ಕರಿಯ ದೇಸಿಂಗರಾಯ ಕರೆತ 12.49. ಬೊಳಿಯ ದೇಸಿಂಗರಾಯ ಕರೆತ 12.34. ಅಣ್ಣ ಬಲೆ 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 ಸಾಲಗಲ್ ಬಲೆ. ಕಕ್ಕೆ ಬದವ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡನ ನಾವರದಮಲ್ಲ ಚಾನ್ಸ್ ಎಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಅಣ್ಣ ಬಲೆ ಸಾಲಗಲ್ ಬಲೆ ಕರೆತೊಲೆ ಬಲೆ. ಸರ್ ಹಲೋ ಓಬೋ ಸುರುತ ಸಾಲಿಗೆ ಏರ್ ಬರೋಡು. ಸುರುತ್ ಸಾಲಿಗೆ ಪಡುಸಾಂತೂರುಲ ಕಿನ್ನಿಗೋಳಿ ಪೊಯ್ಮಾನ್ ಎ ಪಡುಸಾಂತೂರು ಬಿ ಅಣ್ಣ ಬಲೆ ಪಡುಸಾಂತೂರು ತಗಲು ಬರ್ತೀರ ಅಣ್ಣ ಕಿನ್ನಿಗೋಳಿ ತಗಲು ಬಲೆ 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 ಕರೆತಲೆ ಬಲೆ ಹಲೋ ಓ ಕಟೀಲ್ ಕೊಡುತ್ತೂರು ಕಿನ್ನ ಚಿಲ್ದಾಗಲೇ ಚಾನ್ಸ್ ಗಿಡ ಒಂದು ಬಾಕಿ ಮತ್ತೆ ಅಣ್ಣ ಬಲೆ ಕಟೀಲ್ ತಗಲು ಬರೋಡ ಬಲೆ ಕಟೀಲ್ ತಗಲು ಬಲೆ ಅಣ್ಣ ಕರೆ ರಿಪೇರ್ ತಗಲು ಬಲೆಗೆ ಚಾನ್ಸ್ ಆಗ್ಲಿ ಬರ್ತಾರೆ ಚಾನ್ಸ್ ಆಗಲಿಲ್ಲ ನನಗೆ ಯಾರು ಬರಲಿ ಚಾನ್ಸ್ ಆಗ್ಲಿ ಬರ್ತಾರೆ ನನ್ನ ಕರೆ ರಿಪೇರಿಗೆ ಪುರುಸೊತ್ತು ಕೊಡೋವೆ ಚಾನ್ಸ್ ಆಗ್ಲತ್ತೆ ಅಂದೆ ಕಕ್ಕೆಬತ್ತು ಪೆರಂಗಾಲು ಬಾಬು ತನ್ನಿಯಪ್ಪ ಗೌಡನ ನಾವರ್ದಮಲ ಚಾನ್ಸ್ ಅಲ್ಲೂ ಕರೆಯದೆ ಸಿಂಗರಾಯ ಕರೆಕ್ಟ್ ಚೂರು ಜಲ್ದಿ ಮಲ್ಪ ಚೂರು ಜಲ್ದಿ ಮಲ್ಪಲಿ ಚಾನ್ಸ್ ಅಲ್ಲಿ ನೀ ತಡ ಮಲ್ಪಡ್ಚಿ ಅಡಿಗೆ ಸರಿ ಮಲ್ಪಲಿ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನ್ನಿಯಪ್ಪ ಗೌಡರನ್ನ ನಾವರ್ದಮಲ್ಲ ಕಕ್ಕೆಬದ ಪೆರಂಗಾಲು ಬಾಬು ತನ್ನಿಯಪ್ಪ ಗೌಡರನ್ನ ನಾಡದಮಲ್ಲ ವಿಭಾಗದ ಚಾನ್ಸರು ಕರಿಯತ್ತೆ ಸಿಂಗರಾಯ ಕರೆಕ್ಟ್ ಬರೋದು ಪಡ ಕಕ್ಕೆಬದು ಪೆರಂಗಾಲ್ ಪೆರಂಗಾಲ್ 11.44 11.44 ಕಟೀಲು ಕೊಡುತ್ತರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರ್ದಮಲ್ಲ ಚಾನ್ಸ್ ಕರಿಯದೆ ಸಿಂಗರಾಯ ಕರೆಕ್ಟ್ ಉಳ್ಳೇರಿ ಅಣ್ಣ ಕಿನ್ನಿಗೋಳಿ ಫೈವ್ ಮನ್ ತಗಲ್ ಬರ್ತಾರ ಕಿನ್ನಿಗೋಳಿಯಾ ಅಣ್ಣ ಮಿಜಾರು ಹರಿಮಿನ ಅಷ್ಟು ತೋಟದಾಗಲ್ಲ ಅಲ್ಲೇ ಊರ್ದಾಗಲ್ಲ ಬಲೆ ಅಣ್ಣ ನಲ್ಲೂರು ಬಜಗೋಳಿದಾಗಲ್ಲ ಮೂಡುಬಿದ್ರೆ ಪುತ್ತಿಗೆ ಪರಾಡಿದಾಗಲಿ ಬಲೆ ಕರೆತುಲೆ ಬಲೆ ನಲ್ಲೂರು ಬಜಗೋಳಿದಾಗಲ್ಲ ಮೂಡುಬಿದ್ರೆ ಪುತ್ತಿಗೆ ಪರಾಡಿದಾಗಲಿ ಅಣ್ಣ ನಾವಿರ್ದಿಲ್ಲ ಸಾಲದಾಗಲಿಲ್ಲ ತಡಮಲ್ ಬರಬಲ್ಲಿ ಬಲೆ ಕಟೀಲು ಕೊಡತ್ತರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರ್ದಮಲ್ಲ ಕಟೀಲು ಕೊಡತ್ತರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾಡದಮಲ್ಲ ವಿಭಾಗದ ಚಾನ್ಸರ್ ಹನ್ನೊಂದು ಪಾಯಿಂಟ್ ಎಂಬತ್ತ ಐದು. ಅಣ್ಣ ಬಲೆ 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 ಸಾಲಾಗಲ್ಲ ಬಲೆ. ಹಾ ಕರೆ ರಿಪೇರಿ ಮಲ್ತೋಣ ಹೋಯ್. ಒಂಜಿ ಸಾಲ ಬಿಡು ನೋಡ. ಆಯ್ತು ಮಲ್ತೋಣ ಇರಕ್ ದಾಯ್ದ ಅಮ್ಮ ಸರ. ಹಾ ಅತ್ ಕರೆಕ್ ಬರ್ತದ ಅಮ್ಮ ಸರ್ ಅತ್ತಿ ಕರೆಕ್ ಬರ್ತದ ಹೊರ್ತಾಣತಿ ಕಂಜಿಲು. ಸಸ್ಯರೇ ಓಬೋ ಭಾರಿ ಪ್ರಯತ್ನ ಉಳ್ಳೇರು ಅಂಚ ಪ್ರಯತ್ನ ಪ್ರಯತ್ನ ಬೋಡು ಕಡೆ ಅನ್ನ ಕರೆಕ್ಟ್ ಎಂಕೊಂಜಿ ಜಂಗಮ ಬನ್ನಿ ಬತ್ತನ ಅಂಚ ಆಹಾ ಆ ಶೇಖರಣ ಓ ಪ್ರಯತ್ನ ಬೋರ್ಡ್ ನಿರಂತರ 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 ಆಂಡ ಐಕೊಂಜಿ ಕ್ರಮ ಅಂತ ಅನ್ಪುನ ಹೆಂಗ್ ನಮ್ಮ ತತ್ತದ ಬರಬಲ್ಲಿ ಇಜ್ಜಿ ಇಜ್ಜಿ ಐಕ್ ಇರ್ನ ದೋಸ್ತಿ ಪೋಪುಜಿ ಬರ್ತದೆ ಓ ಇರ್ನೊಟ್ಟಿಗೆ ಬೈದಿನ ತಂಚದ ತತ್ತು ಪೋಪುಜಿರಾರ ಬಲೆ ಬಲೆ ನೇರ್ ಬಗರಿ ನೇರ್ ಬಗರಿ ನೇರ್ ಬಗರಿ ಅಣ್ಣ ನಲ್ಲೂರು ಬಜೆಗಳಿದಾಗಲ್ಲ ಮೂಡುಬಿದ್ರೆ ಪುತ್ತಿಗೆ ಬರಾಡಿದಾಗಲಿ ಬಲೆ ಕರೆತಲ್ಲ ಬಲೆ ಆ ನಲ್ಲೂರು ಬಜೆಗಳಿದಾಗಲೂ ಉಳ್ಳೇರಿ ಅಣ್ಣ ಮೂಡು ಮೂಡುಬಿದ್ರೆ ಪುತ್ತಿಗೆ ಬರಾಡಿದಾಗಲಿ ಹಲೋ ಮೂಜರೆ ಗಂಟೆಗೆ ಬಲ್ಲುದಿಲ್ಲಿ ಅಂಚನ ಬಲ್ಲದಮಲ ವಿಭಾಗದಲ್ಲಿ ಕರ್ಗಿ ಜಪ್ರ ನಮ್ಮ ಆಹ್ವಾನ ಕೊಡ್ತಾ ನಾಡ್ದ ಎಲ್ಲಿ ವಿಭಾಗದ ಸ್ಪರ್ಧಾ ಇರಿದು ಮುಕ್ತಾಯ ಅವರು ಮೂಜರೆ ಗಂಟೆಗೆ ಬಲ್ಲುದಿಲ್ಲಿ ಅಂಚನ ಬಲ್ಲದಮಲ ವಿಭಾಗದಾಗಲ ನಿನಗೆ ಕರಗಿ ಜಪ್ಪರ ತಯಾರಾದಿಪ್ಪಡು. ಹಲೋ ಬುಡ್ಬಲ್ಲಿ ಓ ಬುಡ್ಬಲ್ಲಿ ಏರು ಉಳ್ಳೇರ ಕರೆಕ್ಟ್ ಪರಶುರಾಂತರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರ್ನ ರಡನ್ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಕಿನ್ನಿಗೋಳಿ ಪೈಮಾನ್ ಗೀತಾ ಬಾಲಚಂದ್ರ ಭಟ್ಟನ ಒಂಜನ ನಂಬರ್ದಲ್ಲೂ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ಅಣ್ಣ ಮೂಡಬಿದ್ರೆ ಪುತ್ತಿಗೆ ಪರಾಡಿದಾಗಲಿ ಬಲೆ ಬಲೆ ಕರೀತಲ್ಲ ಬಲೆ. ದಾನಂಡ್ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜ ಪೂಜಾರಿನ ಎರಡ ನಂಬರ್ದಿರ್ಲು ಕರಿಯದೆ ಸಿಂಗರಾಯ ಕರೆಟ್ಟೆ ಕಿನ್ನಿಗೋಲಿ ಪೊಯ್ಮಾನ್ ಗೀತಾ ಬಾಲಚಂದ್ರ ಭಟ್ರನ ಒಂಜೆ ನಂಬರ್ದಿರ್ಲು ಬಳಿಯದೆ ಸಿಂಗರಾಯ ಕರೆಟ್ಟೆ ತಯಾರಾವನು. ಬೋರ್ತಾರೆ ಬರ್ತಾರೆ. ಪಡಸಾಂತರು ಕಲ್ಯಾಣಿ ನಿವಾಸ ರಾಮದೇಜ ಪೂಜಾರನ ಎರಡ ನಂಬರ್ದಲ್ಲೂ ಕರಿಯದೆ ಸಿಂಗರಾಯ ಕರೆಟ್ ಕಿನ್ನಿಗೋಲಿ ಪೈಮಾನ್ ಗೀತಾ ಬಾಲಚಂದ್ರ ಭಟ್ರನ ಒಂದೇ ನಂಬರ್ದಲ್ಲೂ ಬಳಿಯದೆ ಸಿಂಗರಾಯ ಕರೆಟ್ ಬರೋ ನಿಪುಣರು. ಕರಿಯದೆ ಸಿಂಗರಾಯ ಕರೆತ್ತ ಕರಿಯದೆ ಸಿಂಗರಾಯ ಕರೆತ್ತ ಪಡುಸಾಂತರು ಕಲ್ಯಾಣಿ ನಿವಾಸ ರಾಮದೇಜ ಪೂಜಾರನ ಎರಡನೇ ನಂಬರ್ದಲ್ಲೂ 11.90 ಬಂದು. ಅಣ್ಣ ಬಲ್ಲಿ ನಲ್ಲೂರು ಬಜುಗಳಿದಾಗಲ್ಲ ಮೂಡುಬಿದ್ರೆ ಪುತ್ತಿಗೆ ಬರಾಡಿದಾಗಲಿ ಕರೆತಲೆ ಬಲ್ಲಿ. ಅಣ್ಣ ಬಲ್ಲಿ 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 ಕರೆತಲೆ ಬಲ್ಲಿ. ಇತ್ತೇರು ಬತ್ತೇರು ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನೆರ್ಲು ಬೊಲಿಯ ದೇಸಂಗ ರಾಯಕರೆಡ್ಡು ಉಡುಪಿ ಅಲೆಯವರು ಐತು ದೇವಾಡಿಗರ ಸಾಲ ಪತ್ತೆಂದವರ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನೆರ್ಲು ಇಂಗಡ ಬರ್ಬೇರು. ಮತ್ತೆ ಬೆರಿಕೆ ಬಜಗೋಳಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲ್ಲ ಎ ಬೊಕ್ಕ ಮುಡಬಿದ್ದ ಪುತ್ತಿಗೆ ಪರಾಡಿದಾಗಲಿ ತಯಾರವರು. ಅಣ್ಣ ಬಲ್ಲೆ ಕರೆತಲೆ ಬಲ್ಲೆ ಮೂಡುಬಿದ್ರೆ ಪುತ್ತಿಗೆ ಪರಾಡಿದಾಗ ಬರ್ತಾರ. ಅಣ್ಣ ಮೂಡುಬಿದ್ರೆ ಪುತ್ತಿಗೆ ಪರಾಡಿದಾಗಲಿ ಬಲ್ಲೆ ಕರೆತಲೆ ಬಲ್ಲೆ ಏತ ಸರ್ತಿಲೆಪ್ಪನು. ಅಣ್ಣ ಉಳೆಪಾಡಿ ಪುಲ್ಲೋಡಿ ಬಿಟ್ಟಿದಾಗಲ್ಲ ಮುಂಕೂರು ಬಂಡೋಡದಾಗ್ಲಿ ಪಡುಸಾಂತರದಾಗಲ್ಲ ಬಳ್ಕುಂಜದಾಗ್ಲಿ ಮರೋಡು ಕೆಳಗಣ್ಣೆ ಮಾಡತಕ್ಕಲ್ಲ ಕಡಂದಲದಾಗ್ಲಿ ಬಲೆ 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 ಕರೆತಲೆ ಬಲ್ಲೆ. ಹಲೋ ಓ ಮೊಗಲ್ ಪಟಾಡೆ ಬಿಡ್ಬೇರು ಬಿಡ್ಬೇರು. ವಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ನಾವರ್ದಮಲ್ಲ ನಾವರ್ದಿಲ್ಲ. ವಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನೆಲ್ಲಡ ಅಲೆವೂರು ಐತು ದೇವಾಡಿಗೆ ನೆರಳು ಸಾಲು ಪತ್ತೆ ನಡೆದವರ ವಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನೆಲ್ಲಂಗಿಡಿ ಒಂದು ಬತ್ತೇರು 12.11. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಪ್ರಾಣೇಶ್ ಭಂಡಾರನ ಉಯಿನ ನಂಬರ್ದಲ್ಲಿ ಬೊಳಿಯ ಸಿಂಗರಾಯ ಕರೀಟ್ ಮೂಡುಬಿದ್ರೆ ಪುತ್ತಿಗೆ ಪರಾಡಿ ಪ್ರೀತೇಶ್ ಎಲ್ ಬಂಗೇರ್ನೆಲ್ಲೂ ಕರಿಯದೆ ಸಿಂಗರಾಯ ಕರೀಟ್. ಅಣ್ಣ ನೇರ ಬರಲಿ ನೇರ ಬರಲಿ. ಅಣ್ಣ ನಿಗಲ್ ನೇರ ಬರಲಿ. ಹಾ ಹಲೋ ಹಲೋ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಪ್ರಾಣೇಶ್ ಭಂಡಾರನ ಉಜಿನ ನಂಬರ್ದಲ್ಲ ಮೂಡುಬಿದ್ರೆ ಪುತ್ತಿಗೆ ಪರಾಡಿ ಪ್ರೀತೇಶ್ ಎಲ್ ಬಂಗೇರ ಸಾಲ್ಪತ್ತೆ ನಡೆದವರ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಭಂಡಾರನ ಉಜಿನ ನಂಬರ್ದಲ್ಲಿ ಇಂಗಡ ಬರ್ಬೇರು ಸರ್. ನಿಗಲ್ ತಡಮಲ ಬರಬಲ್ಲಿ. ಅಣ್ಣ ಮುನ್ಕೂರು ಬಂಡೋಡು ತಗಲು ಬರ್ತಾರ ಮುನ್ಕೂರು ಬಂಡೋಡು ತಗಲಿಲ್ಲ ಅಣ್ಣ ಮುನ್ಕೂರು ಬಂಡೋಡು ತಗಲಿ ಅವೇನಾ ಈಗ ಉಳ್ಳಾರನ್ನ ಇತ್ತಂದೊಂದು ಬಣ್ಣಲೆತ್ತ. ಅಲೆವೂರು ಐತು ದೇವಾಡಿಗೆ ನಿರ್ಲತ ಅಣ್ಣ ನಿಗಲ್ ಹಲೋ ಓ ಸಲ್ಲಗ್ಲತೆ ಉಡುಪಿ ಅಲೆಯೂರು ಐತು ದೇವಾಡಿಗರ್ನರು ಬರದಿಪ್ಪನ ಉಡುಪಿ ಅಲೆವೂರು ಐತು ದೇವಾಡಿಗೆರ್ನರ್ಲು ಕರೆಕ್ಟ್ ಬರೋದಿಪ್ಪನರು ಅಣ್ಣ ಮುನ್ಕೂರು ಬಂಡೋಟದಾಗಲಿ ಉಲ್ಲೇರು ಬಂಡಾರ ಓಲೇರಿ ಲಕ್ಷ್ಮಣ್ರೆ ಓಲೇರಿ ಬಗ ಉಲ್ಲೇರು ಉಲ್ಲೇರು ಬಂಡ್ಪರ ಮಾರ ಏರು ಬತ್ತೊಂದು ಅಣ್ಣ ಮುನ್ಕೂರು ಬಂಡೋಟದಾಗ್ಲಿ ಅಣ್ಣ ಮುನ್ಕೂರು ಬಂಡೋಟದಾಗ್ಲಿ ಬರ್ತಾರ ಅಣ್ಣ ಮುನ್ಕೂರು ಬಂಡೋಟದಾಗ್ಲಿ ಬರ್ತಾರ ಹಲೋ ಹಲೋ ಉಳಿಪಾಡಿ ಪುಲ್ಲೋಡು ಬಿಡಿದಾಗಲಿ ಕರೆಕ್ಟ್ ಉಳ್ಳಿಲ್ಲ ಅಣ್ಣ ಮುನ್ಕೂರು ಬಂಡೋಟದಾಗ್ಲಿ ಸಾಲದೆಲ್ಲಿಂದ ಆಯ್ತು ಅಣ್ಣ ಮಲ್ತೊಂದಿಲ್ಲ ರೀ ಮುನ್ಕೂರು ಬಂಡೊಟ್ಟು ಶಿವರಾಮ ಲೋಕಯ್ಯ ಪೂಜಾರಿ ನೆರಳು ಕೂಡಲೇ ಕರೆಕ್ಟ್ ಬರೋಣ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ್ನ ನಾವರದಲ್ಲಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಪ್ರಾಣೇಶ್ ಭಂಡಾರನ ಮುಂಜಿನ ನಂಬರ್ ದಿಲ್ಲಡ ಮೂಡಬಿದ್ರೆ ಪುತ್ತಿಗೆ ಪರಾಟದಾಗಲಿ ಸಾಲಪತ್ತೆ ನಡೆದವರ ನಲ್ಲೂರು ಬಜಗೋಳಿ ಇದರಲ್ಲಿ ನಿಗದಿ ಒಂಬತ್ತರು 11.49. ಹಲೋ ಸಸರೆ ಉಳಿಪಾಡಿ ಫುಲ್ ಬಿಡಿದಾಗಲಿ ಕರೆಕ್ಟ್ ಉಳ್ಳಿರಿ ಅಣ್ಣ ಮುನ್ಕೂರು ಬಂಡೋಟದಾಗ್ಲಿ ನಿಗಲಿ ಸಾಲ ಬತ್ತ ನನ್ನ ಒಂದೇ ಮಿನಿಟ್ ಬುಡ್ಸೋತು ನಿಗಲಿ ದಾಯಿಗ ಸಾಲದಲ್ಲಿ ದಾಯ ತಡ ಮಲ್ಪೋರಿ ಅಣ್ಣ ಪಡುಸಾಂತೂರ್ದಾಗಲ ಬಳ್ಕುಂಜಿದಾಗ್ಲಿ ಬಲೆ ಹೆರತಲ ಬಲೆ ಪಡುಸಾಂತೂರ್ದಾಗಲ ಬಳ್ಕುಂಜಿದಾಗ್ಲಿ ಮೊಗಲು ನಲ್ಲೂರ್ದಾಗ್ಲಿ ಮುನ್ಕೂರ್ದಾಗ್ಲಿ ಬತ್ತರಿಗೆ ಅಣ್ಣ ಬೇಗ ಬಲ್ಲಿ ಬೇಗ ಬಲ್ಲಿ ನಿಗಲಿ ಈತ್ ಬರ್ತದ ಅದು ತಡ ಅಣ್ಣ ಬಳ್ಕುಂಜಿದಾಗ್ಲಿ ಬರ್ತಾರ ಅಣ್ಣ ಬಳ್ಕುಂಜಿದಾಗ್ಲಿ ಬಲ್ಲಿ ಅಣ್ಣ ಪಡುಸಾಂತೂರ್ದಾಗ್ಲಿ ಕರೆಕ್ಟ್ ಉಳ್ಳಿರ ಅಣ್ಣ ಬಳ್ಕುಂಜಿದಾಗ್ಲಿ ಬರ್ತಾರ ಬಳ್ಕುಂಜೆ ವಿನ್ಸೋ ಡಿಸೋಜರ್ನ ಮೂಜಿನ ನಂಬರ್ ತಿರ್ಲು ಹಲೋ ಒಂದು ಸಾಲದೆರ್ಲು ಒಂಜಿ ಪಾಲ್ದೆರ್ಲು ಬರ್ಪೇರು ಒಂಜಿ ಪಾಲ್ದೆರ್ಲು ಬರ್ಪುಜೇರು ಇತ್ತೆ ಅಲ್ಪ ಶೇಖರನ್ನೇ ಉಲ್ಲೇರು ಶೇಖರನ್ನೇ ಉಲ್ಲೇರು. ಚೌಟೇರು ಉಲ್ಲೇರು ದಾದ ನಿರ್ಧಾರ ದೆತ್ತೊನ್ವೆರಗಲಿ ನೆಕ್ಕೊಂದು ನಿರ್ಧಾರ ದೆತ್ತೊಂಡೈತೆ ತಡ ಮಲ್ಪಿರ್ಬನ ನಮ್ಮ ಕರೆದೆ ಪುನಃ ಬಂತ ಐತೆ ಸಾಲದ ಪುರ್ತಕಾಗ್ಲೇ ತಯಾರಾವಡಿ ಆಗ್ಲೇ ಚಾನ್ಸ್ ಅದು ಸುಮಾರು ಪುರ್ತ ಆತನು ಅಣ್ಣ ಬಳ್ಕುಂಜೆ ವಿನ್ಸನ್ ಡಿಸೋಜರ್ನ ಮೂಜಿನ ನಂಬರ್ ತಿರ್ಲು ಬಳ್ಕುಂಜೆ ಬರ್ತಾರ ನಮ್ಮ ಆತ್ಮೀಯರೇನ ಕರ್ನೀರೆ ಕೊಪ್ಪಲ ಗುಲಾಬಿ ಛಾಯದ ಅಣ್ಣ, ನೀವು ರಮೇಶ್ ಅಣ್ಣೆ ಬಳ್ಕುಂಜೆನಾ? ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಒಲಗಾತೀರಿ ರಮೇಶ್ ಅಣ್ಣ ಮುಂಕೂರು. ಇರಿಗೆ ಬಲೆ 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 ಗಂತ ಬಲೆ ಮಾತೆಯನ್ನ ಪರವಾದ ಮೋಕಿಡು ಎತ್ಕೊಂಡಲ್ಲ ಬಲೆ ಮಾರ ಗಂತ ಬಲೆ ನ್ಯಾರ್ ಬಗರ್ಲಿ ಅಂಚನೆ ಕಂಬಳಕೂಟದ ಎರ್ಲಿನ ಯಜಮಾನೆ ಆದ ಬಳ್ಕುಂಜೆ ಅಣ್ಣ ಕಂಬಳಗೆ ಬಳ್ಕುಂಜೆ ವಿನ್ಸೆಂಟ್ ಡಿಸೋಜರ್ನ ಮೂಜಿನ ನಂಬರ್ ಭಾರಿಯಾತ್ ತಿರ್ಲು ದಾದ ನೀವು ಸಹಕಾರ ಸಾಲ್ ಕೊಡ್ಪನ ಬತ್ತುಜಾರ? ಬೈಲು ಮನೆ ಪ್ರಭಾಕರ ಅಣ್ಣು ಶೆಟ್ರು ನಮ್ಮೊಟ್ಟಿಗೆ ಈ ಪಂತರು ತುಳುನಾಡ ಸಿರಿ ಚಾವಡಿಡು ಒಲಗಾತಿರು ಪ್ರಭಾಕರ್ ಅಣ್ಣ ಇರೆಗೆ ಮೋಕ್ಯದ ಉಡಲಡು ಎದ್ಕೊಂಡಲ್ಲ ಇತ್ತೆ ಉಳೆಪಾಡಿ ಪುಲ್ಲೋಡಿ ಬಿಡ್ಲ ಮುನ್ಕೊರ್ಲತೆ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಬಳಿಯ ದೇಸಿಂಗರಾಯ ಕರೆಕ್ಟ್ ಮುನ್ಕೋರು ಬಂಡುಟ್ಟು ಶಿವರಾಮ ಲೋಕಯ್ಯ ಪೂಜಾರಿ ನೆರಳು ಕರಿಯ ದೇಸಿಂಗರಾಯ ಕರೆಕ್ಟ್ ತಯಾರಾವಂದಿಲ್ಲ ಅಣ್ಣ ನೆತ್ತೆ ಬೆತ್ತ ಸಾಲಿಗೆ ಬಳ್ಕುಂಜೆ ತಗಲಿ ಬರೋಳು ಬಳ್ಕುಂಜೆನಾ ನಿಗಲಿ ರೀತಿಲಿ ಪೋಡ ಮಾರರೆ ಅಣ್ಣ ಮರೋಡು ಕೆಳಗಡೆ ಮಾಡ ತಗಲ ಕಡಂದಲ ತಗಲಿ ಬಲಿ ಕರೇಕ ಬತ್ತನಗಲ್ ತಡ ಇಜ ಅಣ್ಣ ಮಾಂಟ್ರಾಡಿ ರಾಜೇಶ್ ಇರುವ ರೈತರಿಗೆ ಬರೋಡು. ಮಾಂಟ್ರಾಡಿ ಆತ ಬಳ್ಕೊಂಜ ರಾಜೇಶ್ ಕಡನ್ನಲ್ಲೇ ನೆಲಕ್ಕೆದಾಗಲಿ ಅಣ್ಣ ಬಲಿ ಕರಿತಿಲ್ಲ ಬಲಿ. ಈ ಹೊರತುಗು ನಮ್ಮೊಟ್ಟಿಗೂ ಮೂಲ್ಕಿ ವಿಜಯ ರೈತರ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರಾಯನ ಶ್ರೀ ರಂಗನಾಥ್ ಶೆಟ್ರ್ ನಮ್ಮೊಟ್ಟುಗುಲ್ಲರೆ. ರಂಗನಾಥ್ ಅಣ್ಣ ಇರೆಗೆ ಸೇರಿದಿನ ಕಂಬಳಾಭಿಮಾನಿಲ ಪರವಾದ ಕಂಬಳ ಸಮಿತಿಯ ಪರವಾದ ಮುಖ್ಯದ ಒಡಲಡೆ ಎದುಕೊಂದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೂ ಹಿರಿಯರು ಹಿತೈಷಿಗಳು ಸದಾ ನಮ್ಮೊಟ್ಟಿಗೂ ಸಹಕಾರ ಕೊರ್ಪುನ ಬರ್ಕೆ ತೋಟ ಗಂಗಾಧರ ಶೆಟ್ರುಲ್ಲರೆ. ಗಂಗಾಧರ ಅಣ್ಣ ಇರೆನ್ನ ಮೋಕೆಡೆ ಎದುಕೊಂದಿಲ್ಲ. ಹಲೋ ಓಬೋ ಒಂದಾಯ್ತಡ ಒಂಜಿ ಪಾಲ್ದಿರು ಒಂಜಿ ಉಂತರಕ್ಕೆ ನೊಂದು ಒಂಜಿ ಪ್ರಯತ್ನ ಉಡುಲ್ಲೇರು. ಉಳಿಪಾಡು ಪಿಲ್ಲೋಡು ಬೇಡ ಉದಯ ಶೆಟ್ಟರ್ನ ರಡನ್ ನಂಬರ್ದಲ್ಲಿ ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಮಣಕೂರು ಬಂಡೊಟ್ಟು ಶಿವರಾಮ ಲೋಕಯ್ಯ ಪೂಜಾರಿನಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬಳಿಯ ದೇಸಿಂಗರಾಯ ಕರೆತ ಬಳಿಯ ದೇಸಿಂಗರಾಯ ಕರೆತ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನ ರಡನೆ ನಂಬರ್ದಲ್ಲಿ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಬಿ 12.34. ಅಳಿಯೂರು ರಾಜೇಶ್ವರ ರೈತರಿಗೆ ಬರೋಳು ಕರಿಯ ದೇಸಿಂಗರಾಯ ಕರೆತ. ಪಡುಸಾಂತರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ ಮುಂಜಿನ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಬಳ್ಕುಂಜೆ ವಿನ್ಸೆಂಟ್ ಡಿಸೋಜರ್ನ ಮೂಜಿನ ನಂಬರ್ದಲ್ಲೂ ಬುಳಿಯ ದೇಸಿಂಗರಾಯ ಕರೆಟ್. ಅಣ್ಣ ಬಲೆ ಬಲೆ ಬಳ್ಕುಂಜೆ ತಕಲ ಬಲೆ ಗಂತ ಬಲೆ ನಾರ್ ಬಗರ್ಲಿ. ಅಣ್ಣ ಅಳಿಯೂರು ರಾಜೇಶ್ವರ್ ಮೂಲ ಜನ 4 ಜನ ರಾಜೇಶ್ವರನ ಬುದ್ಧರ ಬಂದಿರ. ಅಳಿಯೂರು ರಾಜೇಶ್ವರ ಅಂದತೆ ಇತ ಏರ್ ರಾಜೇಶ್ವರ ಬೋಡ್ಗೆ ಒರಿ ಬಂಡಿರು ಮಾರ್ನಾಡು ರಾಜೇಶ್ವರ, ಒರಿ ಬಂಡಿರು ಮಾಂಟಾಡಿ ರಾಜೇಶ್ವರ, ಒರಿ ಬಂಡಿರು ಬಳ್ಕುಂಜ ರಾಜೇಶ್ವರ, ಇತ್ತ ಕಡೆಯಕ್ಕೆ ಅಳಿಯೂರು ರಾಜೇಶ್ವರ ಬರುಡುತ್ತೆ. ಅಣ್ಣ ಬಲೆ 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 ಬಳ್ಕುಂಜ ತಕಲ್ ಬಲೆ ಇದೇ ಗಿಡಾರ ನೆಕ್ಕೆ ಬರೋಡಾರು. ಅಣ್ಣ ಅಳಿಯೂರು ರಾಜೇಶ್ವರ ಶಿರ್ಲಾಲ್ ಮಿನಿ ರಾಜೇಶ್ವರ ಉಲ್ಲೇರ. ಓ ಶಿರ್ಲಾಲ್ ದಂಚಿ ಯಾರು ಎರು ಗಿಡ ಹೋಜಾರೆ. ಇದು ಒಂದೊಂದು ಹೊಸ ಸಮಸ್ಯೆ ಆಡತ್ತಿತ್ತೆ ನನಗೆ. ಇದು ಎರಲು ಪೂರ ತಯಾರಲು ಇದ್ರ ಗಿಡವನ್ನು ಆರೋರಿ ಬರೋಡುತ್ತೆ. ಏನ್ ಚಿನ್ನ ಕತ್ತಿ ಯಾರಿಗಿತ್ತೆ ಗೊತ್ತೇ ಇದ್ದ ನಾನು ಹೂವು ಎರು ಗಿಡದ ಒಂದೊಂದು ದಾದ ಕತೆ ಮಾರ ಒಂದ್ ನೆಕ್ಕಲ್ ಪೂರ ಕಮಲ ತಡಾಪಣತೆ ಒಂಜಾತ ಬರ್ತು ಎರುಲೆ ಪರಾಣ ಹಿಡ್ದಕ್ಕಿಂತ ಗಿಡವಣ ಎಲ್ಲ ಪರಾಂಡು ನನ್ನಂತ ಬರ್ತಾನೆ ನನ್ನ ಮಾತಾ ಹುಡುಗನಾಗ್ಲೆಲ್ಲ ಪಡು. ಅಲ್ಪ ಇರಲಿ ಇದ್ದಾರೆ ಒಂದು ಗಿಡ ಅವನಾಗ್ಲು ಗಿಡ ಮಸ್ತ್ ಏನೋ ಒಂದು ಕಚ್ಚಾ ಬಡಪದಾಗ್ಲೇ ಒಂದು ಗಿಡ ಒಂದು ಸುತ್ತ ಗಿಡ ಅವನಿಡ್ಡೆ ಬೊಕ್ಕ ದಾದೆ ಒಂದು ಏರು ಬರ್ತದೆ ಗಿಡವನಾರು ಇದ್ದೀರ ಮಂಡ ಬತ್ತೆರ್ ಬಂಡ ಸಾಲದ ಬರ್ತು ಬರೋಡತ್ತೆ ಒಲ್ತು ಬರ್ಬನಿಗೆ ಬಲೆ ಬಲೆ ನಿಗಲೆ ಎತ್ತುತ್ತಲ್ಲ ಬಲೆ. ಪಡುಸಾಂತರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ ಮುಂಜಿನ ನಂಬರ್ದಲ್ಲೂ ಕರಿಯದೆ ಸಿಂಗರಾಯ ಕರೇಟ್. ಬಳ್ಕೊಂಜೆ ವಿನ್ಸೆಂಟ್ ಡಿಸೋಜನ ಮುಂಜಿನ ನಂಬರ್ದಲ್ಲೂ ಬುಳಿಯದೆ ಸಿಂಗರಾಯ ಕರೇಟ್. ಕಡಂದಲ್ಲ ನೆಲಕ್ಕೆ ತಗಲಿಲ್ಲಾರ ಅಣ್ಣ ಕಡಂದಲ್ಲ ಬಲ್ಲಾಡಿ ತಗಲ ಮೆಜಾರ ಅಶ್ವತ್ಥಪುರದಾಗಲಿ. ಅಣ್ಣ ಮಿಜಾರು ಅಶ್ವತ್ಥಪುರದಾಗಲಿ ಬಲಿ ಮಿಜಾರು ಅಶ್ವತ್ಥಪುರ ಮುಂಡಾಡಿದಾಗಲಿ ಬಲಿ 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 ಕರೀತಲ್ಲ ಬಲಿ ಹಲೋ ಓ ಗಿಡವನವ್ರು ಬತ್ತಿದ್ದೀರಾ ಗಿಡವನವ್ರು ಬರ್ತಾರೆ ಪಕ್ಕದಲ್ಲಿ ಇತ್ತಾರ ಮತ್ತೆ ಮುಗುಲ್ ಮಾತಾದ ಬುಡ್ಮನಾಗ್ಲಿ ಎದುರು ವೈಪು ನೆಡ್ತಾಡೆ ವಿಜಯ್ ಆಗ ದಾಯಗಂಚ ಮಲ್ಪುಂಡು ಅರ್ಬಿ ತೊಟ್ಟು ದಿನೇಶ್ ಬೊಕ್ಕ ಮುಡಾರು ಸತೀಶ್ ಜಾಕಿರು ಬರ್ತಾರೆ ಪಡುಸಾಂತರು ಕಲ್ಯಾಣಿ ನಿವಾಸ ರಾಮದೇಜ ಪೂಜಾರಣ ಭಜನೆ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬಲ್ಕುಂಜ ವಿನ್ಸೆಂಟ್ ಡಿಸೋಜನ ಮುಜನ ನಂಬರ್ದಲ್ಲೂ ಬುಳಿಯ ದೇಸಿಂಗರಾಯ ಕರೆಕ್ಟ್ ಕರಿಯ ದೇಸಿಂಗರಾಯ ಕರೆತ ಯಾವ ಯಾವನ್ನ ಯಾವ ಯಾವ ಕರಿಯಂದ ದೇಸಿಂಗರಾಯ ಕರೆತ್ತ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜ ಪೂಜಾರಣ ಭಜನೆ ನಂಬರ್ದರು ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜ ಪೂಜಾರಣ ಭಜನೆ ನಂಬರ್ದ 12.22. ಮರೋಡಿ ಕೆಳಗಿನ ಮನೆ ಕೌಶಿಕ್ ಅಣ್ಣಿ ಪೂಜಾರ್ ನೇಲು ಬುಳಿಯದ ಸಿಂಗರಾಯ ಕರೆಟ್ ಕಣಂದಲ ನೆಲಕ್ಕೆ ದ್ವಿತ್ ಗಗನ್ ಪೂಜಾರ್ ನೇಲು ಕರಿಯದ ಸಿಂಗರಾಯ ಕರೆಟ್ ಅಣ್ಣ ಮಿಜಾರು ಅಶ್ವತ್ಥಪುರ ಮುಂಡಾಡಿದಾಗ್ಲಿ ಅಣ್ಣ ಮಿಜಾರು ಅಶ್ವತ್ಥಪುರ ಮುಂಡಾಡಿದಾಗ್ಲಿ ಬಲೆ ಕರೆತಲೆ ಬಲೆ ಈ ಸಾಲದೆಲ್ಲ ದಾಯಿ ತಡಮಲ್ಪರ್ ಅಣ್ಣ ಮಿಜಾರು ಅಶ್ವತ್ಥಪುರ ಮುಂಡಾಡಿದಾಗ್ಲಿ ಸಹ ಎಡ್ಮನೆ ಸಾಲದಾಗ್ಲ ನಿಂಗೆ ತಯಾರಾದ ಬಾಡು ಓ ಎಡ್ಮನೆ ಸಾಲದಾಗ್ಲಿ ತಯಾರಾದ ಬಾಡುತ್ತೆ ಕಣಂದಲ ಬಲ್ಲಾಡಿದಾಗ್ಲಿ ಕರೆಕ್ಟ್ ಉಳ್ಳಿರಿ ಮಿಜಾರು ಅಶ್ವತ್ಥಪುರ ಮುಂಡಾಡಿ ಯೋವಾಂದವಿರು ಮರೋಡಿ ಕೆಳಗಿನ ಮನೆ ಕೌಶಿಕ್ ಅನ್ನಿ ಪೂಜಾರಿ ನೆರಳು ಬುಳಿಯ ದೇಸಿಂಗರಾಯ ಕರೆಕ್ಟ್ ಕಡಂದಲ್ ನೆಲಕ್ಕೆ ದುಮಿತ್ ಗಗನ್ ಪೂಜಾರ ನೆರಳು ಕರಿಯ ದೇಸಿಂಗರಾಯ ಕರೆಕ್ಟ್ ತಯಾರಾಗುದಿಲ್ಲ. ಅಣ್ಣ ನಲ್ಲೂರು ಬಜಗಳಿದಾಗಲ್ಲ ಬೆಳ್ಮನ್ ಸಂತೋಷ್ ಸಂಜೀವ್ ಕುಮಾರ್ ನೆರಳು ಅಣ್ಣ ಬಲೆ ಕರೆತಲ್ಲ ಬಲೆ ಹೋಗ್ತಾರೆ ಮರೋಡಿ ಕೆಳಗಿನ ಮನೆ ತಗಲೆ ಬುಳಿಯ ದೇಸಿಂಗರಾಯ ಕರೆಕ್ಟ್ ಕಡಂದಲ ನೆಲಕ್ಕೆ ತಗಲೆ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬುಳಿಯ ದೇಸಿಂಗರಾಯ ಕರೆತ್ತ ಬುಳಿಯ ದೇಸಿಂಗರಾಯ ಕರೆತ್ತ ಮರೋಡಿ ಕೆಳಗಿನ ಮನೆ ಕೌಶಿಕ್ ಅನ್ನಿ ಪೂಜಾರಿ ನೆರಳು ಮರೋಡಿ ಕೆಳಗಿನ ಮನೆ ಕೌಶಿಕ್ ಅನ್ನಿ ಪೂಜಾರಿನ 13.38. ಕಣಂದಲ ಬಲ್ಲಾಡಿ ಅಶ್ವಿತ್ ಆರ್ ಕುಲಾಲ್ ಅರವಿ ಅಶ್ವಿತ್ ಆರ್ ಸಫಲಿಗೆ ಒಂದಿನ ನಂಬರ್ದಲ್ಲೂ ಬುಳಿಯ ದೇಸಿಂಗರಾಯ ಕರೆಟ್ ಮಿಜಾರು ಅಶ್ವತ್ಥಪುರ ಮುಂಡಾಡಿ ಯುವ ಬಾಂಧವರ್ನೆಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್ ಅಣ್ಣ ಬಲೆ ಮಿಜಾರ ಅಶ್ವತ್ಥಪುರ ಮುಂಡಾಡಿದಾಗಲಿ ಗಂತ ಬಲೆ ನ್ಯಾರ ಬಾಗಲಿ ನನ್ನದೇ ತಡ ಮಲ್ಪುನು ಒಂಟಿಕಟ್ಟೆ ಸುಹಾನ್ ಒಂಟಿಕಟ್ಟೆ ಸುಹಾನ್ ಅವರ ಇತರಕ್ಕೆ ಬರೋಳು ಅಣ್ಣ ನಿಗಲ ಏರು ತೇರ್ ಬರೋಲ್ಲ ಗಿಡವನಾರು ಬರೋಡ ಹಾ ಎಕಡಾರ ಅರ್ಜೆಂಟ್ ಕೊಂಚ ಗಿಡ ಪೋಯಿರು ಅಣ್ಣ ಒಂಟಿಕಟ್ಟೆ ಸುಹಾನ್ ಹೊರ ಬಲಿ ಕಡಂದಲ ಬಲ್ಲಾಡಿದಾಗಲಿ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ಕರಿಯ ದೇಸಿಂಗರ ಕರೆಕ್ಟ್ ಮೆಜಾರು ಅಶ್ವತ್ಥಪುರ ಮುಂಡಾಡಿದಾಗಲಿ. ಉಂತಲೆ ಉಂತಲೆ ನಡಪ ಹೊಡ್ಚೇರು ಉಂತಲೆ. ಉದಯ್ ಅವನನ್ನಂತ ಕತ್ತಲೆ ಮಲ್ಪ ಪರಬ್ನ ಡೌನ್. ಬರ್ತಾರೆ ಬರ್ತಾರೆ. ಕಡಂದಲ ಬಲ್ಲಾಡಿ ಅಶ್ವಿತಾ ಆರ್ ಸಫಲಿಗೆ ನಮಜನ ನಂಬರ್ದಲ್ಲೂ ಬೊಳೆಯ ದೇಸಿಂಗರಾಯ ಕರೆಕ್ಟ್ ಮಿಜಾರಶ್ವತ್ತವರು ಮುಂಡಾಡಿ ಯುವ ಬಾಂಧವರನ್ನೆಲ್ಲ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬಳಿಯ ದೇಸಿಂಗರಾಯ ಕರೆತ್ತ ಬಳಿಯ ದೇಸಿಂಗರಾಯ ಕರೆತ್ತ ಬಳಿಯ ದೇಸಿಂಗರಾಯ ಕರೆತ್ತ ಕಡಂದಲ ಬಲ್ಲಾಡಿ ಅಶ್ವಿತಾ ಆರ್ ಸಫಲಿಗೆ ನಮಜನ ನಂಬರ್ದಲ್ಲೂ 12.34. ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನೆಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಉಲೇಪಾಟೆ ಪುಲ್ಲೋಡಿ ಬೈದು ಉದಯ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ಹಲೋ ಓ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನೆಲ್ಲಡ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಸಾಲ ಪತ್ತೆ ನಾಡ್ದವರ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನೆಲ್ಲಿ ನಂಬರ್ ಪೇರು ಅಣ್ಣ. ನಲ್ಲೂರು ಬಜಗೋಳಿದಾಗಲ ಬೆಳವಾನ್ ಬೆಳವಾನ್ದಾಗ್ಲಿಲ್ಲ ನಲ್ಲೂರು ಬಜಗೋಳಿದಾಗ್ಲಿ ಬಲೆ ಕರೆತಿಲ್ಲ ಬಲೆ ಬೆರಿಕ್ ನಿಗಲಿಗೆ ಸಾಲು ಬಲೆ ಬಲೆ ಬಲೆ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ನಾಮದಲ್ಲಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ಉಳಪಾಡು ಪುಲ್ಲೋಡಿ ಬೇಡು ಏರ್ಲು ಸಾಲಪತ್ತ ನಡೆದವರ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನೆಲ್ಲನೆ ಗಿಡವನ್ನು ಬತ್ತೇರು 11.29 ಸ್ವರೂಪ್ 11.29. ಬುಳಿಯ ದೇಸಿಂಗರಾಯ ಕರೆಕ್ಟ್ ಉಳಿಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ಗಿಡವನ್ನು ಬತ್ತೇರು. ಅಣ್ಣ ಬೆಳ್ಮಂದಾಗ ಬಲಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಪ್ರಾಣೇಶ್ ಭಂಡಾರ್ನ ರಡ ನಂಬರ್ದಲ್ಲೂ ಬೊಳಿಯ ದೇಸಿಂಗರಾಯ ಕರೀಟ್. ಬೆಳ್ಮಾನ್ ಸಂತೋಷ್ ಸಂಜೀವ ಕುಮಾರ್ ನೆಲ್ಲು ಕರಿಯ ದೇಸಿಂಗರಾಯ ಕರೀಟ್. ಅಣ್ಣ ಕೊಳಕೆ ಇರುವತ್ತವರು ಪುಂಜರ ಬೆಟ್ಟದಾಗಲೂರ ನಿಂಜೂರು ಪಡಮನೆ ತಗಲ ಅವರಾಲು ಕರಿಮನೆ ತಗಲ ಬಲೆ ಕರೆತಲ ಬಲೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಪ್ರಾಣೇಶ್ ಭಂಡಾರ ರಡ ನಂಬರ್ದಲ್ಲೂ ಬಳಿಯ ದೇಸಿಂಗರಾಯ ಕರೆಕ್ಟ್ ಬ್ರಹ್ಮಾಂಡ ಸಂತೋಷ್ ಸಂಜೀವ ಕುಮಾರ್ ನೆರಳು ಕರಿಯ ದೇಸಿಂಗರಾಯ ಕರೆಕ್ಟ್ ತಯಾರಾಂದುಳು. ಅಣ್ಣ ನಿಂಜೂರು ಪಡಮನೆ ತಗಲ ಅವರಾಲ್ ತಗಲ ಬಲೆ ಕರೆತಲ ಬಲೆ. ಬೋರ್ತೆರೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದಲ್ಲಿ ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಬುಲ್ಮಾನ್ ಸಂತೋಷ್ ಸಂಜೀವ್ ಕುಮಾರ್ ನೆಲ್ಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬಳಿಯ ದೇಸಿಂಗರಾಯ ಕರೆತ್ತ, ಬಳಿಯ ದೇಸಿಂಗರಾಯ ಕರೆತ್ತ, ಬಳಿಯ ದೇಸಿಂಗರಾಯ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದಲ್ಲೂ 12.22. ಪಣೋಲಿ ಬೈಲು ಕುಡುವಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗಡೆಯನ್ನ ರಡ ನಂಬರ್ದಲ್ಲೂ ಕರಿಯದ್ದಿ ಸಿಂಗರಾಯ ಕರೇಟ್. ಕೊಳಕೆ ಇರುವತ್ತೂರು ಪುಂಜರ ಬಿಟ್ಟು ಉದಯ ತಬ್ಬುರ ಪೂಜಾರನೆಲ್ಲೂ ಬುಳಿಯದ್ದಿ ಸಿಂಗರಾಯ ಕರೇಟ್. ನಿಂಜೂರು ಪಡಬಾಣೆ ತಗಲಿ, ನಿಂಜೂರು ಪಡಬಾಣೆ ನಾವು ಅವರಲ್ಲಾಗ್ಲಿಲ್ಲಾರ ಅಣ್ಣ. ಮುಲ್ಕಿ ಬಪ್ಪನಾಡದಾಗಲ ಬಳ್ಕುಂಜದಾಗ್ಲಿ ಬಲೆ ಕರೆತಲ್ಲ ಬಲೆ ವೀರಭದ್ರ ಗುತ್ತದಾಗಲ ಉಳಿಪಾಡಿದಾಗ್ಲಿ ಕೆಳಗಿನ ಕೋಟಗಾರ ಗುತ್ತದಾಗಲ ಬಳ್ಕೊಂಜದಾಗ್ಲಿ. ಪನೋಲಿ ಬೈಲು ಕುಡುವಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡೆನ ಎರಡನೇ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಕೊಳಕಿರುವತ್ತೂರು ಪೂಂಜರ ಬಿಟ್ಟು ಉದಯ ತಬುರ ಪೂಜಾರ ನೆರಳು ಬಳಿಯ ದೇಸಿಂಗರಾಯ ಕರೆಕ್ಟ್ ತಯಾರಾಗುವುದಿಲ್ಲ. ಅಣ್ಣ ಬಳ್ಕುಂಜೆ ವಿನ್ಸೆಂಟ್ ಡಿಸೋಜನ್ನ ರಡ ನಂಬರ್ದಿರಲು ಬಲೆ ಕರೆತಿಲ್ಲ ಬಲೆ. ಬರ್ತಾರೆ ಪನೋಲು ಬೈಲು ಕುಡುವಪಾಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಕೊಳಕಿರುವತ್ತು ಪುಂಜರ ಬೆಟ್ಟದಾಗಲೇ ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಕರಿಯ ದೇಸಿಂಗರಾಯ ಕರೆತ್ತ, ಕರಿಯ ದೇಸಿಂಗರಾಯ ಕರೆತ್ತ, ಕರಿಯ ದೇಸಿಂಗರಾಯ ಕರೆತ್ತ ಪನೋಲಿ ಬೈಲು ಕುಡುವಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡೆನ ಎರಡನೇ ನಂಬರ್ದಲ್ಲೂ ಅಣ್ಣ ನಿಂಜೂರು ಪಡಬನ ತಗಲ ಅವರ 12.11 13.11 ಬಳಿಯ ದೇಸಿಂಗರಾಯ ಕರೆತ್ತ. ನಿಂಜೂರು ಪಡಮನೆ ರಿತಿಶಾ ಕೌಶಿನ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಬಳಿಯ ದೇಸಿಂಗರಾಯ ಕರೇಟ್. ಅವರಾಲು ಕರಿಮನೆ ಲೀಲಾ ಅಶೋಕ್ ಪವನ್ ಪೂಜಾರ್ನ ಒಂಜನ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೇಟ್. ನೆತ್ತಬಿರಿಕ ಐಕಳ ಪಟ್ಟೆದಗಲ ಎಡಬದು ಕಣ್ಣೂರು ತೆಗಲ್ತಾರ ಅವಳು. ಪತ್ತೊಂದನೇ ಸಾಲು. ಹಾ ಹಾ ಬೋರ್ತೆರೆ. ನಿಂಜೂರು ಪಡ್ಮನೆ ರಿತಿಶ್ ಕೌಶನ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲೂ ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಅವರಾಲು ಕರಿಮನೆ ಲೀಲಾ ಅಶೋಕ್ ಪವನ್ ಪೂಜಾರ್ ಒಂದೇ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬಳಿಯ ದೇಸಿಂಗರಾಯ ಕರೆತ್ತ, ಬಳಿಯ ದೇಸಿಂಗರಾಯ ಕರೆತ ಬಳಿಯ ದೇಸಿಂಗರಾಯ ಕರೆತ ನಿಂಜೂರು ಪಡಮನೆ ರಿತಿಶಾ ಕೌಶಿನ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ 12.61 15.59 ಕರಿಯ ದೇಸಿಂಗರಾಯ ಕರೆತ. ಹಲೋ ಓ 23ನೇ ಸಾಲು ಐಕಲಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರ್ನೆಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಎಡಬದವ ಕಣ್ಣೂರಿ ಮಾಧವ ಗೌಡ್ರನ್ನ ರಡನ ನಂಬರ್ದಲ್ಲೂ ಬುಳಿಯ ದೇಸಿಂಗರಾಯ ಕರೆಟ್. ನೆತ್ತಬೆರಿಕೆ ಮೂಲ್ಕಿ ಬಪ್ಪನಾಡುದಾಗಲ ಬಳ್ಕುಂಜದಾಗಲಿ ಬಳ್ಕುಂಜದಾಗಲಿ ಬತ್ತಾರ ಬಳ್ಕುಂಜೆ ವಿನ್ಸೆಂಟ್ ಡಿಸೋಜರ್ನೆಲ್ಲ ಬತ್ತಾರ. ಹಲೋ ಓ ಎರಡನೇ ವರ್ಷದ ಬಳ್ಕುಂಜದ ಕರಿಯದೆ ಸಿಂಗರಾಯ ಬಳಿಯದೆ ಸಿಂಗರಾಯ ಜೋಡುಕರೆ ಕಮಲ ಕೊಟ್ಟಡೆ ನಾರದಮಲ ವಿಭಾಗದ ಇರುವ ಜೊತೆಯಲ್ಲಿ ಕೋಟೋಡು ಭಾಗವಹಿಸಿದರೆ ನಾರದಮಲ ಭಾಗದ ಸುರೂತು ಸರ್ತಿದ ಸಾಲು ಎಂಜ 16 ಜೊತೆಗಳಿಗೆ ಬೊತ್ತೆ ಎಡಮ ಜೊತೆಗಳಿಗೆ 4 ಸಾಲು ಬೊತ್ತೆ ಏರಿಗೆ ಬಿಳ್ಳಿಪಾರ ಕೈಪ ಕೇಶವ ಮಂಕ್ ಭಂಡಾರಿಗೆ ಬೋಳದ ಗುತ್ತ ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಗೆ ಕಟ್ಟಬದ ಬೆಂಗಾಲು ಬಾಬು ತನೇಪಗೌಡರಿಗೆ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿಗೆ ಬೋಳದ ಗುತ್ತ ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿಗೆ ಹೊರಪಾಡಿ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಗೆ ಜೈತುಲ್ನಾರ್ ಕಟ್ಟಬದ ಬಣಕದಾರೆ ಸನತ್ ಭಂಡಾರಿಗೆ ಕಟೀಲು ಕೊಡೆತ್ತೋರ್ ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರಿಗೆ ನಾವೊಂದು ಆಶ್ರಿತ ಈಶಾನ್ಯ ವಿಶ್ವನಾಥ್ ಪೂಜಾರಿಗೆ ಮಾನಿನಾರ್ಯ ಗುತ್ತು ಹರೀಶ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಮೊದಲನೇ ನಂಬರ್ದಲ್ಲಿಗೆ ಕಾರ್ಕಳ ನಿಕರಾಜ ಗುತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾನ್ರಿಗೆ ಸಾಲೆ ಎಂಚ ಬಂಗಾಳಿ ಕಿಲ್ಲರು ಹಮೀದ್ ಹನೀಫೆರೆಗಳ ಮಾರನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಸಾಲ್ಯಾನ್ರಿಗಳ ಮಾನಿನಾರ್ಯ ಗುತ್ತು ಹರೀಶ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿಗಳ ಅನಂತಾರಿ ಗಣೇಶ್ ನಾರಾಯಣಾಚಾರ್ಯರಿಗಳ ತೋಲಕಾಶಿಪಟ್ನ ಮೈಲಮನ ಸುತೇಶ್ ಕುಮಾರ್ ರೆಗಳ ವಾಮಾಜೆ ಉದಯ ರಮೇಶ್ ಪೂಜಾರಿಗಳ ಹಳೆಯಂಗಡ ಕೊಪ್ಪಲ್ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗಳ ಹೊರಪಾಡಿ ಲೋಕಯ್ಯ ಶೆಟ್ಟನ ಮುಂದಿನ ನಂಬರ್ದಲ್ಲಿಗಳ ಬಂಗಾಳಿ ಕಿಲ್ಲೂರು ಮಾರನಾಡು ಗುಡ್ಡದ ಮೇಲೆ ಅನಂತಾಡಿ ಕೇಳಕಾಶಿಪಟ್ನ ವಾಮಾಜೆ ಹಳೆಯಂಗಡಿ ಕೊಪ್ಪಳ ಹೊರಪಾಡಿ ಎ. ಅಣ್ಣ ಬಳ್ಕುಂಜೆ ವಿನ್ಸೆಂಟ್ ಡಿಸೋಜನ ಮುಂದಿನ ನಂಬರ್ದಲ್ಲಿ ಬತ್ತಾರ ಉಲ್ಲಾರ ಬಲೆ ಎದುರು ಬಲೆ ಎದುರು ಬಲೆ ಉಂತಲೆ ಉಂತಲೆ ಹೋಗ್ತಾರೆ. ಐಕರಪಟ್ಟ ಸೂರಜ್ ರೋಷನ್ ಡಿಸೋಜರ್ನಲ್ಲೂ ಕರಿಯದೆ ಸಿಂಗರಾಯ ಕರೆಕ್ಟ್ ಎಡಬದ ಕಣ್ಣೂರು ಮಾಧವ ಗೌಡನ ಎರಡ ನಂಬರ್ದಲ್ಲೂ ಬಳಿಯದೆ ಸಿಂಗರಾಯ ಕರೆಕ್ಟ್. ಕರಿಯದೆ ಸಿಂಗರಾಯ ಕರೆಕ್ತ ಕರಿಯದೆ ಸಿಂಗರಾಯ ಕರೆತ್ತ ಕರಿಯದೆ ಸಿಂಗರಾಯ ಕರೆತ್ತ ಐಕಲಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರ್ನಲ್ಲೂ ಐಕಲಪಟ್ಟೆ ಸೂರಜ್ ರೋಷನ್ ಡಿಸೋಜರ್ನ 13.07 13.16 ಬುಳಿಯದೆ ಸಿಂಗರಾಯ ಕರೆತ. ಅಣ್ಣ ಬಲಿ ಬಳ್ಕೊಂಜಿದಾಗಲೇ ಎದ್ದು ಬಲಿ ಅಡ ಒಂತೆ ಜಲ್ದಿ ಅವಡು ಒಂತೆ ಜಲ್ದಿ ಅವಡು ಒತ್ತೆ ಇರಲಿ ಒಂತೆ ಜಲ್ದಿ ಮಾಡ್ಬೋದು. ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ರನ ನಾವರದಲ್ಲಿ ಒತ್ತೆ ಇರಲು. ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ರನ ನಾವರದಲ್ಲಿ ಭಾಗದ ಒತ್ತೆ ಇರಲು. ಬಲೆ ಬಲೆ ಸಾಲಕ್ಕೆ ಬಲೆ. ಮುಲ್ಕಿ ಬಪ್ಪನಾಡು ಬಡಗ ಹುತ್ಲು ಕಿಶೋರ್ ಸಾಲಿಯಾನ್ರನ್ನೆಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಬಳ್ಕುಂಜೆ ವಿನ್ಸೆಂಟ್ ಡಿಸೋಜರ್ನ ಒಂಜಿನ ನಂಬರ್ದಲ್ಲೂ ಬುಳಿಯ ದೇಸಿಂಗರಾಯ ಕರೆಟ್. ನೆತ್ತ ನೀರ ಭದ್ರ ಗುತ್ತದಾಗಲ ಉಳೆಪಾಡಿ ದೇವಸಮನೆ ತಗಲಿ ಐತ ಬೇರೆ ಕೆಳಗಿನ ಕೋಟಕಾರ ಗುತ್ತದಾಗಲ ಬಳ್ಕುಂಜದಾಗಲಿ ಇನ್ನ ಮಡಮ ಅಂದಾಗಲ ಪದವು ಪಾಲದ ಮರತಾಗಲಿ ನಿಂಜೂರು ಪಡಮನ ತಗಲ ಕಟೇಲು ಅಜಾರುದಾಗಲಿ ತಾರಿಪೋಡು ಮುಳುಕಿ ಬಪ್ಪನಾಡ ದಾಖಲೆ ಕರಿಯ ಕರೆಕ್ಟ್ ಬಲ್ಕುಂಜೆ ಗುತ್ತು ದಾಖಲೆ ಬೋಲ್ಯ ಕರೆಕ್ಟ್ ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ ಮುಲ್ಕಿ ಬಪ್ಪನಾಡು ಬಡಗೈತರು ಕಿಶೋರ್ ಸಾಲಿಯಾನ್ರನ 12:41 15:00 ಬೊಲ್ಯ ದೇಸಿಂಗರಾಯ ಕರೆತ್ತ. ನೇರ ಬದಗುತ್ತು ಸುಂದರ ಶೆಟ್ಟರ್ನೆಲ್ಲು ಕರಿಯ ದೇಸಿಂಗರಾಯ ಕರೆಟ್ ಉಳೆಪಾಡಿ ದೇವಸಮನೆ ರುಕ್ಕಯ್ಯ ಪೂಜಾರ್ನೆಲ್ಲು ಬುಳಿಯ ದೇಸಿಂಗರಾಯ ಕರೆಟ್ ಅಣ್ಣ ಗಂತಬಲೆ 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 ನೇರ ಬದಗುತ್ತು ಸುಂದರ ಶೆಟ್ಟರ್ನೆಲ್ಲು ಕರಿಯ ದೇಸಿಂಗರಾಯ ಕರೆಟ್ ಉಳೆಪಾಡಿ ದೇವಸಮನೆ ರುಕ್ಕಯ್ಯ ಪೂಜಾರಿನ ಇರಲು ಬೊಲ್ಯ ದೇಸಿಂಗರಾಯ ಕರೆಟ್. ನೆತ್ತ ಬೆರಿಕ ಕೆಳಗಿನ ಕೋಟಕಾರ ಗುತ್ತದಾಗಲ ಬಳ್ಕುಂಜದಾಗಲಿ ಅಣ್ಣ ಬಳ್ಕುಂಜ ವಿನ್ಸನ್ ಡಿಸೋಜರ್ನೆಲ್ಲು ಉಲ್ಲಾರ ಅಣ್ಣ ಬಳ್ಕುಂಜದಾಗಲು ಉಲ್ಲಾರ ಅಣ್ಣ ಇನ್ನ ಮಡಮ ಅಂದಾಗಲ ಪದವು ಪಾಲ ಪಾಲದ ಮರ ತಗಲಿ ಬಲೆ ಇನ್ನ ಮಡಮ ಅಂದಾಗಲಿ ಪದವು ಪಾಲದ ಮರ ತಗಲಿ ಅಣ್ಣ ಬಳ್ಕುಂಜ ವಿನ್ಸೆಂಟ್ ಡಿಸೋಜನ್ನ ರಡನ್ನ ಮಾಡಿದೆಲ್ಲ ನೆತ್ತ ಬಿರುದು ಸಾಲಿಂಗ್ಲಿ ತಾರಾದ ಬರೋಣಿಗಳು ಬಲೆ ಕರೆ ತೊಲೆ ಬಲೆ ಅಣ್ಣ ಕಟೀಲ್ ಹಾಜರ್ ತಗಲುಲ್ಲಾರ ಅಣ್ಣ ನಿಂಜೂರು ಪಡಮಣ್ಣ ತಗಲಿ ಕರೆಟುಲ್ಲರಿ ಕಟೀಲು ಅಜಾರು ನಡಿಲ್ಲ ತಗಲಿ ಬಲೆ ಕರೆ ತೊಲೆ ಬಲೆ ಉಲ್ಲಾರ ಬರ್ತಾರೆ ಬರ್ತಾರೆ ನೇರ ಬದಲಾಗುತ್ತ ಸುಂದರ ಶೆಟ್ಟರ್ನೆಲ್ಲ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಉಳಪಾಡಿ ದೇವಸಮನ ರುಕ್ಕಯ್ಯ ಪೂಜಾರಿನೆಲ್ಲ ಬೊಲ್ಯ ದೇಸಿಂಗರಾಯ ಕರೆಕ್ಟ್ ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ ನೇರ ಭದ್ರಗೊತ್ತು ಸುಂದರ ಶೆಟ್ಟರ್ನೆರಲು 12:56 15:33. ಹಲೋ ಓ 14 ಸಾಲು ನಿಂಜೂರು ಪಡಮನೆ ರಿತಿಶಾ ಕೌಶಿನ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಬಳಿಯ ದೇಸಿಂಗರಾಯ ಕರೆಟ್ ಕಟೀಲು ಅಜಾರು ನಡಿಲ ಸುಮತಿ ಶಿವಪ್ಪ ಪೂಜಾರ್ನೆರು ಕರಿಯ ದೇಸಿಂಗರಾಯ ಕರೆಟ್. ಅಣ್ಣ ಬಲ್ಕುಂಜೆ ವಿನ್ಸೆಂಟ್ ಡಿಸೋಜರ್ ನೆಲ್ಲು ಬರ್ತಾರ ಬಲ್ಕುಂಜೆ ವಿನ್ಸೆಂಟ್ ಡಿಸೋಜನ ರಡ ನಂಬರ್ದಲ್ಲು ಬಲೆ ಕರೆತೋಲೆ ಬಲೆ ಏತ್ ಸರ್ತಿ ಲೆಪ್ಪುನು ಬಲೆ ಅಣ್ಣ ಇನ್ನ ಮಡಮ ಅಂದಾಗಲಿಲ್ಲರ ಪದವು ಫಾಲದ ಮರ ತಗಲಿಲ್ಲರ ಅಣ್ಣ ಪದವು ಫಾಲದ ಮರ ಅಣ್ಣ ಬಲ್ಕೊಂಜೆ ವಿನ್ಸೆಂಟ್ ಡಿಸೋಜನ ರಡನ್ನ ಮಾಡಿದಲ್ಲು ದಾದ ಒಂದು ಸರ್ತಿ ಸರ್ತಿಗೆ ಲೆಪ್ಪುನ ಪ್ರತಿ ಸಲ ಬರ್ತಾರೆ ಬರ್ತಾರೆ ನಿನ್ನೂರು ಪಡಮನೆ ರಿತೀಶ ಕೌಶಿನ್ ಶೆಟ್ಟನ ಒಂದೇ ನಂಬರ್ದಲ್ಲೂ ಬಲಿಯಾದ ಸಿಂಗರಾಯ ಕರೆಕ್ಟ್ ಕಟೀಲ ಹಜಾರು ನಡೆಯಲ್ಲ ಸುಮತಿ ಶಿವಪ್ಪ ಪೂಜಾರಿಯಲ್ಲೂ ಕರಿಯದ ಸಿಂಗರಾಯ ಕರೆಕ್ಟ್ ಬಲಿಯದ ಸಿಂಗರಾಯ ಕರೆತ್ತ ಬಲಿಯದ ಸಿಂಗರಾಯ ಕರೆತ್ತ ಬಲಿಯದ ಸಿಂಗರಾಯ ಕರೆತ್ತ ನಿನ್ನೂರು ಪಡಮನೆ ರಿತೀಶ ಕೌಶಿನ್ ಶೆಟ್ಟನ ಒಂದೇ ನಂಬರ್ದಿರಲು 12 76 16 02 ಕರಿಯದ ಸಿಂಗರಾಯ ಕರಿತ. ಅಣ್ಣ ಇನ್ನ ಮಡಮ ಅಂದಾಗಲ್ಲ ಪದವು ಬಾಲದ ಮರದಾಗ ಬಲಿ ಇನ್ನ ಮಡಮಾನ್ ಶಾರದ ನಿಲಯ ಸಂತೋಷ್ ಶೆಟ್ಟರ್ ನೆಲ್ಲು ಕರಿಯ ದೇಸಿಂಗರಾಯ ಕರೇಟ್ ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ರ ನೆಲ್ಲು ಬುಳಿಯ ದೇಸಿಂಗರಾಯ ಕರೇಟ್ ಬಲೆ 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 ಗಂತ ಬಲೆ ನೇರ ಬರಲಿ ಅಣ್ಣ ಬಲ್ಕುಂಜೆ ತಗಲಿ ಬಲ್ಕುಂಜೆ ವಿನ್ಸೆಂಟ್ ಡಿಸೋಜನ ರಡ ನಂಬರ್ದಲ್ಲಿ ಬರ್ತಾರ ಬಲ್ಕುಂಜೆನಾ ಹಲೋ ಓ ಆತರ ಬಲ್ಕುಂಜೆ ತಗಲಿ ಲೆಪ್ಪಲೆಗೆ ಲೆಪ್ಪನೇ ಒಂದು ಬಲ್ಕುಂಜೆ ವಿನ್ಸೆಂಟ್ ಡಿಸೋಜನ ರಡ್ನ ನಂಬರ್ ಬರಲ್ಲ ಅದೇ ಕೆಳಗನೆ ಕೋಟೆಗಾರ ಗೊತ್ತಾಗಲ್ಲ ಕರೆಕ್ ಮತ್ತೆ ಬಾರಿ ಬರ್ತಾನೆ ಬಲ್ಕುಂಜೆ ದಾಖಲೆನೆ ಅದೇ 2 ನಿಮಿಷ ಕಾಪಾರು ಕರೆಕ್ಟ್ 2 ರೂಪಾಯಿ ಬರೀತಾಗಲಿ ವ್ಯವಸ್ಥಾಪಕರನಾಗಲಿ ನಿಕ್ಲ ಆಯ್ನಾತ್ ಬೇಗ ಪಾಡು ಕಿನ್ನಿಗೋಳಿ ಪೈಮಾನ್ ಬಲಿ ಅಣ್ಣ ಕಿನ್ನಿಗೋಳಿ ಪೈಮಾನ್ ತಗಲಿಲ್ಲಾರ ಉಲ್ಲಾರ ಇತ್ತ 15 ಸಾಲತಿ ಇತ್ತ 15 ಸಾಲು ಇನ್ನ ಮಡ್ಮಾನ್ ಶಾರದನಲ್ಲಿ ಸಂತೋಷ್ ಶೆಟ್ಟರ್ನೆಲ್ಲು ಕರಿಯ ದೇಸಿಂಗರಾಯ ಕರೆಟ್ ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ರನ್ನೆಲ್ಲು ಬುಳಿಯ ದೇಸಿಂಗರಾಯ ಕರೆಟ್ ಇನ್ನ ಮಡ್ಮಾನ್ ಶಾರದ ನಿಲಯ ಸಂತೋಷ್ ಶೆಟ್ಟರ್ನೆಲ್ಲು ಕರಿಯ ದೇಸಿಂಗರಾಯ ಕರೆಟ್ ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ರನ್ನೆಲ್ಲು ಬುಳಿಯ ದೇಸಿಂಗರಾಯ ಕರೆಟ್. ಹಲೋ ಬರ್ತಾರೆ ಬರ್ತಾರೆ ಇನ್ನ ಮಾಡ್ಬಂದ್ ಸಾರದನಿಲ್ಲ ಸಂತೋಷ್ ಶೆಟ್ಟರ್ನೆಲ್ಲ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಪದವು ಪಾಲಿದ ಮರ ಭಾರತ್ ಸೂಪರ್ ಇಮ್ರಾನ್ ಬುಲ್ಯ ದೇಸಿಂಗರಾಯ ಕರೆಕ್ಟ್ ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ ಇನ್ನ ಮಾಡ್ಬಂದ್ ಶಾರದ ನಿಲಯ ಸಂತೋಷ್ ಶೆಟ್ಟರ್ನೆರಲು 12 22 14 11 ಬುಲ್ಯ ದೇಸಿಂಗರಾಯ ಕರೆತ್ತ. ಹಲೋ ಓ ಒಂದು ಮೊಬೈಲ್ ತಿಕ್ಕದಂడి ಇದು ಮೊಬೈಲ್ ತಿಕ್ಕಡ್ ಪ್ರಕಾಶ್ ಬಲ್ಕೊಂಜೆ ತಗಲಿಲ್ಲ ದಾದ ಕತೆ ಅವು ಅಂದ ಮಕ್ಕಳ ದಾದ ಮಾಡ್ಕೊಂಡ ಮೊಬೈಲ್ ಕೊಂಜೆ ತಗಲಿನ ಓ ಬಲೆ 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 ನಾರ್ ಬಗರ್ಲಿ ಎರ್ಮಾಲ ಪೊಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್ ಕಿನ್ನಿಗೋಳಿ ಪೈಮಾನ್ ಗೀತಾ ಬಾಲಚಂದ್ರ ಭಟ್ರನ್ನ ರಡ ನಂಬರ್ದಲ್ಲೂ ಒಳಿಯ ದೇಸಿಂಗರಾಯ ಕರೆಟ್ ಬಲ್ಕೊಂಜೆ ತಗಲ್ ಬರ್ತಾರ ಇತ ಏರಲ್ಲ ಎರ್ಮಾಲ್ದಾಗಲ್ಲ ಕೆನ್ನಿಗೋಳಿದಾಗಲಿ ಅಣ್ಣ ಒಂದು ಕೆನ್ನಿಗೋಳಿ ಆತ ಅಂದತ ಹಾ ಎರ್ಮಾಳ್ ಪುಚ್ಚೊಟ್ಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ್ ರಡ ನಂಬರ್ ದಿಲ್ಲು ಕರಿಯ ದೇಶಿಂಗ ರಾಯಕರೆಟ್. ಕಿಣ್ಣಗೋಲಿ ಫೈಮಾನ್ ಗೀತಾ ಬಾಲಚಂದ್ರ ಭಟ್ರನ 2ನೇ ನಂಬರ್ ದಿಲ್ಲು ಬುಲಿಯ ದೇಶಿಂಗ ರಾಯಕರೆಟ್. ನನ್ನ ಬಾಲಪಣ್ಣಿ ಸಂಘದಾಗಲ್ಲ ಮಿಜಾರ ಅಶ್ವತ್ಥಪುರದಾಗಲಿ ಬಲೆ ಕರೆದಲ್ಲ ಬಲೆ ಗೋಲ್ತ ಮಂಜಲ್ದಾಗಲ್ಲ ಎಡಪದ ಕಣ್ಣೂರ್ದಾಗಲಿ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಾಗಲ್ಲ ಕಡಂದಲ್ಲ ಬಲ್ಲಾಡಿದಾಗಲಿ. ಅನ್ನ ಕಾರ್ಕಳ ನೆಕ್ಕೇಜ ಗುತ್ತಕ್ಲಬೋಡು. ಕಾರ್ಕಳ ನೆಕ್ಲಾಜ ಗುತ್ತದಕ್ಲಬೋಡಣ್ಣ. ಬೋರ್ತಾರೆ ಬೋರ್ತಾರೆ ಎರ್ಮಾಳ್ ಪುಚ್ಚೋಡ್ಬೇಡ ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 2 ನಂಬರ್ದಲ್ಲೂ ಕರಿಯ ದೇಶಿಂಗರಾಯ ಕರೆಕ್ಟ್. ಕಿನ್ನಿಗೊಲ್ಲಿ ಪೊಯ್ಮಾನ್ ಗೀತಾ ಬಾಲಚಂದ್ರ ಭಟ್ನ 2 ನಂಬರ್ದಲ್ಲಿ ಬೊಲಿಯ ದೇಶಿಂಗರಾಯ ಕರೆಕ್ಟ್. ಕರಿಯ ದೇಶಿಂಗರಾಯ ಕರೆತ್ತ ಕರಿಯ ದೇಶಿಂಗರಾಯ ಕರೆತ್ತ ಕರಿಯ ದೇಶಿಂಗರಾಯ ಕರೆತ್ತ ಎರ್ಮಾಳ್ ಪುಚ್ಚೊಟ್ಟುಬೋಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 2ನೇ ನಂಬರ್ ದಿರ್ಲು 12:30 14:97 ಬೊಲಿಯ ದೇಶಿಂಗರಾಯ ಕರೆತ್ತ. ಕೆಳಗಿನ ಕೋಟಗಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ ನೆರಳು ಬಳಿಯ ದೇಸಿಂಗರಾಯ ಕರೆಟ್. ಬಳ್ಕುಂಜ ವಿನ್ಸೆಂಟ್ ಡಿಸೋಜರ್ನ 2 ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಬತ್ತರದೆ ಬಂಚಲ ಬತ್ತೇರಿ ನೆತ್ತೆ ಬೆರಿಕ ಬಾಲೆಪುಣಿ ಸಂಘದಾಗಲ್ಲ ಮಿಜಾರ ಅಶ್ವತ್ಥಪುರದಾಗಲಿ ಮಿಜಾರ ಅಶ್ವತ್ಥಪುರ ದಾಸರ ಬಿಡದಾಗಲ್ಲಾರ ಬಾರಿ ದುಂಬುದಾಕಲಿ ಬಾಲೆಪುಣಿ ಸಂಘದಾಗಲಿ ಹಾ ಬಾಲೆಪುಣಿ ಸಂಘದಾಗಲಿ ಮಿಜಾರ ಅಶ್ವತ್ಥಪುರದಾಗಲಿ ರಣ ಗೋಲ್ತ ಮಜಲ್ದಾಗಲ್ಲ ಎಡಪದ ಕಣ್ಣೂರ್ದಾಗಲಿ ಬರಡು. ಕೆಳಗಿನ ಕೋಟಗಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕಲ್ ನೆರಳು ಬೊಲ್ಯ ದೇಸಿಂಗರಾಯ ಕರೆಟ್. ಎಡಪದ ಕಣ್ಣೂರ್ದಾಗಲಿ ಬಲೆ ಬಲ್ಕೊಂಜ ವಿನ್ಸೆಂಟ್ ಡಿಸೋಜನ್ 2 ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಬಲೆ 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 2 ಜನ ಬುಟ್ಲೆ ಬಲೆ. ಅಣ್ಣ ಕಾರ್ಕಳ ನೆಕ್ಲಾಜ ಗೊತ್ತು ದಾಖಲೆ ಇಡಬಲೆ ಕರತ ಚಿರ್ದಿಪುರ. ಬೈಂದೂರು ಮಂಜುನಾಥ್ ಗೌಡ್ರು ಹೊರೈ ತಾರೀಕು ಬರೋರು. ಬರ್ತಾರೆ ಬರ್ತಾರೆ. ಕೆಳಗಿನ ಕೋಟಗಾರ ಗುತ್ತು ಮಾಸ್ಟರ್ ಧಿಯಾನ್ ರಾಯ್ಕೊಲ್ನರು ಬೊಲ್ಯ ದೇಸಿಂಗರಾಯ ಕರೆಕ್ಟ್. ಬಲ್ಕೊಂಜ ವಿನ್ಸೆಂಟ್ ಡಿಸೋಜನ್ 2ನೇ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬೊಲ್ಯ ದೇಸಿಂಗರಾಯ ಕರೆತ್ತ ಬೊಲ್ಯ ದೇಸಿಂಗರಾಯ ಕರೆತ್ತ ಬೊಲ್ಯ ದೇಸಿಂಗರಾಯ ಕರೆತ್ತ. ಕೆಳಗಿನ ಕೋಟಕಾರ ಗುತ್ತು ಮಾಸ್ಟರ್ ಧಿಯಾನ್ ರಾಯ್ಕೊಲ್ನ 13:07. ಬಾಲೆಪಳ್ಳಿ ಸಂಘ ಆಸಿಂ ಹೈದರಾಲಿಯರ್ನ ಒಂಜನೇ ನಂಬರ್ ದೆಲ್ಲು ಬೊಲಿಯ ದೇಸಿಂಗರಾಯ ಕರೆಟ್. ಮಿಜಾರು ಅಶ್ವತ್ಥಪುರ ದಾಸರ ಬಿಟ್ಟು ಕಾಂತಪ್ಪ ಗೌಡ್ರನ್ನೆಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ನೆತ್ತಬೆರಿಕ ಗೋಲ್ತ ಮಂಜಲ್ ದಗಲ ಎಡಬದ ಕಣ್ಣೂರು ದಗಲಿ ಅಣ್ಣ ಎರ್ಮಾಳ ಬುಚ್ಚೊಟ್ಟು ಬಿಡು ದಗಲ ಕಡಂದೆಲ್ಲ ಬಲ್ಲಾಡಿ ದಗಲಿ ಬಲೆ ಕರಿದಲ್ಲ ಬಲೆ ಎರ್ಮಾಳ ಬುಚ್ಚೊಟ್ಟು ಬೇಡು ಕಡಂದೆಲ್ಲ ಬಲ್ಲಾಡಿ. ಬರ್ತಾರೆ ಬರ್ತಾರೆ ಬಾಲಪ್ಪನ ಸಂಕ ಹಾಶಿಂ ಐದರಾಲ್ರನ ಒಂಜನೇ ನಂಬರ್ದಲ್ಲಿ ಬಲಿಯ ದೇಸಿಂಗರಾಯ ಕರೆಕ್ಟ್. ಮಿಜಾ ಅಶ್ವತ್ಥಪುರ ದಾಸರ ಬೆಟ್ಟು ಕಾಂತಣ್ಣ ಗೌಡರನೆಲ್ಲೋ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬಲಿಯ ದೇಸಿಂಗರಾಯ ಕರೆತ ಬಲಿಯ ದೇಸಿಂಗರಾಯ ಕರೆತ ಬಲಿಯ ದೇಸಿಂಗರಾಯ ಕರೆತ ಬಾಲಪ್ಪನ ಸಂಕ ಹಾಶಿಂ ಐದರಾಲಿನ ಒಂದನೇ ನಂಬರ್ ದಿರ್ಲು 12 80 14 14 ಕರಿಯ ದೇಸಿಂಗರಾಯ ಕರೆತ. ಗೋಲ್ತಮಜಲ ಅರುಣೋದಯ ನಿಲಯ ಲೋಕಮ್ಮ ರೊಕ್ಕಯ್ಯ ಪೂಜಾರ್ನರು ಕರಿಯ ದೇಸಿಂಗರಾಯ ಕರೆಟ್. ಎಡಪದವು ಕಣ್ಣೂರಿ ಮಾಧವ ಗೌಡರನ್ನ ಒಂದನೇ ನಂಬರ್ದಲ್ಲೂ ಬಳಿಯ ದೇಸಿಂಗರಾಯ ಕರೆಟ್. ಹಲೋ ನಾಯರ್ದ ಸಾಲದ ಬಳಿಕ ನಾಯರ್ದ ಮಲ್ಲ ನಾನು ಸಾಲು ನಾರ್ದ ಮಲ್ಲ ಸಾಲದಾಗ ತಾರಾವಡು ತಾರಾವಡು ತಡಮಲ ಬರಬಲ್ಲಿ ಐದು ಬೊಕ್ಕ ಬಲ್ಲದ ಎಲ್ಲೇ ಭಾಗ ತಕ್ಕಲೆ ಬಲ್ಲದ ಮಲ್ಲ ಭಾಗ ತಕ್ಕಲೆಗೆ 3:30 ಗಂಟೆಗೆ ಬಂತನು. ಅಣ್ಣ ಬ್ರಹ್ಮವರ ಹನ್ನೆರಡು ತಗಲ ಬಾಲೆಪಣ್ಣು ಸಂಘ ತಗಲಿ ಬಲೆ ಕರೆತಲೆ ಬಲೆ ಕುದುರೆಬದ ಭಂಡಾರಮ್ಮನ ತಗಲ ಬಲ್ಕೊಂಜ ಗುತ್ತು ತಗಲಿ ಬಲೆ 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 ಕರೆತಲೆ ಬಲೆ. ಗೌತಮ ತಲೆ ಅರುಣೋದಯ ನಿಲಯ ಲೋಕಮ್ಮ ರುಕ್ಮಯ ಪೂಜಾರನಿರಲು ಕರಿಯ ದೇಸಿಂಗರಾಯ ಕರೆಟ್. ಎಡಬಲಕ್ಕಣ್ಣವರು ಮಾಧವ ಗೌಡನ ಒಂಜನ ನಮ್ಮದಲ್ಲಿ ಬುಲ್ಯ ದೇಸಿಂಗರಾಯ ಕರೆಟ್. ಉಂತಲೆ ಉಂತದ ಸರಿ ಮಲ್ಪಲೆ ಇರು ನಡಪ ಅವ್ರು ಚೇರು ಉಂತಲೆ. ಬರ್ತಾರೆ ಗೌತಮ ತಲೆ ಅರುಣೋದಯ ನಿಲಯ ಲೋಕಮ್ಮ ರುಕ್ಮಯ ಪೂಜಾರನೆಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಎಡಬದ ಕಣ್ಣೂರಿ ಮಾಧವಗೌಡ ಒಂಜನ ನಂಬರ್ದಲ್ಲಿ ಬುಲ್ಯ ದೇಸಿಂಗರಾಯ ಕರೆಟ್. ಕರಿಯ ದೇಸಿಂಗರಾಯ ಕರೆತ ಕರಿಯ ದೇಸಿಂಗರಾಯ ಕರೆತ ಕರಿಯ ದೇಸಿಂಗರಾಯ ಕರೆತ ಗೌತಮ ತಲು ಅರುಣೋದಯ ನಿಲಯ ಲೋಕಮ್ಮ ರುಕ್ಮಯ ಪೂಜಾರನಿರಲು 12 53 15 18 ಬುಲ್ಯ ದೇಸಿಂಗರಾಯ ಕರೆತ. ಎರ್ಮಾಳ ಬೊಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲೂ ಬುಲಿಯ ದೇಸಿಂಗರಾಯ ಕರೆಟ್. ಕಡಂದಲ ಬಲ್ಲಾಡಿ ಅಶ್ವಿತ್ ಆರ್ ಕುಲಾಲ್ರನ್ನ ಅಶ್ವಿತ್ ಆರ್ ಸಪಲಿಗೆರ್ನ ರಡ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲೂ ಬುಲಿಯ ದೇಸಿಂಗರಾಯ ಕರೆಟ್. ಕಡಂದಲ ಬಲ್ಲಾಡಿ ಅಶ್ವಿತ ಆರ್ ಸಪಲಿಗೆರ್ನ ಎರಡನೇ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಅಣ್ಣ ಬ್ರಹ್ಮಾವರ ಹಂದಾಡಿದಾಗಲ ಬಾಳೆಪುಣಿ ಸಂಕದಾಗಲಿ ಬಲೆ ಕರೆತಲೆ ಬಲೆ ಕುದುರೆಪದ ಭಂಡಾರ ಮಂಟಗಲ ಬಲ್ಕುಂಜಿ ಗೊತ್ತಾಗಲಿ ಬೋಡ್ತಾರೆ. ಎರಡನೇ ಪುಚ್ಚಾಟ ಬೇಡ ಬಾಲಚಂದ್ರ ಲೋಕೇಶ್ ಒಂದನೇ ನಂಬರ್ದಲ್ಲ ಬೊಲೆ ದೇಸಿಂಗರಾಯ ಕರೆಕ್ಟ್. ಕಳಂಬಲ ಬಲ್ಲಾರೆ ಅಸ್ಮಿತಾ ಆರ್ ಸಪಲಿಗೇರ್ನ ಎರಡನೇ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬೊಲೆ ದೇಸಿಂಗರಾಯ ಕರೆತ್ತ ಬೊಲೆ ದೇಸಿಂಗರಾಯ ಕರೆತ್ತ ಬೊಲೆ ದೇಸಿಂಗರಾಯ ಕರೆತ್ತ ಎರಡನೇ ಪುಚ್ಚಾಟ ಬೇಡ ಬಾಲಚಂದ್ರ ಲೋಕೇಶ್ ಒಂದನೇ ನಂಬರ್ದಿರಲು 12 80 13 01. ಅಣ್ಣ ಬಾಳೆಪಣ್ಣಿ ಸಂಕದಾಗಲಿ. ಹಲೋ ಬ್ರಹ್ಮಾವರ ಹಂದಾಡಿದಾಗಲಿ ಕರೆಕ್ಟ್ ಉಳ್ಳೇರಿ. ಬಾಳೆಪಣ್ಣಿ ಸಂಕದಾಗಲಿ ನಿಮಗೆ ದಾಯ ತಡ ಮಾಡ್ತಂದಿಲ್ಲ ಸಾಲದಲ್ಲಿ ದಾಯ ತಡ ಮಾಡ್ಬಾರ್ರಿ. ಬಾಳೆಪಣ್ಣಿ ಸಂಕದಾಗಲಿ ಐದಾರ ಅಲ್ರೇ ಈ ಕರೆಯಕ್ಕೆ ಬಂದಾಗ ದಾಯ ತಡ ಮಾಡ್ತಂದಿಲ್ಲ. ರಣ ಬಲೆ ನಿಗುಲ್ ಬಲೆ ಬ್ರಹ್ಮಾವರ ಹಂದಾಡಿದಾಗಲಿ ಬಲೆ ಗಂತ ಬಲೆ ನಾರ್ ಬಗರ್ಲಿ ಬಲೆ ಬರೋಡು ಬಣ್ಣ ತಡ ಮಾಡತ್ತೆ ಇತ್ತ ಸಾಲ ಸಾಲ ದುಂಪಿರ ಮಲ್ಪಡತ್ತೆ ಒಂಚೂರು ರಿಜಿಸ್ಟ್ಮೆಂಟ್ ಮಲ್ಪಡತ್ತಾ. ಅಣ್ಣ ಕುದುರೆ ಬದ ಭಂಡಾರ ಮನೆ ತಗಲ ಬಳ್ಕೊಂಜ ಗೊತ್ತು ತಗಲಿ ಬಲೆ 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 ಬಳ್ಕೊಂಜ ಗೊತ್ತು ತಗಲ ಕುದುರೆ ಬದ ಭಂಡಾರ ಮನೆ ತಗಲಿ. ಹಲೋ ಈ ಸಾಲದಲ್ಲಿ ದಾಯ ತಡ ಮಲ್ಪಿರಿ ಒಂಜಿ ಬಾಲ್ ತಗಲು ಉಳ್ಳೇರಿ ಒಂಜೇ ಒಂಜಿ ಲುಜ್ಜ ಮಲ್ಪ. ಅಣ್ಣ ಬರಡು ಮತ್ತೆ ಬೆರಿಕೆ ನಾಯರ್ದಲ್ಲಿ ಬರದ ಸಾಲದ ಬೆರಿಕೆ ನಾಯರ್ದ ಮೇಲೆ ಬರದ ನಾನು ಸಾಲದ ತಯಾರನ್ನ ಇತ್ತೆ ನಾಯರ್ದಲ್ಲಿ ಸಾಲ ತಗಲು ಬರೋಡೆ ಬರಡು ಬರಡು. ಅಣ್ಣ ಕುದುರೆ ಬದ ಭಂಡಾರ ಮನೆ ತಗಲಿ ಬಲ್ಕೊಂಜ ಗೊತ್ತು ತಗಲಿ ಬತ್ತಿಜಾರ ಒಂಜಿ ಪಾಲ್ ತಗಲ ತೋಜಿರತಿ. ಅಣ್ಣ ಬಾಳೆಪಟ್ಟು ಸಂಕದ ಬಲೆ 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 ಮರ ಕೈ ದರ್ಪಣ ಬಲೆ ಕರೆತಲ್ಲ ಬಲೆ ಕುದುರೆ ಬದ ಭಂಡಾರ ಮನೆ ತಗಲಿ ಬಲ್ಕೊಂಜ ಗೊತ್ತು ತಗಲಿ. ಬ್ರಹ್ಮಾರಂಗರ್ಲ ಬಾಲಪಣ್ಣ ಸಂಕಲತೆ ಬಾಲಪಣ್ಣ ಸಂಕ ತಗಲಿ ಬತ್ತೀರಿ ಬತ್ತೀರ ಬತ್ತೀರಿ ಎತ್ತೀರ ಬಲೆ ಬಲೆ ನಾನು ನಾರ್ ಬಗರ್ಲಿ. ಹಾ ಬರ್ಪಣ್ಣ ಬತ್ತೀರ ನನ್ನ ಕೂಡ ಕೆಲವು ಬೆಲೆ ಉಂಡು ನಾನು ನಾರ್ ಬಗರ ಬಂದ್ರುಂಡು. ಹೌದಾ ದಾದ ಕತೆ ಒಂದು ನಾವರದಲ್ಲಿ ಭಾಗದ ಸುರೂತ ಸರ್ತಿದ ಸಾಲೊಂದು ಈತ ತಡ ಮಾಡ್ತಾನ ಕಂಬಳ ಮುಗಿನಾಗ ಹೊರ್ತಾಯ್ತಾವು ಈ ನಮ್ಮ ನಂತರ ಬಲ್ಲಿ ಮಕ್ಕಳು ಒರಿಯಾಗಲೂ ನೀ ಕಂಬಳ ಬೇಗ ಅವ್ರನ್ನ ನೀವು ಮನಸ್ಸೇ ಜೊತೆ ಬಲ್ಕೊಂದು ಬಲೆ ಬೋಡಾ ಬರ್ಚ ಅಂದು ಅಣ್ಣ ನಾರ್ ಬಗರ್ಲಿ ದಾದ ಕತೆ ಮಾರರೆ. ಅಣ್ಣ ಬಳ್ಕೊಂಜ ಗೊತ್ತದಾಗ್ಲಿ ನಮ್ಮನ್ ಲೆಪ್ಲಕಾರ ಬಲ್ಲಿ ಕುದುರೆ ಪದ ಬಂದಾರ ನಮ್ಮ ತಗ ಬರ್ತಾರ ಆಗ್ಲಿ ಬರ್ತೀರಿ ಬಳ್ಕೊಂಜ ಗೊತ್ತು ನಮ್ಮ ಮುಲ್ತಾನೆ ಅಣ್ಣ ಆಗ್ಲಿ ಲೆಪ್ಲಕಾರ ಬಲ್ಲಿ ಅಧ್ಯಕ್ಷರನ್ನ ಇರ್ಲು ಸೂರ್ಯ ಕುದುರ್ದಾಗಲ ನಿಂಜೂರ್ದಾಗ್ಲಿ ಅವರಾಲು ಕರಿಮಣ್ಣೆ ತಗಲ ಅಂಡಾರು ಕಟ್ಟ ಮಣ್ಣೆ ತಗಲಿ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ಕುದುರೆ ಪದ ಭಂಡಾರ ಮಣ್ಣೆ ತಗಲಿ. ಬಲೆ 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 ಬಿಡ್ರಿ ಬಲೆ ತಡಾತನ ಬರ್ನಗಂಡ ತಡಾತನ ಬಲೆ ತಡ ಅಣ್ಣ ಇತ್ತ ಬಲ್ಕೊಂಜ ಗೊತ್ತು ದಾಖಲೆ ದಾಯ ತಡ ಮಾಡ್ತೊಂದಿಲ್ಲ ರೀ ಬಲ್ಕೊಂಜ ಗೊತ್ತು ದಾಖಲೆ ಅಣ್ಣ ಬಲ್ಕೊಂಜ ಗೊತ್ತು ದಾಖಲೆ ಪೋಲಿ ಪೋಲಿ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟಿ ಎರಡನೇ ನಂಬರ್ ದಿರ್ಲು ಕುದುರೆಪದ ಬಂಡಾರದ ಮನೆ ತಕ್ಕಲ್ನ ಇರ್ಲು ಕರೆಕ್ಟ್ ಉಲ್ಲ ಇಪ್ಪೋಡು ಅಣ್ಣ ಸೂರ್ಯ ಕುದುರ್ದಾಗಲ್ಲ ನಿಂಜೂರ್ದಾಗಲಿ ಬಲೆ ನೆತ್ತ ಬೇರೆ ಸೂರ್ಯ ಕುದುರ್ದಾಗಲ್ಲ ನಿಂಜೂರ್ದಾಗಲಿ ಅಣ್ಣ ಸೂರ್ಯ ಕುದುರ್ದಾಗಲ್ಲ ನಿಂಜೂರ್ದಾಗಲಿ ಬಲೆ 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 ಕರೆತಲ್ಲ ಬಲೆ ಅಣ್ಣ ಈ ಸಾಲದ ಬೇರಿಕೆ ಸೂರ್ಯ ಕುದುರ್ದಾಗಲ್ಲ ನಿಂಜೂರ್ದಾಗಲಿ. ಬರ್ತಾರೆ ಬರ್ತಾರೆ ಬ್ರಹ್ಮಾವರ ಅಂದಾಡಿ ಶೇಖರ ಪೂಜಾರಿ ಎರಡನೇ ನಂಬರ್ದಲ್ಲಿ ಬುಲಿಯ ದೇಸಿಂಗರಾಯ ಕರೆಕ್ಟ್. ಬಾಲಪುನಿ ಸಂಖ್ಯೆ ಯಾಸಿಂ ಐದರ ಆಲಿನ ಎರಡನೇ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬೊಲಿಯ ದೇಶಿಂಗರಾಯ ಕರೆತ್ತ ಬೊಲಿಯ ದೇಶಿಂಗರಾಯ ಕರೆತ್ತ ಬೊಲಿಯ ದೇಶಿಂಗರಾಯ ಕರೆತ್ತ ಬ್ರಹ್ಮಾವರ ಅಂದಾಡಿ ಶೇಖರ ಪೂಜಾರಿನ 2ನೇ ನಂಬರ್ ದಿರ್ಲು 12:65. ಅಣ್ಣ ಸೂರ್ಯ ಕುದೂರ್ ತಗಲ ನಿಂಜೂರ್ ತಗಲಿ ಬಲಿ, ಸೂರ್ಯ ಕುದೂರ್ ತಗಲ ನಿಂಜೂರ್ ತಗಲಿ, ಸೂರ್ಯ ಕುದೂರ ಬಲಿ ಅಣ್ಣ ನಿಂಜೂರ್ ತಗಲ ಬರ್ತಾರ ಅಣ್ಣ ನಿಂಜೂರ್ ತಗಲು ಬಲಿ ಗಂತ ಬಲಿ ನಿಂಜೂರ ಬಳ್ಕೊದ್ಯ ಅಣ್ಣ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ ನೆಲ್ಲು. ಓ ಬೆಳಕೊಂಜದ ಕರಿಯ ದೇಶಿಂಗರಾಯ ಬೊಲಿಯ ದೇಶಿಂಗರಾಯ ಜೋಡುಕರ ಕಂಬಳ ಕೂಟದ ಒಂದು ಬತ್ತಡು ಎರಲನ್ ಕಡದ ಎರನ್ ಯಜಮಾನರಲ್ಲ ಆದಿತ್ತನಾರು ಈ ಮೇಟೆ ತೀರ್ಪುಗಾರ ಆದಿಪ್ಪನಾರು ಅಂಚನೆ ಕುಕ್ಕುಂಡವರು ರವೀಂದ್ರ ಕುಮಾರ್ ಆಯ್ತು ಪಿರೇರೆ ಈ ಮೇಟೆ ತೀರ್ಪುಗಾರ ಆದಿಪ್ಪನಾರು ರೆಂಜಾಲ ವಿದ್ಯಾಧರ್ ಜೈನ್ರು ರೆಡ್ಡಿ ಜನ ಈ ಪುರ್ತಕ್ಕೂ ಕರಿಯ ದೇಶಿಂಗರಾಯ ಬೊಲಿಯ ದೇಶಿಂಗರಾಯ ಜೋಡುಕರ ಕಂಬಳಕೋಟಕ್ಕೂ ಭಾಗವಹಿಸಿದರೆ ಅಕ್ಲಿನ ಬಳ್ಕೊಂಡ ಗೊತ್ತದ ಕರಿಯ ದೇಶಿಂಗರಾಯ ಬೊಲಿಯ ದೇಶಿಂಗರಾಯ ಜೋಡುಕರ ಕಂಬಳ ಸಂಯುಕ್ತ ಪರವಾದ ಎರ್ಲಿನ ಯಜಮಾನರಕಲ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಕಲ ಪರವಾದ ಆತ್ಮೀಯವಾದ ಕಂಬಳಕೋಟಕ್ಕೂ ಸ್ವಾಗತ ಮಂತಂದುಲ್ಲ. ಬಲೆ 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 ಗಂತ ಬಲೆ ನಾರು ಬಗರ್ಲಿ ಸೂರ್ಯ ಕುದೂರು ತಗಲ ನಿಂಜೂರು ತಗಲಿ ಸೂರ್ಯ ಕುದೂರು ರಾಜು ವೆಂಕಪ್ಪ ಗೌಡ್ರನೆಲ್ಲೂ ಕರಿಯ ದೇಸಿಂಗರಾಯ ಕರೇಟ್ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ನೆಲ್ಲೂ ಬೊಲಿಯ ದೇಸಿಂಗರಾಯ ಕರೇಟ್ ಅಣ್ಣ ನೇರ ಬಗರ್ಲಿ ನೇರ ಬಗರ್ಲಿ ಅಣ್ಣ ಅಣ್ಣ ಅವರಾಲು ಕರಿಮನೆ ತಗಲ ಅಂಡಾರು ಕಟ್ಟಮನೆ ತಗಲಿ ಬಲೆ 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 ಸೂರ್ಯ ಕುದೂರು ರಾಜು ವೆಂಕಪ್ಪ ಗೌಡನೆಲ್ಲೂ ಕರಿಯ ದೇಸಿಂಗರಾಯ ಕರೇಟ್ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ನೆಲ್ಲೂ ಬೊಲಿಯ ದೇಸಿಂಗರಾಯ ಕರೇಟ್. ಅಣ್ಣ ಅವರಾಲು ಕರಿಮನೆ ತಗಲ ಅಂಡಾರು ಕಟ್ಟಮನೆ ತಗಲಿ ಅಂಡಾರು ಕಟ್ಟಮನೆ ತಗಲಿಲ್ಲ ಅವರಾಲ್ ತಗಲಿಲ್ಲಾರ ಅವರಲ್ಲ ಹಳೆಯಂಗಡಿ ಕೊಪ್ಪಳ ತಗಲ ಕುದ್ರಿಪದ ಮಂಡಾರ ಮನೆ ತಗಲಿ ಬರ್ತಾರೆ ಬರ್ತಾರೆ. ಸೂರ್ಯ ಕುದೂರು ರಾಜು ವೆಂಕಪ್ಪ ಗೌಡರನೆಲ್ಲೂ ಕರಿಯ ದೇಶಿಂಗರಾಯ ಕರೆಕ್ಟ್ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ ಬೊಲಿಯ ದೇಶಿಂಗರಾಯ ಕರೆಕ್ಟ್. ಕರಿಯ ದೇಶಿಂಗರಾಯ ಕರೆತ್ತ ಕರಿಯ ದೇಶಿಂಗರಾಯ ಕರೆತ್ತ ಕರಿಯ ದೇಶಿಂಗರಾಯ ಕರೆತ್ತ ಸೂರ್ಯ ಕುದೂರು ರಾಜು ವೆಂಕಪ್ಪ ಗೌಡರನೆಲ್ಲೂ 12:76. ಅಣ್ಣ ಅವರಾಲ್ ತಗಲ ಅಂಡಾರು ಕಟ್ಟಮನೆ ತಗಲ್ ಬಲಿ ಅವರಾಲ್ ತಗಲ್ ಬಲಿ ಅಣ್ಣ ಒಂಜಿ ಚೂರು ಅಂತಲಿ ಗಿಡವನ್ನ ಬರೋಲ್ಲ ಅವರಾಲ್ ತಗಲ್ಲ ಅಂಡಾರ್ ತಗಲಿ ಸುದೀಪರ ಓ ನಾಡದಲ್ಲಿ ಸಾಲದ ಬೇರೆ ನಾವರ ವಿಭಾಗದ 4 ಸಾಲು ಉಂಡತೆ ಅಗಲಿ ತಯಾರಾವಡು ಅವೋ ಅಣ್ಣ ಅವರಾಲ್ ತಗಲ ಅಂಡಾರು ಕಟ್ಟಮನೆ ತಗಲ್ ಬಲಿ ನೀವು ಚೂರು ಬೆರ ಅಂತಲಿ ಕಲ್ಕರ ನೀವು ಬರೋಡತ್ತೆ ಕರೆಕ್ ಬರೋಡತ್ತೆ ಕರೆಕ್ ಬರ ನಿತ್ಯ ಬರ್ಪಣ ನೀವು ಚೂರು ಬೆರೋತ್ತಲ್ಲ ಪಿರತೆಲ್ಲ ಬರಡು ಅಣ್ಣ ಅವರಾಲ್ ತಗಲ್ ಬಲಿ ಅಣ್ಣ ನಿಗಲು ಒಂಚೂರು ಬಿರು ಅಂತಲೇ ಅವರು ಅಲ್ಲಿ ತಗಲ್ ಬಲಿ ಹಾ ಆತ ಬಣ್ಣ ಹೊರ ಬಣ್ಣ ಅವಳತ್ತೆ ಬಲಿ ಹಲೋ ಓ ನಾವಿಡ್ದ ವಿಭಾಗದ 4 ಸಾಲು ಉಂಡತೆ ಅಂದೆ 4 ಸಾಲದಾಗಲೇ ತಯಾರಾವಡು ನಾಡಿದಲ್ಲಿ ಸಾಲ ಬೆರಿಕೆ ತಯಾರಾವಡು ಆಯ್ತು ಜೊತೆಟೆ ಒತ್ತೆ ಗಿಡ ಅಗಲ ಅಗಲ ಗಿಡವಲಿ ಗಿಡವಲಿಯಾ ಆನ ಒತ್ತೆ ಗಿಡ ಅಗಲ ತಡಮಲ್ಪಂದ ಗಿಡವಡು ಅವು ಇಜ್ಜಿ ತಡಮಲ್ಪರ ಇಜ್ಜಿ ತಡಮಲ್ಪರ ಇಜ್ಜಿ ಒತ್ತೆ ಗಿಡ ಅಗಲ ಗಿಡವಲಿ ಅಗಲ ಇತ್ತನೆ ಗಿಡವರು ನನ್ನ ಬೊಕ್ಕ ಗಿಡವರು ಇಜ್ಜಿ ಬಲದರ ಜಾತಿ ಬೊಕ್ಕ ಗಿಡವರು ಇಜ್ಜಿ ಅಗಲಿ ಅಣ್ಣ ಕುದುರೆ ಬರೋದು ಅಗಲಿ ಗಿಡವನ್ನಾರು ಬರ್ತಾರಾ ಬರ್ತಾರಾ ಅಣ್ಣ ಹಳೆಯಂಗಡಿ ಕೊಪ್ಪಳ ತಗಲು ಬರೋಡು ಐತೆ ಬೇರಿಗೂ ಕೂಡ ಕುಡಿ ಕುದುರೆ ಪದ ಭಂಡಾರ ಮನೆ ತಗಲು ಬರೋಡು. ಇದು ಏತ ಸಾಲು? 25ನೇ ಸಾಲು. ಅವರಾಳು ಕರಿಮನೆ ಲೀಲಾ ಅಶೋಕ್ ಪವನ್ ಪೂಜಾರ್ನ ಎರಡ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಅಂಡಾರು ಕಟ್ಟೆಮನೆ ದಿವಂಗತ ಲೋಕಶೆಟ್ಟನಿಲ್ಲದರಲ್ಲೂ ಬಳಿಯ ದೇಸಿಂಗರಾಯ ಕರೆಟ್. ಅಣ್ಣ ನಿಗಲು ಉಂತಾಲಿ ದಿಗಲು ದಾಯಕ ನಡಪ್ಪ ಬರಿ. ಹಲೋ ಓ ಸಸರೆ ಓ ಮುಲೊಂಜಿ ಎದುರು ಎದುರು ಪತೊಂಪು ಜೊತೆ ಸುರೂತ ಸಾಲ ನಾವರದಲ್ಲಿ ಭಾಗದ ಸುರೂತ ಸಾಲ ಒಂದು ಆತ ಎದುರು ಪತ್ತೊಂದು ಬರ್ತದೆ ಅಂದ ಅಲ್ಪ ಸೆನ್ಸರ್ ಉಂಡು. ಸೆನ್ಸರ್ ಹತ್ತು ಮುಲೊಂಜಿ ನಡಪವನ ತಡೆವು ಜೊತೆ ಎಲ್ಲ ಕಾತೇನೆ. ಒಂಜಿ ಮೇಟ್ ಜಾಕೀರ್ ಬೊಕ್ಕ ಬೊಕ್ಕೊಂಜಿ ಮೇಟ್ ಅರಬಿ ದೊಡ್ಡ ದಿನೇಶಿರ್ ಬೊಕ್ಕ ಬೊಕ್ಕ ತಗಲು ಉಂತಾದ ರೀತಿ ಉಂತ ಅಂದಾಗಲ ಮಾತ್ರ ಪಂಡ್ರತ. ಆಯ್ತಾ ಮೊಗಲೇ ಉತ್ತಾವ ಜರ ಅದೇ ಪ್ರತಿ ಸಾಲ ಒಂಜಿ ದುಂಬು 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 ಇರು ಆಗ್ಲಿ ಕೆಲವು ಸಾರಿ ಮಾಡ್ತಾರ ಮಾರ್ರೆ ನಡ ಪುದರ್ ಕೆಲವು ಸರ್ತಿ ಒಂಜಿ ಇರಲಿಲ್ಲ ಮಗಳು ಉಂತಾವ ಜರತಿ ಅದಕ್ಕೂ ಕೂಡ ಆಯ್ಕೆ ಕೊಡೋರಿ ಬತ್ತೀರಿ ನಡುಕ ಆಯ್ತಪ್ಪ ಮಸ್ತ್ ತೆರಿದ್ನಾರು ಇತ್ತಂಜಿ ಒಂದಾರ ಚಾನ್ಸ್ ಉಂಡು. ಅವರಾಲು ಕರೆ ಮನೆ ತಗಲ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಅನ್ನಾರು ಕಟ್ಟೆ ಮನೆ ತಗಲ ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ. ಅವರಾಲು ಕರೆ ಮನೆ ಲೀಲಾ ಅಶೋಕ್ ಪವನ್ ಪೂಜಾರ್ನ ಎರಡನೇ ನಂಬರ್ದಲ್ಲೂ 13.23 14.05 ಬಳಿಯ ದೇಸಿಂಗರಾಯ ಕರೆತ್ತ. ಕುದುರೆಬಾದ ಭಂಡಾರದ ಮನೆ ಪ್ರಶಾಂತ್ ಶೀನಗುರಿಕಾರ್ನ ರಡ ನಂಬರ್ದಲ್ಲೂ ಬಳಿಯ ದೇಸಿಂಗರಾಯ ಕರೆಟ್. ಬಳಕೊಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಅಣ್ಣ ಪಣೋಲಿ ಬೈಲ್ದಾಗಲ ಹೆಜ ಮಾಡಿದಾಗಲಿ ಬಲೆ. ಅಣ್ಣ ಪಣೋಲಿ ಬೈಲು ಕೊಡುವ ಪಾಲ್ದಾಗಲ ಹೆಜ ಮಾಡಿ ಬೋರು ಕೊಟ್ಟಿದಾಗಲಿ ಬಲೆ ಬಲೆ ನೆತ್ತ ಬೆರಿಗೆ ನಿಗ್ಲಿಗೆ ಸಾಲು ಬಲೆ. ಪಣೋಲಿ ಬೈಲ್ದಾಗಲಿ ಬತ್ತೀರಿ ಹೆಜ ಮಾಡಿದಾಗಲಿ ಬರ್ತಾರ ಅಣ್ಣ ಹೆಜ ಮಾಡಿದಾಗಲಿ ಬಲೆ. ಅಣ್ಣ ಹೆಜ ಮಾಡಿ ಬೋರು ಕೊಟ್ಟಿದಾಗಲಿ ಬಲೆ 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 ಪಣೋಲಿ ಬೈಲ್ದಾಗಲಿ ಬಲೆ ಅಣ್ಣ ಉಲೆ ಬಲೆ. ಅಣ್ಣ ಹೆಜ ಮಾಡಿದಾಗಲಿ ಬರ್ತಾರ. ಇತ್ತೈತಿ 25ನೇ ಸಾಲದಾಗಲ 22. ಕುದ್ರೆಪದ ಭಂಡಾರದ ಮನೆ ಪ್ರಶಾಂತ್ ಶೇನಗುರಿಕಾರಣ ಎರಡ ನಂಬರ್ದಲ್ಲಿ ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಬಳಕೊಂಜಗುತ್ತು ಶ್ರೀಮತಿ ಮಲ್ಲಿಕೇಶವಂತ ಶೆಟ್ಟರ್ನ ಎರಡ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಕುದ್ರೆಪದ ಭಂಡಾರದ ಮನೆ ಬಿ ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಬಳಕೊಂಜಗುತ್ತು ಬಿ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬಳಿಯದ ಸಿಂಗರಾಯ ಕರೆತ್ತ ಬಳಿಯದ ಸಿಂಗರಾಯ ಕರೆತ್ತ ಬಳಿಯದ ಸಿಂಗರಾಯ ಕರೆತ್ತ. ಕುದ್ರಿಪದ ಭಂಡಾರದ ಮನೆ ಪ್ರಶಾಂತ್ ಶೀನಗುರಿಕಾರನ ಎರಡನೇ ನಂಬರ್ದಲ್ಲೂ 13.50 14.11 ಕರಿಯದೆ ಸಿಂಗರಾಯ ಕರೆತ್ತ. ಪಣಲು ಬೈಲ್ದಾಗಲೇ ಹೆಜೆ ಮಾಡಿದಾಗಲಿ ಬಲೆ. ಪಣೋಲಿ ಬೈಲು ಕುಡೋಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗಡೆಯನ್ನ ಒಂಜಿನ ನಂಬರ್ದಲ್ಲೂ ಬಳಿಯದೆ ಸಿಂಗರಾಯ ಕರೆಟ್. ಹೆಜಮಾಡಿ ಬೋರ್ಗುಡ್ಡೆ ನಜೀರ್ ಸಾಹೇಬರ್ನೆಲ್ಲೂ ಕರಿಯದೆ ಸಿಂಗರಾಯ ಕರೆಟ್. ಅಣ್ಣ ನಿಖಿಲ್ ಅವ್ಯತ ಕರೆಕ್ ಬೋಡು. ಓ ಅಣ್ಣ ಹೆಜೆ ಮಾಡೈತಿ ಇರು ಹೆಜೆ ಮಾಡೈತಿ ಅತ್ತ ಅಣ್ಣ ಹೆಜೆ ಮಾಡಿ ಬೋರ್ಗುಡ್ಡೆ ಬರ್ತಾರ. ಬಲೆ ಬಣ್ಣ ಸುರಬೈಲ್ದಾಗೆಲ್ಲ ಸಾಲೆ ತುರ್ದಾಗ ಬಲೆ. ಅಣ್ಣ ಹೆಜೆ ಮಾಡಿ ಬೋರ್ ಕೊಟ್ಟಿದಾಗ ಬರ್ತಾರ. ಕುದುರೆ ಬದ ಭಂಡಾರ ಮನೆ ತಗ್ಲಿ ಬಲೆ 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 ಕರೆತಲೆ ಬಲೆ. ಅಣ್ಣ ಮುನ್ಕೂರು ಮಾನಿ ಬೆಟ್ಟದಾಗ್ಲಿ ಬಲೆ. ಅನಂತ ತಗ್ಲಿ ಮುನ್ಕೂರು ಮಾನಿ ಬೆಟ್ಟದಾಗ್ಲಿ ಬರೋಳು. ಹಲೋ 22ನೇ ಸಾಲು ಸುರಿಬೈಲು ಖಂಡಿಗ ಶಬೀಕ್ ಸಾಹೇಬರ್ನ ರಡರ್ ನಂಬರ್ದಲ್ಲೂ ಬೊಳಿಯ ದೇಸಿಂಗರಾಯ ಕರೆಟ್. ಸಾಲಿತ್ತೂರು ಜಂಕ್ಷನ್ ರವಿ ಡಿಸೋಜರ್ನೆಯಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ನೇರ್ಬಗರ್ಲಿ ನೇರ್ಬಗರ್ಲಿ. ಸುರಬಲ್ ಖಂಡಿಗ ಶಫೀಕ್ ಸಾಹೇಬರ್ನ ರಡ ನಂಬರ್ದಲ್ಲೂ ಬಳಿಯದ ಸಿಂಗರಾಯ ಕರೆಕ್ಟ್. ಸಾಲಿತ್ತೂರು ಜಂಕ್ಷನ್ ರವಿ ಡಿಸೋಜರ್ನಲ್ಲೂ ಕರಿಯದ ಸಿಂಗರಾಯ ಕರೆಕ್ಟ್. ಬಳಿಯದ ಸಿಂಗರಾಯ ಕರೆತ್ತ ಬಳಿಯದ ಸಿಂಗರಾಯ ಕರೆತ್ತ ಬಳಿಯದ ಸಿಂಗರಾಯ ಕರೆತ್ತ ಸುರಬೇಲ್ ಖಂಡಿಗ ಶಫೀಕ್ ಸಾಹೇಬರ್ನ ರಡನೆ ನಂಬರ್ದಲ್ಲೂ ಸುರಬೇಲ್ ಖಂಡಿಗ ಶಫೀಕ್ ಸಾಹೇಬರ್ನ ರಡನೆ ನಂಬರ್ದ 13.30 13.52 ಕರಿಯದೆ ಸಿಂಗರಾಯ ಕರೆತ್ತು. ಕಡಂದಲೆ ಭವಾನೀಶ್ವರ ರೈತರಿಗೆ ಬರಡು. ಪಣೋಲೆ ಬಯಲು ಕುಡೋಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗಡೆಯನ್ನ ಒಂಜಿನ ನಂಬರ್ದಲ್ಲೂ ಬೊಳಿಯದೆ ಸಿಂಗರಾಯ ಕರೆಟ್. ಹೆಜಮಾಡಿ ಬೋರುಗುಡ್ಡೆ ನಜೀರ್ ಸಾಹೇಬರ್ನೆಲ್ಲೂ ಕರಿಯದೆ ಸಿಂಗರಾಯ ಕರೆಟ್. ಅಣ್ಣ ಬಲೆ ಬಲೆ ಹೆಜೆ ಮಾಡಿದ ಬಲೆ. ಅಣ್ಣ ಕುದುರೆ ಪದವದಾಗಲು ಬರ್ತಾರ? ಕುದುರೆ ಪದವದಾಗಲ್ಲ ಹಳೆ ಅಂಗಡಿ ಕೊಪ್ಪಳದಾಗ್ಲಿ. ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳದಾಗ್ಲಿ ಬಲೆ ಒಳ್ಳೆ. ಹಾ ಅಣ್ಣ ಮುನ್ಕೂರು ಮಾನಿ ಬೆಟ್ಟದಾಗಲು ಬರೋಡು. ಅಣ್ಣ ಮುನ್ಕೂರು ಮಾನಿ ಬೆಟ್ಟದಾಗಲು ಬಲೆ ಅನಂತಾಟದಾಗಲು ಉಳ್ಳೇರಿ. ಅಣ್ಣ ಅನಂತಾಟದಾಗಲು ಬಲೆ ಕರೆತುಲೆ ಬಲೆ ಅನಂತಾಟದಾಗ್ಲಿ ಮುಲ್ಪ ಒಳ್ಳೆ ಬಂಡಾರ ಬಲೆ ಕರೆತುಲೆ ಬಲೆ ಮುನ್ಕೂರು ಬತ್ತರಿಗೆ. ಕಡಂದಲ್ಲಿ ಬೌಂಡಿಶ್ ಬರ್ಬೇರಿತ್ತೆ ಇತ್ತು ಪೋಯಿನತ್ತಿ ಗಿಡ ಒಂದು. ಅಣ್ಣ ಅನಂತಾಡಿದಾಗ್ಲಿ ಯಾರು ಅನಂತಾಡಿದಾರೆ ಉಡುಬೇರಿ ಇತ್ತೆ ಎಕಡೆ ತಕ್ಕ ಮಣೊಂದು ಬತ್ತೇರತ್ತ ಮಗಳು ಮುನ್ಕೂರ್ದಾಗ್ಲು ಬತ್ತೇರಿ. ಹಲೋ ಓ 27ನೇ ಸಾಲು. ಹಾವು ಪನೋಲಿ ಬೈಲು ಕುರುಬಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡೆ ಮಂಜನ ನಂಬರ್ದಲ್ಲೂ ಬಳಿಯದೆ ಸಿಂಗರಾಯ ಕರೆಟ್ಟಿ. ಹೆಜಮಾಡಿ ಬೋರುಗುಡ್ಡೆ ನಜೀರ್ ಸಾಹೇಬರ್ನೆಲ್ಲೂ ಕರಿಯದೆ ಸಿಂಗರಾಯ ಕರೆಟ್ಟಿ. ಪನೋಲಿ ಬೈಲದಾಗಲೇ ಬಳಿಯದೆ ಸಿಂಗರಾಯ ಕರೆಕ್ಟ್. ಹೆಜಮಾಡಿದಾಗಲೇ ಕರಿಯದೆ ಸಿಂಗರಾಯ ಕರೆಕ್ಟ್. ಬಳಿಯದೆ ಸಿಂಗರಾಯ ಕರೆಕ್ತ ಬಳಿಯದೆ ಸಿಂಗರಾಯ ಕರೆತ್ತ ಬಳಿಯದೆ ಸಿಂಗರಾಯ ಕರೆತ್ತ ಪನೋಲಿ ಬೈಲು ಕುಡುವಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡೆನ ಮುಂದಿನ ಬರೆದರು 12.99 13.51 ಕರಿಯದೆ ಸಿಂಗರಾಯ ಕರೆತ. ಅಣ್ಣ ಕುದುರೆ ಬರೋದಾಗಲು ಬಲೆ ಬಲೆ ಗಂತ ಬಲೆ ಹಳೆ ಅಂಗಡಿ ಕೊಪ್ಪಳ ಮನು ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ಕರಿಯದೆ ಸಿಂಗರಾಯ ಕರೆಟ್. ಕುದುರೆ ಪದವು ಭಂಡಾರದ ಮನೆ ಪ್ರಶಾಂತ್ ಶೇನಗುರಿಕಾರನ ಒಂಜಿನ ನಂಬರ್ದಲ್ಲೂ ಬೊಳಿಯದೆ ಸಿಂಗರಾಯ ಕರೆಟ್. ನೆತೆ ಬೆರಿಕ ಅನಂತ ಅಡ್ಡದಗಲ ಮುನ್ಕೂರು ತಯಾರವಳು. ಐತೆ ಬೆರಿಕ ಕಕ್ಕೆ ಪದವು ಮೈರಕ್ಷದಗಲ ಏಳಿಂಜ ಪಟ್ಟದಗಲ ತಯಾರವಳು. ನೇರ್ಬಗರ್ಲಿ ನೇರ್ಬಗರ್ಲಿ ಬಲೆ ಬಲೆ. ಅಣ್ಣ ಕಕ್ಕೆ ಬದಲು ಮಾರೇಶ್ವರದಾಗಲಿ ಏಳಿಂಜ ಪಟ್ಟದಾಗಲಿ ಬಲೆ ಕರಿತಲ್ಲ ಬಲೆ ನಚ್ಚ ಕೊಡಂಗದಾಗಲ್ಲ ಶ್ರೀ ಮಾಸ್ಯಮ್ಮ ಮಾಸಿಕಟ್ಟದಾಗಲಿ. ಬಲೆ ಒಂಜಿ ಅಡಿಗೆ ಸರಿ ಮಲ್ಪಡು ಇಜ್ಜಿನ ಬಿರ ಬಲೆ ಮುಂದವರ ಅಡಿಗೆ ಅಣ್ಣನಿಗೆ ತುನಿ ಬರ್ತಾರೆ. ಹಳೆಯಂಗಡ ಕೊಪ್ಪಲ ಮನು ಪೂಜಾರನ ಮಂಜನ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಕುದ್ರಿಪದ ಭಂಡಾರದ ಮನೆ ಪ್ರಶಾಂತ್ ಶೀನ ಗುರಿಕಾರನ ಮಂಜನ ನಂಬರ್ದಲ್ಲೂ ಬುಳಿಯ ದೇಸಿಂಗರಾಯ ಕರೆಕ್ಟ್. ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ ಹಳೆಯಂಗಡಿ ಕೊಪ್ಪಳ ಮನು ಪೂಜಾರನ ಒಂಜನ ನಂಬರ್ದವರು ಹಳೆಯಂಗಡಿ ಕೊಪ್ಪಳ ಮನು ಪೂಜಾರನ ಒಂಜನ ನಂಬರ್ದ 13.19 15.13 ಬುಳಿಯ ದೇಸಿಂಗರಾಯ ಕರೆತ್ತ. ಅನಂತಾಡಿ ಪಯ್ಯ ಹೊಸಮನೆ ಸಾತ್ವಿಕ್ ಮಡಿವಾಳರನೆಲ್ಲೂ ಬುಳಿಯ ದೇಸಿಂಗರಾಯ ಕರೆಟ್. ಮುನ್ಕೂರು ಮಾಣಿಬೆಟ್ಟು ಲಕ್ಷ್ಮೀ ನಿವಾಸ ಶಶಿ ಶ್ರೀಧರ ಶೆಟ್ಟರ್ನೆಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಅಣ್ಣ ಕಕ್ಕೆ ಬರುವ ಮೈರೇಶ್ವರದಾಗಲ್ಲ ಏಳಿಂಜ ಪಟ್ಟದಾಗ್ಲಿ ಅಣ್ಣ ಏಳಿಂಜ ಪಟ್ಟದಾಗ್ಲಿ ಬಲಿ ಏಳಿಂಜ ಪಟ್ಟನ ಅಣ್ಣ ನಚ್ಚ ಕೊಡಂಗದಾಗಲ್ಲ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟದಾಗ್ಲಿ ಅಣ್ಣ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟದಾಗ್ಲಿ ಬರ್ತಾರ ಅಣ್ಣ ಮಾಸ್ತಿ ಕಟ್ಟದಾಗ್ಲಿ ಬಲಿ ಉಂತಲೆ ಉಂತಲೆ ತಡ ಮಲ್ಪಡ್ತೀರಿ ಉಂತಲೆ. ಹಲೋ ಹಲೋ ನಾವರ್ದಲ್ಲಿ ಭಾಗಡು 4 ಸಾಲ ಮಾತ್ರ ಬಾಕಿ ಪುನು ಅಂದೆ ನಾವರ್ತ ಮಲ್ಲರೆಲ್ಲ ಸಾಲದಾಗಲು ತಯಾರವರು ನಾಡ್ದ ಮಲ್ಲ 4 ಸಾಲದಾಗಲು ತಯಾರವರು ತಯಾರವರು. ಅನಂತಾಡಿ ಪಯ್ಯ ಬಸವನೆ ಸಾತ್ವಿಕ್ ಮಡಿವಾಳರನೆಲ್ಲೋ ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಮುಣಕೂರು ಮಾನಿಬೆಟ್ಟು ಲಕ್ಷ್ಮೀ ನಿವಾಸ ಶಶಿ ಶ್ರೀಧರ ಶೆಟ್ಟರ್ನೆಲ್ಲೋ ಕರಿ ದೇಸಿಂಗರಾಯ ಕರೆಕ್ಟ್. ಬರ್ತಾರೆ. ಅನಂತಾಡಿ ಪಯ್ಯ ಹೊಸಮನೆ ಸಾತ್ವಿಕ್ ಮಡಿವಾಳರನೆಲ್ಲೋ ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಮುಣಕೂರು ಮಾಡಿಬಿಟ್ಟು ಲಕ್ಷ್ಮೀ ನಿವಾಸ ಶಶಿ ಶ್ರೀಧರ ಶೆಟ್ಟರ್ನೆಲ್ಲೋ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬಳಿಯ ದೇಸಿಂಗರಾಯ ಕರೆತ್ತ ಬಳಿಯ ದೇಸಿಂಗರಾಯ ಕರೆತ್ತ ಬಳಿಯ ದೇಸಿಂಗರಾಯ ಕರೆತ್ತ ಅನಂತಾಡಿ ಪಯ್ಯ ಹೊಸಮನೆ ಸಾತ್ವಿಕ್ ಮಡಿವಾಳರನೆಲ್ಲೋ ಅನಂತಾಡಿ ಪಯ್ಯ ಹೊಸಮನೆ ಸಾತ್ವಿಕ್ ಮಡಿವಾಳರನ್ನ 13.15 13.91 ಕರಿಯ ದೇಸಿಂಗರಾಯ ಕರೆತ. ಕಕ್ಕೆಬಲವು ಮೈರಶಿ ಅಕ್ಷರ್ ಶಿವಾನಂದ ಸಾಲಿಯಾರನೆಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಏಳಿಂಜ ಪಟ್ಟ ಶರಣ್ ಲೋಕನಾಥ್ ಶೆಟ್ಟರ್ನೆಲ್ಲೂ ಬುಳಿಯ ದೇಸಿಂಗರಾಯ ಕರೆಟ್. ಅಣ್ಣ ಮಾಸ್ತಿ ಕಟ್ಟೆನಾ ಅಣ್ಣ ಬ್ರಹ್ಮಾವರ ಹನ್ನೆರಡದಾಗಲ ಹಳೆಯಂಗಡಿ ಕೊಪ್ಪಳದಾಗಲಿ ಬಲಿ ಎರ್ಮಾಲ್ ಬರ್ಪಾಣಿದಾಗಲ್ಲ ಏಳಿಂಜಿ ಬಳ್ಕೊಂಜಿ ಬಳ್ಕೊಂಜಿ ಗೊತ್ತದಾಗಲಿ ಕೊಡ್ತಾರೆ. ಕಟ್ಟಿಬದ ಮೈರಶ್ರೀ ಅಕ್ಷರ ಶಿವಾನಂದ ಸಾಲಿ ಅಂಡ್ರನಲ್ಲೋ ಕರಿಯ ದೇಸಿಂಗರಾಯ ಕರೆಟ್. ಏಳಿಂಜ ಭಟ್ಟ ಶರಣ್ ಲೋಕನಾಥ್ ಶೆಟ್ಟರ್ನಲ್ಲೋ ಬಳಿಯ ದೇಸಿಂಗರಾಯ ಕರೆಟ್. ಕರಿಯ ದೇಸಿಂಗರಾಯ ಕರೆತ. ಕರಿಯ ದೇಸಿಂಗರಾಯ ಕರೆತ. ಕರಿಯ ದೇಸಿಂಗರಾಯ ಕರೆತ ಕಟ್ಟಿಬದ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿ ಅಂಡ್ರನಲ್ಲು. ಕಟ್ಟಿಬದ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿ ಅಂಡ್ರನ 11.99 14.15 ಬಳಿಯ ದೇಸಿಂಗರಾಯ ಕರೆತ. ಅಣ್ಣ ನಚ್ಚ ಕೊಡಂಗದಾಗಲ್ಲ ಮಾಸಿ ಕಟ್ಟದ ನಚ್ಚ ಕೊಡಂಗದಾಗಲ್ಲ ಬಲೆ ಅಣ್ಣ ಬಲೆ ಬಲೆ ಬಲೆ. ಹಲೋ, ಎರಡನೇ ವರ್ಷದ ಬಳ್ಕೊಂಜದ ಕಂಬಳ ಕೋಟಗ ಕಕ್ಕೆ ಪದವು ಕಂಬಳದ ವ್ಯವಸ್ಥಾಪಕರು ಶಿವಾನಂದ ಸಾಲಿ ಅಂದ್ರೆ ಪೊರ್ತುಕು ನಮ್ಮಡಪ್ಪ ಉಪಸ್ಥಿತರಲ್ಲಿ ಗೌರವಾನ್ವಿತ ಶಿವಾನಂದ ಸಾಲಿ ಅಂದ್ರೆ ಕಂಬಳಕೋಟದ ವ್ಯವಸ್ಥಾಪಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಬಲೆ ನಚ್ಚ ಕೊಡಂಗದಾಗಲ್ಲ ಬಲೆ ಗಂತ ಬಲೆ. ಹಾ ನಚ್ಚಕೊಡಂಗೆ ನರಿಂಗಣ ಜಗದೀಶ್ ಮಧುಸೂದನ ಶೆಟ್ಟರ್ನೆಲ್ಲು ಕರಿಯ ದೇಸಿಂಗರಾಯ ಕರೆಟ್. ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಮಾರಿ ಸ್ಫೂರ್ತಿಯರ್ನೆಲ್ಲು ಬಳಿಯ ದೇಸಿಂಗರಾಯ ಕರೆಟ್. ಅಣ್ಣ ಬ್ರಹ್ಮಾವರ ಹಂದಾಡಿದಾಗಲ ಹಳೆಯಂಗಡಿ ಕೊಪ್ಪಳದಾಗಲ ನೆತ್ತ ಬಿರಿಕ್ತಾರ ಅವಳು. ಹಳೆಯಂಗಡಿ ಕೊಪ್ಪಳದಾಗಲೂಲಾರ ಅಣ್ಣ ಬ್ರಹ್ಮಾವರ ಹಂದಾಡಿದಾಗಲೂಲಾರ ಅಣ್ಣ ಬಲೆ ಬ್ರಹ್ಮಾವರ ಹಂದಾಡಿದಾಗ ಬಲೆ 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 ಬಲೆ. ನಚ್ಚಕೊಡಂಗಲ ನಚ್ಚಕೊಡಂಗಿನಾರಿಗಾನಂದಗಲ ಕರೆ ದೇಸಿಂಗರಾಯ ಕರೆಟಿಸಿ ಮಾಸ್ತಿಯಮ್ಮ ಮಾಸ್ತಿ ಕಟ್ಟದಗಲ ಬಳಿಯ ದೇಸಿಂಗರಾಯ ಕರೆಟ್. ಕರೆ ದೇಸಿಂಗರಾಯ ಕರೆತ. ಕರೆ ದೇಸಿಂಗರಾಯ ಕರೆತ. ಕರೆ ದೇಸಿಂಗರಾಯ ಕರೆತ ನಚ್ಚಕೊಡಂಗಿನರಿಗಾನ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನಲ್ಲು 12.41 13.26 ಬಳಿಯ ದೇಸಿಂಗರಾಯ ಕರೆತ. ಯರ್ಮಾಳ ಬರ್ಪಾಣಿ ಗಣೇಶ್ ಜಗನ್ನಾಥ ಶೆಟ್ಟರ್ನೆಲ್ಲು ಬಳಿಯ ದೇಸಿಂಗರಾಯ ಕರೆಟ್. ಬಳುಕೊಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ನೆತ್ತೆ ಬಿರಿಕ ಬ್ರಹ್ಮಾವರ ಹಂದಾಡಿದಾಗಲ ಹಳೆಯಂಗಡಿ ಕೊಪ್ಪಳದಾಗಲ ತಯಾರಾವಳು. ಐತೆ ಬಿರಿಕ ವಿದ್ಯಾಪುರ ತೆಕ್ಕಾರದಾಗಲ ಸುರಿಬೈಲು ಕಂಟಿಗೆ ದಗಲ್ ತಯಾರಾವಳು. ಐತೆ ಬಿರಿಕ ನಾವರ್ದ ಮಲ್ಲ ಸಾಲದಾಗಲ ತಯಾರಾವಳು. ಅಣ್ಣ ನಾವರ್ದ ಮಲ್ಲ ಸಾಲಾಗಲಿ ನಿಗಲ್ ತಯಾರಿಪ್ಪೋಳು. ಅಣ್ಣ ಬಲೆ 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 ನಾವರ್ದ ಮಲ್ಲ ಸಾಲಾಗಲಿ. ಕಾರ್ಕಳ ನೆಕ್ಲಾಜ ಗೊತ್ತುದಾಗಲ ಮಾರನಾಡು ಗುಡ್ಡದ ಮೇಲಾಗಲಿ ಮಾಣಿದಾಗಲ ಅನಂತಾಡಿದಾಗಲಿ ಕೇಳ ಕಾಶಿಪಟ್ಟಣದಾಗಲ ವಾಮಾಂಜದಾಗಲಿ ಹಳೆಂಗಡಿ ಕೊಪ್ಪಳದಾಗಲ ಹೊರಪಾಡಿದಾಗಲ ತಾರವಳು. ಉಂತಲೆ ಆ ನಮ್ಮನೆದು ಹಾ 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 ಒಂಜಿ ಪತ್ರಲಿ ಉಂತಲೆ ಮಾರೆ ಅಡಿಗೆ ಸರಿ ಮಲ್ಪಲಿ. ಎರ್ಮಾಲ್ ಬರ್ಪಾನಿ ಗಣೇಶ್ ಜಗನ್ನಾಥ್ ಶೆಟ್ಟರ್ನಲ್ಲೂ ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಬಳಕೊಂಜಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಎರ್ಮಾಲ್ ಬರ್ಪಾನಿ ಗಣೇಶ್ ಜಗನ್ನಾಥ್ ಶೆಟ್ಟರ್ನಲ್ಲೂ ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಬಳಕೊಂಜಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಯಾವ ಓ ಕರಿಯದೆ ಸಿಂಗರಾಯ ಕರೆತ್ತ ಕರಿಯದೆ ಸಿಂಗರಾಯ ಕರೆತ್ತ ಬಳಕೊಂಜಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಒಂಜನೇ ನಂಬರ್ 13.50 14.84 ಬಳಿಯದೆ ಸಿಂಗರಾಯ ಕರೆತ್ತ. ನನ್ನ ಬ್ರಹ್ಮಾವರ ಹಂದರದಾಗಲ ಹಳೆಂಗಡಿ ಕೊಪ್ಪಳದಾಗಲಿ. ಕಡಂದಲೆ ಗಣೇಶರು ರೈತರಿಗೆ ಬರೋಡು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವರದ ಮಲ ಒತ್ತೇರು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವರದ ಮಲ ವಿಭಾಗದ ಒತ್ತೇರು. ಬಲೆ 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 ಸಾಲಾಗಲಿ ಬಲೆ. ಬ್ರಹ್ಮಾವರ ಹನ್ನಾಡಿ ಶೇಖರ ಪೂಜಾರನ ಉಜಿನ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಹಳೆಯಂಗಡಿ ಕೊಪ್ಪಳ ಮನು ಪೂಜಾರನ ರಡ ನಂಬರ್ದಲ್ಲೂ ಬುಳಿಯ ದೇಸಿಂಗರಾಯ ಕರೆಟ್. ಅಣ್ಣ ನಾವರದ ಮಲ್ಲ ಸಾಲಾಗಲಿ. ಕಾರ್ಕಳ ನೆಕ್ಲಾಜಿ ಗೊತ್ತದಾಗಲ ಮಾರನಾಡು ಗುಡ್ಡದ ಮೇಲ್ದಾಗಲಿ ಬಲೆ ಕರೆತಲ ಬಲೆ. ಅಣ್ಣ ಕಾರ್ಕಳ ನೆಕ್ಲಾಜಿ ಗೊತ್ತದಾಗಲ ಮಾರನಾಡು ಗುಡ್ಡದ ಮೇಲ್ದಾಗಲಿ ಅಣ್ಣ ಬಲೆ ಕರೆತಲ ಬಲೆ. ಹಲೋ ಸಸರೆ ಓಬೋ ಇದು ನಾವರದ ಮಲ್ಲ ಸಾಲದಾಗಲಿ ಒಂದೇ ಒಂಜಿ ಬಾಲ್ದಾಗಲಿ ತೋಜಿರಿ ಬರೋಡತ್ತೆ ಬರೋಡು ಬರ ಅಣ್ಣ ನಾವರದ ಮಲ್ಲ ಸಾಲಾಗ್ಲಿ ಕೂಡಲೇ ನಿಗಲ್ ತಯಾರಾದ ಬೋರು. ಅಣ್ಣ ಮಾರನಾಡು ಗುಡ್ಡದ ಮೇಲ್ದಾಗಲಿ ಕಾರ್ಕಳ ನೆಕ್ಲಾಜಿ ಗೊತ್ತದಾಗಲಿ. ಬ್ರಹ್ಮಾನಂದ ಶೇಖರ ಪೂಜಾರನ ಭಜನ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಹಳೆಯಂಗರ ಕೊಪ್ಪಳ ಮಣ್ಣು ಪೂಜಾರನ ರಡ ನಂಬರ್ದಲ್ಲೂ ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ ಕರಿಯ ದೇಸಿಂಗರಾಯ ಕರೆತ್ತ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನ ಭಜನೆ ನಂಬರ್ದಲ್ಲೂ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನ ಭಜನೆ ನಂಬರ್ದ 12.96 13.02 ಒಳ್ಳೆಯ ದೇಸಿಂಗರಾಯ ಕರೆತ. ಅಣ್ಣ ಕಾರ್ಕಳ ನೆಕ್ಲಾಜಿ ಗೊತ್ತದಾಗಲಿ ಮಾರನಾಡು ಗುಡ್ಡದ ಮೇಲೆ ಬಲೆ ಕರೆತಲ ಬಲೆ. ಅಣ್ಣ ನಾವರದ ಮಲ್ಲ ಸಾಲದಾಗಲಿ ದಾಯ ತಡ ಮಲ್ತೊಂದಿಲ್ಲ ರೀ. ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವರ್ನೆಲ್ಲೂ ಬೊಳಿಯ ದೇಸಿಂಗರಾಯ ಕರೆಟ್. ಸುರವೇಲು ಕಂಡಿಗ ಶಫೀಕ್ ಸಾಹೇಬರ್ನ ಒಂಜಿನ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯ ಕರೆಟ್. ಅಣ್ಣ ನಾವರದ ಮಲ್ಲ ಸಾಲಾಗಲಿ ಬಲೆ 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 ಬಲೆ. ಜಿಲ್ಲಾ ಕಂಬಳ ಸಮಿತಿದ ಪನಮದ ಗುಡಿಕಾರ್ ಕೋಶಾಧಿಕಾರಿ ಚಂದ ಸನಿಲ್ ರೇ ಬಲ್ಕುಂಜದ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅರಿನ ಸೇರಿದ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡುತ್ತೇನೆ. ವಿದ್ಯಾಪುರ ತೆಕ್ಕಾರ ಗೋಪಾಲಕೃಷ್ಣ ಯುವ ಬಾಂಧವರನ್ನೆಲ್ಲ ಬಳಿಯ ದೇಸಿಂಗರಾಯಕರೆಟ್ ಸುರತ್ ಸುರಬೇಲು ಖಂಡಿಗ ಸಫಿಕ್ ಸಾಬ್ ಒಂದನೇ ನಂಬರ್ದಲ್ಲೂ ಕರಿಯ ದೇಸಿಂಗರಾಯಕರೆಟ್. ಬಳಿಯ ದೇಸಿಂಗರಾಯ ಕರೆತ ಬಳಿಯ ದೇಸಿಂಗರಾಯ ಕರೆತ ಬಳಿಯ ದೇಸಿಂಗರಾಯ ಕರೆತ ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯುವ ಬಾಂಧವರನ್ನೆಲ್ಲ ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯೋಗವಂತವರ್ನ 13.50. ಹಲೋ ಓ ಇದು ಕಾರ್ಕಳ ನೆಕ್ಲಾಜಿ ಗೊತ್ತು ದಗಲ ಕರೆಕ್ಟ್ ಉಳ್ಳೇರಿ ಮಾರ್ನಾಡು ಗುಡ್ಡದ ಮೇಲೆ ದಗಲನ ದಾಯದ ಕತೆ ಒಂದು ಅಣ್ಣ ಮಾರ್ನಾಡು ಗುಡ್ಡದ ಮೇಲೆ ದಗಲೆ ನಿಕಲ ಸಾಲದಲ್ಲಿ ಕರೆಕ್ಟ್ ವೈದ್ಯ ಅಣ್ಣ ನಾವರದ ಮಲ್ಲರನಾಗಲಿ ಕರೆಕ್ ಜಪ್ಪನಾಗಲ ತಡ ಆತಂದು ಇದು ಸಾಲದ ಬರ್ತಗಲ ತಡ ಬಣ್ಣ ನಿಕ್ಕೋ ಅರ್ಥಜ ಅಣ್ಣ ಮಾರ್ನಾಡು ಗುಡ್ಡದ ಮೇಲೆ ದಗಲ ಬಲಿ ಬಂಗಾಡಿ ಕಿಲ್ಲೋರು ಹಮೀದ್ ಹನೀಫರ್ನ ನಾವರದ ಮಲ ಒತ್ತಾ ಇರಲು. ಬಂಗಾಡಿ ಕಿಲ್ಲೋರು ಹಮೀದ್ ಹನೀಫರ್ನ ನಾವರದ ಮಲ ವಿಭಾಗದ ಒತ್ತೇರು. ಹಲೋ ಓ ಕಂಬಳ ಕೊಡದ ಫ್ಲಾಗ್ ತೀರ್ಪುಗಾರರು ಇದು ಪಟ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರು ಕಂಬಳ ಸುಧಾರಕಿಗೆ ನಬಡಪ್ಪ ಜೊತೆ ಅವನುಲೇರಿ. ಇದು ಪಟ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರನ್ನ ಕಂಬಳ ಕೊಡದ ವ್ಯವಸ್ಥಾಪಕರನ್ನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದಿಲ್ಲ. ಅಣ್ಣ ಮಾರನಾಡು ಗುಡ್ಡದ ಮೇಲೆ ತಗಲ್ ಬರ್ತಾರ ಓಲ್ ಬರ್ತೀರಿ. ಹಾ ಬಲೆ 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 ಅಣ್ಣ ಒತ್ತೆಲ್ಲಿ ತಡಬಲ್ ಬರಬಲ್ಲಿ ಸಾಲದಾಗಲಿ ಬತ್ತಿರತ್ತೆ ಸಾಲದಾಗಲಿ ನೆಕ್ಲಾಜದಾಗಲಿ ಕರೆಕ್ಟ್ ಉಳ್ಳೇರ ಗುಡ್ಡದ ಮೇಲೆ ಬತ್ತೀರಿ. ಆಯ್ತು ಬರೀ ಸಾಲಿಗೆ ಮಾಣಿ ನಾಡೆ ಗೊತ್ತು ಎ ಅನಂತಾಡದಾಗ್ಲಿ ತಯಾರಾಡೋಣ. ಅಣ್ಣ ಮಾಣಿದಾಗ್ಲಿಲ್ಲರ ಅಣ್ಣ ಮಾಣಿದಾಗ್ಲಿ ಬಲಿ ಅನಂತಾಡದಾಗ್ಲಿ ಮಲ್ಪ ಉಳ್ಳೇರಿ ಮಾಣಿದಾಗ್ಲಿ ಬರೋಡು. ಅಣ್ಣ ನೇರ ಬರಲಿ ನೇರ ಬರಲಿ ಒತ್ತಿರ್ಲಿ ತಡಮಲ್ ಬರವಲ್ಲಿ. ಅಣ್ಣ ಒಂತ ಜಲ್ದಿ ಅವಡು ಒತ್ತಿರ್ಲಿ ಒಂದು ಜೂರು ಜಲ್ದಿ ಅವಡು. ಹಲೋ ಓ ಮಾರನಾಡದಾಗ ಬರ್ತಾರಾ? ಮಾರನಾಡದಾಗ ಬರ್ತೀರಿ ಒತ್ತೇರ್ನಾಗಲಿ ಕರೆಕ್ಟ್ ಉಳ್ಳೇರಿ ಕರೆಕ್ಟ್ ಬತ್ತದ ಬಾರಿ ಹೊರ್ತಾನೆ. ಅಣ್ಣ ಒತ್ತೇರ್ನಾಗಲು ಜಲ್ದಿ ಮಲ್ಪಡು ಒತ್ತೇರ್ನಾಗ್ಲಿಗೋಸ್ಕರ ಸಾಲದಾಗಲೇ ತೊಂದರೆ ಆರ ಬಲ್ಲಿ ಅವಕಾಶ ಕೊಡ್ತಾ ದಯದಿದ್ದು ಸದುಪಯೋಗ ಮಲ್ತೊನ್ಲಿ ಒತ್ತೆದಾಗ್ಲು ಅಂತ ಜಲ್ದಿ ಮಲ್ತು ಬಿಡ್ಲಿ ಕೊರ್ಲಿ ಅಂದು ನಿಕ್ಲೇಟ್ ದುಂಬು ಸಾಲದಾಗಲು ಎತ್ತದ ಸಾಲದಾಗಲು ಕರೆಕ್ಟ್ ಬತ್ತ ಉಂದುದ್ದೇರೆ ಅಂಚೆ ಅದು ಒಂಜಿ ರಡ್ ಮೂರು ಜೊತೆ ಇತ್ತನಾಗಲು ಒತ್ತೆ ಬುಡಿ ಕುಡ್ಲಿಕ್ಕೆ ಸಾಲದಾಗಲೇನ ಬಿಡ್ಪು ನಡ್ಡೆ ಕಾರ್ಕಳ ನೆಕ್ಲಜಿ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಅಂಡ್ರೆಲ್ಲು ಕರಿಯ ದೇಶಿಂಗರಾಯ ಕರೆಟುಲ್ಲ ಮಾರನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಶಾಲಿ ಅಂಡ್ರೆಲ್ಲು ಬಳಿಯ ದೇಶಿಂಗರಾಯ ಕರೆಟುಲ್ಲ. ಅಜಿಪತ್ತ ಒರ್ಂಬ ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರಲು ಕರೆಕ್ ಜತ್ತದ ಚಾನ್ಸ್ ಆದ ಸುರೂತ ಸುತ್ತ ಸಾಲ್ ಮುಗ್ಗಿದನು. ಇರುವ ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಿರಲು ಸುರೂತ ಸುತ್ತದ ಸಾಲು ಎಡ್ಮ ಜೊತೆ ಇರಲಿ 4 ಸಾಲು. ಬೋಳದ ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವಿರ್ದ ಮಲ್ಲ ಒತ್ತೆ ಇರಲು. ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಒತ್ತೆ ಇರಲು ಬೋಳಗುತ್ತು ಎ. ಹಣಬಲೆ ಸಾಲಾಗಲಿ ಬಲೆ. ಕಾರ್ಕಳ ನೆಕ್ಲಾದಿ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಅಂಡ್ರನೆಲ್ಲೂ ಕರಿಯದೆ ಸಿಂಗರಾಯಕರೇಟ್. ಮಾರನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಸಾಲೆ ಅಂಡ್ರನೆಲ್ಲೂ ಬಳಿಯದೆ ಸಿಂಗರಾಯಕರೇಟ್. ನೆತೆ ಬಿರಿಕು ಮಾಣಿದಾಗಲ್ಲ ಅನಂತ ಆಡಿದಾಗಲ ತಯಾರವಳು. ತಯಾರಾದ ಬರುಡು. ಅಣ್ಣ ಬಲೆ ಕರೆತಲವಲಿ ನೆತೆ ಬೆರೆತ ಸಾಲಾಗಲಿ. ಮಾಣಿನಾರಿ ಗೊತ್ತು ಹರೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಲ. ಐತೆ ಬೆರಿಕು ಕೆಳಕಾಶಿ ಪಟ್ಟಣದಾಗಲ್ಲ ವಾಮಾಜದಾಗಲ ತಯಾರವಳು. ಐತೆ ಬೆರಿಕು ಹಳೆಯಂಗಡಿ ಕೊಪ್ಪಳದಾಗಲ್ಲ ಹೊರಪಾಟಿದಾಗಲ ತಯಾರವಳು. ಅಂದೆ ಬಲುದಲ್ಲಿ ಅಂಚನೆ ಮಲ್ಲ ವಿಭಾಗದ ಏರ್ಲಿನ ಯಜಮಾನರುಗಳು ದಯದಿದ್ದು ಗಮನಿಸೋಣ. ಮೂಜಾರಕ್ಕಿಂದ ಪಂತ 4 ಸಾಲು ನಾವಿರ್ದ ಮಲ್ಲ ವಿಭಾಗದ ಉಂಡು ಕರೆಕ್ಟ್ ಸಾಲು ಸೇರಿದು. ನಾವಿರ್ದ ಮಲ್ಲ ವಿಭಾಗ 4 ಸಾಲದ ಬರಿಕೆ ಬಲ್ಲದ ಎಲ್ಲೆ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದ ಏರ್ಲಿನ ಯಜಮಾನರುಗಳು ಕಮ್ಮಳಕೊಟ್ಟದ ಸಂಪ್ರದಾಯದ ಪ್ರಕಾರ ಕರೆಕೆ ಜಪ್ಪರ ತಯಾರಾದ ಬರುಡು. 4 ಸಾಲು 15 ನಿಮಿಷದ ಗುಲಾಯಿ ಬಿಡ್ಪವ. ಆತ ಪೊರ್ತುಗು ಬಲ್ಲದ ಮಲ್ಲ ಅಂಚನೆ ಬಲ್ಲದ ಎಲ್ಲಿ ವಿಭಾಗದ ಏರ್ಲಿನ ಯಜಮಾನರುಗಳು ಕಡ್ಡು ತಾರತ್ತಗಳು ಮಂಜುಡ್ತಾರೆ ಬರುಡು. ಹಾಕಿತ್ತಾಗಲು ಸಡಮಲ್ಪಂದೆ ಏರ್ಲಿನ ಕಟ್ಟದ ಬರು. ಬಲೆ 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 ಬಿಡ್ರಿ ಬಲೆ. ಅಣ್ಣ ಬಲ್ಲದ ಎಲ್ಲೇ ಬಕ್ಕ ಬಲ್ಲದ ಮಲ್ಲರನ್ನ ಯಜಮಾನರಾಗಲನ್ನ ಧೈರ್ಯದ ಗಮನಿಸಲಿ. 3:30 ಗಂಟೆಗೆ ಪೊರ್ತು ಬಂತ ನಿಗಳು 3:30 ಗಂಟೆಗೆ ನಿಗಲ್ ತಯಾರಿಪ್ಪೋಡು ನಿಗಳು. ಆನಂದ್ ತಡಮಲ್ ಬರಬಲ್ಲಿ. 2ನೇ ವರ್ಷದ ಬೆಳಕು ಕರಿಯ ದೇಶಿಂಗರಾಯ ಬಿಳಿಯ ದೇಶಿಂಗರಾಯ ಕಂಬಳಕುಟ್ಟ ಬುಲ್ಪುಗು ಪ್ರಾರಂಭ ಆದ ಯಶಸ್ವಿಯಾದ ನಡತೊಂದುಂಡು. ಅಜಿಪತ್ತ ಒರ್ಮ ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರಲು ಸ್ಪರ್ಧೆ ಇತ್ತ ಇರುವ ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಿರಲು ಬಲ್ಲದ ಮಲ್ಲ ಅಂಚನೆ ಬಲ್ಲದ ಎಲ್ಲಿ ವಿಭಾಗದ ಇರಲಿ ಯಜಮಾನರುಗಳು ದಯವಿಟ್ಟು ಗಮನಿಸೋಣ. ಪೊರ್ತು ಸರಿಯಾದ ಕರೆಕೆ ಜಪ್ಪರ್ನಿಗಳು ತಯಾರಾದ ಬರುಡು. ದಮನ ಕಂಬಳದ ಜವಾಬ್ದಾರಿ ಉಂಟು ನಮಕ್. ನಮ್ಮ ಮಲ್ತನ ಮಾತೆಲ್ಲ ಮಲ್ತನ ನಮಕ್ ಕೇಂದ್ರ ಒಂಜಿ ಪ್ರಶ್ನೆ ಇದ್ದಾಗಲಿ ನಮ್ಮಣ್ಣಗ ಜವಾಬ್ದಾರಿ ಉಂಟು. ಆತ ಬಾರಿ ಕೈತಲ್ದಾರು ಬಾರಿ ಜವಾಬ್ದಾರಿ ಇತ್ನಾರು. ನಮ್ಮ ಎಂಚ ಮಲ್ಪ ಮಾತೆಲ್ಲ ಅವೆಂತದ್ದು ಮಲ್ಪೇರು. ಈ ಕಂಬಳದ ಸುಧಾರಿಕೆದ ಜವಾಬ್ದಾರಿ ಅದಕ್ಕೆಲ್ಲ ಉಂಡು. ದಾದಾ ಮಲ್ತೇರು ಗೊತ್ತುಜ್ಜಿ. ಏರ್ಲಿ ಸಾಲದಾಗಲೇ ಓದ್ತೇನಾ? ಹಲೋ ಸಾಲದಾಗಲ್. ಕಾರ್ಕಳ ನೆಕ್ಲ ಜಿಗುತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಅಂಡೆರ್ಲು ಕರಿಯ ದೇಶಿಂಗರಾಯ ಕರೆಟುಲ್ಲ. ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲಿ ಅಂಡೆರ್ಲು ಬುಳಿಯ ದೇಶಿಂಗ ರಾಯ ಕರೆಟುಲ್ಲ. ಅಣ್ಣ ಮಾಳ ಅರಬಿ ದೊಟ್ಟು ದಿನೇಶರು ನೀವು ಏರು ಒಡೆ ಬೋಪಾರ ನೀವು ಹೊರೈಡ ಬಲಿ ಬೋರ್ತಾರೆ. ಕಾರ್ಕಳ ನೆಕ್ಲಾಜಿಗುತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಅಂಡರ್ಲು ಕರಿಯ ದೇಶಿಂಗ ಕರೆಟ್. ಮಾರನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಸಾಲಿ ಅಂಡರ್ಲು ಬಳಿಯ ದೇಶಿಂಗರಾಯ ಕರೆಟ್. ಬಳಿಯ ದೇಶಿಂಗರಾಯ ಕರೆತ್ತ ಬಲಿಯ ದೇಶಿಂಗರಾಯ ಕರೆತ ಮಾರನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಸಾಲಿ ಅಂಡ್ರನ 12:96 13:25 26. ಅಣ್ಣ ಮಾಣಿ ನಾರೇ ಗೊತ್ತದಾಗ ಅನಂತ ಆಡಿದಾಗ್ಲಿ ಬಲೆ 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 ಬಲೆ. ಅಣ್ಣ ಮಾಣಿದಾಗ್ಲಿ ಮಾಣಿ ನಾರಿಯ ಗೊತ್ತದಾಗ್ಲಿ ಬಲೆ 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 ಕರೀತಲ್ಲ ಬಲೆ. ಅಣ್ಣ ಕೇಳಕಾಶಪಟ್ಟಣದಾಗ್ಲ ವಾಮಾಂಜದಾಗ್ಲಿ ಬಲೆ ಅಣ್ಣ ಕರೀತಲ್ಲ ಬಲೆ. ಏರ್ ಬರ್ತಾರಣ್ಣ? ಒಂಜಿ ಬಲ್ಲ ಒತ್ತೇರ್ಲು. ಹಾ ಅಣ್ಣ ವಾಮಾಂಜ ತಗಲ್ ಬಲೆ ಕೇಳಕಾಶಪಟ್ಟಣ ತಗಲ್ ಬರ್ತೀರಿ. ವಾಮಂಜ ತಗಲ್ ಬರೋಡು. ಹಳೆಯಂಗಡಿ ಕೊಪ್ಪಳ ತಗಲ ವರಪಾಟಿ ತಗಲ್ ತಯಾರವಳು. ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರದ ಮಲ್ಲ ಒತ್ತಾ ಇರಲು. ಬೋಳಗುತ್ತು ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರದ ಮಲ್ಲ ವಿಭಾಗದ ಒತ್ತಾ ಇರಲು. ಮಾಣಿ ನಾರ್ಯ ಗೊತ್ತು ಹರೀಶ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲೂ ಬೊಳಿಯ ದೇಸಿಂಗರಾಯ ಕರೇಟ್. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನಲ್ಲೂ ಕರಿಯ ದೇಸಿಂಗರಾಯ ಕರೇಟ್. ಅಣ್ಣ ನೇರ ಬಗರ್ಲಿ, ರಡ್ಡು ಬಲಗಲ್ಲಿ ನೇರ ಬಗರ್ಲಿ. ಅಣ್ಣ ವಾಮಾಂಜ ತಗಲಿ ಬಲೆ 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 ಕರೀತಾರೆ ಬಲೆ ವಾಮಾಂಜ ತಗಲಿ. ಅಣ್ಣ ವಾಮಾಂಜ ತಗಲಿ ಬಲೆ ಕರಿತುಲೆ ಬಲೆ. ಸಾಲ್ದಾಗ್ಲತಾ ಅಂದು ಮಾಣಿನಾರ್ಯ ಗುತ್ತು ಹರೀಶ್ ಶೆಟ್ಟನ ಒಂಜಿ ನಂಬದಲ್ಲೂ ಬುಳಿಯ ದೇಸಿಂಗರ ಕರೆಕ್ಟ್. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನಲ್ಲೂ ಕರಿಯ ದೇಸಿಂಗ ಕರೆಕ್ಟ್. ಬರ್ತಾರೆ ಮಾಣಿನಾರ್ಯ ಗುತ್ತು ಹರೀಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ ಬಳಿಯ ದೇಸಿಂಗ ಕರೆಕ್ಟ್. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನಲ್ಲೂ ಕರಿಯ ದೇಸಿಂಗ ಕರೆಕ್ಟ್. ಬುಳಿಯ ದೇಸಿಂಗ ಕರೆತ್ತ ಬುಳಿಯ ದೇಸಿಂಗ ಕರೆತ್ತ ಮಾಣಿನಾರ್ಯ ಗುತ್ತು ಹರೀಶ್ ಶೆಟ್ಟನ ಒಂಜಿ ನಂಬರ್ದ 12:84 14-18. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಎಲ್ಲ ವಿಭಾಗದ ಎಲ್ಲ ಯಜಮಾನ್ರಾಗಲು ನಾವದ ಮಲ್ಲ ವಿಭಾಗದ ರಡ್ಡು ಸಾಲ್ ಮಾತ್ರ ಬಾಕಿಪ್ಪನು. ಬಲ್ಲದ ಮಲ್ಲ ವಿಭಾಗದ ಎಲ್ಲರಾಗಲು ಅಂಚನೆ ಬಲ್ಲದ ಎಲ್ಲ ವಿಭಾಗದ ಎಲ್ಲ ಯಜಮಾನ್ರಾಗಲು ಕಟ್ಟುತ್ತಾ ಇರೋದು ಮಂಜೂರು ಜೊತೆ ಬರಡು. 3.5 ಗಂಟೆಗಿಂತ ಬಂತ 3.75 ಗಂಟೆ ಆತಂದ್ರೆ 15 ನಿಮಿಷದ ಹೆಚ್ಚುವರಿ ಅವಕಾಶ ನೀಡಲಿಕ್ಕೆ ದಯವಿಟ್ಟು ಕಟ್ಟುತ್ತಾ ಇರೋದು ಮಂಜೂರು ಜೊತೆ ಬರೋರು. ಕಟ್ಟರೆ ಬಾಕಿತ್ನಾಗಲು ಕೂಡಲೇ ಕಟ್ಟುತ್ತಾ ಇರೋದು ಬರು. ಕಟೀಲು ಕೊಡೆತ್ತರು ಲತಾ ಪ್ರಸಾದ್ ಶೆಟ್ಟನ ನಾವರದ ಮಲ್ಲ ಇರಲು. ಹಾ ಕಟೀಲು ಕೊಡೆತ್ತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟನ ನಾವರದ ಮಲ್ಲ ವಿಭಾಗದ ಒತ್ತಾರಲು. ಬಲೆ ಬಲೆ ಸಾಲಾಗಲಿ ಬಲೆ. ಕೇಳ ಕಾಶಿಪಟ್ಟಣ ಬಯಲು ಮನೆ ಸುಕೇಶ್ ಕುಮಾರ್ ನೆಲ್ಲು ಕರಿಯ ದೇಸಿಂಗರಾಯ ಕರೇಟ್. ವಾಮಾಜಯ ಉದಯ ರಮೇಶ್ ಪೂಜಾರ್ ನೆಲ್ಲು ಬುಳಿಯ ದೇಸಿಂಗರಾಯ ಕರೇಟ್. ಅಣ್ಣ ಹಳೆಯಂಗಡಿ ಕೊಪ್ಪಳದಾಗಲ್ಲ ಹೊರಪಾಟಿದಾಗಲಿ ಬೆಲೆ ಕರಿತಲ್ಲ ಬೆಲೆ. ಹಳೆಯಂಗಡಿ ಕೊಪ್ಪಳದಾಗಲಿ ಹೊರಪಾಟಿದಾಗಲಿ ಅಣ್ಣ ತಡಮಲ್ ಪುಡ್ಚಿ ಬಲ್ಲೆ ಕರಿತಲ್ಲ ಬೆಲೆ. ಆ ಹೊರಪಾಟಿದಾಗಲಿ ಹಳೆಯಂಗಡಿ ಕೊಪ್ಪಳದಾಗಲಾರ. ಕೇಳ ಕಾಶಿಪಟ್ಟಣ ಬೈಲುಮನೆ ಸುಕೇಶ್ ಕುಮಾರ್ ನೆಲ್ಲು ಕರಿಯ ದೇಶಿಂಗರಾಯ ಕರೆಟುಲ್ಲ. ವಾಮಾಜ ಉದಯ ರಮೇಶ್ ಪೂಜಾರ್ ನೆಲ್ಲು ಬುಳಿಯ ದೇಶಿಂಗರಾಯ ಕರೆಟುಲ್ಲ. ಆಯ್ತಾ ಬೆರೀತ ಸಾಲು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗಳ ಒಡಪಾಡಿ ಲೋಕಾಯಿ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ. ಚೂರು ಗಟ್ಟಿ ಮಲಪಲೆ ಏನು ಸರ್ತಿ ಸರ್ತಿಗೆ ಲಾಪಜಾಪಜಿ ಚೂರು ಗಟ್ಟಿ ಮಲಪಲೆ ಅಡಿ ಗಟ್ಟಿ ಮಲಪಲೆ. ಕೇಳ ಕಾಶಿಪಣ್ಣ ಬಯಲು ಮನೆ ಸುಕೇಶ್ ಕುಮಾರ್ ನೆಲ್ಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ವಾಮಾಜ ಉದಯ್ ರಮೇಶ್ ಪೂಜಾರ್ ನೆಲ್ಲು ಬೋಳಿಯ ದೇಸಿಂಗರಾಯ ಕರೆಕ್ಟ್. ಬುಳಿಯ ದೇಸಿಂಗರಾಯ ಕರೆತ್ತ ಬುಳಿಯ ದೇಸಿಂಗರಾಯ ಕರೆತ ವಾಮಾಜ ಉದಯ ರಮೇಶ್ ಪೂಜಾರನ 13:46 13:58. ಬೋಳುಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರ್ದ ಮಲ್ಲ ಬೋಳಗುತ್ತು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರ್ದ ಮಲ್ಲ. ಬಲೆ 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 ಸಾಲಾಗ ಬಲೆ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರ್ನೆರ್ಲು ಬೊಳಿಯ ದೇಸಿಂಗರಾಯ ಕರೆಟ್. ವರಪಾಡಿ ಲೋಕ ಯಶೆಟ್ನ ಒಂಜಿನ ನಂಬರ್ ದೆರ್ಲು ಕರಿಯ ದೇಸಿಂಗರಾಯ ಕರೆಟ್. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ನೆಲ್ಲು ಬುಳಿಯ ದೇಶಿಂಗರಾಯ ಕರೆಟುಲ್ಲ. ಹೊರಪಾಡಿ ಲೋಕೇಶ್ ಶೆಟ್ನ ಒಂಜಿ ನಂಬರ್ದೆಲ್ಲು ಕರಿಯ ದೇಶಿಂಗರಾಯ ಕರೆಟುಲ್ಲ. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಅಂತೇಳಿ ಎಲ್ಲ ವಿಭಾಗದ ಎರಡನೇ ಯಜಮಾನ್ರಗಳು ನಾವರ್ದ ಮಲ್ಲ ವಿಭಾಗದ ಅಕೇರಿದ ಸಾಲದನ್ನು ಕರೆಟುಲ್ಲ. ಬಲ್ಲ ಮಲ್ಲಗಳು ಅಂಚನೆ ಎಲ್ಲ ವಿಭಾಗದ ಎರಡನೇ ಯಜಮಾನ್ರಗಳು ದಯದಿದ್ದು ಬರೋಡನ್ನ ಕರಕಾಲ ದೇವರ ಅಬಜಿ ದಯದಿದ್ದು ಕಡುತ್ತ ರತ್ನಗಳು ತಡಬಲ್ಪಂದು ಮಂಜು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕತಿ ಕೃಷ್ಣ ಪೂಜಾರನೆಲ್ಲ ಬುಳಿಯ ದೇಶಿಂಗರಾಯ ಕರೆಕ್ಟ್. ಹೊರಪಾಡಿ ಲೋಕೇಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ ಕರಿಯ ದೇಶಿಂಗರಾಯ ಕರೆಕ್ಟ್. ಬುಳಿಯ ದೇಶಿಂಗರಾಯ ಕರೆಕ್ಟ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕತಿ ಕೃಷ್ಣ ಪೂಜಾರನ 13:03 13:98. ನಾವರ್ದ ಮಲ್ಲ ವಿಭಾಗದಲ್ಲಿ ಸಾಲು ಮುಗಿದಿದೆ ಅಣ್ಣ. ಬಲ್ಲದಲ್ಲಿ ಅಂಚಿನ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಗಳು ಕರೆದ ಕಾಲೇಜು ಬಲ್ಲಿ ಬರೋಡು ಕೂಡ್ಲೆ ಬರೋಡು ತಡಮಲ್ ಮರಜಿ ಬಲ್ಲದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಗಳು ಕಡದ ತಾರತ್ನಾಗಲು ಬಲಿ. ಹಲೋ ಓ ರವೀಂದ್ರಣ್ಣ ಕರೆಕಾಲ ಯಾವನು ಒತ್ತದಾಗಲ್ಲ ಅಣ್ಣ ಒತ್ತಾಂಡ್ ಪುರಾಣ ಹಾ ಒಂಜಿ ಬಾಲಗಳು ಉಳ್ಳೇರು ಒತ್ತ ಗಿಡಪ್ಪನಗಳಿಗೆ ಇತ್ತ ಮಾತ್ರ ಅವಕಾಶ ಅವಕಾಶ ಒತ್ತ ಆಣತೆ ರವೀಂದ್ರಣ್ಣ ಇದ್ದಿಗೆ ಒಂದು ಎರಡು ಮುಂಚೆ ಪಾಲು ಉಳ್ಳೇರಿ ಎರಡು ಪಾಲು ಮುಂಚೆ ಪಾಲಗಳು ಉಳ್ಳೇರು ಆಗಲಿ ಇತ್ತ ಗಿಡ ಇತ್ತ ಗಿಡ ಜಡ್ಡ ಬೊಕ್ಕೆ ಅಪ್ಪ ಗಿಡಪ್ಪನಗಳು ಇತ್ತನೆ ಗಿಡ ಮಂತ್ರನಾಗ್ಲಿ ಮಕ್ಕ ಎಂದು ಬೋಯಿರಾಗಲು ಅಂದು ಒತ್ತೆ ಗಿಡ ಉಜ್ಜರಿಂದ ಅತ್ತ ಆಯ್ತಾ ಗಿಡ ಜಡ್ಡ ಬಲ್ಲಜ್ಜಿ ಬೇಜಾರಿಜ್ಜಿ ಕರೆಕಾಲಿ ಆಪುಂಡು ಒತ್ತೆಗೆ ಒತ್ತ ಇಜ್ಜಿ ಅಂಡ ಬೊಕ್ಕರ ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರಿನ ನಾವರ್ದ ಮಲ್ಲ ಒತ್ತೆ ಇರಲು ನಾವೊಂದು ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರನ ನಾವರ್ದ ಮಲ್ಲ ವಿಭಾಗದ ಒತ್ತೆ ಇರಲು ನಾವೊಂದ ಆಶ್ರಿತ ವಿಶ್ವನಾಥ ಪೂಜಾರಿ ಶಾನಿ ನಾವದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರುಗಳು ಒತ್ತ ಗಿಡಪರ ಬಾಕಿತ್ತಾಗಲಿ ಇತ್ತ ಮಾತ್ರ ಅವಕಾಶ. ಬಲದ ಮಲ್ಲೂರ್ಲು ಬಲದೆಲ್ಲೂ ಕರಕೆ ಜತ್ತಿ ಬಕ್ಕ ಒತ್ತೆಗೆ ಅವಕಾಶ ಜನ ದಯವಿಟ್ಟು ಗಮನಿಸಲೆ. ನಾವದ ಮಲ್ಲಗಳು ಒತ್ತ ಗಿಡಪೋರ್ನಂಡ ಕೂಡಲೇ ಆ ತಾರೀಕು ಪೋಡು. ಅಂಚನೆ ಕಟದ ತಾರಾತನ ಬಲ್ಲದ ಎಲ್ಲಿ ಅಂಚನೆ ಮಲ್ಲ ವಿಭಾಗದ ಇರ್ಲನಗಲು ದಾಲಾ ಉದಾಸೀನ ಮಲ್ಪಂದೆ ಪೊರ್ತುಗು ಸರಿಯಾದ ಇತ್ತ ಕರೆಕಾಲಿ ಉಂಡು ತಡಮಲ್ ಪೊಡ್ಚಿ ದಯದೀದ ವೇದಿಕೆ ತಡೆ ಮಂಜಡಿ ತಡೆ ಬಲೆ. ನಾವರ್ದ ಮಲ್ಲಗಳು ಒತ್ತ ಗಿಡಪಡು ಇತ್ತೆರೆ ಗಿಡಪಡು. ಪದ್ನಾಜದ ಸಾಲ್ಗೆ ಚೀಟಿ ಪಾಡಿಬೊಕ್ಕ ಒತ್ತ ಗಿಡಪಡ ಅವಕಾಶ ಇದ್ದಿ. ದಯದೀದ ಗಮನಿಸಲೆ ನಾವರ್ದ ಮಲ್ಲ ವಿಭಾಗದ ಇರ್ಲೇನ ಯಜಮಾನರುಗಳು. ಹಲೋ ಓ ಬಲ್ಲುದ ಎಲ್ಲಿ ಅಂಚೆನಿ ಬಲ್ಲುದ ಮಲ್ಲರ್ಲಾಗ್ಲಿಗೆ 3:30 ಗಂಟೆಗೆ ಬಂತಣ್ಣ. 3:45 ಗಂಟೆ ತಯಾರಾತ್ನಾಗ್ಲಿ ಬಲೆ ಏರ್ ಬೇಗ ಬರ್ಪಾರ ಆಗ್ಲಿ ಉಮೇದ್ದಾಗ್ಲಿ ಲೆಕ್ಕ. ಏರ್ ತಡಾದ ಬರ್ಪಂಟ ಒತ್ತಾಯದಲಜ್ಜಿ ಬತ್ತದಾರ ಕಮಲದಡೆಗೆ ಒಂಜಿ ಸ್ಪರ್ಧೆಗೆ ಬೇಗ ಭಾಗವಹಿಸಂಡ ಎಡ್ಡ ಬರ್ನಗ ಏತು ಉಮೇದುಂಡು ಅತೇ ಉಮೇದ ಕರಕೆ ಜಪ್ಪನಾಗ ಬೋಡು ಅತೇ ಉಮೇದ ಇರ್ಲಿನ ಗಿಡಪನಾಗಲ್ಲ ಬೋಡು ಫೈನಲ್ ದೇವ್ರ ಕರಿಗೆ ಜಪ್ಪನಾಗಲ್ಲ ಅದೇ ಉಮೇದು ಬೋಡು ಖಂಡಿತ ಅಂಚೆ ಇತ್ತನ ಮಾತ್ರ ಗೆಂದರಾಮ ಬರ್ಪುನ ಬತ್ತ ಆತಂದ್ರೆ ಎಂಚಾಣಲ್ ಒಂಜಿ ಗಿಡಂಡ ಯಾವ ಉಮ್ಮನ್ನಂಚಿನ ಉಮೇದಿ ಪರವಲ್ಲಿ ಅದೇ ಬಹುದನ ಮಾಂತೆರ್ಲ ಉಮೇದಿದೆ ಸ್ಪರ್ಧೆ ಭಾಗವಹಿಸೋಡು ಉಮೇದಿಡಿ ಅನ್ನ ಅನ್ನ ಇಡೀ ಕರಕೆ ಜಪ್ಪರ ಬಂದ ಉಮೇದ ಇಜ್ಜಿ ಬಲ್ಯ ತಂಚ ಮಲ್ಪಾರ ಮಲ್ಪಾರ ಬಲ್ಲಿ ಚೂರು ತಡಾಣ ಮಲ್ಲಜ್ಜಿ ಒತ್ತ ಗಿಡಾರ ಅವಕಾಶ ಕೊಡ್ತಾನ ಕರೆಕಾಲಿ ಜೀವನ ಬಿಡಿಸಿದ್ರು ಒತ್ತ ಗಿಡಾರ ಅವಕಾಶ ಕೊಡ್ತಾ ಮಾತೆಲ್ಲ ಪನ್ಪಿಲಕ್ಕೆ ಪೋಡು ಬಾರಿ ಜಲ್ದಿ ಕಟ್ಟದ ಬತ್ತೇರಿ ಯಾಕೆ ಬಾರಿ ಸಾಕಾರ ಕೊಡಿ ಪನ್ಪಿಲಕ್ಕೆ ಪೋಡು. ಒಂಜಿ ಎರಡು ಮೂರು ಜೊತೆ ಇರ್ತಾಗ್ಲಿ ನೆನಪು ಮಲ್ಪೊಂಡ ಒಂಜಿ ಸರ್ತಿ ಪಂಡದ ಕರಗಿ ಜಪ್ಪನ ಪೊರ್ತರು ಮಂಜು ಬತ್ತ ಉತ್ತೊಂದಿತ್ತಾರೆ ನಮ್ಮ ಕಾರ್ ಬಿಟ್ಟು ನಾರಾಯಣ ರೈಕ್ಲಿತ್ತಾರೆ ಅನೌನ್ಸ್ ಮಲ್ತಾರೆ ಈ ಪೊರ್ತುಗೇರಿ ಜಪ್ಪನ ಅವೇ ಪೊರ್ತುಗೇರಿ ಕೊಂಡು ತುತ್ತು ಹೊಂದಿತ್ತಾರೆ ಪೆರ್ಮಾಳ್ ಪೂಲ ವಿಠಲ್ ಶೆಟ್ರ್ ಇದ್ದಾರೆ ಪೊರ್ತುಗು ಸರಿಯಾದ ಬತ್ತ ಉತ್ತೊಂದಿತ್ತಾರೆ ಮೂಡಿದ್ರೆ ಕರಿನ ವಿಶ್ವನಾಥ್ ಶೆಟ್ರ್ ಇದ್ದಾರೆ ಸುರೂಕು ಬತ್ತ ಮಂಜೆಟ್ಟೆ ಉತ್ತೊಂದಿತ್ತಾರೆ ಸಮಯ ಸರಿಯಾದ ಸರಿಯಾದ ಬರೋಂದಿತ್ತಾರೆ ಇನ್ ಮಾತನ್ಮ ಉತ್ತನ್ಗ ಆಲೋಚನೆ ಉತ್ತದಾಗೆಲ್ಲ ಬಾರಿ ತಡ ಅಂದತ್ತೆ ಆಬನಾತ ತಡ ಆತಂದ್ರೆ ಬರ್ಪೇರ್ ಬೇಗ ಬೇಗ ಬರ್ಪೇರ್ ಬತ್ತಿ ಬುಕ್ಕ ತಡ ಮಲ್ಪುಜೇರ್ ಅಂದ ಕಮ್ಮಳ ಕೂಟೋಡು ಬಾರಿ ಜನ ಬಲ್ಲ ಮಲ್ಲ ವಿಭಾಗ ಇರ್ಲಿನ ಕಟ್ಟನಾಗ್ಲಿಲ್ಲ ನಿರಂತರ ಅಣ್ಣ ವಾದ್ಯರಾಗ್ಲಿ ಅಲ್ಪ ಅಲ್ಲಾರೆ ವಾದ್ಯ ಎಲ್ಲ ಚೆಂಡಲ್ಲ ಡೋಲ್ದಾಗ್ಲಿ ಬರ್ತಾ ಡೋಲ್ದಾಗ್ಲಿ ಹಾ ವಾದ್ಯರಾಗ್ಲಿ ಉಳ್ಳಾರೆ ಉಳ್ಳಾರೆ ಹಾ ಲಡ್ ಜನಕ್ಕೆ ಐದು ಬೊಕ್ಕ ಇಜ್ಜಿನ ಬರಿ ತಗಲಿ ಗುರಿ ಒಂಚಿ ಅಂದಾಜು ಮಲ್ತು ಉರುಪೇರು ಎದುರುದಾರ ಬೊಟ್ಟುನ ಬಿಟ್ಟು ಬೇರೆ ಎಂಚಾಣಲ ಸಾಲ್ ಪಾಡ್ನ ಕುಲ್ಲುದನ ಪೊರ್ತುಡು ಒಂಜಿ ಒಂಜಿ ಬ್ಯಾಂಡ್ ಡೋಲು ವಾದನಡ್ಲ ಒಂಜಿ 7 ಅಕ್ಷರಡ್ ಸರಿಗಮ ಪಾಡ್ಪುರ ಸಂಗೀತ ಆಪುಂಡು. 7 ದಿನ ಸೇರ್ಂಡ ಒಂಜಿ ವಾರ ಆಪುಂಡು. 7 ಬಣ್ಣ ಸೇರ್ಂಡ ಪೂರ ಬಣ್ಣ ಮಿಕ್ಸ್ ಆಂಡ ಒಂಜಿ ಬೋರ್ಡುದ ಬಣ್ಣ ತಿಕ್ಕುಂಡು. 7 ಕಂಡ ಇತ್ತಂಡ ಒಂಜಿ ಭೂಮಿ ಆಪುಂಡು. ಇನಿಕ್ಲ ಅವು ಎಡಮ ಕಂಡ ಆತಜಿ. 7 ಮಹಾಸಾಗರೇ ನಮ್ಮನ ಭೂಮಿಡುಂಡು. ಆ 7ಗೆ ಬಾರಿ ಆತ್ ಮಹತ್ವ ಉಂಡು. ಆ ಮೂಜಿ ಬಿರಲದ ಟ್ರಂಪೆಟ್ ಆ 7 ಸರತ ಸ್ವರನು ಬಾರಿ ಆತ್ ಪುರ್ಲೋಡು ಉರ್ಪುನಂಚಿನ ಕಲಾವಿದರುಳ್ಳೇರು. ಆ ಡೊಳ್ಳು ಬೊಟ್ಟುನಾಗಲ ಅಂಚೆನೆ ಕಂಬಳದ ಡೊಳ್ಳು ವಾದನ ಬೇತೆ, ಜಾತ್ರೆದ ಡೊಳ್ಳು ವಾದನ ಬೇತೆ, ಹಿರಿಯಗಲ್ನ ಆ ತಿಥಿತ ಡೊಳ್ಳು ವಾದನ ಬೇತೆ. ಆ ಡೊಳ್ಳುದ ಶಬ್ದಡೆ ಒಂದು ಒಯ್ತ ಡೋಲು ಪನ್ನಂಚಿನಾಗ್ಲಿ ತೆರಿಯೊನ್ನಾಗಲ್ಲ ಉಳ್ಳೇರು. ಬೊಮ್ಮದಿನ ಕಂಬಳದ ಡೋಲು ಬೊಟ್ಟುಂಡ ಅವು ಕಂಬಳದ ಡೋಲು ಈ ಬಾಗಡೆ ಹಲೋ 5 ನಿಮಿಷದಲ್ಲೇ ಮಂಜೂರಿಗೆ ಬರೋಣ. ಮಂಜಾಟೆಗೆ ಬರ್ತದೆ 30 ನಿಮಿಷದಲ್ಲೇ ಅವ್ರ ಕರೆಗೆ ಜತ್ತ ಒಂದು ವೇಳೆ 10 ಐಕಳದ ಕಂಬಳ ಮಲ್ತದ ಜತ್ತಿ ಸುತ್ತ ನಿಗ್ಲಿಗೆ ಚಾನ್ಸ್ ಎಂದು ಸಮಿತಿ ಬಂದಿಲ್ಲ. ಯೋಚನೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ್ನ ಆರ್ದ ಮಲ್ಲ ಒತ್ತೇರ್ಲು ಬರಡೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ್ನ ಅಣ್ಣ ಕಕ್ಕೆ ಬದ ಗೌತಮ್ ಬಾರಿ ಅರ್ಜೆಂಟ್ ಉಂಡಿಯನ್ನ ಕೂಡಲೇ ಬರೋಡಿ ಈ ತಾರೀಕು ಮಂಜ ನೆಲಪೇರಿ ಮಂಜುನಾಥ್ ಬಂಡಾರ ಲಿಪ್ಪೇರಿ ಇಡೆ ಬರೋಡಿ ಬಾರಿ ಅಗತ್ಯ ಉಂಡಿರ್ನ ಕಕ್ಕೆ ಪದ ಗೌತಮ್. ನಮ್ಮ ಜೀವನ ಬಲ್ಲದಲ್ಲ ಕೈಪೋಡು ಬೊಲ್ಲು ಇಂಚಂತ ಪಂಡ ಒಯ್ಕು ಒಯ್ಕು ನಮ್ಮ ಉಪಯೋಗ ಮಲ್ಪರಾಪುಂಡು ಬಲ್ಲು ಕೇಕ್ ಕಟ್ರೆಲ್ಲ ಬಲ್ಲು ಉಪಯೋಗ ಮಲ್ಪರಾಪುಂಡು ಪೆತ್ತ ಕಟ್ರೆಲ್ಲ ಬಲ್ಲು ಉಪಯೋಗ ಮಲ್ಪರಾಪುಂಡು ಬಾರಿ ರಾಪನ ಪೆತ್ತಗ ಖಾರ ಕೇಕಿಲಿ ಬಲ್ಲು ಬಡ್ರಾಗ ಬಲ್ಲು ಬಡ್ರಾಪುಂಡು ಅತೆ ಅತ ಹಾ ಹಾ ಗೋವೆಲ್ ಹಿಡ್ದು ದುಮ್ಮದ ಕ್ರಮ ಮತ್ತಾವು ಗೋವೆಲ್ ಹಿಡ್ದು ನೀರು ದೆಪ್ಪುಡಲ್ಲ ಬಲ್ಲು ಉಪಯೋಗ ಮಲ್ಪರಾಪುಂಡು ಹಾ. ಮನುಷ್ಯನ ಜೀವನ ಲಾಂಛನೆ ಪುಸ್ತಕಗಳು ಬಾರಿ ಆತ್ಮನ ಬರುತ್ತೆ ಇಂಚನೆ ಬದುಕೋಡುಂದು ಪುಸ್ತಕಗಳು ಬರೆಯಲಿಕ್ಕೆ ನಂಗೆ ಬದುಕರಾಬುಜಿ ಅವ್ವ ಪಚ್ಚಿ. ಪುಸ್ತಕಡು ಬರೆ ದೀಪಲೆಗ ನಂಗೆ ಬದುಕರಾಪುಂಡು ನನ್ನ ಜೀವನದ ಇಂಚೆ ಇತ್ತೇನು ಪನ್ನಂಚಿನ ಆ ಚಿತ್ರಣ ನಮ್ಮ ಹಾ ಇದು ಬಾರಿಯಾತ್ ವರ್ಷ ಇರ್ಲಿನ ಕಟ್ಟದನಗಲಿಲ್ಲರು ಈ ಬಾಗಡೆ ಮುಣಕೂರು ಜಯರಾಮ್ ಶೆಟ್ರು ಬಲಕುಂಜದ ಕಂಬಳದ ಆನೆಯ ದಿನ ಬಹುಮಾನ ಪಡೆಯುತ್ತಾರೆ. ಬಲವಾಯಿ ಸದಾನಂದ ಶೆಟ್ರಿಗೆಲ್ಲ ಮುಣಕೂರು ಜಯರಾಮ್ ಶೆಟ್ರ ಇರ್ಲಿಕ್ಕಿಲ್ಲ ಮೂರು ಫಸ್ಟ್ ಸೆಕೆಂಡ್ ಬಹುಮಾನ ಆಗ್ತದೆ ಅತೆ ಒಂದು ವರ್ಷ ಆಯ್ತು. ಬಕ್ಕೊಂಜಿ ವರ್ಷ ಕಾಡಬಿಟ್ಟು ನಾರಾಯಣ ರೈಕ್ಲಿಗೆಲ್ಲ ಬುಳುವಾಯಿ ಸದಾನಂದ ಶೆಟ್ರ ನೆರ್ಲಿಗೆಲ್ಲ ಬಹುಮಾನ ಆಗ್ತದೆ. ಹಾ. ರಡ್ಡು ವರ್ಷ ಮುಲ್ತ ಕನ್ನಡ ಬುಳುವಾಯಿ ಸದಾನಂದ ಶೆಟ್ರ ನೆರ್ಲು ಫಸ್ಟ್ ಮೆಡ್ಲ್ ಹಾಕದ ಅತೆ ಅಂದ ಒಂದಡೇದಾನಿ ಕರ್ರೆ ಐತಂದೆ ಹಾ ನೆರೆದೊಂಚೂರು ಕುದ್ದಿ ಐತನ್ ಕರೆ ಹ್ಮ್. ಕೆಸರದ ಕಂಡ ಅಂದು ಬಲೆ ಹಲೋ ಓ ನಡುಪಾಲ್ದಾಗಲೂ ಬನ್ನಿ ಅಂತ ಹೋಗಿ ಅಂದ ಬತ್ತ ಜೈ ಜೈ ತುಳುನಾಡು ಕಕ್ಕೆ ಬದ ಪುನ್ಕೆದಾಡಿ ಸನತ್ ಭಂಡಾರನ್ನ ಆಯ್ರದ ಮಲ್ಲೇರ್ಲು ಜೈ ತುಳುನಾಡು ಕಕ್ಕೆ ಬದ ಪುನ್ಕೆದಾಡಿ ಸನತ್ ಭಂಡಾರನ್ನ ಜೈ ತುಳುನಾಡ್ ಹಾ ಅಲ್ಲ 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 ಪತ್ಲೆ ಪತ್ಲೆ ಪತ್ತೇರಾ ಪತ್ತೇರು ಕಂಬಗು ತಾಂಡದ ಉತ್ಯೋಕ ಬತ್ತೇರು ಕಂಬಳಾಡು ಬತ್ತನ ಜಾತ ನೆಮ್ಮದಿ ಈ ದುಂಬುದ ಪೆಟ್ಟು ತಡಾರ ತೀರನ್ನು ಇಲ್ಲಲ್ಲಿ ನೇರ ಪ್ರಸಾರ ಕೂರ್ನ ಬಾರಿ ಪೊರ್ಲು ತಂಪು ಲಾಪುಂಡು ಇಲ್ಲಲ್ಲಿ ಇತ್ತಲೆಕ್ಕೆ ಲಾಪುಂಡು ಈ ನೇರ ಪ್ರಸಾರ ಬತ್ತಿ ಬೊಕ್ಕ ಇಲ್ಲಲ್ಲಿ ಕುಲೊಂದು ಕಂಬಳ ತುಗುನಗ್ಲೇರು ಬಲ್ಲ ಮಲಗಲಿ ಬಲ್ಲ ಮಲ್ಲಿರ್ಲಣ್ಣ ಇದು ಮಾತ ಒತ್ತಾಯದಲ್ಲಿ ನಂಚಿನ ಪರಿಸ್ಥಿತಿ ಬೇಡ ಇಂಚ ಅವರ ಬಲ್ಲಿ ಆತ ಆಹಾ. ನಮ್ಮಲ್ಲಿ- ಅಖಿಲತೆ ಬರೋಡು ಅಖಿಲತೆ ಬರೋಡು ಇಂಗ್ಲಿಷ್ ಸಮಯ ಕಡ್ಪಂತೇರಿ ಆ ಸಮಯ ಹಾ, ಸರಿಯಾದ ನಮ್ಮ ಬತ್ತ ನಮ್ಮನ್ನ ಮಾತೆಲ್ಲ ಮರಸುಂದರ ಏತ್ ಪೊರ್ತು ಬೋಡು ಗೊತ್ತುಂಡು ಗೊತ್ತುಂಡು ಆ ಪೊರ್ತುಡು ದುಂಬು ಮರಸುಂದರ ಶುರು ಮನ್ಪೋಡು ಮಲ್ಪೋಡು ಆತ ಅನ್ನ ಒಂದು 2 ಗಂಟೆಗೆ ಮರಸುಂದಿನೇರು 5 ಗಂಟೆ ಮುಟ್ಟ ಸ್ಪರ್ಧೆ ಮುಗಿದೆ ಮರಗಿಚ್ಚದನ ಇರ್ಲಿ ನಮ್ಮ ತೂತ ಮೆಡ್ಲಾಕದನ ಇರ್ಲಿ ತೂತ ಅತೆ ಆ, ಸಮಯಕ್ಕೆ ಸರಿಯಾದ ಬತ್ತ ನಮ್ಮ ಹಾಜರಾದಿ ಇಪ್ಪೋಡು ಮುಲ್ಪ ಸಮಯದ ಮಹತ್ವನ ತೆರೆಯಿಂದ ಸಮಾಜ ನಮ್ಮನ್ನು ಗೌರವಿಸಬಂಡು ಸಮಯಕ್ಕೆ ಬೆಲೆ ಕೊರ್ನೆಯಾಗಿ ಸಮಾಜ ಏಪಲ ಗೌರವ ಕೊರಬಂಡು ಹಾ ಮೂಡಬಿದ್ರದ ಆಳ್ವಾಸ್ ಸಂಸ್ಥೆ ಇದೆ ಅತೆ ಒಳ್ಳೆ ಕಾರ್ಯಕ್ರಮ ಇತ್ತಂಡಲ್ಲ ಹ್ಮ್. ಇನ್ವಿಟೇಷನ್ ಏತ್ ಪೊರ್ತುಗು ಬಾಡುವಾರ ಆ ಪೊರ್ತುಗೆ ಪ್ರಾರಂಭ ಪ್ರಾರಂಭ ಆಪುಂಡೆ ಆ ಜನ ಎದುರು ತುಳ್ಳಿರಂತ ಹೋಗಿದ್ದಾರೆ ಅಂದ. ಜನ ಬರ್ತಿರದಾನ ಅಂತ ಹೋಗಿದ್ದಾರೆ ಹಾ. ಆ ಕಾರ್ಯಕ್ರಮ ಬೋರ್ಡ್ ನಮ್ಮ ಮನಸ್ಸಿತ್ತಂದ ಆ ಪೊರ್ತು ಸರಿಯಾದ ಬೋದು ಅಂದ. ನಮ್ಮ ಕಾರ್ಯಕ್ರಮ ತೋರಪ್ಪ ಹ್ಮ್ ಈ ಪೊರ್ತು ನಮ್ಮಡಪ್ಪ ಎ ಪಿ ಎಂ ಸಿ ಕಾರ್ಕಳದ ಮಾಜಿ ಅಧ್ಯಕ್ಷರು ಆಂಟೋನಿ ಡಿಸೋಜ ನಕ್ರೆ ಜೊತೆ ಹೊಂದಲೇರು ಆಂಟೋನಿ ಡಿಸೋಜರಿಗೆ ಸಮಸ್ತ ಕಮಲ ಅಭಿಮಾನ ಪರ್ವದ ಆತ್ಮೀಯ ಮಾದೆ ಸ್ವಾಗತ ಬಯಸೋದಿಲ್ಲ ಅಣ್ಣ ಬಲ್ಲದ ಬಲ್ಲ ಇರಲ್ಲ ನಕುಲ ಎಲ್ಲ ಇರಲ್ಲ ನಕುಲ ಬಾರಿ ಬರ್ತದೆ ನಮ್ಮನೆ ಕಡೆ ಬಂತ ಎಂಕುಲು ಏರ್ಲ ಬತ್ತಿಜರತೆ ಶೇಖರಣ ಅಂದ ಅಂದ ಅಣ್ಣ ಬಲ್ಲದ ಮಲ್ಲ ಇರಲ್ಲ ನಕುಲು ಬಲೆ ಬತ್ತಲಾಗಿ ಬಲೆ ವೇಣೂರುಡು ಗಡಿಯಾರ ಕೊಡ್ತು ನಿಕುಲು ಈ ನಂದ ಪರಿಸ್ಥಿತಿಗೆ ಎಂಚೇತಿ ಅಂತ ಗೊತ್ತಾಯ್ತ ಓ ವೇಣೂರುಡು ಗಡಿಯಾರ ಕೊರಿಯರ ವಿಜಯಣ್ಣ ಅದೇ ಐದು ಬಕ್ಕಲ ಈ ನಮ್ದ ಪರಿಸ್ಥಿತಿಗೆ ದಾಯ ಎತ್ತಿಯರು ಮಕ್ಕಳು ಗಡಿಯಾರ ಗೋಡೆ ಹಿಡಿದಿತ್ತೀರಿ ಅಂದ ಅವು ಇಲ್ಲ ಉಂಡು ಬತ್ತೇರಿ ಬತ್ತೇರಿ ಒಂಜಿ ಎರಡು ಮೂಜಿ ಕೊಂಬುದ ಸೊರಗೇನುಂಡು ಒಂಜಿ ನಿಂಗೆ ಸಂಗೀತ ಬರ್ಸಲ್ಲ ತನ್ನ ಬತ್ತೇರಿ ಜಪ್ಪಗ ಬಲೆ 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 ಕಟ್ತಾರೆ ತಂಗ ಬಲೆ ಇರ್ತಾಗಲ್ಲ ನಿಗ್ಲೆ ಬಲೆ ಬಲೆ ನೀವು ಒತ್ತೆದಾಗ ಬರ್ತಾರಾ? ಒಂಜಿ ಬಲ್ಲಕ್ಲು ಕರೆಕ್ಟ್. ಇನ್ನೆಟ್ಟು ಬೇಕು. ರಡ್ಡನೇ ನಂಬರ್ದ ನಾವದನಲ್ಲ ಹೊರಪಾಡಿ ಲೋಕೇಶ್. ಅಲ್ಲ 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 ಕೂಡಲೇ ನಿಮಿಷದಲ್ಲೇ ಅವ್ನಿಗೆ ಬಲೆ. ಕೂಡಲೇ ಬರೋದು. ಅಣ್ಣ ಬಲ್ಲದ ಮಲ್ಲಾರ ನಕಲು ಎಲ್ಲಿ ನಕಲ 3 ಗಂಟೆಗೆ ಸಮಯ ಕೊಡ್ತಾನೆ ನನಕಲು 4 ಗಂಟೆ. ಹಲೋ, ನನ್ನ ಹೊತ್ತಿಗೆ ಗಿಡ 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 ಮಾಡ್ತಾಗಲೆ ಬಲ್ಲದ ಜಪ್ಪರ ಗಿಡ ಬೇರೆ ಗಿಡ ಅಲ್ಲ ಈ ಜನ ಬೊಕ್ಕ ಒತ್ತೆ ಇಟ್ಟು ಬೊಕ್ಕ ಬತ್ತಿ ಗಿಡ ಇದ್ದಪ್ಪ ದಾದಾ ಅದೇ ಇತ್ತ ಗಿಡ ಫ್ರೀ ಟೈಮ್ ಅನ್ನೋದು ಬರ್ನಿ ಗಿಡ ಇದ್ದಿದ್ದಲ್ಲ. ಏಪಲ್ ಕೇನ್ ಬೇರೆ ತೆಂಗಿನ ಅಲ್ಲ ಒತ್ತ ಗುರಿ ಒತ್ತ ಗುರಿ ಕೇನ್ ನಾಯ್ಕೊಂಡು ಗಿಡ ಬನ್ನಿ ಕೊಡ್ನೆ ಅವಕಾಶ ನೋಡ್ತಾನು. ಹೌದಾ? ಮತ್ತೆ ರೇಡ ಒತ್ತೆ ಅಲ್ಲ ಒಂದು ಒತ್ತೆ ಅಲ್ವಾ? ಅಂದೆ ಬಲ್ರಿ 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 ಮಾಡಿದಾಕ್ಲೆ. ಹಾ ಬಲ್ರಿ. ದೈವ ದೇವರನ್ನ ಆಶೀರ್ವಾದ ಆಯ್ತಂದ ಮಾಣಿ ನಾರ್ಯ ಗೊತ್ತು ಹರೀಶ್ ಶೆಟ್ಟರ್ನ ರಡ್ಡನೇ ನಂಬರ್ದ ನಾಯರ್ದ ಮಲ್ಲ. ಮಾಣಿ ನಾರ್ಯ ಗೊತ್ತು ಹರೀಶ್ ಶೆಟ್ಟರ್ನ ಮಾಣಿ ನಾರ್ಯ ಗೊತ್ತು ಹರೀಶ್ ಶೆಟ್ಟರ್ನ ನಾವರದ ಮಲ್ಲ ಒತ್ತಾರೆ. ನಾನು ಏತ್ ಬಲ್ರ ಬರ್ತಾರೆ ಬಲೆ ಬಲೆ ಬಲೆ. ಹಲೋ ಓ ನಾಯರ್ದ ಮಲ್ಲ ಒತ್ತೆ ಹ್ಯಾಂಡ್. ಅಣ್ಣ ಸರಿ. ರಡ್ಡು ಪಲ್ಲ ಗಿಡ ಉಜರಿ. ಗಿಡ ಇರುತ್ತಾ? ಇಜ್ಜಿ. ಸರಿ ಸರಿ. ಅವು ಎಡ್ಡೆ. ಎದ್ದೆ ದೇವರನ್ನ ಭಜನೆ ಬಾರಿಸ್ತಾರೆ ಅಂತ ಇಲ್ಲಿ ರಡ್ಡು ನಿಮಿಷ ಅವಕಾಶ ಕೊಡ್ರಿ. ಈ ಪ್ರಾರ್ಥನೆ ಮಾಡ್ಲಿಕ್ಕೆ ಎದ್ದ ಪ್ರಾರ್ಥನೆದ ಭಜನೆ. ಗಣಪತಿ ದೇವರ ಅದೇ ಅಂದ ಒಂದು ದೇವರನ್ನ ಪ್ರಾರ್ಥನೆ ಮಾಡ್ಕೊಂಡು ರಂಜಪ್ಪದನ್ನ ಅವಕಾಶ ಕೊಡ್ನ ಅಕಲ ಆತಡ್ಡೆ ಮನಸ್ಸು ಒಂದು ಮೇಯರ್ನ ಅಧ್ಯಕ್ಷರು ಮಲ್ಲಿಕಾ ಯಶವಂತ ಶೆಟ್ಟಿನ ಅಧ್ಯಕ್ಷತೆ ನಡಪನಂಚಿನ ಮೊದಲನೇ ವರ್ಷದ ಬಾಕುಂಜದ ಕರಿಯ ದೇಶಂಗರ ಬಲಿಯ ದೇಶಂಗರ ಜೋರಕರೆ ಕಮಲಕುಟ್ಟಿಗೆ ಬಹುಮಾನ ಬಲದಲ್ಲಿರಲು ಕರಗ್ದತ್ತನವರೇ. ನಮ್ಮಲ್ಲಿಗೆ ಶ್ರೀಕಾಂತ ಭಟ್ರ ಒಂದನೇ ನಂಬರ್ ಬರಲು, ನಮ್ಮಲ್ಲಿಗೆ ಶ್ರೀಕಾಂತ ಭಟ್ರ ಹದಿನೇ ನಂಬರ್ ಬರಲು, ನಮ್ಮಲ್ಲಿಗೆ ಶ್ರೀಕಾಂತ ಭಟ್ರನ ಮೂರನೇ ನಂಬರ್ ಬರಲು. ಈ ವರ್ಷದ ಅತ್ಯಂತ ಹೆಚ್ಚು ಬಲ್ಲಮಲ ವಿಭಾಗದ ಬಹುಮಾನ ಪಡೆಯ ನಿರ್ದೇಶಮಾನ್ರೆ ಒಂದು ಸರಣಿ ಶ್ರೇಷ್ಠ ಪ್ರಶಸ್ತಿ ಇತ್ತಿಂದ ಈ ವರ್ಷದ ಇದಮಠದ ಕನ್ನಡ ಸರಣಿ ಶ್ರೇಷ್ಠ ಪ್ರಶಸ್ತಿಗೆ ಬಾಜಾರರಾಯನಗಲ ಕನ್ನಡ ಕುಟುಂಬ ಮೂಜಿ ಜೊತೆ ಇವರು ನಿರಂತರ ಪಾಲ್ಪಡುವ ನಿರ್ದೇಶಮಾನ್ರೆ. ನಮ್ಮಲ್ಲಿಗೆ ಶ್ರೀಕಾಂತ ಭಟ್ರ ಮೊದಲ ನಂಬರ್ ಬರಲಮಲ್ಲ, ನಮ್ಮಲ್ಲಿಗೆ ಶ್ರೀಕಾಂತ ಭಟ್ರ ಹದಿನೇಳು ನಂಬರ್ ಬರಲಮಲ್ಲ, ನಮ್ಮಲ್ಲಿಗೆ ಶ್ರೀಕಾಂತ ಭಟ್ರ ಮೊದಲನೇ ನಂಬರ್ದ ಬಲ್ಲದ ಮಲ್ಲಲ್ಲಿ ಕರೆಕ್ಟ್ ಬಂಬ್ರಾಣ ಬರಲು ಒಂದಿಚ್ಚಿಟ್ರೆ ಉದಿರೆ ಸ್ಪಂದನ್ರೆ ಪಟ್ಟೆ ಗುರುಕ್ಷರನ್ರೆ ಎಂಜಾಲ ಪಂಜಾಲ ಸಂದೇಶ್ ಶೆಟ್ರೆ 4 ಜನ ಉದಯೋನ್ಮುಖ ಓಟಗಾರನಾಗಲಿ ಗಿಡಪನ ಓಟಗಾರನಾಗಲಿ ವರ್ಷದ ಹೆಚ್ಚಿನ ಕಂಬಳರೆ ಒಂದನೇ ಬಹುಮಾನ ತೀರ್ಪಡುತ್ತಾರೆ. ಮೂಜಿ ಕಂಬಳರೆ ಒಂದನೇ ಬಹುಮಾನದ ಎ ಬಿ 4 ಕಂಬಳರೆ ಎ ಬಿ ಬಹುಮಾನ ಪಡೆಯ ಯಜಮಾನ್ರೆ. ಕಂಬಳ ಕೊಟ್ಟದ ಮೂಜಿ ಜೊತೆ ಇರಲಿಲ್ಲ ಪಾಲ್ ಪಡೆದನ ನಿರಂತರ 2 ವರ್ಷರು ಮೂಜಿ ಜೊತೆ ಇರಲು ಕಂಬಳ ಕೊಟ್ಟರು ಪಾಲ್ ಪಡೆದನ ಇರುತ್ತೆ ಯಜಮಾನ್ರೆ. ನನ್ನಲಿಕೆ ಶ್ರೀಕಾಂತ ಭಟ್ನ ಎ, ನನ್ನಲಿಕೆ ಶ್ರೀಕಾಂತ ಭಟ್ನ ಬಿ, ನನ್ನಲಿಕೆ ಶ್ರೀಕಾಂತ ಭಟ್ನ ಸಿ ಇರಲು ಕರೆಕ್ ಜತ್ತನಲ್ಲೇ. ಈ ಪುರ್ತೊಂಡ ಮರಪ ಕಟ್ಪಾಡಿ ಕಂಬಳದ ಕಾರ್ಯದರ್ಶಿ ಆಯ್ನ ಕಟ್ಪಾಡಿ ಮೂಡಬಿಟ್ಟು ಅಶೋಕ್ ಶೆಟ್ಟಿ ಜೊತೆ ಒಂದುಲ್ಲರೆ ಅಲ್ಲೇ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾರೆ. ವರ್ಷದ ಹೆಚ್ಚಿನ ಕಂಬಳದ ಸುಧಾರಣೆ ಮಲ್ತನಂಚಿನ ಕುರಿತು ಯಜಮಾನರಾದಿಪ್ಪನ ಕಟ್ಪಾಡಿ ಚೊಕ್ಕಾಡಿ ಸಂತೋಷ್ ಶೆಟ್ಟಿ ನಮ್ಮ ಜೊತೆ ಒಂದುಲ್ಲರೆ ಅದೆಲ್ಲ ಆತ್ಮೀಯ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಬಯಸಲಿಲ್ಲ. ಜಪ್ಪ ಮುಗಿದೋಡ ಗೊತ್ತು ಅನಿಲ್ ಚೇತನ ಬಲ್ಲ ಮಲ್ಲರ ಕರೆಕ್ಟ್ ಅದೆಷ್ಟೇ ಬಲ್ಲ ಇಲ್ಲಿ ಭಾಗದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ನಿರ್ದೇಶಮಾನ್ರೆ. ಸತತ 3 ವರ್ಷ ಈ ಕಂಬಳನ ಕ್ಲಪ್ತ ಸಮಯದ ಮುಗಿತು ನಿಂಚಿನ ಜಪ್ಪ ಮಂಕತೋಟದ ಜಯ ವಿಜಯ ಜೋಡು ಕಾರ್ಯಕ್ರಮದ ವ್ಯವಸ್ಥಾಪಕರಾದಿತ್ತನಾರೆ. ನಾವರದ ಮಲ್ಲ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗ ಇರ್ಲೇನೆ ಕಟ್ಟಿದ ಪಾಲ್ಪಡೋದು ಜಪ್ಪ ಮಂಕತೋಟ ಗೊತ್ತು ಅನಿಲ್ ಚೇತನ ಬಲ್ಲದ ಮಲ್ಲರು ಕರೆಕ್ಟ್ ಗೊತ್ತಂದಲ್ಲ. ಗುರುಪ್ರಸಾದ ಗುರುಪ್ರಸಾದ್ ಎರ್ಲಂಗಿಡ್ಪಿನಂಚಿನ ಜೋಡಣೆ. ಶಿವಕಾನಟ್ಟು ಶಿವಾನಂದ ದೊಡ್ಡ ಪೂಜಾರನರು ಶಿವಕಾನಟ್ಟು ಶಿವಾನಂದ ದೊಡ್ಡ ಪೂಜಾರನ ಬಂಧದ ಎಲ್ಲಿ ಕರೆಕ್ಟ್ ಮುಲಾಲ್ ಸಂಪತ್ ಎಲ್ಲ ಗಿಡಪ್ಪನಂಚಿನ ಭಾವನೆ. ಇನ್ನೇನ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ವಾಸುದೇವ ಆಚಾರ್ಯನ ಬಲ್ಲದೆಲ್ಲರು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ವಾಸುದೇವ ಆಚಾರ್ಯನ ಬಲ್ಲದ ಎಲ್ಲರು ಎಲ್ಲನ್ ಗಿಡಪ್ಪನಾರ ಕೋರಿಂಗೆ ಅರುಣ್. ಸುಕುಮಾರ್ ಶೆಟ್ಟರನ ಬಲ್ಲ ಮಲ್ಲರ್ಲು. ಕೋಚರ್ ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಮಲ್ಲರು. ನಿರಂತರ 33 ವರ್ಷ ಕಂಬಳದ ಸಂಘಟಕರು. ಅರವರನ್ನಿ ಕೊರದ ಕಂಬಳ ಅಂತ ಬಂದು ಪೊಸತನ ಮಲ್ತೊಂದು ಪೊಸತನದ ಸಾಕ್ಷಿಯಾದ ಕಂಬಳ ಒಂದು ಕಂಬಳ ಸಂಘಟಕರಲಾದ ಬಲ್ಲ ಮಲ್ಲರ್ಲಡು ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆದ ಯಜಮಾನರಾದಪ್ಪನವರು ಕೋಚರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ವಿಜಯರಾಜಪುರ ಶ್ರೀನಿವಾಸ್ ಗೌಡರು ಆ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಕಮ್ರ ಮಾತ ಬರೆದು ಬರುತ್ತದ ಕಮ್ರ ಇತ್ನಾತ ಬರೆದು ಬಡವರಂದ ಈ ಕಮ್ಮಳದ ಕೊಡುಗೆಯನ್ನು ಕೊಡ್ತಿದ್ದಾರೆ. ಕಮ್ಮಳ ಒಂಥರ ಬರ್ತಾರಲ್ಲ ಯಾನೆಲ್ಲ ಜವಾಬ್ದಾರಿ ಬೇಲೆ ಮಲ್ಪಿನ ಬರಿತತ್ತದೆ ಪ್ರೋತ್ಸಾಹ ಕೊರ್ನ್ಯಾರ. ಕಮ್ಮಳಿಗೆ ಉಮಾತ ಶಿಸ್ತಲ ಬೇಡ ಉಮಾತ ಮಂಟ ಪೂರಕದ ವ್ಯವಸ್ಥೆ ಬೇಡ ಏನು ಮಲ್ತ ಕೊರ್ನ್ಯಾರ. ಕೋಚರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರನ್ನ ಬಲ್ಲದ ಮಲ್ಲರನ್ನು ಕರೆಕ್ಟ್. ನಮ್ಮಪ್ಪ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರೇನ ಉದಯ ಎಸ್ ಕೋಟೆ ಅಂದ್ರೆ ಮೇಯರ್ ಕಮ್ಮದ ಯಶಸ್ವಿ ನಿರ್ವಹಣೆ ಕರ್ನ್ಯಾರು ಉದಯ ಎಸ್ ಕೋಟೆ ಅಂದ್ರೆ ನಮ್ಮಪ್ಪ ಜೊತೆ ಅವನಲ್ಲಿ ಅರೆಲ್ಲ ಪ್ರೀತಿ ಬರುತ್ತ ಆತ್ಮೀಯ ಸ್ವಾಗತ ಬಯಸಲ್ಲ. ಬಲ್ಲದವರು ಕರೆಗೆ ಜಪ್ಪನ ತೋದನ ಪರ್ವ ಆ ಬರ್ಲದ ಇರ್ಲಿನ ಸಿಂಗಾರ ಮಲ್ಪನ ಇಟ್ಲ ಅವರತಿ ಪರಿಣಿತರನಾಗಲೇರು. ಆ ಮರ ಸುಣ್ಣದು ದೊಡ್ಡ ಇರ್ಲಿನ ಆ ಪುರ್ಲದ ನೆತ್ತಿ ಬಲ್ಲ ಪಾಡಿ ಹಿಡಿದ ಬುಕ್ಕ ಆ ಎರ್ಲಿಗೆ ನಿಮ್ಮ ಮಧುಮಯನ ರೂಪ ತಿಕ್ಕೋಣ ಅಂತ ಅನ್ನೋದು ಹಿರಿಯ ಮಂಚಿನ ಪಾರ್ದನ ನಂಬಿಕೆಯಿಂದ ತುಳುನಾರ್ದ ಪಾರ್ದನಡೆ ಎರ್ಲಿನ ಮಧುಮಯಗೆ ಹೋಲಿಸಬನ ಎನ್ನಿಕೆಯಿಂದ ಅಂಚಿನ ಪುರ್ಲದ ಎರ್ಲು ಕರಕ್ಕೆ ಜಪ್ಪನ ಈ ಪುರ್ತು ನಮ್ಮಲ್ಲ ಬಲ್ಲದ ಮಲ್ಲ ಅಂಚಿನ ಬಲ್ಲದ ಎರ್ಲು ಶ್ರೀಕಾಂತ ಭಟ್ಟನ ಬಲ್ಲದ ಮಲ್ಲ ಒಂಜನ್ ನಂಬರ್ ತೆರಲು ನಮ್ಮಲ್ಲಿ ಶ್ರೀಕಾಂತ ಭಟ್ಟನ ಬದಲು ನಂಬರ್ ಬಲ್ಲವಲ್ಲರು ವರ್ಷದ ಬಲ್ಲವಲ್ಲ ಅತಿ ಹೆಚ್ಚು ಬಹುಮಾನ ಪಡೆಯನ ಎಲ್ಲ ನಮ್ಮಲಿಕೆ ಎ ಮುನ್ಕೋರು ಮಾಣಿಬೆಟ್ಟು ಶೇಖರ್ ಶೆಟ್ಟರನ ಬಲದಲ್ಲಿ ಮುನ್ಕೋರು ಮಾಣಿಬೆಟ್ಟು ಶೇಖರ್ ಶೆಟ್ಟರನ ಬಲ್ಲದ ಎಲ್ಲೆಲ್ಲೂ ಕರೆಕ್ಟ್ ಜಾತನಲ್ಲ ಈ ಕಂಬಳದ ಸುಧಾರಣೆ ಇರಲಿಲ್ಲ. ಹುಷ ಮುನ್ಕೋರು ಅಂತ ಬಂದ ಇನ್ನು ಕಾಲ ಇರ್ತದೆ ಮುನ್ಕೋರ ಕಾಡಬೆಟ್ಟ ಮುನ್ಕೋರ ಪಾಕಬೆಟ್ಟ ಮುನ್ಕೋರದಲ್ಲೂ ಮೊದಗೌಡಿದ ಕಂಬಳಡೆ ಬತ್ತನೇ ವರ್ಷದ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡಿನ ಆ ಜಯರಾಮ್ ಶೆಟ್ಟರನ ಎರಡನೇ ಪದರ ನಮಕೆಯಿಂದ ಮುನ್ಕೋರದ ಊರನ್ನು ಬಂದ ಮುಂದಿನ ಗಿಡದುರ್ಗ ಊರಂಚಿನ ಮುನ್ಕೋರ ಮಾಣಿಬೆಟ್ಟು ಶೇಖರ್ ಶೆಟ್ಟರನ ಎಲ್ಲಿ ಕರೆಕ್ಟ್ ಜಾತನಲ್ಲ. ನಕ್ರಮಾದ ನಿವಾಸ ಇಶಾನಿ ತುಕ್ರಬಂಡಾರನ ಬಲ್ಲ ಮಲರ್ಲು. ನಕ್ರಮಾದ ನಿವಾಸ ಇಶಾನಿ ತುಕ್ರಬಂಡಾರನ ಬಲ್ಲದ ಮಲ್ಲನ್ನು ಕರೆಕ್ಟ್ ತನ್ನಲ್ಲ. ಏನು ಆಜಿ ಇರ್ಲನ್ ಕಂಜಿಲನ್ನು ಸಾಂಕೊಂಡಿರ್ತದೆ. ಬಲ್ಲದಲ್ಲಿ ಇದ್ದಾಗ ನಾಡದಲ್ಲಿ ಇದ್ದಾಗಡೆ ಬಹುಮಾನ ಪಡೆಯಲಿದ್ದಾರೆ. ಇನ್ನು ದಶಕಡೆ ಬಲದಲ್ಲಿ ನಾಡದಲ್ಲಿ ಇದ್ದಾಗ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಲಿದ್ದಾರೆ ಯಜಮಾನ್ರೆ. ಕಡಿಮೆ ವರ್ಷದ ಬೊಕ್ಕ ಬಲವನಲ್ಲ ವಿಭಾಗ ಬರ್ತದಿಲ್ಲ ಬಹುಮಾನ ಪಡೆದ ಯಜಮಾನ್ರೆ. ಸುತ ಕಂಜಿಲನ್ನು ಕಣತ ತಯಾರು ಮಾಡ್ತದೆ. ಐನ ತರಬೇತಿ ಕೊಡದು ಇರ್ಲನ್ ಗಿಡಪ್ಪ ನಂಚಿದ ಯಜಮಾನ್ರೆ. ನಕ್ರೆ ಹೋದರ ನಿವಾಸ ಇಶಾನಿ ತುಕ್ಕರ ಬಂಡಾರದ ಬಲದ ಮಲ್ಲನ್ನು ಕರೆಕ್ಟ್ ಬರ್ತಾನಲ್ಲ. ಈ ವರ್ಷದ ಕೆಲವು ಕಂಬಳರು ಒಂದನೇ ಬಹುಮಾನ, ಕೆಲವು ಕಂಬಳರು ಎರಡನೇ ಬಹುಮಾನದ ತೀರ್ಪಡೆಯನ್ನಿರಲು, ಕಡಿಮೆ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೆಯನ್ನಿರಲು. ನಕ್ರಮವಾದ ನಿವಾಸ ಇಶಾನಿ ತುಕ್ಕರ ಬಂಡಾರನಲ್ಲಿ ಕರೆಕ್ಟ್ ಬರ್ತಾನಲ್ಲ. ತಕ್ಕಮಲ ಪರಂಗಾಲ್ ಕೃತಿಕ್ ಗೌಡರು ಆ ಎಲ್ಲರ ಗಿಡ ಪರಂಚಿದ ಓಟಗಾರೆ. ಎಂಬತ್ತು ಬರಗಟ್ಟುಗಳ ಬಾಬು ಶೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ. 80 ಬರಗಟ್ಟುಗಳ ಬಾಬು ಶೀಕಾ ಸಂದೀಪ್ ಶೆಟ್ಟರ್ನ ಮುಂದಿನ ನಂಬರ್ದ ಬಲದಲ್ಲಿ. 80 ಬರಗಟ್ಟುಗಳ ಬಾಬು ಶೀಕಾ ಸಂದೀಪ್ ಶೆಟ್ಟರ್ನ 14 ನಂಬರ್ದ ಬಲದಲ್ಲಿ ಕರೆಕ್ಟ್ ಆಗ್ತದಲ್ಲ. ಕಮಲ ಕ್ಷೇತ್ರದ 80 ಬರಗಟ್ಟಿದ ಕುದುರೆ ನಿಮ್ಮ ವರ್ಷದ ಬೊಕ್ಕ ಜೂನಿಯರ್ ವಿಭಾಗದ ಹಲವು ಕಂಬಳದ ಬಹುಮಾನ ಪಡೆಯ ಯರ್ತೇಶಮಾನ್ರೆ. ಈ ವರ್ಷದ ಕೆಲವು ಕಂಬಳದ ಬಹುಮಾನ ಪಡೆಯ ಯರ್ತೇಶಮಾನ್ರೆ. ಜೂನಿಯರ್ ವಿಭಾಗದ ನಿರಂತರ ಸ್ಪರ್ಧೆ ಡಿಪ್ಪಿನ ಯರ್ತೇಶಮಾನ್ರೆ. 80 ಬರಗಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ಟರ್ನ ಎ, 80 ಬರಗಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ಟರ್ನ ಬಿ ಎಲ್ಲೂ ಕರೆಕ್ಟ್ ಬರ್ತಾನಲ್ಲ. ಬೆಂಗಳೂರು ವಿಶ್ವನಾಥ್ ದೇವರಿಗೆ ಎಲ್ಲ ಗಿಡಪನಾರ. ಬೆಂಗಳೂರು ವಿಶ್ವನಾಥ್ ದೇವರಿಗೆ ಎಲ್ಲಿನ ಗಿಡಪ್ಪನ ಊಟಗಾರ. ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ರಡ್ಡನೇ ನಂಬರ್ ತೆರಲು. ನನ್ನಳಿಕೆ ಶ್ರೀಕಾಂತ ಭಟ್ರು 12 ನಂಬರ್ ಬಲ್ಲಮಲ್ಲ. ನನ್ನಳಿಕೆ ಬಿ. ಕಕ್ಕಬಲಕ್ಕಲತ್ಯಾರು ಬೇರನ್ನು ಶೆಟ್ಟರನ್ನ ಬಲ್ಲದ ಮಲಗಲು. ಕಕ್ಕಬಲಕ್ಕಲತ್ಯಾರು ಭವಾನಿ ಬೇಜಣ್ಣ ಶೆಟ್ಟರನ್ನ ಬಲ್ಲದ ಮಲ್ಲನ್ನು ಕರೆಕ್ಟ್ ಆಗ್ತದಲ್ಲ. ಇದು ಸುಮನ್ ಆ ಎರ್ಲನ್ ಗಿಡಪ್ಪನ ಊಟಗಾರೆ. ಸೂರ್ಯ ಪ್ರದೀಪ್ ಆ ಎರ್ಲನ್ ಗಿಡಪ್ಪನ ಅಂಚಿನ ಓಟಗಾರನ. ಇಲ್ಲಿ ಜೂನಿಯರ್ ವಿಭಾಗದ ಬಹುಮಾನ ಪಡೆಯುತ್ತಿದೆ. ಸೀನಿಯರ್ ವಿಭಾಗದಲ್ಲಿ ಬಹುಮಾನ ಪಡೆಯ ಯಜಮಾನ್ರೆ. ತೆಕ್ಕಬದು ಕಲೆಕ್ಟರ್ ಭವಾನಿ ಬೇಜಣ್ಣ ಶೆಟ್ಟರ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ತಂದಿಲ್ಲರೆ. ಶ್ರೀ ಸ್ವಾಮಿರಾಮ ಒಳಕಟ್ಟು ಕುಂಬಾಸಿಯವರ ಕೋಣಗಳು. ಸ್ವಾಮಿರಾಮ ಒಳಕಟ್ಟು ಕುಂಬಾಸಿನಗೆಲ್ಲ ಬಲ್ಲದ ಎಲ್ಲೆಲ್ಲೂ ಕರೆಕ್ಟ್ ತಂದಿಲ್ಲರೆ. ಇನ್ನು ಸಬ್ ಜೂನಿಯರ್ ಬರ್ಲಿಯನ್ನು ಕಟ್ಟಿದಿಲ್ಲ ಬಹುಮಾನ ಪಡೆಯಿನಾರೆ. ಜೂನಿಯರ್ ವಿಭಾಗದಲ್ಲಿ ಶಿರ್ವಕಾನಟ್ಟು ಶಿವಾನಂದ ಭಟ್ ಪೂಜಾರಿನರ್ಲು ಕನ್ನಡ ಬಂದಿಪ್ಪನರ್ಲು ಶಿವ ಕಾನಟ್ಟು ಶ್ರೀ ಸ್ವಾಮಿರಾಮ ಒಳಕಟ್ಟು ಕುಂಬಾಸಿ ಆ ದೇವರು ನಂಜಿ ಪುದರ್ ಬಾರಂದು ಸಬ್ ಜೂನಿಯರ್ದ ಭರತ್ ಕಂಜಿಲಿನ ಕಟ್ಟಿದ ಬಹುಮಾನ ಪಡ್ತಿದ್ದಾರೆ. ಜೂನಿಯರ್ ವಿಭಾಗದ ಬಹುಮಾನ ಪಡೆಯ ಸಮಾನರು ಬಲ್ಲದ ಎಲ್ಲಿ ವಿಭಾಗದ ಕರೆಕ್ಟ್ ತಂದಿಲ್ಲರು ಬೈಂದೂರು ಮಂಜುನಾಥ್ ಗೌಡ್ರಲ್ಲ ಬಟ್ಕಾಲ ಶಂಕರ್ಲ ಆ ಎಲ್ಲರ ಗಿಡಪ್ಪನಾಗಿ. ಮೂಲ್ಕಿ ಕೊಯ್ಯಾರು ದಿವಂಗತ ಬಾಬು ಸಾಲ್ಯಾನ್ರನ್ನ ಬಲ್ಲದ ಮೂಲ್ಕಿ ಕೊಯ್ಯಾರು ದಿವಂಗತ ಬಾಬು ಸಾಲ್ಯಾನ್ರನ್ನ ಬಲ್ಲದ ಎಲ್ಲಿಯಲ್ಲೂ ಕರೆಕ್ಟ್ ಕಳಂದದ ಭಟ್ಟುಮಾರ್ ಪ್ರಸಾದ್ ಆಯರ್ಲನ್ ಗಿಡಪ್ಪನಂಚಿನ ಜವಣಿ ಕಡಂಗಲೆ ಗಣೇಶ ಕಡಂಗಲೆ ಗಣೇಶ ನಡಿಗಬ್ರು ಶ್ಯಾಮ್ ಪೂಜಾರನ ಬಲ್ಗೊಯ್ಯರು ನಡಿಗಬ್ರು ಶ್ಯಾಮ್ ಪೂಜಾರನ ಬಲ್ಗೊಯ್ಯರು ಮಾಂತ್ರಾಡಿ ರಾಜೇಶ್ವರ ಐರ್ಲೆಂಡ್ ಗಿಡಪ್ಪನ ಓಟಗಾರೆ. ಗಣೇಶ್ ಆಚಾರ್ಯನ ಬಾಗೇಲು ಉಮೇಶ್ ಆಚಾರ್ ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ ಬಲ್ಲದ ಎಲ್ಲಿ ಕರೆಕ್ಟ್ ಆಗ್ತಾನಲ್ಲ. ಹತ್ತಾರು ಕೊಡಂಗೆ ಸುನೀಲ್ ಸಾಲ್ಯಾನ್ರ ಎರ್ಲಿನ ಗಿಡಪ್ಪನ ಊಟಗಾರೆ. ಎರಡನೇ ವರ್ಷದ ಕರಿಯ ದೇಸಿಂಗರಾಯ ಬುಡಿಯ ದೇಸಿಂಗರಾಯ ಈ ಕಂಬಳಕೂಟಗೂ ನಮ್ಮೊಟ್ಟುಗುಲ್ಲೇರಿ ಶ್ರೀ ಕೆ ಗುಣಪಾಲ ಕಡಂಬ ಸಂಚಾಲಕರು ಕಂಬಳ ಅಕಾಡೆಮಿ ಅಂಚನೆ ಕಾರ್ಯಾಧ್ಯಕ್ಷರು ಜಿಲ್ಲಾ ಕಂಬಳ ಸಮಿತಿ. ನಮ್ಮ ಇನ್ನಿತ ಈ ಕೂಟಡು ಗುಣಪಾಲ್ ಕಡಂಬೆರು ನಮ್ಮೊಟ್ಟುಗುಲ್ಲೇರಿ ಅರಿನ ಸಮಸ್ತ ಕಂಬಳಾಭಿಮಾನಿನ ಪರವಾದ ಅಂಚನೆ ಕಂಬಳ ಸಮಿತಿಯ ಪರವಾದ ಆತ್ಮೀಯವಾದ ಪುರ್ಲ ಬುಡಲಡು ಎದುಕೊನೊಂದುಲ್ಲ. ಅರೆಗೆ ಕಂಬಳ ಸಮಿತಿಯ ಅಧ್ಯಕ್ಷರೈನ ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ ಮೇರೆ ಶಾಲದ ಮಾನಾದಿಗೆ ಮಲ್ಪೊಡು ಪಣದು ಕೇನೊಂದುಲ್ಲ. ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲದ ಎಲ್ಲಿ ಕರೆಕ್ಟ್ ಆಗ್ತಾನಲ್ಲ. ವಿಜಯ ಪ್ರಸಾದನಲ್ಲಿ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ ಕರಿನ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೈನರು ವರ್ಷ ಕೆಲವು ಕಂಬಳದ ಒಂದನೇ ಬಹುಮಾನ ಎರಡನೇ ಬಹುಮಾನದ ತೀರ್ಪಡೈನಾಗಲಿ. ಕಂಬಳ ಕೂಟವು ಪಾದಾರ್ಪಣೆ ಮಲ್ತಿನ ಸುರತ ನಾವರದಲ್ಲಿ ಇರುವಾಗ ತಮಗೆ ತೋರ್ಸ ಬಲ್ಲದಲ್ಲಿ ವಿಭಾಗದಲ್ಲಿ ಬಹುಮಾನದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಇರ್ತ ಯಜಮಾನರಾದಿತ್ತನಾರೆ. ವಿಜಯ ಪ್ರಸಾದನಲೆಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲದ ಎಲ್ಲಿ ಕರೆಕ್ಟ್ ಬಾರಾಡಿ ನಟೇಶ್ವರ ಎರ್ಲನ್ ಗಿಡಪ್ಪನ ತೋಟಗಾರೆ. ಅಜಯ್ ಓಲುತ್ತನೋಡ ಇಳಿಬೆರಡು ಅಜಯ್ ನೀರ್ದ ಖಾಲಿ ಬಾಟ್ಲಿನ ದೀಯರೆ ಜಪ್ಪ ಮಂಗದೋಟ ಅನಿಲ್ ಶೆಟ್ಟನ ಬಲ್ಲದ ಮಲ್ಲರ್ಲು. ಜಪ್ಪ ಮಂಗದೋಟ ಗೊತ್ತು ಅನಿಲ್ ಶೆಟ್ಟನ ಬಲ್ಲದ ಮಲ್ಲರ್ಲು. ಜಪ್ಪ ಮಂಗದೋಟ ಗೊತ್ತು ಅನಿಲ್ ಶೆಟ್ಟನ. ನೀರು ಪನ್ನಗ್ಲ ಖಾಲಿ ಬಾಟ್ಲಿ ಮತ್ತೆ ಅಲ್ಪ ಅಲ್ಪ ದಕ್ಕೊಡ್ಚಿ ಅಲ್ಪ ಐಕ್ಯ ಆಗಿ ವ್ಯವಸ್ಥೆ ಉಂಟು ಮಾತ್ರ ಆ ಐಕ್ಯ ಕೊಂಡು ಪಾಟ್ಲಿ ದಕ್ಕೊಡ್ಚಿ ಅವೇ. ಪುತ್ತಿಗೆ ಮತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ಮುಂದಿನ ನಂಬರ್ದ ಮುಳ್ಕೂರು ಮಾಡಿಬಿಟ್ಟು ಶೇಖರ್ ಶೆಟ್ಟರ್ನ ಬಲದೆಲ್ಯ. ಬಳ್ಳಾರಿ ಪರೋಡಿ ಪುತ್ತಿಗೆ ಮತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಾಲದ ಎಲ್ಲೆಲ್ಲೂ ಕರಗಿದಲ್ಲ. ಬಳ್ಳಾರಿ ಪರೋಡಿ ಪುತ್ತಿಗೆ ಮತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎ, ಬಳ್ಳಾರಿ ಪರೋಡಿ ಪುತ್ತಿಗೆ ಮತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಿ ಎಲ್ಲೂ ಕರಗಿದಲ್ಲ. ಈ ವರ್ಷದ ಇದಮಟ್ಟದ ಕನ್ನಡ ಅತಿ ಹೆಚ್ಚು ಬಹುಮಾನ ಪಡೆದ ಇರ್ತ ಜನಾಂಗ ಬಲ್ಲ ಎಲ್ಲಿ ವಿಭಾಗದ ವರ್ಷದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆದ ಇರ್ತ ಜನಾಂಗ್ರೆ ಬಳ್ಳಾರಿ ಪರೋಡಿ ಪುತ್ತಿಗೆ ಮತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎ, ಬಳ್ಳಾರಿ ಪರೋಡಿ ಪುತ್ತಿಗೆ ಮತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಿ ಅನ್ನು ಕಲೆಕ್ಟ್ ಮಾ ಆದೀಶ್ ಪೂಜಾರ್ಲ ಕಾವೂರ್ದೋಟ ಸುದರ್ಶನ್ ಆ ಎಲ್ಲನ ಗಿಡಪ್ಪನ ಚಿರವಾಟಗಾರನಾಗಿ ಕರಿಣ ಕನ್ನಡದ ಎರಡನೇ ಬಹುಮಾನದ ತೀರ್ಪಡೆ ನಿರ್ದೇಶನ. ವರ್ಷದ ಇದಮಟ್ಟದ ಕನ್ನಡ ಬಲ್ಲೆಯಲ್ಲಿ ವಿಭಾಗದ ಅತ್ಯಂತ ಹೆಚ್ಚು ಒಂದನೇ ಬಹುಮಾನದ ತೀರ್ಪಡೆ ನಿರ್ದೇಶಮಾನ್ರೆ ಒಂದು ಕನ್ನಡ ಎ ಬಕ್ಕ ಬಿ ಎಲ್ಲು ಬಹುಮಾನ ಪಡೆಯ ನಿರ್ದೇಶಮಾನ್ರೆ ಬಳ್ಳಾರಿ ಪರೋಡಿ ಪುತ್ತಿಗೆ ಮತ್ತು ಕೌಶಿಕ್ ದಿನಕರ ಬಿಷನ ಬಲ್ಲದ ಎಲ್ಲೆಲ್ಲೂ ಕಳೆದ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ ಬಲ್ಲದ ಮಲ್ಲ ಇರಲು. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ ಬಲ್ಲದ ಮಲ್ಲ. ಸುಕುಮಾರ್ ಶೆಟ್ಟನ ಬಲ್ಲದಲ್ಲ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾಯಕದ ಮಲ್ಲ ಒತ್ತೇರ್ಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾಯಕದ ಮಲ್ಲ ಒತ್ತೇರ್ಲು. ಕರೆಕ್ ಬರ್ಪುಣ ನೀರು ಬಂದ್ ಮಲ್ಪೊಡು. ಕರೆಕ್ ಬರೋಂದಿಪ್ಪುನ ನೀರನ್ನು ಬಂದ್ ಮಲ್ಪೊಡು. ಬಾರಬೇಡು ಡಾಕ್ಟರ್ ಜೀವಂಧರ ಬಲ್ಲಾಳರನ್ನ ಬಲ್ಲದ ಮಲ್ಲರು. ಬಾರಾಡಿಬೇಡು ಡಾಕ್ಟರ್ ಜೀವಂಧರ ಬಲ್ಲಾಳರನ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ಆಗ್ತದಲ್ಲ. ಸತತ 37 ವರ್ಷ ಕಂಬಳ ಆಯೋಜಕರಾಗಿದ್ದಾರೆ. ಕಂಬಳ ಕುಟುಂಬ ನಿರಂತರ ಎರ್ಲನ್ನು ಕಟ್ಟಿದ್ದು ಪಾಲ್ಪಡೊಂದುಪ್ಪನಾರು. 37 ವರ್ಷದ ಅತಿ ದೀರ್ಘಕಾಲದ ಕಂಬಳದ ವ್ಯವಸ್ಥಾಪಕರಲ್ಲ ಇರುತ್ತೆ ಯಜಮಾನರಾದಪ್ಪನಾರು. ಬಾರಾಡಿಬೀಡು ಡಾಕ್ಟರ್ ಜೀವಂಧರ ಬಲ್ಲಾಳರನ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ಆಗ್ತದಲ್ಲ. ಈ ಪುಸ್ತಕ ನಮ್ಮೊಟ್ಟಿಗೂ ಕೊಲ್ಲೂರು ಕಾಂತಾಬಾರೆ ಬೋದಾಬಾರೆ ಜನ್ಮಕ್ಷೇತ್ರದ ಗಡಿಕಾರರಾಯನ ಶ್ರೀಯುತ ಗಂಗಾಧರ ಪೂಜಾರಿ ನಮ್ಮೊಟ್ಟಗುಲ್ಲರಿ. ಅದೇನೆ ಈ ಕಂಬಳ ಕೂಟಗೂ ಮೌಖ್ಯದ ಒಡಗಡೆ ಎದುಕೊಂದಿಲ್ಲ. ನಕ್ರ ಮಹೋದರ ನಿವಾಸ ಈಶಾನ್ಯ ಚಕ್ರಭಂಡಾರನ ಬಲದ ಮಲ್ಲೇರ್ಲು ನಕ್ರೆ ಕಡಂಗಲ ಪಾವರ್ಕ ಗಣೇಶ್ ಜಗದೀಶ್ ಪೂಜಾರನ ಬಲ್ಲದಿಲ್ಲರ್ಲು. ನಕ್ರೆ ಮಹೋದರ ನಿವಾಸ ಈಶಾನಿ ಚಕ್ರಭಂಡಾರನ ಕಡಂಗಲ ಪಾವರ್ಕ ಗಣೇಶ್ ಜಗದೀಶ್ ಆಚಾರ್ಯ. ಆ ಎರ್ಲನ್ ಗಿಡಪ್ಪನವರು ಕೋರಿಂಗೆ ಅರುಣ್. ಎಂಬತ್ತು ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದಲ್ಲಿ ಇರಲು. 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದಲ್ಲಿ. 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ. ಮೈಕಿ ಶ್ರೀಮಂತರು ನಮ್ಮ ಜವಾನರ್ನ. ಮೈಕಿ ಶ್ರೀಮಂತರು ನಮ್ಮ ಜವಾನರ್ನ ಬಲ್ಲದ ಎಲ್ಲೇನ ಮಲ್ಲನೆ ಎಲ್ಲೇನ ಮಲ್ಲನ ಇಡ್ಪನೆ ಇದ್ದಾರೆ. ಮೈಕಿ ಶ್ರೀಮಂತರು ಅಮಿತ್ ನಮಿತ್ ಅಂಚಾನ್ ರೆಂಜಾಳ ಪಂಜಾಲ ಸಂದೇಶ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ವಾಸುದೇವಾಚಾರ್ಯನ ಬಲದ ಮಲ್ಲ ಜಾತಿಯಲ್ಲೋ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ವಾಸುದೇವ ಆಚಾರ್ಯನ ಬಲದ ಮಲ್ಲ ಜಾತಿಯರು. ಬಲದ ಮಲ್ಲ ಜಾತಿಯರು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಜಾತಿಯರ್ಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 8 ನಂಬರ್ದ ಬಲದಲ್ಲ ಬಲದಲ್ಲಿಯ. 80 ಬಡಗಬೆಟ್ಟು ಬಿ. ಹೊರಪಾಡಿ ಒಬ್ಬಟ್ಟು ಪ್ರಶಾಂತ್ ಕೋಟ್ಯಾನ್ರಲ್ಲಿ ಬಲ್ಲದ ಎಲ್ಲೆಲ್ಲೂ ಕರೆದಿಲ್ಲ. ಗಿಡಪನ ಬದಲಿಂದ ಪಡ್ಸಾಂತ ಪತ್ರ ಮುಲ್ಕಿ ಕೊಯ್ಯಾರ್ ದಿವಂಗತ ಬಾಬು ಸಾಲಿಯಾಂಡ್ರನ ಬಳುದೆಲೆ ಜಾತಿಯರ್ಲು. ಮುಲ್ಕಿ ಕೊಯ್ಯಾರ್ ದಿವಂಗತ ಬಾಬು ಸಾಲಿಯಾಂಡ್ರನ ಬಳುದೆಲೆ ಜಾತಿಯರ್ಲು. ಮುಲ್ಕಿ ಕೊಯ್ಯಾರ್ ದಿವಂಗತ ಬಾಬು ಸಾಲಿಯಾಂಡ್ರ. ಬಲ್ಕುಂಜಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಮುಂದಿನ ನಂಬರ್ದ ಬಲದ ಇಲ್ಲ. ಬಲ್ಕುಂಜಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದ ಇಲ್ಲ. ಈ ಕಂಬಳದ ಅಧ್ಯಕ್ಷರಾದ ಪುನಾರು, ಈ ಮಹಿಳಾ ಅಧ್ಯಕ್ಷರಾದ ಪುನಂಚಿನ ಆಧುನಿಕ ಸ್ಪರ್ಶದ ಕಂಬಳ ಬಲ್ಕುಂಜದ ಕಂಬಳದ ಅಧ್ಯಕ್ಷರಾದ ಪುನಾರು ಸ್ವತಃ ಇರುತ್ತೆ ಯಶಮಾನರಾದ ಪುನಾರು ಬಲ್ಕುಂಜಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಎ, ಬಲ್ಕುಂಜಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಬಿ ಇರಲು ಕರೆಕ್ಟ್ ಗೊತ್ತಾಗಲ್ಲ. ಒಕ್ಕಾಡಿಗೋಳಿ ಕಾರ್ತೇಶ್ ಪಕ್ಕ ಕಡಂದಲೆ ಭವಾನೀಶ್ವರ ಕಿರುಪನೆ ನಾಗರಕಟ್ಟೆ ಸೋನ್ ಆ ಎಲ್ಲರ ಗಿಡಪ್ಪನ ಅಂಚಿನ ಜಾಗರಣೆ. ನಡಿಕುದುರು ಶಾಣ್ ಪೂಜಾರನ ಬಲದಲ್ಲಿ ಸತಿಯರ್ಲು. ಕಡಬಡೂರು ನಡಿಕುದುರು ನಡಿಕುದುರು ಶಾಣ್ ಪೂಜಾರನ ಶಾಣ್ ಪೂಜಾರನ. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡ್ರನ್ನ ಬಲ ಮಲ್ಲನ ಬಲದ ಮಲ್ಲರ್ಲು ಕರೆಕ್ಟ್ ಆಗ್ತಾನಲ್ಲ. ಅನಂತಾಡಿ ರಾಜೇಶ್ ಆಚಾರ್ಯ ಇರ್ಲಿನ ಗಿಡಪ್ಪನಂಚಿನ ತೋಟಗಾರೆ. Delampady Malayala Ramdas ಪೂಜಾರನ ದೇಲಂಪಾಡಿ ಮಲಯಾಳ ರಾಮದಾಸ್ ಪೂಜಾರನ ಬಲ್ಲದ ಎಲ್ಲಿ ಕರೆಕ್ಟ್ ಗೊತ್ತಾಗಲ್ಲ. ಗಿಡಪ್ಪನವರು ಆಲಂಗಡಿ ಸುರೇಶ್. ಹಳಂಗಡಿ ಕೊಪ್ಪಳ ನಮ್ಮ ಗೋಕುಲ ಕೃತಿಕ್ ಕೃಷ್ಣ ಪುಜಾರನ್ನ ಬಾಂಬುದ ಇಲ್ಲಿ ಕರೆಕ್ಟ್. ತೋಕೂರು ಅಭಿಲಾಷ್ ಆ ಎರ್ಲನ್ ಗಿಡಪ್ಪನ ಚಿನ್ನಜಾವಣೆ. ಜತ್ತಿಯವರು ತಡ ಜತ್ತಿಯವರು ತಡ ಮಲ್ಪರಜ್ಜಿ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶದ ಬಲದಲ್ಲಿ ಜತ್ತಿಯರ್ಲು. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶದಗಳ ಬಲ್ಲುದ ಎಲ್ಲಿಯ ವಿಭಾಗದ ಜತಿಯರ್ಲು ಕರೆಕ್ಟ್ ಬರಬೇಕು. ನನ್ನ ಬಾಂಬಿತ್ತಲ್ಲ ಯಾವ ಒಂದನೇ ನಂಬರ್ದ ಬಲದಲ್ಲಿರಲು ಬೊಮ್ಮರವತಿ ಯಾವಂತವರನ್ನ ಒಂದನೇ ನಂಬರ್ದ ಬಲ್ಲದ ಎಲ್ಲಿ ಕರೆಕ್ಟ್ ಆಗ್ತದಲ್ಲ. ಕೆಲತ್ಯಾರು ಭವಾನಿ ದೇಜನ ಶೆಟ್ಟರ್ನ ಬಲದ ಬಲ ಜತ್ತಿಯರ್ಲು. ಕಟ್ಟಡದ ಕರೆಕ್ಟಾರ್ ಭವಾನಿ ದೇಜನ ಶೆಟ್ಟರ್ನ ಬಲದಿರ್ಲು ಕಂಡು ಬಂದಿರ್ಲು ಕಟ್ಟಡದ ಕಲೆಕ್ಟಾರ್ ಬೊಮ್ಮರಬಟ್ಟಿ ಯಾವಂತವರನ್ನ ಎ ಬೊಮ್ಮರಬಟ್ಟಿ ಯಾವಂತವರನ್ನ ಬಿ ಇರಲು ಕರೆಕ್ಟ್ ಆಗ್ತದಲ್ಲ. ಬಾಂಧವರೇ ಒಟ್ಟಾದ ಏರುಗಟ್ಟದ ಗಿಡವನ್ನು ಪರಾಗಲಿ ಬೆದಬೇಟೆ ಉದ್ಯೋಗ ಇತ್ತಿರಲ್ಲ ಬೆದಬೇಟೆ ಉದ್ಯಮ ಇತ್ತಿರಲ್ಲ ಕಮ್ಮಲರು ಒಟ್ಟಾದ ಪಾಲ್ಪಡಬನ ಅಪರೂಪದ ಜೊತೆಯಾದ ಏರುಗಡಿಪನಾಗಲಿ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನಾಗಲಿ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಎ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಿ ಇರಲು ಕರೆಕ್ಟ್ ಆಗ್ತಾನಲ್ಲ. ನಮ್ಮ ಯುವಕ ಇವತ್ತರ ಆನಂದಿರ ನಿರಂತರ 26 ವರ್ಷದ ಕೇರಳಿನ ಗಿಡವನ್ನು ಬಹುಮಾನ ಪಡೆದು ಓಟಗಾರಿ ಇರುತ್ತರು ಆನಂದರೆ ಉದಿರೆ ಸ್ಪಂದನ್ ಅಂಜನಿ ಬೈಂದೂರ್ ಹರೀಶ್ ಆ ಎಲ್ಲನೇ ಗಿಡಪ್ಪನಂಚಿನ ಓಟಗಾರನಾಗಿದೆ. ನೆಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ ಬಲದಲ್ಲಿ ಸತ್ತಿಯರ್ಲು. ನೆಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ ಬಲದಲ್ಲಿ ಸತ್ತಿಯರ್ಲು. ಸಚಿನ್ ಯತೀಶನ ಸಚಿನ್ ಯತೀಶನ ಮುಂಕೋರು ಯತೀಶನ ಸುಪುತ್ರೆ ಕಮ್ಮಳ ಕ್ಷೇತ್ರದ ಮುಂಕೋರು ಯತೀಶ್ ಭಾರತ ವರ್ಷ ಬಲ್ಲೆಯಲ್ಲಿ ಬಾದರಲ್ಲಿ ಕಟ್ಟಡ ಬಹುಮಾನ ಪಡೆಯ ಒಬ್ಬ ಯತೀಶಮಾನ್ರೆ ಅವರ ಸುಪುತ್ರೆ ಕಾಪು ನಡಿಕೆರೆ ಸಚಿನ್ ಯತೀಶನ ಬಲ್ಲದ ಎಲ್ಲೈತೆ ಬಲ್ಲದ ಮಲ್ಲಲ್ಲಿ ಕರೆಕ್ಟ್ ಎಲ್ಲರಿಗೆ ಗಿಡಪ್ಪನಾರು ಕೋರಿಂಗೆ ಅರುಣ್ ಸಕ್ಕಲ್ ಪಾಂಜೆಯನ್ನ ಯೋಗೇಶ್ ಪೂಜಾರನ ಬಾಲದ ಎಲ್ಲಿ ಕರೆಕ್ಟ್ ಆಗ್ತದಲ್ಲ. ಸೊರಕ್ಕಲ್ ಪಾಂಚಜನ್ನ ಯೋಗೇಶ್ ಪೂಜಾರನ ಬಾಲದ ಎಲ್ಲಿ ಕರೆಕ್ಟ್ ಆಗ್ತದಲ್ಲ. ಕರಿನರ್ಷ ಇಲ್ಲ ವಿಭಾಗದ ಬಹುಮಾನ ಪಡೆದ ನಿರ್ದೇಶ ಒಂದು ದಶಕಡೆ ಬಲ್ಲದಲ್ಲಿ ವಿಭಾಗದ ನಿರಂತರ ಪಾಲ್ಪಡ ನಿರ್ದೇಶ ಅಂದ್ರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲುದ ಎಲ್ಲೆಲ್ಲಿ ಕರೆಕ್ಟ್ ಆಗ್ತದಲ್ಲ ಗಿಡಪನಾರೆ ಬಡ್ಕಳ ಶಂಕರ್ ಆ ಎಲ್ಲನ್ನು ಗಿಡಪನ ತಿರುಗುತ್ತಾರೆ. ವಿಚಾರ ಪ್ರಸಾದ್ ನಳೆಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದಲ್ಲಿ ಜಾತಿಯರ್ಲು ವಿಚಾರ್ ಪ್ರಸಾದ್ ನಿಲಯ ವಿಜಯ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಾಲದಲ್ಲಿರಲು ಬರಗಡ್ಡೆ ಪಂಗಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡನ್ ಸರ್ನ ಬಾಲದಲ್ಲಿರಲು ಬರಗಡ್ಡೆ ಪಂಗಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡನ್ ಸರ್ನ ಎ ಬರಗಡ್ಡೆ ಪಂಗಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡನ್ ಸರ್ನ ಬಿ ಅನ್ನು ಕರೆಕ್ಟ್ ಆಗ್ತದಲ್ಲ. ಮುನ್ನೂರ್ಕಟ್ಟೆ ಅವಿನಾಶ್ ಇರ್ಲ ಅವಿನಾಶ್ ಜೈನ್ ಮಾಂದ್ರಾಡಿ ಶ್ರೀಕಾಂತ್ ಆ ಎಲ್ಲ ಗೆಳಪನ ಓಟಗಾರನಾಗ. ಬ್ಯಾಂಡ್ ಯಾನ ಅಣ್ಣ ಬಲ್ಲದಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ಇರಲಣ್ಣ ಜತಿಯಲ್ಲಿ ಗಿಡ ಒಂದು ಪೈನಾಕ್ಲಣ್ಣ ಚಾನ್ಸ್ ಗಿಡ ಕೂಡಲೇ ಬೆಲೆ ನಿಗಲು ಗೇಡದಾಡಿ ಬಂದು ತಯಾರಿ ಕೊಡು. ಕರ್ನಿರೆ ಬಯಲು ಮನೆ ಅಣ್ಣಕುಟ್ಟಿ ಶೆಟ್ರನ್ನ ಬಲ್ಲದ ಮಲ್ಲರ್ಲು ಕರ್ನಿರೆ ಬಯಲು ಮನೆ ಅಣ್ಣಕುಟ್ಟಿ ಶೆಟ್ರನ್ನ ಬಲ್ಲದ ಮಲ್ಲನ್ನು ಕರೆಕ್ಟ್ ಆಗ್ತದಲ್ಲ. ಬಲ್ಲದಲ್ಲಿ ವಿಭಾಗದ ನಾವರದಲ್ಲಿ ವಿಭಾಗದ ಬಹುಮಾನ ಪಡೆ ನಿರ್ದೇಶ ಮಾಡ್ರೆ ಬಲ್ಲವಲ್ಲ ವಿಭಾಗದ ಬರೆಯತ್ತ ಸ್ಪರ್ಧೆಗಳು ನಿಂತಿದ್ದಾರೆ. ಈ ವರ್ಷ ವರ್ಷ ಕಾರಣಾಂತರದ ಕಂಬಳ ಕೊಟ್ಟರು ಪಾಲ್ಪಾಡ ಹೊಂದಿದ್ದಾರೆ. ಗಣೇಶ್ ಜಗದೀಶ್ ಆಚಾರ್ಯನ ಕಮಲ ನಂಗೆ ಪಾಲ್ಪಡ ಖುಷಿ ಬೇತಂದು ಖುಷಿ ಟಿಪ್ಪನ ಅಪರೂಪದ ವೃತ್ತೇಶಮಾನ್ರೆ ಕರ್ನಿರೆ ಬಯಲು ಮನೆ ಅಣ್ಣಕುಟ್ಟಿ ಶೆಟ್ರನ್ನ ಬಲ್ಲದ ಮಲ್ಲನ್ನು ಕರೆಕ್ಟ್ ಆಗ್ತಾನಲ್ಲ. ಕಡಂದಲೆ ರೋಹಿತ್ ಪಾಣಾರ ಸರ್ ಕಡಂದಲೆ ಮುಡಬಿಟ್ಟು ರೋಹಿತ್ ಪಾಣಾರ ಇರ್ಲನ್ ಗಿಡಪ್ಪನ ಓಟಗಾರೆ. ಹಲೋ ಓ ಬಲ್ಲುದ ಇಲ್ಲಿ ಬಲ್ಲುದ ಮಲ್ಲರ್ಲ ಕರೆಕ್ಟ್ ಜತ್ತಾಂಡೆ ಚಾನ್ಸ್ ಗಿಡ ಮಲ್ಲ ಗೇಟ್ ಪೋಡು ಜತ್ತಿರ್ಲಿ ಗಿಡ ಒಂದು ಪೈನಕ್ಲಣ್ಣ ಚಾನ್ಸ್ ಗಿಡ ಅವರ ಕೂಡಲೇ ಗೇಟ್ ದಡಿ ಇರ್ಲಿ ಫತ ಬರಡು ಸುರೋಕು ಬತ್ತನಗ್ಲಿ ಇಪ್ಪದ ಕರೆಕ್ಟ್ ಗಿಡ ಚಾನ್ಸ್ ತೆಕ್ಕೋಡು ಅಂದು ಬೊಕ್ಕ ಬತ್ತನಗ್ಲಿ ಚೀಡಿದೆತ್ತದೆ ಕರೆಕ್ಟ್ ಗಿಡ ಬರಡು. ಹಾ ಅಣ್ಣ ಬಲ್ಲ ಬಲ್ಲದ ಮಲ್ಲರಲ್ಲಿ ಚಾನ್ಸ್ ಗಿಡ ಗೇಟ್ ಪೋಟಿಂಗ್ ಜತ್ತ ನೆರು ಅಡ್ಡಾಡ್ ಮುಜಿ ಮುಜಿ ಸುತ್ತು ಗಿಡಮನ ದಿನಕ್ಲಿತ್ತ ಇನ್ನು ಜತ್ತಿ ಸುತ್ತ ತಂದೆ ನೇರವಾದ ಚಾನ್ಸ್ ಗಿಡ ಅಂತವ್ ನಮ್ಮ ಬತ್ತ ಒಂದು ವರ್ಷ ಜತ್ತಿ ಸುತ್ತನೇ ಚಾನ್ಸ್ ಮಲ್ತದಿಲ್ಲ ಗಿಡ ಒಂದಿತ್ತ ಓ ಇತ್ತನ್ನೆಲ್ಲ ಕಂಬಳ ಬೇಗ ಮುಗ್ಗೋಡು ನನ್ನ ಅಪೇಕ್ಷೆ ಮಾತ ವ್ಯವಸ್ಥೆನೆ ನಮ್ಮಲ್ಲಿ ತಂದು ಬರೋದಿಲ್ಲ. ನನ್ನ ಪೊರ್ತುಗು ಮುಗಿಪರ ಒಂದೀಜಿ ಪೊರ್ತುಗು ಮುಗ್ಗಿಂಡ ಆ ಕಂಬಳ ಗತಿಪುನಂಚಿನ ಆ ಖುಷಿ ಬೇತೆ ಪೊರ್ತುಗು ಮುಗಿಡು ನನ್ನ ಬರಿಯಾತಿ ಜನ ಬತ್ತ ಕಂಬಳ ತೋಡು ಎಂದು ಬಂದಂಚಿನ ಒಮ್ಮೆ ತಗಲೇರು ಇತ್ತೆ ಈ ಕಂಬಳ ತಡ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೈಶೆಟ್ರನ ಒಂದನೇ ನಂಬರ್ದ ಬಲವೇಲೆ ಜಾತಿಯರ್ಲೋ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೈಶೆಟ್ರನ ಒಂದನೇ ನಂಬರ್ದ ಬಲವೇಲೆ ಹಲೋ ಓ ಎರಡನೇ ವರ್ಷದ ಬಲಕುಂಜದ ಬಲಿಯ ದೇಸಿಂಗರಾಯ ಕರಿ ದೇಸಿಂಗರಾಯ ಜೋಡುಕರೆ ಕಮಲಕೂಟುಗ ಆಗಮಿಸಾಯಿನಂಚಿನ ಅಡ್ಡಪಲಾಯಿ ಬೊಕ್ಕ ಕನಪಲಾಯದಲ್ಲಿ ಯಜಮಾನರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲಣ್ಣ. 5:30 ಗಂಟೆಯಿಂದ 5:45 ಗಂಟೆಗೆ ಪೊರ್ತು ಸರಿಯಾದ ಕನಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯದಲ್ಲಿ ಕಟ್ಟದ ಕರಿಗೆ ಜಪ್ಪರ ತಯಾರಾದ ಬರೋರು. ಬಲ್ಲಮಲ್ಲ ವಿಭಾಗ 16 ಜೊತೆ, ಬಲ್ಲದಲ್ಲಿ ವಿಭಾಗ 23 ಜೊತೆ, ಬಲ್ಲುದ ಎಲ್ಯಮಲ್ಲ 35 ಜೊತೆ ಇರಲು ಭಾಗವಹಿಸುವಂದಲರಣ. 5:45 6 ಗಂಟೆದ ಉಲೈ ಕನಪ್ಪಲಾಯ್ದ ಬೊಕ್ಕ ಅಡ್ಡಪಲಾಯ್ದ ಕಟ್ಟದ ಕರಿಗೆ ಜಪ್ಪರ ತಯಾರಾದ ಬಲೆ. 124 ಜೊತೆ ಇರಲು ನಾವರದ ಎಲ್ಯಮಲ್ಲ ಬಲ್ಲುದ ಎಲ್ಯಮಲ್ಲ ವಿಭಾಗದ ಸ್ಪರ್ಧೆಗೆ ಕರೆಗೆ ಜೊತೆದ್ದಾರೆ. ಬಲ್ಲದ ಮಲ್ಲ ವಿಭಾಗದ 16 ಜೊತೆ, ಬಲ್ಲದ ಎಲ್ಲಿ ವಿಭಾಗದ 23 ಜೊತೆ, ನಾಬರದ ಎಲ್ಲಿ ವಿಭಾಗದ 29 ಜೊತೆ, ನಾಬರದ ಮಲ್ಲ ವಿಭಾಗದ 20 ಜೊತೆ, 124 ಜೊತೆ ಇರಲು ಇದಮ್ಮಟ ಸ್ಪರ್ಧೆಗೆ ಕರೆಗೆ ಜೊತೆದ್ದಾರೆ. ಹಲೋ ಓ ಲೇಸ್ಟ್ ಒಂಜಿ ಬರೋಡು ಬರೋಡು ಕರಿಯದೆ ಸಿಂಗರಾಯ್ಟ್ ಕರೆಕ್ಟ್ ಚಾನ್ಸ್ ತರಲು ಬತ್ತ. ಹಲೋ ಹೊರಪಾಡಿ ಒಟ್ಟೊಟ್ಟು ಪ್ರಶಾಂತ್ ಸಾಲೆ ಅಂಡ್ರನ್ನ ಬಳದೆಲೆ ಜಾತಿಯರ್ಲು. ಹಲೋ ಚಾನ್ಸ್ ತರಲು ಬತ್ತ ಬರಡೆ ಏರ್ ಬರ್ತಾರೆ. ಕರಿಯದೆ ಸಿಂಗರಾಯ ಕರೆಕ್ಟ್ ನಕ್ರೆ ಮಹೋದರ ನಿವಾಸ ಇಶಾಣಿ ತುಕ್ರ ಭಂಡಾರಣ ಬಲದ ಮಣ ಚಾನ್ಸ್ ತರಲು ಕರಿಯದೆ ಸಿಂಗರಾಯ ಕರೆಕ್ಟ್ ಸರಿ ಲಿಸ್ಟ್ ಒಂಜಿ ಬರೋಡು ಬರೋಣ. ಏಪ್ರಿಲ್ 17 20ನೇ ತಾರೀಕು ಮುಟ್ಟ ಬೈಂದೂರು ತಾಲೂಕು ರೈತ ಸಂಘ ಪ್ರಸ್ತುತಿ ಪಡಿಸುವಂತ ಬೈಂದೂರು ಇತಿಹಾಸದಲ್ಲಿ ಪ್ರಪ್ರಥಮ ಬಾರಿಗೆ ರಾಜ್ಯ ಮಟ್ಟದ ಹೊನಲು ಬೆಳಕಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟ. ತಾವೆಲ್ಲರೂ ಬರಬೇಕು. ಸರ್ವರಿಗೂ ಆದರದ ಸ್ವಾಗತ ಬಯಸುವವರು ಅವಿಭಜಿತ ಜಿಲ್ಲಾ ಕಂಬಳ ಸಮಿತಿ ಉಡುಪಿ ದಕ್ಷಿಣ ಕನ್ನಡ, ತಾಲೂಕು ಕಂಬಳ ಸಮಿತಿ ಬೈಂದೂರು, ಸಮಸ್ತ ಮರಾಠಿ ಸಮಾಜ ಹಾಗೂ ಗೊಂಡ ಸಮಾಜದವರು, ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಬೈಂದೂರು ತಾಲೂಕು ರೈತ ಸಂಘ, ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರಣ ಬಲುದೆಲೆ ಸತ್ತಿಯರ್ಲು, ಸಮಗ್ರ ಕಂಬಳ ಅಭಿಮಾನಿಗಳು. ಬೈಂದೂರುಳ್ಳ ಒಂಜಿ ಕಂಬಳ ಆಯುಷ್ಯನ ಮಲ್ತೊಂದಲ್ಲೇ ವರ್ಷ ಉತ್ತರದ ಭಾಗದ ಈ ಮಲಮಲ್ಲ ಕಂಡುಡು ಒಂಟಿ ಜೊತೆ ಗಿಡದ ಬಹುಮಾನ ಪಡಬನಂಚಿನ ದಿನಕ್ಲಿತ ಜೋಡುಕರೆ ಕಂಬಳ ಅವರು ಈ ಬಡಗದ ಊರುಡ್ಲ ನಮ್ಮನ್ನ ತೆಂಕುದ ಇರಲು ಪಾಲ್ಪೊರೆ ಉಡು ಅಂತ ಪಡೆದ ಕಂಬಳ ಸಮಿತಿ ತಗಲಿಗಳ ವಿನಂತಿ ಮಲ್ತೊನ್ವೇರು. ದೀಪಕ್ ಕುಮಾರ್ ಶೆಟ್ಟನ ನೇತೃತ್ವಡು ಬೈಂದೂರುಡು ಕಂಬಳ 19ನೇ ತಾರೀಕಿದಂದು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ. ಮಾತ ಇರ್ಲಿನಗಿಲ್ಲ ಪಾಲ್ಪಡೆಯೋಡು ಸಬ್ ಜೂನಿಯರ್ದ ವಿಭಾಗದ ಇರ್ಲಿಗಿಲ್ಲ ಸ್ಪರ್ಧೆ ಉಂಡು. ಬಲ್ಲದ ಮಲ್ಲ ನಾಬರದ ಮಲ್ಲಿರ್ಲಿಗೆ 1.5 ಪವನ 3.5 ಪವನದ ಪ್ರಥಮ ದ್ವಿತೀಯ ಬಹುಮಾನ, ಅಂಚನೆ ತೃತೀಯ ಚತುರ್ದಲ ಬಂಗಾರದನಿ ಬಹುಮಾನ ಉಂಡು. ಬಲ್ಲದ ಇಲ್ಯ ಮಲ್ಲ ನಾಬರದ ಇಲ್ಯ ಮಲ್ಲ ಸಬ್ ಜೂನಿಯರ್ ವಿಭಾಗಕ್ಕೆ ತೃತೀಯ ಬುಕ್ಕ ಚತುರ್ಥ ಬಹುಮಾನದ ವ್ಯವಸ್ಥೆ ಎಲ್ಲ ಉಂಡು. ನಕ್ರೆ ಮಹೋದರ ನಿವಾಸ ಇಶಾಣಿ ತುಕ್ರ ಭಂಡಾರಣ ಬಲದ ಮಲ್ಲ ಚಾನ್ಸ್ ತರಲು. ನಕ್ರೆ ಮಹೋದರ ನಿವಾಸ ಇಶಾಣಿ ತುಕ್ರ ಭಂಡಾರಣ ಬಲವಲ್ಲ ಕರಿನ ಕಂಬಳದ ಎರಡನೇ ಬಹುಮಾನದರಲು 11:31 1131. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಜಾತಿಯರ್ಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ಎರಡನೇ ನಂಬರ್ದ ಬಲದೆಯರ್ಲು. ಅಣ್ಣ ಬಲೆ ಚಾನ್ಸ್ ತಗೋ ಬಲೆ ಕರಿಯ ದೇಸಿಂಗರ ಕರೆಕ್ ಚಾನ್ಸ್ ತರಲಿಟ್ಟಲ್ಲ ಬಲೆ ಬಲೆ. ಹಲೋ ಓ ನಾವದ್ದ ಎಲ್ಲಿ ಇದ್ದ ಕೊಡು 29 ಜೊತೆಯಲ್ಲಿ ಕೊಟ್ಟು ಪಾಲ್ ಪಡೆಯುತ್ತ 35 ಜೊತೆಯಲ್ಲಿ ಕೊಟ್ಟು ಊರಿದ ರಡ್ನ ಸುತ್ತದ ಸಾಲು ಎಂಚ ಒಂಜಿ ಜೊತೆಯಲ್ಲಿ ಒತ್ತೆ 17 ಸಾಲು ಒತ್ತೆ ಏರಗ ಬೊಮ್ಮರ ಬಟ್ಟಿ ಜಂಗಟ ದಿವಂಗತ ಕಾಳು ಸೆಟ್ಟನ ಇಲ್ಲದ ಏರ್ಲೆ ಸಾಲು ಪಲ್ಲೆ ಮಿಜಾರ ಅವರಿಮನ ಸೀತಾಟ ಹರಿಯಪ್ಪ ಶೆಟ್ಟರ್ಗಳ ಬೆಳ್ಕುಂಜಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೆಗಳ ಮುನಿಯಾಳ ಉದಯ್ ಕುಮಾರ್ ಶೆಟ್ಟರ್ಗಳ ವಿದ್ಯಾಪುರ ತೆಕ್ಕಾರು ಗೋಪಾಲಕೃಷ್ಣ ಯೋಬಾಂಧವರಗಳ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ಪರಾಣೇಶ್ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ದಲ್ಲೆಗಳ ಕುದ್ರಿಪದವ್ ಭಂಡಾರ ಮನೆ ಪ್ರಶಾಂತ್ ಸೀನಗುರಿಕಾರನ 2 ನಂಬರ್ದಲ್ಲೆಗಳ ಪಡುಶಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜಿ ಪೂಜಾರನ 2 ನಂಬರ್ದಲ್ಲೆಗಳ ಮರೋಡಿ ಕೆಳಗೆ ಮನೆ ಕೌಶಿಕ್ ಅಣ್ಣಿ ಪೂಜಾರಗಳ ಕಕ್ಕೆಪದ ಮೈಲಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿಯಾನ್ರಗಳ ಸುರಿಬೈಲು ಕಂಡಿಗ ಸಪಿಕ್ ಸಾಹೇಬರ್ನ 2 ನಂಬರ್ದಲ್ಲೆಗಳ ಪನೋಲಿಬೈಲು ಕುಡುವಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಹೆಗ್ಡೆರ್ನ 2 ನಂಬರ್ದಲ್ಲೆಗಳ ಅವರಾಲು ಕರಿಮನೆ ಲೀಲಾ ಅಶೋಕ್ ಪವನ್ ಪೂಜಾರನ 2 ನಂಬರ್ದಲ್ಲೆಗಳ ಪಡುಶಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜಿ ಪೂಜಾರನ 1 ನಂಬರ್ದಲ್ಲೆಗಳ ಹಳೆಯಂಗಡಿ ಕೊಪ್ಪಳ ಮನು ಪೂಜಾರನ 1 ನಂಬರ್ದಲ್ಲೆಗೆ ನಲ್ಲೂರು ಬಜಗೊಳ್ಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ 2 ನಂಬರ್ದಲ್ಲೆಗಳ ಅನಂತಾಡಿ ಪಯ್ಯ ಹೊಸಮನೆ ಸಾತ್ವಿಕ್ ಮಡಿವಾಳ್ರಿಗೆ ಇನ್ನ ಮಡ್ಮಾನ್ ಶಾರದಾ ನಿಲಯ ಸಂತೋಷ್ ಶೆಟ್ಟರ್ಗಳ ಐಕಲಪಟ್ಟ ಸೂರಜ್ ರೋಷನ್ ಡಿಸೋಜರಿಗೆ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಳ ಕೆಳಗಿನ ಕೋಟೆಗಾರ ಗುತ್ತು ಮಾಸ್ಟರ್ ದಿಯಾನ್ ರೈಕ್ಲಿಕ್ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಳ ಪಣೋಲಿಬೈಲು ಕುಡುವರಪಾಲು ಪ್ರಜ್ವಲ್ ಮೋಹನ್ ದಾಸ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 3ನೇ ನಂಬರ್ದ ಬಲ ಜಾತಿಯರ್ಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ನ 3ನೇ ನಂಬರ್ದ ಕರಂಬರ ಬಲ್ಲಾಡಿ ಅಶ್ವಿತಾ ಸಪಾಲಿಗರ್ನ 1 ನಂಬರ್ದಲ್ಲಿಗಳ ಬೊಮ್ಮಾರ ಅಂದಡಿ ಶೇಖರ್ ಪೂಜಾರ್ನ 1 ನಂಬರ್ದಲ್ಲಿ ಮೂರ್ತಿ ಬಪ್ಪನೋಡು ಬಡಗು ಹಿತ್ಲು ಕಿಶೋರ್ ಸಾಲಿಯಾನ್ರಗಳ ಎರ್ಮಾಲ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕಲ್ ಶೆಟ್ಟರ್ನ 1 ನಂಬರ್ದಲ್ಲಿಗೆ ನಚ್ಚಕೊಡಂಗೆ ನರಿಂಗಾನ ಜಗದೀಶ್ ಮಧುಸೂದನ ಶೆಟ್ಟರ್ಗಳ ಬಾಳಪುನಿಶಂಕ ಆಸಿಮ್ ಹೈದರ್ ಆಲಿಯರ್ನ 1 ನಂಬರ್ದಲ್ಲಿಗೆ ಗೊಲ್ತಮಜಲು ಅರುಣೋದಯ ನಿಲಯ ಲೋಕಯ್ಯ ರುಕ್ಮಯ್ಯ ಪೂಜಾರ್ರೆಗಳ ಸೂರ್ಯಕುದುರು ರಾಜು ವೆಂಕಪ್ಪ ಗೌಡರಿಗೆ ನೀರಭದ್ರಗುತ್ತು ಸುಂದರ್ ಶೆಟ್ಟರ್ಗಳ ನಿಂಜೂರು ಪಡುಮನೆ ರಿಷಿಷಾ ಕೌಶಿನ್ ಶೆಟ್ಟನ 1 ನಂಬರ್ದಲ್ಲಿಗೆ ನಿಂಜೂರು ಪಡುಮನೆ ರಿಷಿಷಾ ಕೌಶಿನ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಬ್ರಹ್ಮ ಅವರ ಹಂದಾಡಿ ಶೇಖರ್ ಪೂಜಾರನ 2ನೇ ನಂಬರ್ದಲ್ಲಿಗೆ ನಾವಿರ್ದ ಎಲ್ಲೆ ವಿಭಾಗದ 17 ಸಾಲದ 34 ಜೊತೆ ಇರಲಿನ ಯಜಮಾನರುಗಳು ಕರ ನಿರ್ಣಯ ಮಲ್ಪರೆ ಕೂಡಲೇ ಈ ತಾರೀಕು ಬರೋಡು ಬರೋಡು. ಜಪ್ಪು ಮಂಕುತೋಟ ಗುತ್ತು ಅನಿಲ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ತಾರೆ ಒಂದು ಬಲದ ಮಲ್ಲು ವಿಭಾಗದ ಚಾನ್ಸ್ಗೆ ಜಪ್ಪು ಮಂಕುತೋಟ ಗುತ್ತು ಅನಿಲ್ ಶೆಟ್ಟರ್ನ ಬಲದ ಮಲ್ಲೆರಲು ಬರ್ತಾರೆ. ಬಾರಾಡಿ ಬೀಡು ಡಾಕ್ಟರ್ ಜೀವಂದ್ರ ಬಲ್ಲಾಳ್ರನ್ನ ಬಲದ ಮಲ್ಲ ಜತ್ತಿಯರ್ಲು. ಬಾರಾಡಿ ಬೀಡು ಡಾಕ್ಟರ್ ಜೀವಂದ್ರ ಬಲ್ಲಾಳ್ರನ್ನ ಬಲ್ಲದ ಎಲ್ಲಿ ಬೊಕ್ಕ ಬಲ್ಲದ ಮಲ್ಲಲ್ಲಿನ ಚಾನ್ಸ್ ಬೆರಿಕ್ ಅಡ್ಡಪಲೈ ಬೊಕ್ಕ ಅಂಚನೆ ಕನಪಲದಿರ್ಲಿನ ಯಜಮಾನನಾಗಲಿ ಕರಕಿ ಜಪರಲ್ಲಿ ಕಡೆ ತಯಾರಾವಡನೆ ಬಲ್ಲದ ಎಲ್ಲಿ ವಿಭಾಗಡ 23 ಜೊತೆ ಬಲ್ಲದ ಮಲ್ಲ ವಿಭಾಗಡೆ 16 ಜೊತೆ ಒಟ್ಟುಗು 35 ಜೊತೆ ಇರಲಿನ ಚಾನ್ಸ್ ಬೆರಿಕ್ ಅಡ್ಡಪಲೈ ಬೊಕ್ಕ ಕನಪಲದಿರ್ಲು ತಯಾರಾವಡ. ದೇಳಂಪಾಡಿ ಮಯ್ಯಾಳ ರಾಮದಾಸ್ ಪೂಜಾರನ ಬಲದಲ್ಲಿ ಜತ್ತಿಯರ್ಲು ಪುಳಿಯ ಕರೆಕ್ಟ್. ದೇಲಂಪಾಡಿ ಮಯ್ಯಾಲ ರಾಮದಾಸ್ ಪೂಜಾರನ ಜತ್ತಿಯರ್ಲು ಚಾನ್ಸ್ ಇರ್ಲು ಬಲ್ಲು ಬಿಡ್ತೇರು ಅಂದ. ಜಪ್ಪು ಮಂಗ್ ತೋಟು ತೋ ಅನಿಲ್ ಶೆಟ್ರನ ಇರ್ಲು ಅಣ್ಣ ಪತ್ಲೆ ಪತ್ ಪತ್ಲೆ ಪತ್ಲೆ ಪತ್ತೇರ ಪತ್ತೇರ್ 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 ಯೋಲ ಚೂರ್ ಸೆನ್ಸರ್ ತಗಂಡ ಕೂಡ 10 ನಿಮಿಷ ತಡಾಬು ಅಂದು. ಮುಲ್ಕಿ ಸಿಮಂತೂರು ಚವಣರನ ಬಲದಲ್ಲಿ ಜತ್ತಿಯರ್ಲು. ಮುಲ್ಕಿ ಸಿಮಂತೂರು ಚವಣರನ ಬಲದಲ್ಲಿ ಜತ್ತಿಯರ್ಲು ಚಾನ್ಸ್ಗೆ ಬತ್ತಾರೆ ಯಾರಲ್ಲ. ಬತ್ತರ್ ಬತ್ತರ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜನೇ ನಂಬರ್ದ ಬಲದ ಮಲ ಚಾನ್ಸ್ ತರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಹಲೋ ಓ ಬಳ್ಕೊಂಜೆ ಗೊತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲುದೆಲೆ ಜಾತಿಯರ್ಲು. ಬಳ್ಕೊಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕ ಯಶವಂತ ಶೆಟ್ಟರ್ನ ಬಲ್ಲದಿಲ್ಲ ಒಂಜನೇ ನಂಬರ್ದ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜನೇ ನಂಬರ್ದ ಬಲದ ಮಲ ಚಾನ್ಸ್ ಇರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಅಣ್ಣ ಚಾನ್ಸ್ ಗಿಡವರ ಬಲೆ ಬಲ್ಲುದ ಇಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಜತ್ತಿ ಇರ್ಲಿಂಗ್ ಗಿಡ ಒಂದು ಪೈನಕ್ಲ ಅಣ್ಣ ಚಾನ್ಸ್ ಗಿಡವರ ಕೂಡ್ಲೆ ಇರ್ಲಣ್ಣ ಪತ್ತೊಂದು ಬಲೆ ಈ ತರಕ್ಕೆ ಬಲೆ. ನಂದಳಿಕೆ ಶ್ರೀಕಾಂತ್ ಬಂದ್ರೆ ಬಲ್ಲ ಮಲ್ಲ ಒಂಜನೇ ನಂಬರ್ದಲ್ಲೂ ಕರಿಯದೆ ಸಿಂಗರಾಯ ಕರಿಡ್ತಾ ಇರೋದಲ್ಲ ಅಣ್ಣ ಬಲ್ಲದ ಎಲ್ಲಿ ಬಕ್ಕ ಬಲ್ಲದ ಮಲ್ಲ ಯಜಮಾನಂಗೆ ಜತ್ತಿ ಇರ್ಲೇನು ಗಿಡ್ತೊಂದು ಪೋಯಿನಾಗಲೆ ಅಂಚನೆ ಚಾನ್ಸ್ ಗಿಡ್ಪರ ಇರ್ಲಿನ ಆ ತಾರೀಕು ಪತ್ತೊಂದು ಪೋಡಣ್ಣ ಕರಿಡ್ತಾ ಇರೋದಿಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜನೇ ನಂಬರ್ದ ದರಗುಡ್ಡೆ ಪುಣ್ಕೆದಡಿ ಮ್ಯಾಕ್ಸಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ನ ಒಂಜನೇ ನಂಬರ್ದ ಬಲದ ಜಾತಿ ಇರಲು. ದರಗುಡ್ಡೆ ಪುಣ್ಕೆದಡಿ ಮೆಗ್ಡಿಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ನ ಬಲ್ಲದ ಎಲ್ಲಿ ಒಂಜನೇ ನಂಬರ್ದ. ಬಳ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಜಾತಿಯರ್ಲು. ಬಲ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕೆ ಯಶವಂತ ಶೆಟ್ಟರ್ನ ಬಲ್ಲದಲ್ಲಿ ಎರಡನೇ ನಂಬರ್ದ. ಅಣ್ಣ ಚಾನ್ಸ್ ತರಲು ಅಡಗೆ ಸರಿ ಮಲ್ತ ಪನೋಡು ತಡಮಲ್ ಪರಜ್ಜಿ 35 ಜತೆ ಇರ್ಲೇನೆ ಚಾನ್ಸ್ ಉಂಡು ಅದೊಂದು. 16 ಜೊತೆ ಬಲ್ಲದ ಮಲ್ಲ 23 ಜೊತೆ ಬಲ್ಲದ ಇಲ್ಲಿಯ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದಲ್ಲಿ ಸತ್ತಿಯರ್ಲೋ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಒಂಜನೇ ನಂಬರ್ದ ಬಲದಲ್ಲಿ ಜಾತಿಯರ್ಲೋ. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲದಲ್ಲಿ ಒಂಜನೇ ನಂಬರ್ದ. ಅಣ್ಣ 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 ಅಲೆ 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 ಅಣ್ಣ ಬಾರಿ ಪೊರ್ತಾಡು ಚಾನ್ಸ್ ತರಲು ಮತ್ತೆ ಬಾರಿ ಪೊರ್ತಾಡು ತಡಮಲ್ ಪ್ರಜನ ಚಾನ್ಸ್ ತರಲು ತಡ ವರಜ್ಜಿ ದೊಂಬ ಬೆರೆಜ್ಜಿ ದೊಂಬ ಬೆರೆಜ್ಜಿ ಬಲೆ ಬಿಡ್ರಾಣೆ ಬಿಡ್ರಾಣೆ ಬರ್ತಾರೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜನೇ ನಂಬರ್ ದೇರ್ಲು. ನಂದಳಿಕೆ ರಡ್ಡು ಜೊತೆ ಬಲ್ಲದ ಮಲ್ಲಲ್ಲ ಎರ್ಲು ಮಾತ್ರ ಬತ್ತನ ಆಸ್ಪತ್ರೆ ಅದೇ ಅದು ಮುಣ್ಕೂರು ಮಾಣಿಬೆಟ್ಟು ಶೇಖರ್ ಶೆಟ್ಟರ್ನ ಬಲುದೈಲಿಯ ಚಾನ್ಸರ್ಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಮುಣ್ಕೂರು ಮಾಣಿಬೆಟ್ಟು ಶೇಖರ್ ಶೆಟ್ಟರ್ನ ಬಲ್ಲದ ಎಲ್ಲಿ ಏರ್ಲು. ಒಂದೇರ್ನ ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟರ್ನ ಬಲದ ಬಲದ ಮಲ್ಲ ಜತ್ತಿಯರ್ಲು. ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟರ್ನ ಬಲದ ಮಲ್ಲ. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ನ ಬಲದ ಮಲ್ಲ ಜತ್ತಿಯರ್ಲು. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ನ ಬಲದ ಇಲ್ಲಿ ಬಲದ ಮಲ್ಲ. ಹಾ ಬಲದ ಮಲ್ಲ. ಮುಣ್ಕೂರು ಮುಣ್ಕೂರು ಮಾಣಿಬೆಟ್ಟು ಶೇಖರ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸರ್ಲು. ಹಾ ಕರಿಯ ದೇಸಿಂಗರಾಯ ಕರೆಡ್ ಬರಂದಿಪ್ಪನ ಮುಣ್ಕೂರು ಮಾಣಿಬೆಟ್ಟು ಶೇಖರ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸರ್ಲು. ಮುಣ್ಕೂರು ಮಾಣಿಬೆಟ್ಟು 12.66 12.66. ಅಣ್ಣ ಯಾವಣ್ಣ ಯಾವ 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 ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಕರ್ನೀರ ಬೈಲು ಮನೆ ಅಣ್ಣಿಕುಟ್ಟಿ ಶೆಟ್ಟರ್ನ ಬಲದ ಮಲ್ಲ ಜತ್ತಿಯರ್ಲು. ಕರ್ನೀರ ಬೈಲು ಮನೆ ಸಾಕ್ಷಾತ್ ಅಣ್ಣುಕುಟ್ಟಿ ಶೆಟ್ಟರ್ನ ಕರ್ನೀರ ಬೈಲು ಮನೆ ಜತ್ತಿಯರ್ಲೆ ತಾವು ಅನ್ನನ್ ಜತ್ತಿಯರ್ಲು ಚಾನ್ಸ್ ತರಲು ಬನ್ನ ಪನ್ಕ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಚಾನ್ಸ್ ತರಲು. ನಂದಳಿಕೆ ಬಿ ಬಿ ಅನ್ನ ಕುದ್ರಿ ಬದಾವು. ಅಣ್ಣ ಅಲ್ಪ ಪೋನಿಪ್ಪನ ಅಲ್ಪ ಗಾಡಿಲಿ ಪೂರ ಉಲ್ಲ ಅಣ್ಣ ಎರ್ಲು ಕಡೆ ತಿರ್ಗಾನಾಗ ಗಾಡಿಲಿ ಈಗ ತಾಗೊಂಡು ಸ್ವಲ್ಪ ಜನ ಸಂಖ್ಯೆ ಒಂತೆ ಕಮ್ಮಿ ಗಾಡಿಲಿ ಇಪ್ಪನ್ನಲ್ಪ ಬಂಡಂಜು ಯಾರ ಮಲ್ಪಲೆ ಅವು. ಅಣ್ಣ ಚಾನ್ಸ್ ಗಿಡದ ಬಲ್ಲೆ ಬಲ್ಲದ ಇಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ಇರ್ಲು. ಬೊಮ್ಮರ ಬೆಟ್ಟಿ ಯೋಬ ಅಂದವರ್ನ ಎರಡನೇ ನಂಬರ್ದ ಬಲ್ಲದ ಇಲ್ಲಿ ಸತ್ತಿಯರ್ಲು. ಬೊಮ್ಮರ ಬೆಟ್ಟಿ ಯೋಬ ಅಂದವರ್ನ ಬಲ್ಲದ ಇಲ್ಲಿ ಎರಡನೇ ನಂಬರ್ದ. ಬೊಮ್ಮರ ಬೆಟ್ಟು ಬಿ. ಅಣ್ಣ ಚಾನ್ಸ್ ಇರಲಪ್ಪ ಅಂತ ಗಟ್ಟಿ ಮಲ್ತ ನೋಡಿ ಕೆಲವು. ಒಂದು ಗಟ್ಟಿಲ ಮಲ್ಪೋಡು ಜಲ್ದಿಲ ಮಲ್ಪೋಡು ಜಲ್ದಿ ಮಲ್ಪೋಡು ಚಾನ್ಸ್ ಇರಲು ತಡ ಅವರಜ್ಜಿ ರಡ್ಡು ಎರ್ಲು ಕೂಡ ಆ ತಾರೀಕು ಪೋಪ್ಲೆ ಕಾಂಡೆ ಕಡೆ ಅಂದ ಅಂದು ಅಡೆ ಬಲ್ಲದ ಮಲ್ಲ ಪಾಡು 10 ಜೊತೆ ಇತ್ತು 16 ಜೊತೆ ಇರಲಿ ಆಯ್ಲೆ ಕಾಪುಂಡು ಚಾನ್ಸ್ ಅತ್ತೆ ಅಂದು. ಜತ್ತಿಯರ್ಲಿ ಏತುಲ್ಲ ಏರುಂದು ದರಗುಡ್ಡೆ ಪುನ್ಕೆದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ನ ರಡ ನಂಬರ್ದ ಬಲದಲ್ಲಿ ಜತಿಯರ್ಲು. ದರಗುಡ್ಡೆ ಪುನ್ಕೆದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸೇರ್ನ ಬಲ್ಲದ ಎಲ್ಲಿ ಎರಡನೇ ನಂಬರ್ದ. ಕೊಳಚೂರು ಕೊಂಡೋಟ ಸುಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದ ಚಾನ್ಸ್ ಇರಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ನಂದಳಿಕೆ ಬಿ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಕೊಳಚೂರು ಕೊಂಡೋಟ ಸುಕುಮಾರ್ ಶೆಟ್ಟರ್ನ ಬಲ್ಲ ಮಲ್ಲ ಇರ್ಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ತಯಾರ ಒಂದಲ್ಲೇರೆ ಒಂಜಿ ಬಾಲ್ದಾಗಲ್ಲ ಅಂತ ಪೊರ್ತಾಂಡೆ ಪೊರ್ತಾಂಡು ಪೊರ್ತಾಂಡು ಕೊರಡು. ಬಲ್ಲದ ಎಲ್ಲಿಯ ಬಕ್ಕ ಬಲ್ಲದ ಮಲ್ಲನೇ ಚಾನ್ಸ್ ಬೇರೆ ಕಣ್ಣ ಅಡ್ಡ ಪಲ ಬೇಕ ಕನಪಲ ಇರಲಿ ನಿಜ ಮಾಡ್ರಾಗ್ಲಿ ಬೊಕ್ಕರ ನಿಗ್ಲಿಗೆ ಲೆಪ್ಪಲೆ ಕೊರೊಂದಲ್ಲ ಬಲ್ಲದ ಎಲ್ಲಿ ಮಲ್ಲಿರ್ಲಿನ ಚಾನ್ಸ್ ಬೇರಿಕ ಅಡ್ಡ ಪಲ ಬೊಕ್ಕ ಕನಪಲ ಇರ್ಲು ಕರಕಿ ಜಪರ ಕಟ್ತಾ ಇರೋದು ಬರೋಡನ್ನ ಸಹಕಾರ ಕೊರಡು ತಡಮಲ್ಪುರ ಬಲ್ಲಿ ಕತ್ತಲೆ ಒಂದು ಬತ್ತಂಡಿ ಗಂಟೆ ಐನೇ ಕಾಲ ಅದಾಂಡ್ ಬರ್ತಾರೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ ರಡನ ಮಾಡದ ಬಲದ ಮಲ್ಲ ಚಾನ್ಸ್ ಇರಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಬಲ್ಲದ ಮಲ್ಲ ರಡನೆ ನಂಬರ್ ಚಾನ್ಸ್ ಇರಲು ಕರಿಯದೆ ಸಿಂಗರಾಯ ಕರೆಕ್ಟ್. ನಂದಳಿಕೆ ಬಿ 12:45 12:45. ಮಿಜಾರು ಪ್ರಸಾದ್ ನಳೆಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲದ ಎಲ್ಲಿಯ ಚಾನ್ಸ್ ತರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಕೊಳಚೂರು ಕೊಂಡೋಟ ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ಕೊಳಚೂರು ದಾಗಲೆ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ಮಿಜಾರ್ ಪ್ರಸಾದ್ ನಿಲಯದಾಗಲೆ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಅಣ್ಣ ನಿಗಲ್ ಬಿಡ್ಪಾರ ಐಟ್ ಏರ್ ಬಿಡ್ಪೇರು. ಹಲೋ ಓ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಕಡಂದಲೆ ಪಾಲಾಡಕ ಗಣೇಶ್ ಜಗದೀಶ್ ಆಚಾರ್ಯನ ಬಲದಲ್ಲಿ ಚಾನ್ಸ್ ತರಲೆ ಬಿಡ್ಬೇರು. ಹಾ ಬದಲಾವಣೆ ಆಡತೆ ಅಂದನ್ ಕಡಂದಲೆ ಪಾಲಾಡ್ಕ ಗಣೇಶ್ ಜಗದೀಶ್ ಆಚಾರ್ಯನ ಬಲ್ಲದ ಎಲ್ಲಿಯರ್ಲು. ಹಲೋ ಓ ಓ ಬಲ್ಲದ ಮಲ್ಲ ನಾವೇರದ ಮಲ್ಲು ವಿಭಾಗಡೆ ಇನಿತ ಕೂಟೋಡು ಇರುವ ಜೊತೆ ಕೂಟೋಡು ಪಾಲ್ ಪಡೆದಿದ್ದಾರೆ. 14 ಜೊತೆಯಲ್ಲಿ ಕೂಟೋಡೋರಿದ್ದಾರೆ. ನಾವೇರದ ಮಲ್ಲಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ಬಕ್ಕ ಕರೆ ಮಲ್ಪರ ಬೆಳ್ಳಿಕ್ ಪಾಡಿಕಪ್ಪ ಕೇಶವ ಮಾಂಕುಮಂಡಾರು ಬೋಳದ ಗುತ್ತು ಸತೀಶ್ ಶೆಟ್ರು ಕಕ್ಕೆಪದ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರೆ ಹೊಸ್ಮಾರು ಸೂರಶಿ ರತ್ನ ಸದಾಶಿವ ಶೆಟ್ರು ಹೊರಪಾಡಿ ಲೋಕೇಶ್ ಶೆಟ್ರು ಜೈ ತುಳ್ನಾಡ್ ಕಕ್ಕೆಪದ ಪುನ್ಕದಡಿ ಸನತ್ ಭಂಡಾರು ಕಡಂದಲೆ ಪಾಲಡ್ಕ ಗಣೇಶ್ ಜಗದೀಶ್ ಆಚಾರ್ಯನ ಬಲದಲ್ಲಿ ಚಾನ್ಸ್ ತರಲು. ಕಡಂದಲೆ ಪಾಲಡ್ಕ ಗಣೇಶ್ ಜಗದೀಶ್ ಆಚಾರ್ಯನ ಬಲದಲ್ಲಿ ಚಾನ್ಸ್ ತರಲು. ಕಡಂದಲೆ ಪಾಲಡ್ಕ 14:76. ಪಲ್ಲೆ ಕಟೀಲ್ ಕುಡತಿರು ಕಿನ್ನತಿ ಲತಾ ಪ್ರಸಾದ್ ಶೆಟ್ರು ನಾವು ಆಶ್ರಿತ ಇಶಾನಿ ವಿಶ್ವನಾಥ್ ಪೂಜಾರು ಮಾಣಿನಾರೇಗತ್ತು ಹರೀಶ್ ಶೆಟ್ರು ಬಂಗಾಡಿ ಕಿಲ್ಲಿರು ಹಮೀದ್ ಹನೀಫೆರ್ ಮಾರ್ನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಸಾಲ್ಯಾನ್ರು ವಾಮದೇವ್ ಉದಯ್ ರಮೇಶ್ ಪೂಜಾರು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರು 14 ಜಾತಿಯರ ಯಜಮಾನಗಲೇ ನಾವೆಲ್ಲ ಮಲ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ the ಸಾಲ್ ಬೊಕ್ಕ ಕರಣಿ ನಮ್ಮಲ್ಪರ ಈ ತರೀಕ್ ಬರ್ಪರ. ಬರೋಡಿ ಮಿಜಾರು ಪ್ರಸಾದ್ ನಳೆಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ನಿಕ್ಲ ಉಡ್ಪಾರ ಇತ್ತ ಉಡ್ಪಾರ. ಏರ್ ಉಡ್ಪನು ಕೊಳಚೂರು ಕೊಂಡೋಡು ತಗಲು ಬೋಳಿಯ ದೇಸಿಂಗರಾಯ ಉಲ್ಲೇರೆ ಮಿಜಾರ್ ಪ್ರಸಾದ್ ನಿಲ ಏರ್ ಉಡ್ಪಾರ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಏರ್ ಬಿಡ್ಪಾರಣ್ಣ ಒಂಜಿ ಪಲ್ನೆ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶರ್ನ ಬಲವಳ ಚಾನ್ಸ್ ಇರ್ಲೋ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ಬಲಮಲ ಚಾನ್ಸ್ ಇರ್ಲೋ. ಕೊಳಚೂರು ಕೊಂಡಟ್ಟು 12.07 12 ಅನ್ನ ಪತ್ಲೆ ಪತ್ತಲೇ 12.07. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲದಲ್ಲಿಯ ಚಾನ್ಸ್ ಇರಲು. ಮಿಜಾರು ಪ್ರಸಾದ್ ನಿಲಯ ಕರೀನ ಕಮಲದ ಬಲ್ಲದ ಇಲ್ಲಿ ಬಾಗುಡ ಬಹುಮಾನ ಪಡೆಯನಿರಲು 11.22 11.22. ಕಕ್ಕಬದವು ಕಲತ್ಯಾರು ಭವಾನಿ ದೇಜನ ಶೆಟ್ಟರ್ನ ಬಲದ ಮಲ ಚಾನ್ಸ್ ತರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಎಂಬತ್ತು ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. 80 ಬಡಗಬೆಟ್ಟು ಎ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ಕಕ್ಕಬದವು ಕಲೆತ್ಯಾರ ದಕ್ಕಲು ಬಿಡ್ತಾರೆ. ಕಕ್ಕಬದವು ಕಲೆತ್ಯಾರು ಭವಾನಿ ದೇಜನ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ಕಕ್ಕಬದವು ಕಲೆತ್ಯಾರು ಭವಾನಿ ದೇಜನ ಶೆಟ್ಟರ್ನ ಬಲದ ಮಲ್ಲ. ಕಕ್ಕಬದವು ಕಲೆತ್ಯಾರು ಭವಾನಿ ದೇಜಣ್ಣ ಶೆಟ್ರೇನ 13.81. 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ಎ 13.00. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶದ ಬಲದಲ್ಲಿ ಚಾನ್ಸ್ ತರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶದಾಗಲ ಬಲ್ಲದ ಎಲ್ಲಿ ಚಾನ್ಸ್ ತರಲು. ಬಳ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ಅಣ್ಣ ಬಲ್ಲದಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ಚಾನ್ಸ್ ಗಿಡವರ ಬಲ ಬಲೆ ಬಲೆ ಕರಕ ಬಲೆ ತಡಮಲ್ ಪರಜಿ ಕೂಡಲೇ ಬರೋಡ್ನಿಗಳು. ವಿದ್ಯಾಣ್ಣ ಪಲ್ಲೆ ಶೇಖರಣೆ ಕನಪಲ ಅಡ್ಡಪಲದ ಸಮಯ ಬಂತಾರತೆ 35 ಜೊತೆ ಬಲ್ಲದ ಎಲ್ಲಿ ಬೊಕ್ಕ ಬಲ್ಲದ ಮಲ್ಲೆಲ್ಲನೆ ಚಾನ್ಸ್ ಬೇರೆಕೆ 5:30 ಗಂಟೆ ಸಮಯ ಬಂತ ಐದು ತುಂಬ ನಮ್ಮ ಮುಖಿಪರ ತೂಕೊಂಡು 5:30 ಗಂಟೆಗೆ ಸರಿಯಾದ ಅತ್ತನ ಬಲ್ಲದ ಎಲ್ಲಿ ಬೊಕ್ಕ ಬಲ್ಲದ ಮಲ್ಲೆಲ್ಲನೆ ಚಾನ್ಸ್ ಬೇರೆಕೆ ಅಡ್ಡಪಲ ಬೊಕ್ಕ ಕನಪಲ ಇರ್ಲನೆ ಯಜಮಾನನಾಗಲೇ ಕರೆಕ್ಟ್ ಜಪ್ಪರ ಕಟ್ಟುತ್ತಾ ಇರೋದು ಬರಡು ಐದು ಮುಗ್ಯುಣ್ ಮುಗ್ಯುಣ್. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಾಗಲ ಬಲ್ಲದಲ್ಲಿ ಚಾನ್ಸ್ ತರಲು. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಾಗಲ ಬಲ್ಲದಲ್ಲಿ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿ 13:33. ಅಣ್ಣ ಪತ್ತಿ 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 ಹಿಡೀರಿ ಹಿಡೀರಿ. 13:33. ನಡಿಕುದುರು ಶಾನ್ ಪೂಜಾರನ ಬಲ್ಲುದಲ್ಲಿ ಚಾನ್ಸ್ ತರಲು ಕರಿಯ ದೇಸಂಗರಾಯ ಕರೆಕ್ಟ್. ನಡಿಕುದುರು ಶಾನ್ ಶಾನ್ ಪೂಜಾರಣ. ಬಳಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲುದಲ್ಲಿ ಚಾನ್ಸ್ ತರಲು ಬುಳಿಯ ದೇಸಂಗರಾಯ ಕರೆಕ್ಟ್. ನಡಿಕುದ್ರು ಶಾನ್ ಪೂಜಾರಣ ಬರ್ತಾರೆ. ನಡಿಕುದ್ರು ಶಾನ್ ಪೂಜಾರಣ ಬಲ್ಲುದಲ್ಲಿ ಚಾನ್ಸ್ ತರಲು. ನಡಿಕುದ್ರು ಶಾನ್ ಪೂಜಾರಣ ಬಲ್ಲದಲ್ಲಿ. ನಡಿಕುದ್ರು 13:53. ಬಳಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ರಡನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಬಳಕುಂಜ ಗುತ್ತು ಅಣ್ಣ ಕೂಡ್ಲೆ ಬರೋಡ್ ನಿಖಲು. ಅಣ್ಣ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ಅವರ ಬರೋಡಿ ಈ ತಾರೀಕು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಬಲದ ಮಲ ಚಾನ್ಸ್ ತರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಎರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲ್ಲದೆಲ್ಲಿಯ ಎರಡನೇ ನಂಬರ್ದ 11:86. ಬುಳಿಯ ದೇಸಿಂಗರಾಯ ಕರೆಕ್ಟ್ ಒಂದು ಜತ್ತಿ ಇರಲಿಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಬಲದ ಮಲ ಚಾನ್ಸ್ ಇರಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ಇರಲು. ನಂದಳಿಕೆ ನಂದಳಿಕೆ ಸಿ 12:87. ನಾವರ್ದ ಮಲ್ಲ ಇರಲ ನಕ್ಲು ಕರಗೆ ಪರಿ ಚಿಟಿಕೆ ಪೆರುಂಡು ಲೆತ್ತದ ಎಕಾಡು ಬರುಳು ಮಾತಾರಲ್ಲ ಬಲೆ. ಮುಲ್ಕಿ ಶ್ರೀಮಂತರು ಜವಣರನ್ನ ಬಲ್ಲದಲ್ಲಿ ಚಾನ್ಸ್ ತರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬುಳಿಯ ದೇಸಿಂಗರಾಯ ಕರೆಕ್ಟ್. ಬಲ್ಲುದ ಇಲ್ಲೇ ಜತ್ತಿ ಇರಲಿಲ್ಲ. ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲ್ಲದಲ್ಲಿ ಜತ್ತಿ ಇರಲು. ಬೆಳುವಾಯಿದಕ್ಕುಲು ಮಾಣಿದಕ್ಕುಲು ವರಪಾಡಿದಕ್ಕುಲು ಬೆಳ್ಳಿಪಾಡಿದಕ್ಕುಲು ಬರೋಡು ಏನಣ್ಣ ಬೆಳುವಾಯಿ ಎ ಬೆಳುವ ಐಪೆರೋಡಿ ಪುತ್ತಿಗೆ ಉತ್ತು ಜತ್ತಿಯರ್ಲು ಜತ್ತಿಯರ್ಲ ದೇಲಂಪಾಡಿ ಮೈಯಾಳ ರಾಮದಾಸ್ ಪೂಜಾರಣ್ಣ ಬಲ್ಲುದೇಲೆ ಚಾನ್ಸಲರ್ಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ಮುಲ್ಕಿ ಶ್ರೀಮಂತೂರು ಚವಣೆರ್ನ ಬಲ್ಲುದೇಲೆ ಚಾನ್ಸಲರ್ಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಮುಲ್ಕಿ ಶ್ರೀಮಂತೂರು ಜವಣೆರ್ನ ಬಲ್ಲುದೇಲೆ ಚಾನ್ಸಲರ್ಲು ಮುಲ್ಕಿ ಸೀಮಂತೂರು ಜವನೇರ್ನ ಬಲ್ಲದಲ್ಲಿ ಚಾನ್ಸಲರ್ಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. 13:51. ಪೊರ್ಲುದ ವಾತಾವರಣ. ಸೂರ್ಯದೇವರು ಅಸ್ತಮಾವೊಂದುಲ್ಲೇರು, ಬಾನದೇವರು ನಿರಲು ಕೊರೊಂದುಲ್ಲೇರು. ಅಂಚಿತ್ತಿನ ಈ ಪೊರ್ಲ ಪೊರ್ತುಡು ಸತ್ಯಯುಗ ಯೋಗಾಶ್ರಮ ಉದ್ಯಾವರ ಕುತ್ಪಾಡಿ ನೆತ್ತ ಯೋಗ ಗುರುಕುಲೈನ ಶ್ರೀ ವಾಮನ್ ಬಂಗೇರ ನಮ್ಮ ಈ ಕಾರ್ಯಕ್ರಮಡು ಸೇರುವಂದೇರು. ತುಳುನಾಡ ಸಿರಿಟೆ ಸಿರಿ ಚಾವಡಿದ ಮಿತ್ತದ ಮತ್ತರ್ಮೆಡು ಓಲಗಾತಿನ ಗುರೂಜಿ ಇನ್ನ ಪಾದ ಪದ್ಮದ ಸಮಸ್ತ ಕಂಬಳಾಭಿಮಾನಿಲ್ಲ ಅಂಚನೆ ದೇಲಂಪಾಡಿ ಮಯ್ಯಾಳ ರಾಮದಾಸ್ ಪೂಜಾರನ ಚಾನ್ಸಲರ್ಲು ಬೊಳಿಯದ ಸಿಂಗರಾಯ ಕರೆಕ್ಟ್. ಅಂಚನೆ 13:59. ಸದಾಶಿವ ಅಂಚನ್ ರಂಗನಾಥ್ ಅಂಚನ್ ನಮ್ಮೊಟ್ಟಿಗೂ ಕಾರ್ಯಕ್ರಮ ಪಾಲು ಪಡೆಯುವಂದುಲ್ಲೇರು. ಅರೆಗ್ಲ ಈ ಸಂದರ್ಭಡು ಉಡ ಉಡಲ್ಲ ಸೊಲ್ಮೇಲೇನೆ ಸಂದಾಯತ ಮಲ್ತೊಂದುಲ್ಲೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದ ಬಲದ ಮಲ ಚಾನ್ಸಲರ್ಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ವಾಮನ್ ಬಂಗೇರ ಬೆಳ್ಳಿಪಾಡಿ ಕೈಪದಕಲು ಒಂಜಿ ಬಲೆ ಮಾನಾದಿಗೆ ಮಲ್ಪೊಡು ಪಂದ್ ಬೆಳ್ಳಿಪಾಡಿ ಮಾತೆರಡಲ ದರಗುಡ್ಡೆ ಪುಣ್ಕದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡನ್ ಸರ್ನ ರಡ ನಂಬರ್ದ ಬಲದೆಲೆ ಚಾನ್ಸಲರ್ಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ಅಣ್ಣ ಫಸ್ಟ್ ಹಿಡ್ದ ಮೆಡಿಕಲ್ ಆಂಬ್ಯುಲೆನ್ಸ್ಗೆ ಸಂಬಂಧಪಟ್ಟನಕುಲು ಒಂಜಿಗಳಿಗೆ ನಿಕಲ್ನ ಆಂಬ್ಯುಲೆನ್ಸ್ ಕೈತಡಿ ಬರೋಡ್ಗೆ. ಕಣಪಲ ಎಂಜಿನ ಅಡ್ಡಬಲ ಇದಕ್ಲಿಗೆ ಬಾರಿ ಪೊರ್ತುಡು ದುಂಪಂತ ತಯಾರಾದ ಬರೋಡು. ದರಗುಡ್ಡ ಪುಣ್ಕರಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋಸ್ ಸರ್ನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸಲರ್ಲು ದರಗುಡ್ಡೆ ಪುಣ್ಕೆದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ದೇರ್ಲು 12:86. ಬೆಳ್ಳಿಪಾಡಿ ಕೊಡಪಟ್ಟೆ ವಾಸುದೇವಾಚಾರ್ಯನ ಬಲದ ಮಲ್ಲ ಚಾನ್ಸ್ ತೆರಲು. ಹಲೋ ಕೊಡ್ತಾರೆ. ಬೆಳ್ಳಿಪಾಡಿ ಕೊಡಪಟ್ಟೆ ವಾಸುದೇವಾಚಾರ್ಯನ ಬಲದ ಮಲ್ಲ ಚಾನ್ಸ್ ತೆರಲು. ಬೆಳ್ಳಿಪಾಡಿ ಕೊಡಪಟ್ಟೆ ವಾಸುದೇವಾಚಾರ್ಯನ ಬಲದ ಮಲ್ಲ ಚಾನ್ಸ್ ತೆರಲು. ಹಲೋ ಅಲ್ಪ ಬೆಳ್ಳಿಪಾಡಿ ಕೈ ಪದಕಲು ಆಮೇಲೆ ದೊರ ಪನ್ಲೆ ಒಂಜಿ ಕರೆಗೆಪ್ಪರೆ ಚಿಟಿಗೆಪ್ಪರೆ 15 ಜನ ಬತ್ತು ಉಂಟೊಂದೇರು. ಅಣ್ಣ ಬೆಳ್ಳಿಪಾಡಿ ಕೈ ಪದಕಲು 14:99. ಬೆಳ್ಳಿಪಾಡಿ ಕೈ ಪದಕಲನ್ನ ನಾವರ್ದ ಮಲ್ಲ ವಿಭಾಗದ ಕರೆ ನಿರ್ಣಯ ಮಲ್ಪರ ಸಾಲ್ ನಿರ್ಣಯ ಮಲ್ಪರ ಕೂಡಲೇ ಮಂಜೂರು ತಡೆ ಬರೋಡು. ಅಣ್ಣ ಬೆಳ್ಳಿಪಾಡಿ ಕೈ ಪದಕಲು ಕರದಪ್ಪರ ಕೂಡ್ಲೇ ಬರೋಡ್ ನಿಕೊಲ್ ಬೆಳ್ಳಿಪಾಡಿ ಕೈಪ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದ ಬಲ್ಲದ ಮಲ್ಲ ಚಾನ್ಸ್ ತೇರ್ಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಅಡ ಬಲೆ ಈ ಕರೆಕ್ ಬಲೆ. ಅಣ್ಣ ಪನೋಡು ಪನೋಡು. ಎಂಕಲ್ನ ಮೋಕ್ಯದ ಮೋಹನ್ ಕೋಟ್ಯಾನ್ ಶ್ರೀಮಂತರು ನಮ್ಮೊಟ್ಟುಗುಲೇರು ಅರಿಂದ ಈ ಸಂದರ್ಭಡು ಕಂಬಳ ಅಭಿಮಾನಿಲ ಅಂಚನೆ ಕಂಬಳ ಸಮಿತಿ ಪರವಾದ ಮೋಕ್ಯದ ಬುಡಲ್ಡು ಎದುಕೊನೊಂದುಲ್ಲೆ. ಒಂಜಿತ ಪನೋಡಮ್ಮ ಬಾರಿ ಬರ್ತಾನೆ. ಅಂಚನೆ ನಮ್ಮೊಟ್ಟಿಗೂ ಡಾಕ್ಟರ್ ಮನೋಜ್ ಕುಮಾರ್ ಶೆಟ್ರ್ ನಮ್ಮೊಟ್ಟುಗುಲೇರು, ನಮ್ಮ ಆತ್ಮೀಯರು, ಸದಾ ನಮ್ಮೊಟ್ಟಿಗೂ ಉಪನಾರು ಮನೋಜಣ್ಣ ಇರನ್ನ ಈ ಕಾರ್ಯಕ್ರಮಕ್ಕೂ ಸೇರಿದಿನ ಮಾತ ಕಂಬಳ ಅಭಿಮಾನ ಪರವಾದ ಕಂಬಳ ಸಮಿತಿ ಪರವಾದ ಮೋಕ್ಯದ ಉಡಲ್ಡು ಎದುಕೊನೊಂದುಲ್ಲೆ. ಸನ್ಮಾನ ಸ್ವೀಕಾರ ಗುರೂಜಿ ವಾಮನ್ ಗುರೂಜಿ ಉಮೇಶ್ ಆಚಾರ್ಯ ದೇಸಿಂಗರಾಯ ಕರೆಕ್ಟ್. ಅಣ್ಣ ಕರಿಯ ದೇಸಿಂಗರಾಯ ಕರೆ ತಕಲಣ್ಣ ಬಾರಿ ಪೊರ್ತಾಂಡಿಗಲ್ಲ ಕರೆಕ್ ಬದದು ನನ್ನ ತಡಾವರಜ್ಜಿ ಇತ್ತ ಇತ್ತ ಫನೋಡು. ಇನ್ನೀತ ಈ ಸಮಾರಂಭದ ಪೂರ ನಮ್ಮ ದಿನಕರ್ ಅರ್ನ ಅಮ್ಮೇರು ಅಂಚನೆ ಅಪ್ಪೆ ಶಾಂಬಕ್ಕೆ ಆರು ಪ್ರಥಮವಾದ ಆಶ್ರಮ ಬತ್ತದು ಜೋಕುಲೆನ್ಲ ಎಡ್ಡೆ ಬುದ್ಧಿ ಬರ್ಪಿಲಕ್ಕ ಅಗಲೆಗ್ ಸದ್ಬುದ್ಧಿ ಬರ್ಪಿಲಕ್ಕ ಅಗಲೆಗ್ ಅನುಗ್ರಹ ಮಲ್ತದು ಅವೇನು ಪಾರಂಪರ್ಯವಾದ ಅಗಲಿಗೆ ಅನುಗ್ರಹ ಮಲ್ತದು. ಈ ಸಮಾರಂಭನು ತೂವನಗ ಈ ಊರಿಗೆ ಒಂಜಿ ಪರ್ಬದ ರೀತಿಡು ಸಮಾರಂಭ ಆವೊಂದುಂಡು. ಆ ಸಮಾರಂಭ ವರ್ಷಂ ಪ್ರತಿ ಆವೊಂದುತ್ತದು. ಓವುಲ ಒಂಜಿ ರೀತಿದ ವಿಘ್ನಲು ಬರಂದಿಲಕ್ಕ ದೇವರು ಅನುಗ್ರಹ ಮಲ್ಪಾಡು. ಇನಿ ತಾವು ಆ ನಡಪುನ ಕಾರ್ಯಕ್ರಮ ಎಡ್ಡೆ ರೀತಿಡು ಪೂರ ಗಲೆಗ್ಲ ದೇವರು ಆ ಕಂಬಲೋಡು ಆ ಏರ್ಲೆನು ದೇರ್ನಗಲು ಅವು ಗಿಡಪಾವನಗಲು ಅಗಲೆಗ್ ಮಸ್ತ್ ಕರಿನ ಕಮಲದ ಒಂಜನೇ ಬಹುಮಾನ ಪತ್ತಿನ ನಂದಳಿಕೆ ನಂದಳಿಕೆ ಎ ಅಂಚ ಅಪ್ಪಗ್ಲ ಅವೇನಿಂಜಿ ಕಮಲ ಗಿಡ್ಡವನು ಪಂಡ ಆ ಪೊರ್ತುಗು ನಲ್ಪ ದಪ್ಪನ ಏರು ಅಂಚನೆ ಗಿಡಪ್ಪನ ಏರು ಬೇತೆ ಇತ್ತು ಅಂಚ 12 ಎಂಕಲೆ ಒಂಜಿ ಊರ್ದಾಗ್ಲು ಅಂಚ ಸಹಕಾರ ಕೊರ್ದು ಎಂಕಲು ಪೂರ ಕಮ್ಲೋಗ ನಮ್ಮ ಏರಿಯೋಡು ಮಾತ ಪೋಪಿನ ಲಕ್ಕ ಎಂಕಲೆಗ್ ಆ ಒಂದು ಉತ್ತುಂಡು. ಈ ಕಮ್ಲೋಡು ಎಂಕಲ್ಲ ಐತೊಟ್ಟು ಎರ್ತೊಟ್ಟುಗು ಬಲ್ತೊಂದು ಅಂಚ ಭಾರಿ ಉಮೇದಡು ಆದಾಗ ಒಂಜಿ ಆ ವಾದ್ಯ ಆ ಘೋಷಗು ನಲ್ತೊಂದು ಮತ್ತ ಪೋಪಿನ ಒಂಜಿ ಆ ಎರುನು ಗಿಡ್ ನಡತೊಂಬ ಪೋಪಿನ ಒಂಜಿ ಪೊರ್ಲು ಅವು ನಮ್ಮ ಇತ್ತೆ ಕಣ್ಣದ ಎದುರು ಇತ್ತೆ ಮುಲ್ಪದ ತೂವನಾಗ ಎಂಕೆಲೆಗ್ ನೆನಪು ಬರ್ಪುಂಡು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲದ ಚಾನ್ಸ್ ತೆರಲು ಈ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ಒಂಜಿ ಕಮ್ಲದ ಒಂಜಿ ಅನೇಕ ರೀತಿದ ಕುಂದು ಕೊರತೆಲು ಬರ್ಪ ಅವೇನು ಪೂರ ಮುಂಜಾಯಿಸದು ಅವು ತೊಂದ್ರನು ಪಿರದೀದು ನಮ ದುಂಬು ಪೋಡು ಇನ್ಪಿನ ಒಂಜಿ ಅಭಿಪ್ರಾಯಡು ನಮ ಒಂದು ಕೆಲಸ ಮಲ್ತೊಂದು ತಂಡ ದೇವೆರ್ನ ಅನುಗ್ರಹ ಬರ್ಪುಂಡು. ಮುಲ್ಪದ ಗ್ರಾಮದ ನಮ ಒಂದು ನಮಿಸವನ ಪೂಜೆ ಮಲ್ಪುನ ದೇವೆರ್ನ ಸದಾ ನಮ್ಮ ನಮ್ಮ ಮಿತ್ತು ಅವ ನಂಕು ಕಾರ್ಯಕ್ರಮ ಪೂರ ಸಾಂಗವಾದ ದೇವರನ್ನ ಅನುಗ್ರಹ ಅವು ಆವಡನ್ನೊಂದು ಯಾನು ಮತ್ತೊಂದು ಎನ್ನ ಪಾತ್ರ ಮುಗಿಪ. ಜೈ ಹಿಂದ್. ಬಾರಿ ಪೊರ್ಲುದ ಆಶೀರ್ವಚನ ಕುಡವರ ಈರ್ನ ಪಾದ ಪದ್ಮಲೆಗ್ ಶಿರಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಈರು ಎಂಕಲ್ನೊಟ್ಟುಗು ಈತು ಪೊರ್ತು ಈರ್ನ ಪುರುಸೋತ್ತದಾಂಚಿನ ಈರು ಮಸ್ತ್ ಬಿಜಿ ಉಪ್ಪಾರು ಆಂಡಲ ಈರು ಸೊಲ್ಮೆಲೆನ್ ಸಂದಾಯತ ಮಲ್ತೊಂದುಲ್ಲೆ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಣ್ಣ ಬಲ್ಲುದಲ್ಲಿ ಚಾನ್ಸ್ ತೇರಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ಅಣ್ಣ ಬಲ್ಲುದ ಇಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗ ಚಾನ್ಸ್ ಗಿಡವರ ಬಾಕಿ ನಕಲ ಅಣ್ಣ ಕೂಡ್ಲೆ ಬಲೆ ನಿಗಲ. ಪಲ್ಲೆ ಪಲ್ಲೆ ಅಡಗೆ ಪಲ್ಲೆ ಅಡಗೆ ಸರಿ ಮಲ್ತು ಪನೋಡು. ಅಣ್ಣ ಅಡಗೆ ಸರಿ ಪಿರ ತಿರ್ಗಾವಡು ನಿಖಲ ಅಂಚ ತಿರ್ಗಾವಣತ್ತು ಪಿರದೆಪ್ಪಡು ತಿರ್ಗಾವಂದೆಪ್ಪುನ. ಅಣ್ಣ ಚಾನ್ಸ್ ಗಿಡ ಬಾಕಿ ನಗಲು ಬಲೆ ಕರೆಗ ಬಲೆ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು. ಸುರತ್ಕಲ್ ಪಾಂಚಜನ್ಯ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ರಡನಂಬರದ ಬಲದಲ್ಲಿ ಚಾನ್ಸ್ ತರಲು. ಸುರತ್ಕಲ್ ಪಾಂಚಜನ್ಯ 13-02, ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬಿ 12-11. ಮೂಲ್ಕಿ ಕೊಯ್ಯಾರ್ ದಿವಂಗತ ಬಾಬು ಸಾಲೆ ಅಂಡ್ರನ ಬಲದಲ್ಲಿ ಚಾನ್ಸ್ ತೆರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಶಿರ್ವಕಾನೊಟ್ಟು ಶಿವಾನಂದ ಭಟ್ ಪೂಜಾರನ ಬಲ್ಲದಲ್ಲಿ ಚಾನ್ಸ್ ತೆರಲು ಬುಳಿಯ ದೇಸಿಂಗರಾಯ ಕರೆಕ್ಟ್. ಶಿರ್ವಕ್ಕಾನೊಟ್ಟು ಶಿವಾನಂದ ಭಟ್ ಪೂಜಾರನ ಬಲದಲ್ಲಿ ಚಾನ್ಸರ್ಲು. ಶಿರ್ವಕ್ಕಾನೊಟ್ಟು ಶಿವಾನಂದ ಭಟ್ ಪೂಜಾರನ ಬಲದಲ್ಲಿ ಚಾನ್ಸರ್ಲು. ಶಿರ್ವ ಕಾನೊಟ್ಟು 15-26. ಅಣ್ಣ ಕನಪಲ ಐದಲ್ಕಲು ಅಂಚನೆ ಅಡ್ಡಬಲ ಐದಲ್ಕಲು. ಮುಲ್ಕಿ ಕೊಯ್ಯಾರ್ ದಿವಂಗತ ಬಾಬು ಸಾಲೆ ಅಂಡ್ರನ ಬಲದಲ್ಲಿ ಚಾನ್ಸರ್ಲು. ಏನ ಮುಲ್ಕಿ ಕೊಯ್ಯಾರ್ ದಿವಂಗತ ಬಾಬು ಸಾಲೆ ಅಂಡ್ರನ ಬಲದಲ್ಲಿ ಚಾನ್ಸರ್ಲು. ಮುಲ್ಕಿ ಕೊಯ್ಯಾರು ದಿವಂಗತ ಬಾಬು ಸಾಲ್ಯಾನ್ರನ ಇಲ್ಲದೆ ಇರಲು. 15-33. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತೆರಲು ಕರಿಯ ಬುಳಿಯ ದೇಸಿಂಗರಾಯ ಕರೆಕ್ಟ್. ಕನಪಲ ಎಂಚನ ಅಡ್ಡಬಲ ಇದಕ್ಕಲು ಅಂದು ಚಾನ್ಸ್ ಮುಗಿಯೋದು ಚಾನ್ಸ್ ಮುಗಿಯೋದು ಬತ್ತನ್ ಅಂದು ಬರೋಡು ನಿಕ್ಲು ಬರೋಡು ಬರೋಡು ತಯಾರ ನಕ್ಲು ಕೂಡಲೇ ಬರೋಡು. ಹಲೋ ಓ ಓ ಶೇಖರ್ ಉಲ್ಲೇರ ಅಲ್ಪ ಉಲ್ಲೇರು ಕರೆದು ಪೇರು ದಕ್ಕಲ ಪುದರ್ ಮಾತ್ರ ಕೊರ್ತುನಿಗೆ ನೀರು ತುಪ್ಪನಕ್ಕಲ ಪುದರ್ ಕೊರ್ತು ಜೇರಿಗೆ ಮುಲ್ಪ ಒಂಜಾರು. ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟರ್ನ ಬಲದ ಮಲ ಚಾನ್ಸರ್ಲು. ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟರ್ನ ಬಲ್ಲದ ಚಾನ್ಸರ್ಲು. 12-43. ಹಲೋ ಓ ಶೇಖರನ್ನ ಬರ್ಪೇರ ಆ ತರ ಕವಿ. ವರಪಾಡಿ ಒಡ್ಡೊಟ್ಟು ಪ್ರಶಾಂತ್ ಕೋಟಿ ಆಂಡ್ರನ ಬಲದಲ್ಲಿ ಚಾನ್ಸ್ ತೆರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೊಡ್ತಾರೆ. ಹಳೆಯಂಗಡಿ ಕೊಪ್ಪಳ ಕೃತಿ ಕೃಷ್ಣ ಪೂಜಾರನ ಬಲದ ಎಲ್ಲೇ ಚಾನ್ಸ್ ತೆರಲು. ಹಳೆಯಂಗಡಿ ಕೊಪ್ಪಳ ಕೃತಿ ಕೃಷ್ಣ ಪೂಜಾರನ ಬಲ್ಲದೆಲ್ಲಿಯ ಚಾನ್ಸ್ ತೆರಲು. 13-28. ಯಾರು ಹಲೋ ಓ ಸುದ್ದಿ ಇಜ್ಜ. ವರಪಾಡಿ ಒಡ್ಡೊಟ್ಟು ಪ್ರಶಾಂತ್ ಕೋಟಿ ಆಂಡ್ರನ ಬಲದಲ್ಲಿ ಚಾನ್ಸ್ ತೆರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ವರಪಾಡಿ ಒಡ್ಡೊಟ್ಟು ಎಂಚ ಬತ್ತೀರ ಅಂಚೆನೆ ಅಣ್ಣ ಗೇಡ್ದಲ್ಪ 14-50. ಅಣ್ಣ ಗೇಡ್ದಲ್ಪ ಚಾನ್ಸ್ ತೆರಲು ಆಯ್ನ ಅಕ್ಲು ಬುಡರ್ಚಿ. ಹಲೋ ಓ ಇತ್ತದಗಲು ಕೂಡ ಬರೋಡತೆ ವರಪಾಡಿ ಒಡ್ಡೋಡ ತಗಲು ಬಲ್ಲು ಬಿಡಿಯರತ ಬರೋಡೊಂದು ನಮ್ಮ ಮನೆನುಂಡ ನಮ್ಮ ಲೆಪ್ಪೆರುಂಡ ಕ್ಲೀನ್ ತಾವು ಯಾಕಲು ಬರೋಡ ಅಂದ್ಕೇಂಡೇರು ಅಕ್ಲೇ ಬೋಡುಂದಂಡ ಬರಡು ನಮ್ಮ ಪನ್ನ ಲೆತ್ತನ ಉಲಯಕುಲು ಬತ್ತದಾವುಡು ಕೂಡ್ಲೆ ಅಂದು ಜಪ್ಪ ಮಂಕುತೋಟ ಗುತ್ತು ಅನಿಲ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಅಣ್ಣ ಪಲ್ಲೆ ಪಲ್ಲೆ ಅಣ್ಣ ಚಾನ್ಸ್ ಇರಲು ಬಾರಿ ತಡ ಒಂದುಂಡು ಚೂರು ಅಡಿಗೆ ಸರಿ ಮಲ್ತು ಪನೋಡು. ಏರು ಬತ್ತೇರು ಗಿಡ ಒಂದು ಬತ್ತೇರು ನಮ್ಮಲ್ಲ ಇಂಚು ಬರ್ಪುನೆಡ್ಡೆ. ಹಲೋ ಹಲೋ ಓ ಶೇಖರ್ ಶೆಟ್ಟಿ ಇಂಚಿ ಬತ್ತೇರು ಅಂದು. ಗೇಟ್ ಗೇರ್ ವ್ಯವಸ್ಥೆ ನಿಜ ಗೇಟ್ ದಕ್ಲೆ ಎಕಡ ಬಂತಂಡು ಚಾನ್ಸ್ ಆಯ್ನಕ್ಲೆ ಬುಡ ಹೊಡ್ಚಿಂದು ನಮ್ಮ ಪನ್ ಲೆಕ್ಕನೆ ಅಕುಲು ಬುಡ್ ಲೆಕ್ಕನೆ ಮಕ್ಕಳು ಬರೋ ಬತ್ತದ ಗಿಡ ಒಂದು ಪೋಯ್ ಲೆಕ್ಕನೆ ಅವಳು ಒಂಜಿ ಕ್ರಮ ಉಂಡಾ ತಾತೆ ಒಂದು ಹೊಸ ಕ್ರಮ ಮಾತ ಅಣ್ಣ ಎರ್ಲೆನಾಗೆಲ್ಲ ಒಂಚೂರು ಆಲೋಚನೆ ಮಲ್ಪೋಡು ಇತ್ತೆ ಬತ್ತನ ಎರ್ಲೇರ್ ನಾವು ಪುಡ್ತಾರೆ ಜಪ್ಪ ಮಂಕುತಾಟ ಗೊತ್ತು ಅನಿಲ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಜಪ್ಪು ಮಂಕುತೋಟ ಗುತ್ತು ಅನಿಲ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು. ಜಪ್ಪು ಮಂಕುತೋಟ ಗುತ್ತು ಅನಿಲ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು. 13:33. ಅಣ್ಣ ಗೇಟ್ ಬಂದ್ ಮಲ್ಪಣ್ಣ, ಗೇಟ್ದ ಜವಾಬ್ದಾರಿ ತಗಲು. ಗೇಟ್ ಬಂದ್ ಮಲ್ಪಲೆ ಚಾನ್ಸ್ ಆವಂದ ನಕ್ಲೆ ಮಾತ್ರ ಬಿಡೋಡು. ಚಾನ್ಸ್ ಆತ್ ನಕಲು ಪೂರ ಬರೋದಿಲ್ಲ. ಮೂಲ ಕೇಂದ್ರ ಬಿಡ್ಲಿ ಬಾರಾಡಿ ಬಿಡು ಡಾಕ್ಟರ್ ಜೀವಂಧರ ಬಲ್ಲಾಳರನ್ನ ಬಲದ ಬಲ ಚಾನ್ಸ್ ತರಲು ಕರಿಯ ದೇಶಂಗರಾಯ ಕರೆಕ್ಟ್. ಹಲೋ ಓ ಕನಪಲ ಇದ್ದ ಒಂಜಿ ಬಾಲ್ದಕ್ಲು ಬತ್ತೇರು ಮಂಜೊಟ್ಟೆಗೆ ಬತ್ತೇರು. ಅಣ್ಣ ಚಾನ್ಸ್ ತರಲು ತಡ ಮಲ್ಪರಜ್ಜಿ ಅಡಗೆ ಸರಿ ಮಲ್ತ ಪರೋಡು. ಅಣ್ಣ ಚಾನ್ಸ್ ಗಿಡ ಬಾಕಿತ್ ನಗಲು ಕರೆಕ್ ಬಲೆ ಕನಪಲ ಎಂಚಿನ ಅಡ್ಡಪಲ ಇದಕ್ಕಲು ಬತ್ತು ತಯಾರಾತೇರು ಅಕುಲು ಜತ್ತೇರು ನನ್ನ ನಿಕ್ಲೆ ಚಾನ್ಸ್ ಗಿಡವರ ಖಂಡಿತ ಅವಕಾಶ ಇಜ್ಜಿ. ಚಾನ್ಸ್ ಗಿಡವರ ಬಾಕಿತ್ ನಕಲಣ್ಣ ಕೂಡ್ಲೆ ಬಲೆ ನಿಕಲ್ ಬರಡು ಕೂಡ್ಲೆ ಬರಡು ರಡ್ಡು ಕರೆಟ್ಲ. ಅಣ್ಣ ಬೆಳುವಾಯಿ ತಕ್ಕಲು ಬರೋಡು ಬೆಳುವಾಯಿ ಪೆರಡು ಪುತ್ತಿಗೆ ಹುತ್ತು ಎ ಚಾನ್ಸ್ ಗಿಡವರ ಬಲೆ ಬಳ್ಕುಂಜೆ ಗುತ್ತು ಎ ನಿಕುಲ ಚಾನ್ಸ್ ಗಿಡವರ ಬಾಕಿ ನನ್ನ ಕೂಡ್ಲೆ ಬರೋಡು ನಿಕಲ. ಬೊಮ್ಮರ ಬೆಟ್ಟು ಎ ನಿಕುಲ ಚಾನ್ಸ್ ಗಿಡವರ ಬಾಕಿ ಕೂಡ್ಲೆ ಬಲೆ. ಹಲೋ ಓ ಕ್ರಮೋಟ್ ಗೌರವ ಉಡುಪನ್ಲೆ ಚಾನ್ಸ್ ಆಯ್ನ ಇರ್ಲೇನಾಗ್ಲಿ ಗೇಟ್ ದೊಲೈ ಬರ್ರ ಬಲ್ಲಿ ಇಂಚನ ಗಿಡ್ತೊಂಬರ್ರ ಕಂಬಳದ ಒಂಜಿ ಅವು ಗೇಟ್ ಬಂಡ ಭದ್ರತೆದ ಗೇಟ್ ಮಾತ್ರ ಅತ್ತ ಮರ್ಯಾದೆ ಗೇಟ್ಲ ಅಂದು ಐಕೊಂದು ಬಿಲಂಡು ಅಣ್ಣ ಕಣಪೆಲ ಇದ್ದಾಗಲಿ ಅಡ್ಡಬಲ ಇದ್ದಾಗಲಿ ನಿಗಿಲ್ ತಡಮಲ್ ತೊಂದಿತ್ತು ನಡೆದ ಹತ್ರ ಆಗಲಿ ತೆಗಿಡ್ತೊಂದು ಉಳ್ಳೇರಿ ಆಯ್ನ ಹಿಡ್ದ ಹತ್ರ ಕಣಪೆಲ ಇದ್ದ ಅಡ್ಡಬಲ ಇದ್ದಾಗೆಲ್ಲ ಕೂಡಲೇ ಕರೆಕ್ಟ್ ಜಪರ ತಯಾರಾದ ನಿಗಿಲ್ ಬತ್ತಡ ಪೊರ್ಲಣ್ಣ ಈಜಿಂದ ಇತ್ತಿನಾಗ್ಲಿಂದ ಜಪಡ ಬೈಂಗ್ಲು ಕಡೆ ತೊಂದು ಐನ್ ಮಿಡಿದ ಪುರ್ತದ ಕೊರ್ಪ ನಿಗಿಲ್ ಏತ್ ಪೊರ್ತು ಬಂದಾಟ ನೆತ್ತ ಮಧ್ಯೋಡು ಕುಡ್ಲಾಡು ಬರ್ಸ ಬತ್ತನಿಗೆ ಬೆದ್ರಾಡು ಬರ್ಸ ಜೋರು ಬತ್ತನಿಗೆ ಅಂದ ಅಂದ ಈತ ಮಾತ್ರ ಬಂದಂಗ್ಲು ಒರಿನೈನ್ ನಿಗಿಲ್ ಲೆಕ್ಕಾಚಾರ ಮಾಡೋಡು ಮಿತ್ತು ತೂನಾಗ ಒಂಚೂರು ಮೋಡದ ವಾತಾವರಣ ಉಂಡು ಖಂಡಿತ ಅಂದ ಬಾರಾಡಬೇಡು ಡಾಕ್ಟರ್ ಜೀವಂಧರ ಬಲ್ಲಾಳರನ್ನ ಬರದ ಮಲ್ಲ ಚಾನ್ಸ್ ತರಲು. ಬಾರಾಡಿ ಬೀಡು ಡಾಕ್ಟರ್ ಜೀವಂಧರ ಬಲ್ಲಾಳರನ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ಬಾರಾಡಿ ಬೀಡು 12:76. ಅಣ್ಣ ಚಾನ್ಸ್ ಗಿಡವರು ಬಾಕಿ ತಗಲು ಬಲೆ ಕರಕ ಬಲೆ ಕರಕ ಬಲೆ ಅಣ್ಣ ನಿಕುಲ್ ಬಲೆ ಬಲ್ಲ ಬಿಚ್ಚ ಕೊರ್ಲೆ ತಡಮಲ್ ಪರಜ್ಜಿ ಬಲೆ ಬಲೆ ನಿಕುಲ್ ಜವಾಬ್ದಾರಿ ತಗಲು ತಡಮಲ್ ಪರಜ್ಜಿ ಬಲೆ ಗಂತಕ್ಕೆ ಬಲೆ ಬಲ್ಲ ಬಿಚ್ಚ ಕೊರ್ಲೆ ಬಲೆ ಕನಪಲ ಎಂಚನ ಎಡ್ ಬಲ ಇದಕ್ಲು ಕರೆಕ್ ಜಪರ್ ತಯಾರಾದ ಬಲೆ ಒಂಜಿ ಬಾಲ್ ದಕ್ಲು ಬತ್ತನ ಜಪಡಾರ ಪುಂಡ ಅಂಚ ಆಪು ಜತ ಬಲೆ ಏರ್ತಾರ ಒಂದು ಕರೆಕ್ಟ್. ಬಳ್ಕೊಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಳುವಲ್ಲಿ ಚಾನ್ಸ್ ತರಲು ಕರಿಯ ದೇಸಿಂಗರಾಯ ಕರೆಟುಲ್ಲ. ಹಾ ಆಪೆದ ಕರೆಕ್ ಏರ್ ಬತ್ತೇರು ಇಪ್ಪೆದ ಕರೆಕ್ ಏರ್ಲೆಜ್ಜಿ ದಾನೆ ರಡ್ಡು ಜೊತೆ ಇರ್ಲುಲ್ಲ ಒಂಜಿ ಜೊತೆ ತಯಾರಾತೇರು ಐತ ಪಿರವಾಗ ಒಂಜಿ ಜೊತೆ ಇರ್ಲು ಊತದೇರು ಬೆಳುವಾಯಿ ದಕ್ಕಲು ಬತ್ತಾರಣ್ಣ ಚಾನ್ಸ್ ಗಿಡವರ ಹಾ ಬತ್ತೇರು ಈ ಕರೆಕ್ಟ್ ಗಿಡವರ ಬಲೆ ನೆಕ್ಕ ಬಲೆ ಬೆಳವಾಯಿ ಪರೋಡೆ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಳುವಲ್ಲಿ ಚಾನ್ಸ್ ತರಲು ಬಳಿಯ ದೇಸಿಂಗರಾಯ ಕರೆಕ್ಟ್. ಹಲೋ ಓ ಒರಿ ಎಲೆಕ್ಷನ್ ಈ ತರಕ್ಕೆ ಬರೋಡು ಕೊದ್ದಿಲ್ಲ ಜಾದಿ ಯಾರನ ಸೌಂಡ್ ಬರೋದು ದಾದನ ಪಿಂಕಿದ ಒರಿ ಎಲೆಕ್ಟ್ರಿಷಿಯನ್ ಅನ್ನ ಕೂಡಲೇ ಈ ತರಕ್ಕೆ ಬರೋಡು ಗಂತದಡಿ ಬರೋಡು. ಅಣ್ಣ ಕನಪಲ ಐದಕ್ಲು ಅಂಚನೆ ಡಬ್ಬಲ ಐದಕ್ಲು ದಯದೀದು ಕೂಡ್ಲೆ ಬರೋಡ್ ನಿಕ್ಲು ಇನ್ನ ಬತ್ತ ನೇರ್ಲೇನ್ ಜಬಡಬ ಓ 13 ನಂಬರ್ ಕಡಂದಲೆಪ್ಪಾಲಡ್ಕ ಗಣೇಶ್ ಜಗದೀಶ್ ಆಚಾರ್ಯನ ಇರಲು ಚಾನ್ಸ್ ಆತಂಡ ಆತಂಡು ಆತನತೆ ಆತನ್ ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲ್ಲದಲ್ಲಿ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ಬೆಳುವಾಯಿ ಪೆರೋಡಿ 12:88. ಅಣ್ಣ ಪಲ್ಲೆ ಪಲ್ಲೆ ನಿಕುಲ್ ತಡಮಲ್ ಪರಜಿ ಬೋರ್ತಾರೆ ಬಳಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಬಳಕುಂಜೆ ಗೊತ್ತು ಎ ಬಳಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲ್ಲದಲ್ಲಿ ಒಂದನೇ ನಂಬರ್ದ 12:69. ಏರುಳ್ಳಿ ಕರೆಕ್ಟ್. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಕರಿಯ ದೇಸಿಂಗರಾಯ ಕರೆಟುಲ್ಲ ಹೊರಪಾಟದಕ್ಲು ಒಂಜಿ ಚಾನ್ಸ್ ಗಿಡರ ಬಾಕಿಂಡು ಅಕುಲು ಇಡೇ ಮುಟ್ಟ ಬತ್ತಿತ್ತೀರಿ ಸುಧಾನ ಇತ್ತ ಮೂಲ ಬತ್ತದ ಅಂಚಿಂಚಿ ತಿರ್ಗನಾಗ ಮರ ಬೆಂಡಾಣ್ ಅಂಚಿಂಚಿ ತಿರ್ಗನಾಗ ಮಾತ್ರ ಬೆಂಡ ಮತ್ತೆ ಅಣ್ಣ ದರಗುಡ್ಡೆ ಫಣ್ಕೆ ತಕ್ಕಲು ನಿಕಲ ಏ ಇರ್ಲನ್ನ ಚಾನ್ಸ್ ಗಿಡವರ ಬಾಕಿ ಉಂಡು ಅಣ್ಣ ಕೂಡ್ಲೆ ಗಿಡ ನನ್ನ ಕೂಡ್ಲೆ ಬರೋಡು ನಿಕಲು ದರಗುಡ್ಡೆ ಫಣ್ಕೆ ಏ ಹಲೋ ಓ ಕಣ್ಣಪ್ಪಲ ಎಡಪ್ಪಲ ಅದಕ್ಕೆ ಬರ್ತೀರ ಸುಧಾನ ಅಣ್ಣ ಬ್ಯಾಂಡ್ ತಗಲಿ ದೋಲ್ ತಗಲಿ ಏರಿ ಪೂರ ರೆಡಿ ಅಲ್ಲಿ ನಿಕಲಿ ಬತ್ತನ ಇರಲಿ ನಿತ್ತನಾಗಲಿ ಇಂಜಪಡಗ ಕಾಪನ ಪ್ರಶ್ನೆ ಜಾಜ್ ಗಂಟೆ ಖರಿಂಡು ಬೊಕ್ಕೆ ಏತ್ ಬರ್ತು ಕಣಬಲ ತಗಲಿ ಅಡ್ಡ ಬಲ ತಗಲಿ 5 ಮಿನಿಟ್ ಎಂಕಲ್ ಕಂಪ್ಲೀಟ್ ಜಪಡ ಬಣ್ಣ ಬತ್ತನಾಗ್ಲೇನೆ ನಿಕಲ್ ದಯದೀದ್ ಬೊಕ್ಕ ಬೇಜಾರು ಮಲ್ತೊಂಡ್ರ ಬಲ್ಲಿ ಗೇಟ್ ಬಂದ್ ಮಲ್ತಂಡೆ ಅಂದ ಹಾ ಗೇಟ್ ಬಂದ್ ಮಲ್ಪಲ್ಲ ತುರುಕು ಬ್ಯಾಂಡ್ ತಗಲ್ ರೆಡಿ ಅಲ್ಲೇ ಚಾನ್ಸ್ ತರಲಿಲ್ಲ ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಹಾ ಅವಡು ಅವು ಬರಡು ಮತ್ತೆ ಬೊಕ್ಕ ಕೂಡಲೇ ಕರೆಕ್ಟ್ ಜಪಡಗ ಬತ್ತನ ಇರಲಿ ಜಪಡಗ ಅಣ್ಣ ಬಲ್ಲುದೆಲೆ ದರಗುಡ್ಡೆ ಪನ್ಕೆದಾಡಿ ತಗಲ ಚಾನ್ಸ್ ಗಿಡ ಬಾಕಿ ಉಂಡು ಅಣ್ಣ ಚಾನ್ಸ್ ಗಿಡ ಅವ್ರ ಕೂಡಲೇ ಬರೋಡು ನಿಕಲು ಇತ್ತೆ ನನ್ನ ಮಸ್ತುಂಡೆ ಗರ್ನಾಲ ಕದೋನಿಯ ನಾನು ಎರು ಪಾರ್ದು ಬರನ ಗೊಂಜಿ ಬಿಡ್ಚಿ ಕಂ ನಿಗಲ ಹೌದಾ ಅದೇ ರೆಡ್ ಐಟ್ ಉತ್ತಾಯಿನಿ ಬೊಡ್ಚಿ ಬನ್ಯಾಕಿ ಉತ್ತಾರ ಅರೆ ಒಲ್ಗೆ ಎಂದ ನಾವು ರವೀಂದ್ರ ಕುಮಾರ್ ವಿದ್ಯಾಧರ್ ಜೈನ್ ಬಾರಿ ಈ ಪೊರ್ಲುಡು ಒಂಜಿ ರೌಂಡ್ ಪೋದು ಮಾತ ತೂ ಒಂದು ಬತ್ತೇರಿ ಎಂಚ ಮಾತ ಒಲ್ಪ ದಾದ ಇತ್ತೆ ಪ್ರಶ್ನೆ ಐತೆ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರ್ನ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರನ ಬಲದ ಮಲ್ಲ 13:66. ಅಣ್ಣ ಬಲೆ ಬಲೆ ಬೊಮ್ಮರಬೆಟ್ಟು ಬಿ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ಒಂದನೇ ನಂಬರ್ದ ಬಲುದಲ್ಲಿ ಚಾನ್ಸ್ ತರಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬಳಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ರಡ ನಂಬರ್ದ ಬಲುದಲ್ಲಿ ಚಾನ್ಸ್ ತರಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ಅಣ್ಣ ದರಗುಡ್ಡೆ ಫುನ್ಕೆ ದಾಟಿ ತಗಲು ಬಲೆ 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 ಕರೆಕ್ಟ್ ಬಲೆ ಕೂಡ್ಲೆ ಬರಡು ಹಾ ಅಂಚನೆ ಹೊರಪಾಡಿ ತಗಲು ಅಣ್ಣ ಕಟ್ತಾರನ ಕೂಡ್ಲೆ ಬಲೆ ನಿಗಲ್ಲ ಬರಡು ಚಾನ್ಸ್ ಇರ್ಲು. ಹಾ ಬುಡ್ರಣೆ ಬುಡ್ರಣೆ ಜಲ್ದಿ ಮಲ್ಪಿ. ಬೊಮ್ಮರ ಬಿಟ್ಟು ಬಿ ಕರಿಯ ದೇಸಿಂಗರಾಯ ಕರೆಕ್ಟ್, ಬಳ್ಕುಂಜಿ ಗುತ್ತು ಬಿ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್. ನಮ್ಮ ಈ ಪುಗಾರ್ತದ ಕಂಬಳ ಕೊಟ್ಟಗು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿಯ ಗುರ್ಕಾರ್ ಐಕಳ ಬಾವ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳ ಸಮಿತಿಯ ಗುರ್ಕಾರ್ ಐಕಳ ಬಾವ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಜೊತೆಯಾತಿರಿ ಅರನ ಅತ್ಯಂತ ಪ್ರೀತಿಡೆ ಮಾತ ಕಂಬಳಾಭಿಮಾನ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧಕೆ ಇನಿ ಕಂಬಳ ಈ ಜಾಗಡ ಆವೋಡೊಂದು ಆಂಡ ಮಲ್ಲಿಕಾ ಯಶವಂತ ಶೆಟ್ಟರಿಗೆ ಜೊತೆಯಾದ ಸಕಾಯ ಮಲ್ದಿನಾರು ಐಕಳ ಬಾವ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು. ಸಹಕಾರಿ ಧುರೀಣರಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಬ್ಯಾಂಕ್ ನಿರ್ದೇಶಕರಾದ ಮಲ್ಲಮಟ್ಟದ ಪುಗಾರ್ತಿಯನ್ನು ಪಡೆದಿದ್ದಾರೆ. ಬೆಳಪು ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ಅಧ್ಯಕ್ಷರಾದ ಅಧ್ಯಕ್ಷರಾದ ಸಮಾಜಮುಖಿ ಚಿಂತನದ ಮೂಲಕ ಮಲ್ಲಮಟ್ಟದ ಸೇವೆಯನ್ನು ಮಲ್ತದ ಪ್ರಚಿನ ಡಾಕ್ಟರ್ ದೇವಿ ಬೊಮ್ಮಾರಬೆಟ್ಟು ಯುವ ಬಾಂಧವ್ಯರ್ನ ಬಲ್ಲದೆಲ್ಲಿಯ ರಡನ ನಂಬರ್ದ ಚಾನ್ಸ್ ದೇರ್ಲು. ಬೊಮ್ಮರಬೆಟ್ಟು ಬಿ ಏನ ಬಿಯ ಬಿ ಬಿ ಎ ಎ O A A ಸರಿ ಕೇಂದ್ರ ಬನ್ನಿ ಅವರ ಬಿ ಎ ಬಿ ಎ ಬಿ ಇತ್ತೆ ಎ ಎ 11:93 ನಮ್ಮೊಟ್ಟಿಗೆ ಜೊತೆಯಾತೇರಿ ನಂದಳಿಕೆ ಕಾಪಿಕೆರೆ ಕೃಷ್ಣ ಶೆಟ್ಟಿ ಮುಂಬೈದ ಬಾರಿಮಲ್ಲ ಉದ್ಯಮಿ ಅಂಚನೆ ಕೊಡುಗೈ ದಾನಿ ಸಮಾಜಡು ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ಮಲ್ಲ ಮಟ್ಟದ ಕೊಡುಗೆಯನ್ನು ಕೊಡ್ತೀನಿ ಅಂಚಿನ ಕಾಪಿಕೆರೆ ಕೃಷ್ಣ ಶೆಟ್ಲ ಜೊತೆಯಾತೇರಿ ಅಂಚನೆ ಮುಂಬೈ ಬಂಟರ ಸಂಘದ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾದ ಸೇವೆ ಮಲ್ದಿನಂಚಿನ ಉಮಾಕೃಷ್ಣ ಶೆಟ್ಲ ನಮ್ಮೊಟ್ಟು ಜೊತೆಯಾತೇರಿ ಅರೆಲ್ಲ ಅತ್ಯಂತ ಪ್ರೀತಿಡೆ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಸಾಹಿತ್ಯ ಕ್ಷೇತ್ರದ ಮಲ್ಲಪುದರೆ ಎಳತೂರು ಗುತ್ತು ಇಂದಿರಾ ಹೆಗ್ಡೆ ನಮ್ಮೊಟ್ಟು ಜೊತೆಯಾತೇರಿ ಅರೆಲ್ಲ ಅತ್ಯಂತ ಪ್ರೀತಿಡೆ ಈ ಕಾರ್ಯಕ್ರಮಕ್ಕೂ ಈ ಕಂಬಳ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಬಳ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಬಳ್ಕುಂಜಿ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲ್ಲದೆಲ್ಲಿಯ ರಡ ನಂಬರ್ದ 13:30 ಅಂಡ ಕರೆ ಕಲ್ಯಾಣ ಒಂಜಿ ಜೊತೆ ಇರಲಿಲ್ಲ. ಹಾ ಏರುಲೇ ದರಗುಡ್ಡೆ ಪುನ್ಕೆದಡಿ ಎ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಹಲೋ ಓ ಓ ಕಡೆ ಚಾನ್ಸ್ ಮುಗಿಯೋಣತೆ ಒಂಜಿ ಜೊತೆ ಇರಲು ಬರೋಲ್ಲ. ಅವು ಯಾಕಡೆ ಮರತ ಸಮಸ್ಯೆ ಅದ. ಅಕ್ಲೆ ಮುಲ್ಪ ಕಟ್ಟೊಂದುಲ್ಲ ಇರ್ಪಿರಾವಡು ಅಕ್ಲೆಗೆ ಅವಕಾಶ ಕೊರ್ಕ. ಅಕ್ಲೇನೆ ಪೊಳಿಯ ದೇಸಿಂಗರಾಯ ಕರೆಕ್ಟ್ ಗಿಡ ಒಂದು ಬೋರ್ಡ್ ಹಾಕಲು ಗಿಡ ಒಂದು ಬೋರ್ಡ್ ಗಿಡ ಒಂದು ಬೋರ್ಡ್ ವಿಶೇಷ ಸಂದರ್ಭ ಅಣ್ಣ ನಿಕುಲ್ ತಡಮಲ್ ಪರಜಿ ತುಂಬ ಬೇರೆ ಜಡೆಗೆ ಸರಿ ಬಂದು ಪಲ್ಲೆ. ಹಲೋ ಓ ಓ ನೀರು ನಿಶಾನಿದ ನೀರು ತೂವರ ಶೇಖರ್ ಶೆಟ್ರು ಕೇನಂದುಲ್ಲಿರಿ, ಸತೀಶ್ ಶೆಟ್ರು, ಅಜಯ್ ಶೆಟ್ರು, ಕಾರ್ತಿಕ್ ಶೆಟ್ರು, ಸುರೇಶ್ ಪೂಜಾರಿ ದಯದೀದ್ ಕೂಡ್ಲೆ ಇಡೀ ಬರಡು ಎಂಗಲ ರೆಫ್ರಿ ಕೌಂಟರ್ ತಡೆ ಬರಡು ನಿಗ್ಲೇನು ಕಾತೊಂದುಲ್ಲಿರಿ ಬರ್ತಾರೆ. ದರಗುಡ್ಡೆ ಪುಣ್ಕದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ನ ಒಂದಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ದರಗುಡ್ಡೆ ಪುಣ್ಕದಡಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮೆಂಡೋನ್ ಸರ್ನ ಒಂದನೇ ನಂಬರ್ದ ಬಲ್ಲದೆಲ್ಲಿಯ ಚಾನ್ಸ್ ದೇರ್ಲು. ದರಗುಡ್ಡೆ ಪುಣ್ಕದಡಿ ಎ 15:45 15:49. ಅಣ್ಣ ಬ್ಯಾಂಡ್ ದಾಗಲಿ ಬತ್ತನಕ್ಲೇನು ಜಪಡ ಅವನು ಕರೆಕ್ಟ್ ಬಲೆ ರಡ್ಡನೇ ವರ್ಷದ ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರನ ಸಾರಥ್ಯಡು ಮಾತೆರ್ನ ಸಹಕಾರ ನಡಪುನಂಚಿನ 2ನೇ ವರ್ಷದ ಬಳ್ಕುಂಜದ ಕರಿಯ ದೇಶಿಂಗರಾಯ ಬುಳಿಯ ದೇಶಿಂಗರಾಯ ಜೋಡುಕರೆ ಕಂಬಳೋತ್ಸವಗೂ ಕಣಪಲಾಯದಲ್ಲ ಅಡ್ಡಪಲಾಯದಲ್ಲ ಇರಲು ಕರಕಿ ಜಪ್ಪನ ಸಂದರ್ಭ ಬಂದಲೆ 2ನೇ ವರ್ಷದ ಈ ಕಂಬಳುಡು ಕರಿನೇ ವರ್ಷದ ಕೂಟುಡು ಕಣಪಲಾಯಿಡಿ ನಿಶಾನಿಗೆ ಆಜರಕೋಲ್ ನಿಶಾನಿಗೆ ನೀರು ಪಾಡ್ದನಾಗಲಿ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನೇರ್ಲು ಕರಿನೇ ವರ್ಷದ ಈ ಕೂಟುಡು ಅಣ್ಣತ ಕರೆ ಕಾಲು ಬಲೆ ಅಣ್ಣ ಕರೆಕೆ ಜಪ್ಪನಾಗ ಎರ್ಲೇನ ಒಂಜಿ ಕರೆಕ್ಟ್ ಪುದಾರ ಗಿಡವನಾರನ ಒಂಜಿ ಕರೆಕ್ಟ್ ಪುದಾರ ವಾಮಂಜೂರು ತಿರುವಾಯಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆರ್ನ ವಾಮಂಜೂರು ತಿರುವಾಯಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆರ್ನ ಕಣಪಲಾಯ್ದಿರ್ಲು ಕಣಪಲಾಯ್ಡಿ ಮಲ್ಲಪುದರ್ ಊರಿದನ ಬೈಂದೂರು ಭಾಸ್ಕರ ದೇವಾಡಿಗೆರಿ ಗಿಡವನಾರೆ ಕಣಪಲಾಯದ ವಿಭಾಗಡು ಇನಿಲ ನೆನಪಿಪ್ಪುನಂತ ತಲಪಾಡಿದ ಕಂಬಳಡೆ ಜತ್ತಲಕನೆ ಏಕಕಾಲುಡು ಆಜರಕೋಲು ಏಳರಕೋಲು ಆಜರಕೋಲು ಮೂಜು ನಿಶಾನಿಲ್ಲ ಏಕಕಾಲುಡು ನೀರು ಪಾಡದೆ ಒಂಜಿ ದಾಖಲೆ ಇನಿ ಮುಟ್ಟ ಆರ್ನ ಪುದರ್ಡುಂಡು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆರ್ ನೇರ್ಲು ನೀರು ತೂಪನಾಕಲಿ ಅಂದ್ ಶೇಖರ್ ಶೆಟ್ಟರ್ ಆಗಲ ಪುದರ್ ಪಂಡಿತ ಬರಡು ಬರಡು. ನಮ್ಮ ಈ ಜನಪ್ರಿಯ ಕಂಬಳ ಕೂಟಕ್ಕೆ ಮೂಲ್ಕಿ ಪೊಲೀಸ್ ಠಾಣೆಯ ಉಪನಿರೀಕ್ಷಕರಾಗಿರುವ ಶ್ರೀಮತಿ ಅನಿತಾ ಮೇಡಮ್ ರವರು ಆಗಮಿಸಿದ್ದಾರೆ. ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ವೇದಿಕೆ ಆಹ್ವಾನಿಸಿಕೊಳ್ತಾ ಇದ್ದೇವೆ. ಸತೀಶ್ ಶೆಟ್ಟರು, ಅಜಯ್ ಶೆಟ್ಟರು, ಸುರೇಶ್ ಪೂಜಾರು ಇವರನ್ನ ವೇದಿಕೆ ಆಹ್ವಾನಿಸಿಕೊಳ್ತಾ ಇದ್ದೇನೆ. ಇವರನ್ನ ಗೌರವಿಸಿಕೊಡಬೇಕಾಗಿ ಕಂಬಳ ಸಮಿತಿಯ ಪರವಾಗಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ನಮ್ಮ ತುಳುನಾಡಿನ ಐತಿಹಾಸಿಕ ಕ್ರೀಡೆ ಕಂಬಳವನ್ನ ಕಂಡು ಮನಮೆಚ್ಚಿದ ಅವರನ್ನ ಗೌರವಿಸಲಿಕ್ಕಿದ್ದೇವೆ. ಮಂದಾರ್ತಿ ಕೊಕ್ಕರನ್ನೇ ಸುರೇಶರು ಆಯ್ತು, ಮಧ್ಯೊಳಗೆ ಕೊಕ್ಕರನ್ನೆಲ್ಲ ಸೇರ್ಲಿದ್ದಾರೆ. ಮಂದಾರ್ತಿ ಸುರೇಶ್ ನಿಂತು ಆಚಾರ ಕೋಲ್ ನಿಶಾನಿಗೆ ಮುರಾಣಿದ ಕಂಬಳಡ್ಲ ದುಮ್ಮದ ಕಂಬಳಡ್ಲ ನಿಶಾನಿಗೆ ನೀರು ಪಾಡ್ದನಾರು ನೋಡಿ ಕಾನಾರಾಮ ಸುವರ್ಣರು ಜೂನಿಯರ್ ವಿಭಾಗ ಏರ್ಲೈನ್ ಕಟ್ಟದೆ, ನಾವೆಲ್ಲ ವಿಭಾಗ ಸೀನಿಯರ್ ಏರ್ಲೈನ್ ಕಟ್ಟದೆ, ಕಂಬಳ ಕೊಟ್ಟಡು ಮಲ್ಲಪ್ಪದಾರಿ ನಿರ್ಜೋಡಿ ಕಾನ ಸುರಕು ಜತ್ತನಾರೆ ತಿರುವಾಯಿಲ್ ಗುತ್ತು ನವೀನ್ ಚಂದ್ರಾಳವೆನ್ನೇರು ಒಂದು ಕಂಬಳದ ವ್ಯವಸ್ಥಾಪಕ ಅದು ಕಂಬಳದ ಎರಡನೇ ಯಜಮಾನ ಅದು ಜೂನಿಯರ್ ವಿಭಾಗ ಕಟ್ಟದೆ ಅನೇಕ ಬಹುಮಾನವನ್ನು ಪಡೆದು ಸೀನಿಯರ್ ವಿಭಾಗಗಳು ಏಕಕಾಲರು ಆಜರೆ ಕೋಲು ಎಲ್ಲರ ಕೋಲು ಆಜರೆ ಕೋಲು ವಿಚಾರಣೆಗೆ ನೀರು ಪಾಡ್ದನ ದಾಖಲೆ ಇಪ್ಪನಾರೆ ತಿರುವಾಯಿಲ್ ಗುತ್ತು ನವೀನ್ ಚಂದ್ರ ಆಳವೆನ್ನೇರು ಬಲೆ ನಾರಾವಿ ಯುವರಾಜ್ ಜೈನ್ ಈ ವರ್ಷದ ಕೂಟೋಡು ಸುಮಾರು 15 14 17 14 17 ಬಹುಮಾನ ಪಡೆದು ಈ ವರ್ಷಕ್ಕೆ ನಾವೇ ಸೀರಿಯಸ್ ಪಡೆಯುವ ಬರೀ ಕೃಷಿಕೆ ಅದು ಭಾಳ ವರ್ಷ ಇರಲಿನ ಅಡ್ಡಫಲ ಹಿಡಿ ಗಣಫಲ ಹಿಡಿಗಿರ್ತದೆ. ಅನೇಕ ಸರ್ತಿ ನಿಶಾನಿಗೆ ನೀರು ಪಾಡದೆ ಯಜಮಾನರಿಗೆ ಬಹುಮಾನ ಗಣಪತಿ ಕೊಡ್ತಿನ ನಾರಾವಿ ಯುವರಾಜ್ ಜೈನರು ಸ್ವತಃ ಎರ್ಲಿನ ಯಜಮಾನರ ಕೂಟೋಡು ಎರ್ಲಿನ ಕಟ್ಟದೆ ನಾರಾವಿ ಯುವರಾಜ್ ಜೈನರನ್ನ ಎಲ್ಲೂ ಕರೆಗೆ ಜತ್ತೊಂದಲ್ಲ ಅಂಚನೆ ಆರ್ನ ಸಹೋದರ ರಕ್ಷಿತ್ ಅಡ್ವೊಕೇಟ್ ಕಂಬಳಗೆ ಸಮಸ್ಯೆಗಳು ಬರ್ನಾಗ ಕೋಡಿದ ದಿನೊಟ್ಲ ಒಂಚೂರು ಕಿರಿಕಿರಿ ಸಮಸ್ಯೆ ಇತ್ತಿನ ಸಂದರ್ಭಗಳು ಭಾರಿ ಪೊರ್ಲುಡು ಸುಧಾರ್ತು ಕೊಡ್ತೀರಿ ರಕ್ಷಿತ್ ಯುವರಾಜ್ ಜೈನ್. ಬಳ್ಕುಂಜೆ ಬಾಕಿ ಬಲೆ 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 ಮೂಲ್ಕಿ ಅಂಗರಗುಡ್ಡೆ ಶಮ್ಸ್ ಸಾಹೇಬರ್ನ ಮೂಲ್ಕಿ ಅಂಗರಗುಡ್ಡೆ ಶಮ್ಸ್ ಸಾಹೇಬರ್ನ ಅಣ್ಣ ಹಾಂ ಅಡ್ಡ ಬಲ ಕಣಪಲ ಅಣ್ಣ ನಲ್ಲ ಬಾಕಿ ಇತ್ತನಾಗಲ್ಲ ನನ್ನ ತಡ ಮಲ್ಪನ ಇಟ್ಟಾಗ ಅರ್ಥ ಐತಿ ಹಾಂ ಹಾಂ ಬರ್ತಾರೆ ಮುಖ್ಯ ಅಂಗರಗುಡ್ಡೆ ಶಂಸು ಸಾಹೇಬರ್ನ ಗಿಡ ಅವನಾರಿ ಭಟ್ಕಳ ಪಾಂಡು ಭಟ್ಕಳ ಪಾಂಡು ಈ ಸರಿ ಬೈಂದೂರು ಭಟ್ಕಳ ಸೈಡ್ ಇಡ್ಲ ಕಂಬಳ ಬಂದ ಎಲ್ಲಂಜಿ ಪತ್ತೊಂಬನೇ ತಾರೀಕಿಗೆ ಬರ್ಪನ ಶನಿವಾರದಾನಿ ಗುರುಪುರದ ಕಂಬಳ. ನಾಲ್ಕು ವಿಭಾಗದ ಸ್ಪರ್ಧೆ, ನಾಲ್ಕು ವಿಭಾಗಗಳ ಬಹುಮಾನಗಳು ತಂದೆ ಸಬ್ ಜೂನಿಯರ್ ವಿಭಾಗದ ಸ್ಪರ್ಧೆ ಎಲ್ಲ ಉಂಟು. ಬೇತೆ ಬೇತೆ ಕಾರ್ಯಕ್ರಮ ಎಲ್ಲ ನಡೆಸಿಕೊಂಡು ಅಣ್ಣ ಅಡ್ಡಬಲ ಕಡಬಲ ಇದ್ದಾಗ ನನ್ನ ಕಾಪಾಡ್ತಿ ನಿಗಲಿ ಪುರ್ಲತ್ತು. ಉದಯೇಶ್ ಕೋಟ್ಯಾಂಡ್ರ ನಮ್ಮ ಪುಲ್ಲೆ 19 ತಾರೀಕಿದ ಬೈಂದೂರದ ಕಂಬಳದ ಹಿನ್ನೆಲೆ ಇಟ್ಟಿದ್ದು ಮಲ್ಲ ಬೆಲೆ ಮಲ್ತೊಂದು ಪುನಃ ಬಲೆ ಅಣ್ಣ ಬಲೆ ಬಲೆ ಬಲೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅರಿಯದೆ ಪೂಜಾರ್ ಕರೆಕ್ಟ್ ಹೇಳಿ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಗಣಪಲ I D A B ಮುರಣದ ಕೂಟೋಡು ಹಾಜರ ಕೋಲ್ ನಿಶಾನಿಗೆ ಐದು ದುಂಬುದೆ ದುಂಬೆ ಮುರಣದ ಕೂಟೋಡು ಬಂಡ ಇವ್ರದ ಹಾಜರ ಕೋಲು ಅಂಚನೆ ಏಳರ ಕೋಲ್ ನಿಶಾನಿಗಳ ನೀರು ಪಾಡ್ದನಗ್ಲಿ ಒಂದು ಒಂಜೋ ದಿನ ರಡ್ಡು ನಿಗಲಿ ಕರಕೆ ಜಪ್ಪನಗ ಶುಭ ಮುಹೂರ್ತಡು ವರ್ಷ ಬರೋದುಂಟು. ಒರಿ ಎಂ ಬಿ ಎ ಪದವೀಧರ ಅದು ಉದ್ಯಮಿಯಾದ ಕೃಷಿಕೆ ಆದ ನಾನು ವಿದ್ಯಾರ್ಥಿ ದಶೆ ಟಿಪ್ಪನಗನೆ ಕಂಬಳದ ಇರಲಿನ ಕಟ್ಟದ ಕೂಕೊಂಡು ಪಾಲು ಪಡೆದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಅಡ್ಡಬಲಾಯ್ದ ವಿಭಾಗಟ್ಲ ಕಣಪಲಾಯ್ದ ವಿಭಾಗಟ್ಲ ಮಸ್ತ್ ಬಹುಮಾನ ಮಾಡ್ತಾರೆ. ಅಡ್ಡಬಲಾಯ್ದು ನಿರಂತರವಾದ ಬಹುಮಾನ ಪಡೆದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲಾಯ್ದ ಎ ಕಣಪಲಾಯ್ದ ಬಿ ಗಣಪಲಾಯ್ದ ಎ ಬೊಕ ಬಿ ಅಂಚನೆ ಅಡ್ಡಬಲಾಯ್ದ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರಿ ಪಲಾಯ್ಡು ಅಣ್ಣ ಪುಜಾರ್ ಪಲಾಯ್. ಸುದರ್ಶನ್ ಪಂಪನರ್ನ ಬೈಕ್ ಒಳಗೆ ಕೀ ದಾಖಲು ಕರೆಂಟಿನ ಸ್ಕೂಟಿ ಮಂದಾರ್ತಿ ಶೀರೂರು ಕೀಟ್ ಸುದರ್ಶನ್ ಹೊತ್ತು ಮನೆ ಭರತ್ ಎರೆಗಾಂಡ ತಿಕ್ಕಂಗಾಂಡ ದಯಮಾಡಿ ಭರತ್ ನಾಯಕ್. ಬಲೆ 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 ಬಲೆ. ಮಾಲಿಂಗೇಶ್ವರ ದೇವರು ಹೇಳಿ ನಿದ್ದೋಡಿ ಕಾನ ಬಲೆ ಅಣ್ಣ ಬಲೆ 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 ಬಲೆ. ಎರು ಅಕಲ್ಗೆ ಊರುಡು ಬೊಕ್ಕೊಂಜಿ ಊರು ಪೋನಾಗ ಎರ್ಲೆನ ಕಾರುಗಳ ಗಗ್ಗರ ಇತ್ತಂಡು ಇನಿಲ ಬೋಳಾರ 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 ತ್ರಿಶಾಲ್ ಕೆ ಪೂಜಾರನ ಬೋಳಾರ. ಕಾಲಕ್ರಮೇಣ ಆ ಪೋಯಿನ ಏರ್ಲೆಗೆ ಕಂಬಳ ಮಲ್ಪವನ ಗುತ್ತದಾಗಲು ಪೂರ ಕುಡಿತ ವ್ಯವಸ್ಥೆ ಬೈತ ವ್ಯವಸ್ಥೆ ಜನಕುಲಗಿ ಊಟೋಪಚಾರದ ವ್ಯವಸ್ಥೆ ಎಲ್ಲ ಮಲ್ತೊಂದಿತ್ತನ ದಿನಕುಲವು. ಉಲ್ಲೇರು ಉಲ್ಲೇರು ಆಯ್ತು ಬಗ್ಗೆ ಭಾಳ ಗಮನ ಕೊರಂದುಲ್ಲೇರು. ಇಂಚನೆ ಕಂಬಳ ನಡತೊಂದಿಪ್ಪನಾಗ ಅಡ್ಡಪಲಾಯಿಗಳ ಕಣಪಲಾಯಿಗಳ ಒಂಜಿ ಕಂಬಳದ ಅವಕಾಶ ಕೊರಡು ಒಂದು ಪಣದೆ 1937 ಇಸ್ವಿ ಫೆಬ್ರವರಿ 3ನೇ ತಾರೀಕು ದಾನಿ ಬಜಗೋಳಿದ ಲವಕುಶ ಜೋಡುಕರೆ ಕಂಬಳ ಪ್ರಾರಂಭ ಮಲ್ತಿತ್ತು. ಆ ಬಜಗೋಳಿದ ಹಲೋ ನಿಶಾನಿಗೆ ನೀರು ಬೂರ್ತನ ಸಂದದ್ದ ಇತ್ತುಂಡ ಇಡಕ್ಕೆ ಬತ್ತದ ಪನೋಡು ದಾಯಬಂಡ ದಾಯಬಂಡ ಆ ತೀರ್ಮಾನ ಒಂದೇ ಬೊಕೊಂಜ ತೀರ್ಲಿನ್ ಬಿಡ್ರೆ ಅಜ್ಜಿ ಕ್ರಮ ಈರ್ಪೊಲಿ ಶೇಖರ್ ಶೆಟ್ರು ಬತ್ತೀರಿ ಅಡ್ಡಪಲಾಯನ ಬಿಡ್ಪಾಲೆ ಗಣಪಲಾಯ ಬಿಡ್ಪಾಡ್ಚಿ ಅತ್ತ ನಿಶಾನಿದ ನೀರು ತೂವರ ಏರ್ ರೆಫ್ರನಗಲ್ಲೇರಿ ಆಗಲೇ ಬರುಡು ಬಲೆ ಯಾರು ಪಾರ್ ಬರೊಂದು ಇಪ್ಪನ ತೂನಾಗ ಆ ಬಂಜಿ ಬತ್ತೊಂದುಲ ದಾದನ ಸಂತೋಷ ಸುದ್ದಿ ಇಪ್ಪಡು ಅನ್ ಬಲೆ ಬಲೆ ಇರ್ನ ಬೋರ್ಮಂಡಕ್ಕೆ ನೀರು ಬುರ್ಲ ಮಲ್ಲೆತ್ತು ಬಲೆ ಹಾ ಆರು ಗುಂಟು ಬಾಡಿಯರಿ ದಾದಂಡ ಎನ್ನಲ ಮಂಡೆ ಅಂಚೆನೆ ಆತಂడి ಬಲೆ ಬಲೆ ಒಂಜಿ ಕುರ್ಚು ಕೊರಲೆ ಯಾರನ ಮಂಡೆಗೆ ಅತ್ತಾರ ಇದೆ ಪನರ ಬತ್ತನಾರು ಅತ್ತ ಅಗಲು ತೊಂದರೆ ಇತ್ತ ಎಂಗಲ್ನ ಮೂಲ ಮಂಡೆ ಚಂಡಿ ಆಪುಡುಂದಾರು ಬಾರಿ ದೂರಡು ಬರಂದುಲ್ಲಿರು ಅನ್ ಬಲೆ ಈರು ಎಡ್ಡಿಲ್ ಬರನಾಗ ಮೊಯ್ಕ್ ಮೊಬೈಲ್ ಪಾತೆರುಡು ಚೆಡ್ಡಿಯವರ ಬಲೆ ಹಾ ಬಲೆ ಆ ದುಂಬು ಪಾರ್ದನಾರ್ ಮೇರು ಅಂದ ಬಲೆ ಬಲೆ ಅಣ್ಣ ಬಲೆ ಉಲೇ ಬಲೆ ಇರು ಹಲೋ ರಡ್ಡನೇ ವರ್ಷದ ಬಳಕುಂಜದ ಕರಿಯದೇಸಿಂಗ ಉಳಿಯದೇಸಿಂಗ ಜೋಡುಕರ ಕಂಬಳೋಡು ಗಣಪಲಾಯುಧ ವಿಭಾಗಡು ಆಜರಕೋಲ್ ನಿಶಾನಿಗೆ ನೀರು ಪಾಡ್ತೀರಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಏ ಏ ಹಾ ಆಜರಕೋಲು ನಿಶಾನಿಗೆ ನೀರು ಪಾಡ್ನ ಎರಡನ್ನು ಗಿಡ್ತನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಮೇರೆಗಳವರ ಚಪ್ಪಳೆ ಅರೆಗಳವರ ಚಪ್ಪಳೆ ಕೊರಡು ಜತ್ತಿನ ಸುತ್ತಡೆ ನೀರು ಪಾಡ್ದನೆ ಬೋಳರ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ನಟ ಫಲದ ಜತಿಯರ್ಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರ ನಟ ಫಲದ ಜತಿಯರ್ಲು ಮ್ಯಾಂಗ್ಳೂರು ಚಾನೆಲ್ ತಗಲ್ ನಮ್ಮ ಕುಟ್ಲ ಚಾನೆಲ್ ಇತ್ತೆ ಪೋಂದುಂಡತೆ ಜಗತ್ತಿಗೆ ಒಂದು ದಾಯನುಂಡ ಬಳ್ಕುಂಜದ ಕಂಬಳ ಈ ರೀತಿ ಇತ್ತುಂಡಲ್ಲ ಕಂಬಳ ಪಾರಿಪೊರುಳು ನಡೆದನಿಂದ ಅವಡು ಈ ಸಂದೇಶ ಜಗತ್ತಿಗೆ ಪೋಡು ಮಾಧ್ಯಮದಾಗಲೂ నేను ತೆರಪೋಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡ ರಡ ನಂಬರ್ದ ಕಣಪಲಾದಿರ್ಲು ಹಾ ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ಏರು ಉಡ್ಪಾರೆ ನಿಕಲ್ ಉಡ್ಪಾರ ಹಾಕುಲ ಬರ್ಸೋಡ ಆಯ್ ಜತೆ ದಾದವಲ್ಲೇ ಜನಕುಲ್ನ ಪಾತ್ರ ಇತ್ತಂడి ಮಾರ್ಚ್ ಹಿಡಿದು ಬೊಕ್ಕ ಇರುಗಿಡ್ಪು ಯಾರ ಅಂಕರ್ ಜಾಲು ಶ್ರೀನಿವಾಸ ಬೆರ್ಮಣ ಶೆಟ್ಟರ್ನ ಕಡಪಲಾಯ್ತಿರಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ಲಕ್ಷಣ ಮಾತ್ರ ಬಾರಿ ಬರ್ಪಣ ಒಂತೆ ಬರ್ ಒಂದು ನಿಮಿಷ ದೀಲೆ ಮೈಕ್ ಸಿತ್ತಿಲ್ಲ ಅಂತ. ಹಲೋ ಓ ಹಲೋ ತಯಾರಾದಿತ್ತೆರಡ ಬುಡ್ಪಲೆ ಬೊಕ್ಕ ಮೈಕ್ ಆಫ್ ಮಲ್ದಿಲ್ಲ ದಯಾನಂದ ನಿಶಾನದ ನೀರು ತೋಪಣ ಅಗಲುಳ್ಳೇರು ಹಾ ಅಂಜನ ಬಿಡ್ಪಾವ ಬಡ ಬುಡ್ಪಲೆ ತಯಾರಾದಿತ್ತನ ಮೂಲ ದನಿಯೇ ಉಳ್ಳೇರು ಅಂಕರ್ ಜಾಲು ಶ್ರೀನಿವಾಸ ಬೆರ್ಮಣ ಶೆಟ್ಟರ್ನ ಕಣಪಲಾಯ್ತಿರಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ಹಾ ನಮ್ಮ ಕುಡ್ಲದಾಗಿಲ್ಲ ನೇರ ಪ್ರಸಾರ ನೇರ ಪ್ರಸಾರ ಆ ಒಂದುಂಡತೆ ಎಸ್ ಆರ್ ಪನ್ಪೇರು ಖಂಡಿತ ಆ ಒಂದುಂಡು ಅಂಕರ್ ಜಾಲು ಶ್ರೀನಿವಾಸ ಬೆರ್ಮಣ ಶೆಟ್ಟರ್ನ ಜಾಲು ಕಣಪಲಾಯ್ದ. ಹಂಕರ್ ಜಾಲು ಹಂಕರ್ ಜಾಲು ಹಂಕರ್ ಜಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟರ್ನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ರಡ ನಂಬರ್ದ ಕಣಪಲಾಯ್ತಿರಲು ಬೊಳಿಯ ದೇಸಿಂಗರಾಯ ಕರೆಕ್ಟ್ ತ್ರಿಶಾಲ್ ಕೆ ಪೂಜಾರನ ರಣ ನಂಬರ್ದ ಕನಪಲಾಯ್ದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಬಿ. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಂದರಿ ಪದ್ಮನಾಭ ಶೆಟ್ಟನ ಗಣಪಲಾಯದ ಕುಂಡೋಳಿ. ವೈಕುಂಠ.